ಕರೆನ ಅಡುಮೂಜಿ ವಾರದಿಂಚಲ ಮೂಲ ಅಕ್ಕಡೆ ಪ್ರಾರ್ಥನೆ ಮಾಡೋದಿಲ್ಲ ಎಂತ ಮುಂಜಿ ರಡ್ಡು ವಾರದ ಒಂದು ಆಟೋಟ ಸ್ಪರ್ಧೆ ದಿನದೊಂಜಿ ಭಾರಿ ಅಗತ್ಯವಾದ ಕಾರ್ಯಕ್ರಮ ನಮ್ಮ ಆಟದಲ್ಲಿ ಕೂಟ ಅಂದರೆ ನಮ್ಮ ಅಂಗ ಕಾರ್ಯಕ್ರಮಗಳು ಆಯ್ನಾದ್ಮೇಲೆ ಯಶಸ್ವಿ ಬಂದು ಮಾಡಿರೋದು ಒಳ್ಳೆಯ ಒಂದು ಸಮಸ್ಯೆ ಅಂತ ಒಳ್ಳೆಯ ಒಂದು ವಿಜ್ಞತೆಯಿಂದ ಆ ಕಾರ್ಯಕ್ರಮ ಆಗ್ಲತ್ತ ಅಪ್ಪ ಆಶೀರ್ವಾದ ಪೂರ ಎಡ್ಡೆ ಮಂಟು ಕೊರಡು ದಾಲ ಒಂಜಿ ಕುಂಡು ಕೊರತೆ ಬರಲ್ಲ ನನಗುಲ ಇನಿ ಮುಟ್ಟ ಕೈ ಬಿಡ್ತಿದ್ದೀರಿ ನನಗೆಲ್ಲ ಬುಡೇರಿ ಬಂದ್ಬಿಡ ನಂಬಿಕೆ ನಮ್ಮಡ ಪೂರ ಪೊರ್ಲು ಮಂಟು ಕೊರಿ ಕೈ
ವಕ್ರತುಂಡಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದ. ವಿಘ್ನ ನಿವಾರಕ ಆನೆ ಮೋನೆದ ಗಣಪತಿ ದೇವರೆಂದು ಮತ್ತೆ ದಿಯೊಂದು ಬಲಿಚಕ್ರವರ್ತಿ ಆಶಿಕೆದ ನಾಡು ಪರಶುರಾಮನ ಕುಡರಿ ಪುಟ್ಟಿನ ಶಕ್ತಿದ ಮಣ್ಣು ನಮ್ಮೈ ತುಳುನಾಡು ಕೊರಗಜ್ಜನ ರಕ್ಷಣೆದ ಮಣ್ಣು ನಮ್ಮೈ ತುಳುನಾಡು ನಾಗನಡಿತ ಸರ್ಪಜಡಿತ ಪಂಚವರ್ಣದ ಪುಣ್ಯದ ನಮ್ಮೈ ತುಳುವ ನಾಡು ಆಚರಣೆ ಸಂಪ್ರದಾಯ ಐತನೇ ಪೆರ್ಮೆ ಮಹತ್ವ ಉಂಡು. ಇಂಚಿತ್ತಿನ ತುಳುವನಾಡದ ಸಂಸ್ಕೃತಿಲಿಡು ಆಟಿಡೊಂಜಿ ದಿನ ಪನ್ಪನ ಕಾರ್ಯಕ್ರಮಲ ಒಂಜಿ ಇನಿ ನಮ್ಮ ದಿವ್ಯಜ್ಯೋತಿದ 3ನೇ ವರ್ಷದ ಆಟದ ಕಾರ್ಯಕ್ರಮಕ್ಕೆ ಬತ್ತ ಸೇರಿನ ಮಾತ ಬಿನ್ನೆರೆಲ್ಲ ಯಾನು ಮೋಕೆಡ್ ಎದುಗೊನೊಂದುಲ್ಲ. ಈ ಕಾರ್ಯಕ್ರಮದ ಬಿನ್ನೆರಾಯನ ಶ್ರೀಯುತ ವಿವೇಕಾನಂದ ಸನಿಲ್ ಅಂಚನೆ ಸರ್ ಪುರುಷೋತ್ತಮರ್ ಬೊಕ್ಕ ಸಂಪಾವತಿ ಮೇರು ವೇದಿಕೆದ ಆಸನ ಸ್ವೀಕಾರ ಮಲ್ಪಡೊಂದು ಕೇನೊಂದುಲ್ಲೆ. ಅಂಚನೆ ನಮ್ಮ ದಿವ್ಯಜ್ಯೋತಿದ ಅಧ್ಯಕ್ಷರಾಯನ ಶ್ರೀಯುತ ಸುನಿಲ್ ಕುಮಾರ್ ಕೆವಿ ಅಂಚನೆ ಶ್ರೀಮತಿ ಸಾವಿತ್ರಿ ಮೇರು ವೇದಿಕೆದ ಆಸನ ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಂತೊಂದುಲ್ಲೆ. ತಂಡದ ಸದಸ್ಯ ಆಯ್ನ ಅನುಷಾ ಪೂಜಾರಿ ಮೇರು ಸ್ವಾಗತ ನುಡಿ ಪನಡುಂದು ವಿನಂತಿ ಮಂತೊಂದುಲ್ಲೆ. ಹರಿ ಓಂ. ನಾಲದಿಕ್ಕಿಡ್ಲ ನೆಲೆಯಾದಿಪ್ಪಿ ಜಂಚಿನ ಇಷ್ಟಾರ್ಥ ದೈವದೇವರನ್ನು ಸುಗಿತೊಂದು ಅಪ್ಪೆ ರಾಜರಾಜೇಶ್ವರಿನ ಆಶೀರ್ವಾದ ನಟ್ಟೊಂದು ಅವೇತು ಆಚರಣೆ ಸಂಪ್ರದಾಯ ಆಯ್ನ ಪುಗಾರ್ತನ ಪಡೆಯಿನ ನಮ್ಮ ದಿವ್ಯಜ್ಯೋತಿ ತಂಡ ಕ್ರಿಕೆಟರ್ಸ್ ಮುಕ್ಲೇನ ಮುಕ್ಕಾಲಿಗಡ ನಡಪು ನಂಚಿನ ಆಡಿದ ಒಂಜಿ ನೆಂಪು. ನಮ್ಮ ಈ ಇನ್ನಿತ ಕಾರ್ಯಕ್ರಮಗ ನಮ್ಮೊಟ್ಟಿಗೆ ಬಿನ್ನೆರಾದಿಪ್ಪು ನಂಚಿನ ನಮ್ಮ ವೇದಿಕೆಗೆ ಪೊರ್ಲು ಅಧಿಕ ಮಂತಿಂಚಿನ ಪೊರ್ತು ಅಂಚನೆ ನಮ್ಮ ವೇದಿಕೆಡು ಅತಿಥಿ ಆದಿಪ್ಪು ನಂಚಿನ ಹಿಂದುಳಿದ ವರ್ಗದ ಕಲ್ಯಾಣ ಸಮಿತಿಯ ಅಧ್ಯಕ್ಷರು ಅಂಚನೆ ಕೊಡುಗೆದಾಳಿ ಆಯ್ನ ಶ್ರೀ ವಿವೇಕಾನಂದ ಸನಿಲ್ ಇರೆಗ್ ನಮ್ಮ ದಿವ್ಯಜ್ಯೋತಿ ತಂಡದ ಆಟಿದ ಒಂಜಿ ದಿನದ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕಾರ್ಯಕ್ರಮಕ್ಕೆ ನನಂಜಿ ಬಿನ್ನೆರಾಯನ ಪುರುಷೋತ್ತಮ್ ಸಿಂಧ್ಯಾ ಎಸ್ಐ ಮೇರೆಗೆ ನಮ್ಮ ದಿವ್ಯಜ್ಯೋತಿ ತಂಡದ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಹಿರಿಯ ವ್ಯಕ್ತಿ ಆದಿತ್ಯನಂಚಿನ ರಾಘವ ಪೂಜಾರಿ ಇಂಬೆರ್ನ ಧರ್ಮಪತ್ನಿ ಆಯ್ನ ಸಂಪಾವತಿ ನಮ್ಮ ವೇದಿಕೆಡುಲ್ಲೇರು ಅರೆಗ್ ನಮ್ಮ ತಂಡದ ಪರವಾದ ಸ್ವಾಗತನ್ ಬಯಸೊಂದಿಲ್ಲ. ಮೇರೆಗ್ ನಮ್ಮ ತಂಡದ ಸದಸ್ಯ ಆಯ್ನ ರಮಣಿ ಮೇರೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಂತೊಂದುಲ್ಲೆ. ತಂಡದ ಅಧ್ಯಕ್ಷರಾಯನ ಸುನಿಲ್ ಕೆವಿ ಮೇರೆಗ್ ನಮ್ಮ ತಂಡದ ಪರವಾದ ಸ್ವಾಗತನ್ ಬಯಕೊಂದಿಲ್ಲ. ಮಲ್ತಿನ ಅನುಷಾ ಮೇರೆಗ್ ಸೊಲ್ಮಿಲ್ ದೀಪದ್ ಜ್ಯೋತಿ ಪರಬ್ರಹ್ಮ ದೀಪದ್ ಜ್ಯೋತಿ ಜನಾರ್ದನ ದೀಪೋ ಹರತು ಮೇ ಪಾಪಂ ದೀಪದ್ ಜ್ಯೋತಿ ನಮೋಸ್ತುತಿ. ದೀಪ ಜ್ಯೋತಿ ಬೊಕ್ಕ ಶಾಂತಿದ ಸಂಕೇತ. ಇತ್ತೆ ನಮ್ಮ ತಂಡದ ವೇದಿಕೆಡಿಪ್ಪನ ಗಣ್ಯರು ಉಗಲು ದೀಪನ ಪ್ರಜ್ವಲಿಸಿದ ಈ ಕಾರ್ಯಕ್ರಮ ಉದ್ಘಾಟ ಮಲ್ಪಡೊಂದು ವಿನಂತಿ ಮಂತೊಂದುಲ್ಲ. ಸ್ಮರಿಸರು ಬರೋದು ಲೇರು ನಮ್ಮ ತಂಡದ ಕಿನ್ಯ ಜೋಕುಲ್. ಗಜಾನನಂ ಭೂತಗಣಾದಿ ಸೇವಿತಂ ಕಪಿತ ಜಂಬೋ ಫಲಸಾರ ಭಕ್ಷಿತಂ ಉಮಾಸುತಂ ಶೋಕ ವಿನಾಶ ಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದ ಪಂಕಜಂ. ಸೊಲ್ಮೇಲು
ಅಂಚನೆ ವೇದಿಕೆ ಡಿಪ್ನ ಗಣ್ಯರೇ ನಿಕ್ಲೆಗ್ಲ ಸೊಲ್ಮೇಲು ನಿಖಿಲ್ ತೀರ್ಥದ ಆಸನ ಸ್ವೀಕಾರ ಮಲ್ಪಡೊಂದು ತಂಡದ ಪರಾದ ವಿನಂತಿ ಮಂತಂತುಲು ಶ್ರೀಯುತ ವಿವೇಕಾನಂದ ಸನಿಲ್ ಮೇರು ವೇದಿಕೆಗೆ ಬತ್ತದ ರಡ್ ಹಿತನೊಡಿ ಪನೋಡೊಂದು ತಂಡದ ಪರವಾದ ವಿನಂತಿ ಮಂತೊಂದುಲ್ಲ ಸ್ಥಳ ಸಾನ್ನಿಧ್ಯದ ಅಪ್ಪ ಶ್ರೀ ರಾಜರಾಜ ಸಿದ್ಧಿವಿನಾಯಕ ದೇವರ ನಿಂತೊಂದು ಅಂಚನೆ ಜಾಗದ ಅಜ್ಜೆ ಕೊರಗತನಿಯನ್ನು ನಿಂತೊಂದು ನಮ್ಮ ಕುಲದೇವರಿಗೆ ಅಡ್ಡ ಬರೊಂದು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಬೊಕ್ಕ ದಿವ್ಯಜ್ಯೋತಿ ಮಹಿಳಾ ಬಳಗ ಪಂಡಿತ ಮುಕುಲ್ನ 3ನೇ ವರ್ಷದ ಆಟಿದ ನೆನಪುನು ಕಾರ್ಯಕ್ರಮಡ್ ಇನ್ನು ಉದ್ದೀಪನಾಂಡ್ ಈ ಕಾರ್ಯಕ್ರಮ ದಿವ್ಯಜ್ಯೋತಿ ದಕ್ಕಲ್ನ ಬಳಗರ್ದು ನಿರಂತರ ನಡಪೊಂದು ಪೊಡೊಂದು ಆಶಿಷ ಒಂದು ಅಂಚನೆ ದಿವ್ಯಜ್ಯೋತಿಗೆ ಅಕ್ಲನೇ ಒಂಜಿ ಆಯ್ನ ನಿಲೆ ಆ ಪಂಡಿತೋಸುಡು ಅಪ್ಪ ರಾಜರಾಜೇಶ್ವರಿ ಅಂಚನೆ ಸಿದ್ಧಿವಿನಾಯಕ ದೇವರು ಬೊಕ್ಕ ಕೊರಗಜ್ಜನ ಆಶೀರ್ವಾದಡ್ ಅಕಲಿಗೆ ಶಾಶ್ವತವಾದ ಒಂಜಿ ನಿಲೆ ಅನುಗ್ರಹ ಆವಡೊಂದು ಈ ಸಮಯಡ್ ದೇವರು ನಟೊಂದು ಇನ್ನಿತ ಕಾರ್ಯಕ್ರಮ ಮಧ್ಯಾಹ್ನ ಮುಟ್ಟ ನಡಪೆರುಂಡು ಅವು ಯಶಸ್ಸಾದ ನಡಪಡಬಣ್ಣದು ದೇವರು ನಟೊಂದು ಎನ್ನರಡು ಪಾತ್ರರಾಗ ಚುಕ್ಕೆದಿ ಒಂದುಲ್ಲೆ ಆಶೀರ್ವಾದ ಸದಾ ನಮ್ಮೊಟ್ಟಿಗೆ ಇಪ್ಪಡು ಪಂದು ಕೇನ್ನ ಇರೆಗ್ ಸೊಲ್ಮೇಲು ಶ್ರೀಮತಿ ಧನಲಕ್ಷ್ಮಿ ಗಟ್ಟಿ ಮೇರು ವೇದಿಕೆಗೆ ಬರೋಡು ಒಂದು ತಂಡದ ಪರವಾದ ವಿನಂತಿ ಬಂತದ್ದುಲ್ಲೆ ಮೇರೆಗ್ ಹೃತ್ಪೂರ್ವಕ ಸ್ವಾಗತಲು ಧನಲಕ್ಷಕ್ಕನ ಗುರ್ತಜನ್ನ ಕುಲಿಯರ್ ಲೆಜ್ಜೇರು ನಮ್ಮ ಫಸ್ಟ್ ವರ್ಷದ ಆಟಿದ ಕಾರ್ಯಕ್ರಮ ಮಂದುಪ್ಪನಾಗ ಭಾರಿ ಶೋಕುಡು ಆಟಿದ ಬಗ್ಗೆ ನಂಗೆ ತೆರಿಪಾಯಿನ ಅಕ್ಕ ನಮ್ಮ ಈ ಕ್ಷೇತ್ರಡ್ ಅರೆಗ್ ಅಕ್ಕ ಪಂಡೆ ನಮ್ಮ ಪುದರ್ದೀತ ಧನಲಕ್ಷ್ಮಿ ಗಟ್ಟಿ ಆರು ಇನ್ನಿತ ಈತ್ ಬಿಸುದ ನಡುಟ್ಲ ನಮ್ಮ ಒಂಜಿ ದಿವ್ಯಜ್ಯೋತಿದ ಒಂಜಿ ಪಾತೆರಗ್ ಬೆಲೆ ಕೊಡ್ದು ಆ ಬಿಸುದ ನಡುಟ್ಲ ಬೈದೇರು ಜೋರಾಯಿನ ಚಪ್ಪಾಲೆ ಮುಖಾಂತರ ಅರೆಗ್ ನಮ್ಮ ಸ್ವಾಗತ ಮನ್ಪೋಡು ಮೇರೆಗ್ ವೇದಿಕೆಗೆ ಬರ್ತದ ಸ್ವಾಗತ ಮಲ್ಪಡೊಂದು ಕೇನೊಂದುಲ್ಲೆ ನಮ್ಮ ದಿವ್ಯಜ್ಯೋತಿದ ಮಹಿಳಾ ಮಂಡಲದ ಅಧ್ಯಕ್ಷರೆಲ್ಲ ಬರೋಡು ಇರ್ನ ಪಾತರ ಕೇಂದ್ರ ಕಾತರಡು ಕಾತೊಂದು ಲೆಂಕುಲು ಮಾತ ಆಟಿದ ಕೂಟದ ದಿವ್ಯಜ್ಯೋತಿದ ಪುರ್ಲಕಂಠದ ಈ ಲೇಸಿಗೆ ಎಡ್ಡೆಪ್ಪನ ಬೈಕೊಂದು ದಿವ್ಯಜ್ಯೋತಿ ಪಣ್ಣಂದಾಂಡ ಪ್ರತಿ ಸಲ ಬದುಕಿಗೆ ಎಂಚ ಬೊಲ್ಪು ಬೋಡು ಅಂಚನೆ ದಿವ್ಯವಾಯಿನ ಒಂಜಿ ಜ್ಯೋತಿ ಪ್ರಬೆಲಕನೆ ಪುದರ್ ಕೊರ್ದು ಈ ಸಂಘಟನೆ ಕರಿನ ಮೂಜಿ 4 ವರ್ಷಡು ಪಂಡಿತೌಸರು ಭಾರಿ ಮಲ್ಲ ಪುಗಾರ್ತದ ಪುದರ್ ಪಡೆದು ಖಾಲಿ ಸಾಂಸ್ಕೃತಿಕ ಮಾತ್ರತ್ತು ಸಾಮಾಜಿಕವಾದ ಧಾರ್ಮಿಕವಾದ ಒಂಜಾತ ಸಮಾಜದ ಬುಳೆಚ್ಚಿಲ್ಗಾದ ಬುಳೆಪುನ ಸಂಸ್ಥೆ ಮೋಕ್ಯದ ಮಲ್ಲಣ್ಣೆ ಈ ಸಂಸ್ಥೆ ಪುಟ್ಟುನಗನೆ ಸುರುತ್ತ ಈ ಆಟಿದ ಕಜ್ಜದ ಪೊಲಬುಗಲ ಯಾನು ಬೈದೆ ಪನ್ಪುನ ಪೆರ್ಮೆದೊಟ್ಟಿಗೆ ಒಂಜಿ ಖುಷಿತ ವಿಚಾರಲ ಸಂದೈತ ಮಲ್ತೊಂದು ಇನ್ನತ್ತ ಕೂಟದ ಗುರ್ಕಾರ್ಲಾಯಿನ ಎನ್ನ ಮೋಕ್ಯದ ಸೋದರಾಯನ ಸುನಿಲಣ್ಣ ಅಂಚನೆ ನೇತ ಸ್ಥಾಪಕರಾಯನ ಯತೀಶಣ್ಣ ಅರ್ನೇಡಿ ಕುಟುಂಬನೇ ಕಲಾ ಪ್ರೌಢಿಮೆ ಬಂದುಳೆ ಆಟಿಡೊಂಜಿ ದಿನ ಆಟಿಡೊಂಜಿ ಕೂಟ ಏನು ಪೋಯ್ನವಳು ಮಾತ ಪನೊಂದುಲ್ಲೆ ಬಾರಿ ಪೊರ್ಲದ ಅಪ್ಪೆನಕಲ್ಲಂತೂ ದುತ್ತೈತದೊಟ್ಟಿಗೂ ತಗಟ್ಟು ತಗ ನಿಲಿಕ್ಕೆ ತುಳುನಾಡ ಸಿಂಗಾರದ ಮಲ್ಲಿಗೆ ರೈಸೊಂದುಂಡು ಅಣ್ಣ ಒಂಜಿ ತೆರೆಯೋನಗ ಆಟಿ ಪನ್ಪನ ತಿಂಗಳು ಆನಿದ ಕಾಲುಡು ನಮ್ಮ ಹಿರಿಯಕ್ಲೆಗೆ ಬಾರಿ ಬಂಗದ ತಿಂಗಳು ದರಿದ್ರದ ತಿಂಗಳು ಕಷ್ಟದ ತಿಂಗಳು ಇತ್ತೆ ಯಾನು ಪೋಯ್ನಲ್ಪೆನ್ನ ಒಂಜಿ ಡೈಲಾಗನ್ನು ಅಕ್ಲೆಗೆ ಬೇಜಾರಾಡು ಬೇಜಾರಂದ ಪಡಿತ್ತೆ ಆಟಿದ ತಿರ್ಲು ಪೋದು ಆಟಿದ ಮರ್ಲ ಒಂದುಂಡು ಬಹುಶಃ ಬಂದುಳೆ ಬೇಜಾರು ಮಲ್ಪೊಡ್ಚಿ ಬಾರಿ ಎಡ್ಡೆ ಕಜ್ಜ ಇನಿತ ದಿನಟ್ಟು ಸಂಘ ಸಂಸ್ಥೆಯಲ್ಲಿ ಜನ ಏರೆಗ್ಲ ಗೊತ್ತಿಜ್ಜಂಡು ನಮ್ಮ ಹಿರಿಯಕ್ಕಳು ಆ ಪೊರ್ತುಡು ದಾದ ತಿನ್ನೊಂದಿತ್ತೇರು ಎಂಚ ಬದುಕೊಂದಿತ್ತೇರು ಐತ ಒಟ್ಟುಗು ಇತ್ತದ ಆಧುನಿಕದ ಈ ಬಿಸಿ ಕಾಲುಡು ನಮ್ಮ ಮಾತೆರ್ಲ ಬಿಸಿ ದಿವ್ಯಜ್ಯೋತಿ ದಕ್ಲು ಪ್ರತಿ ವರ್ಷ ಪ್ರತಿ ತಿಂಗಳು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪೇರು ಆಂಡ ಇಡೀ ಒಂಜಿ ಕೂಟನು ಊರ್ದಕ್ಲೇನು ಮಾತ ಒಟ್ಟು ಸೇರಿದು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲಾದು ಒಂಜೇ ಕೊಡಿ ಮರ ತಡಿಟ್ಟು ಒಟ್ಟು ಸೇರಿದು ಪತ್ತು ಇಲ್ಲಡಿ ಎಂಚ ಮಂತದೇರ ವಾಕೈಟ್ ಮಂತದೇರ ಅತ್ತಂಡ ವಾ ರುಚಿ ಪಾಡ್ದೇರ ಉಪ್ಪು ಕಮ್ಮಿ ಪಾಡ್ದೇರ
ಪುಳಿ ಜಾಸ್ತಿ ಮಾಡ್ದಾರ ಗೊತ್ತಿಜ್ಜಿ ಆಂಡ ಪತ್ತಿಲ್ಲದ ಒನಸು ನಮ್ಮ ಮಾತ ಒಂಜೇ ತರತಡಿಟ್ಟು ಕುಲ್ಲುದು ತಿನ್ಪತೆ ಒಂದು ನಮ್ಮ ಒಗ್ಗಟ್ಟು ಒಂದು ನಮ್ಮ ತುಳುನಾಡದ ಜನಕುಲನ ಬಾಂಧವ್ಯ ಪನೊಂದು ಈ ಕಾರ್ಯಕ್ರಮದ ಒಟ್ಟುಗು ಸಂಘಟಕ್ಕೆ ಒಂಜಿ ಕೈ ಮುಗಿದು ವಿನಂತಿ. ದುಂಬುದ ಕಾಲದ ಬಂಗದ ತೆನಸಿನ ಜೋಕ್ಲೆಗೆ ತಿನ್ಪಾಲೆ ಕಲ್ಪಾಲೆ ಈ ಒಂಜಿ ತಿಂಗಳು ನಮ್ಮ ಭೂಮಿಯಪ್ಪೆ ತನೆ ತಿಂಜಿನಂಚಿನ ತಿಂಗಳು ಆ ತಿಂಗಳು ಭೂಮಿಡು ತಿಕ್ಕುನ ಮಾತ ಪೌಷ್ಟಿಕಾಂಶನ ತಿನ್ನೊಂದು ದಿವ್ಯ ಜ್ಯೋತಿದ ಈ ಕಾರ್ಯಕ್ರಮಕ್ಕೆ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವ ದೇವರು ಬಹುಶಃ ದುಂಬುದತ್ತೊಂಜಿ ದಿನ ಬಾರಿ ಬೇಗಡೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗಳ ಅರ್ಹಪ್ಪನ ಸಂಸ್ಥೆ ಅಂದು ಎಂಕ ತೋಜೊಂದುಂಡು ಆತ್ ಕಜ್ಜುಲು ಪ್ರತಿ ದಿನ ಮಲ್ತೊಂದುಲ್ಲರು ನಿಕ್ಲೊಟ್ಟಿಗೆ ಏಪಲ್ಲ ಒಂಜಿ ಪಲ್ದಿಯಾದ ಮೆಗ್ದಿಯಾದ ನಿಕ್ಲ ಸಂಘಟನೆದ ಬೆರಿಮುಲ್ಲಾದ ಸಹಕಾರ ಕೊರಂದುಪ್ಪೆ ಮೋಕೆಡು ಪ್ರತಿ ಸಲ ಲೆತ್ತದು ಮಾನಾದಿಗೆ ಮಲ್ಪನ ನಿಕ್ಲೆಗೆ ಸೋಲೋ ಎತ್ತದು ಸೊಲ್ಮೆ ಸಂದಾಯತ ಮಲ್ಪೆ ಸರ್ವೇ ಜನ ಸುಖಿನೋ ಭವಂತು. ಚೋಕುದ ಪಾತೆರನ್ನು ಪಂಡೇರು ಅರೆಗ್ ಈ ದಿವ್ಯಜ್ಯೋತಿದೊಟ್ಟಿಗೆ ಎಂಚಿನ ಒಂಜಿ ಮಮಕಾರ ಉಂಡು ಬಂದದು ಇಡೀ ಅರ್ನ ಭಾಷಣಡೆ ಪನ್ನೊಂದು ಬತ್ತೇರು ಅಕ್ಕ ಇರಗೆ ಧನ್ಯವಾದ. ಇರ್ನ ಪಾತೆರದ ಅಕ್ಕನ ಆವಾಡು ದಿವ್ಯಜ್ಯೋತಿಗಳು ಒಂಜಿ ಬಾರಿ ಮಲ್ಲ ಕನಸುಂಡು ಆರು ಪನ್ನ ಪಾತೆರ ನಡಪಾಡು ಪನ್ನೊಂದು ಎಂಗುಲು ಅಪ್ಪ ರಾಜರಾಜೇಶ್ವರ ನಟ್ಟು. ಇತ್ತೆ ನಮ್ಮೊಟ್ಟಿಗುಲ್ಲೇರು ಶ್ರೀಯುತ ಸಂತೋಷ್ ಕುಮಾರ್ ಬೋಳಿಯಾರ್ ಸರ್ ಮೇರು ವೇದಿಕೆಗೆ ಬರೋಡೊಂದು ಕೇನಂದ್ರು. ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ನಮ್ಮ ಮಂಗಳೂರುಡ ಆದಿಪ್ಪು ದಕ್ಷಿಣ ಕನ್ನಡದ ಆದಿಪ್ಪು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಪಂಡ ಅವು ಒಂಚಿ ಚಿರು ಪರಿಚಯ ಏಪಲ ಅಸನ್ಮುಖಿಯಾದ ಇಪ್ಪುವೇರು ಬೇರು ಪ್ರಥಮವಾದ ಪಂಚಾಯತ್ ಮೆಂಬರ್ ಆಯ್ ಬೊಕ್ಕ ಏತೋ ಸಮಾಜಮುಖಿ ಬೇಲೇನು ಮಂತೊಂದು ಬತ್ತೇರು ಜನಸಾಮಾನ್ಯರಿಗೆ ಪಂಚಾಯತಿಡು ದಾದಮತ ಸವಲತ್ತು ತಿಕ್ಕೊಡು ಐನು ಮಾತ ದೆಪ್ಪಾದು ಕೊರಿಯೇರು. ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ಉಪಾಧ್ಯಕ್ಷರಾದ ಮಸ್ತ್ ಕೆಲಸ ಕಾರ್ಯಲಿನ ಮಂತೊಂದು ಬತ್ತೇರು ಬೊಕ್ಕ ಪ್ರಧಾನ ಕಾರ್ಯದರ್ಶಿಯಾದ ಕೆಲಸನ ಮಂತೊಂದು ಬತ್ತೇರು. ಮಂಗಳೂರು ಮಂಡಲ BJP ಅಧ್ಯಕ್ಷರಾದ ಇತ್ತೇರು. ಪಕ್ಷನ ಕಟ್ಟಾದ ಬುಲೆಪಾದ ಭಾರತೀಯ ಜನತಾ ಪಾರ್ಟಿಗೆ ಮಸ್ತ್ ಕೆಲಸ ಮಂದೇರು. ಮಸ್ತ್ ಸಮಾಜಮುಖಿ ಬೇಲೇನು ಮಂತೊಂದು ಬತ್ತೇರಿ. ಇನಿ ಯಾರು ಉದ್ಯಮಡು ಇತ್ತಳಲ್ಲ ದಾನ ಧರ್ಮ ಮಂತೊಂದು ಉಲ್ಲೇರು. ಕಷ್ಟಡ ಇತ್ತಿನಕ್ಲೆಗ್ ಮಲ್ಲ ಮಟ್ಟದ ಸಹಾಯ ಮಂತೊಂದು ಉಲ್ಲೇರು. ಬೇರು ಪಾಪದ ಕುಟುಂಬಲೇನು ಗುರುತಿಸಾದ ಪೂರ್ಣ ಇಲ್ಲು ಮಂತದು ಬೆನ್ನ ಪುಟ್ಟಿನ ಪರ್ಬದ ದಿನ ತಾನಿ ಕೊಡುಗೆದ ಮೂಲಕ ಕೊರೊಂದುಲ್ಲೇರು. ಇನಿಲ ಒಂಚಿ ಇಲ್ಲನಾರು ಕೊಡುಗೆದ ಮೂಲಕ ಕೊರೊಂದುಲ್ಲೇರು. ಬೆರೆನು ಒಂಚಿ ಮಲ್ಲ ದಾನಶೂರ ಕರ್ಣೇಂದು ಪನೋಲಿ. ರಾಜಕೀಯ ಆದಪ್ಪು ಧಾರ್ಮಿಕ ಕ್ಷೇತ್ರ ಆದಪ್ಪು ಬೆನ್ನ ಕೊಡುಗೆ ಮಲ್ಲ ಒವ್ವೇ ಜಾತಿ ಧರ್ಮ ಭೇದ ಮತ ಇಜ್ಜಂದೆ ಮಾತ ಜನಕುಲೆಲ್ಲ ಒಟ್ಟಿಗೆ ಕೊನಪ್ಪುನ ಧೀರ ಜನನಾಯಕೇಂದುಲ ನಮ್ಮ ಅಪ್ಪನೊಲಿ. BJP ಆಡಳಿತ ಇಪ್ಪುನಗ ಬೇರೆಗೂ ಮೈಸೂರು ಇಂಡಸ್ಟ್ರಿಯಲ್ ಲಿಮಿಟೆಡ್ದ ಅಧ್ಯಕ್ಷರಾದ ಬೇರು ಐತ ಮುಖಾಂತರ ಅನೇಕ ಸಮಾಜಮುಖಿ ಕೆಲಸನ ಮಂತೊಂದು ಬತ್ತೇರು. ಒವ್ವೇ ಏತೋ ಜವನರಿಗೂ ಕೆಲಸನ್ನ ದೆಪ್ಪಾದು ಕೊಡ್ತೇರು. ಬೇರು ಧಾರ್ಮಿಕ ಚಿಂತನೆಗಾರರು ಏತೋ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸಾದೇರು. ಪ್ರಗತಿಪರ ಕೃಷಿಕರಾದ್ಲ ಸೇವೆ ಸಲ್ಲಿಸ ಒಂದುಲ್ಲೇರು. ಬೆರೆನ ಗೋಶಾಲಿಡ್ ಇಪ್ಪಿನ ಪೆತ್ತೋಲೆಲ್ಲ ಸಾಂಕೊಂದುಲ್ಲೇರು. ಬೆನ್ನ ಪುಟ್ಟಿ ಬರ್ಬಲ್ನ ಅಭಯ ಆಶ್ರಮಡು ಪ್ರಾಯದಕ್ಕನೊಟ್ಟಿಗೆ ಆಚರಣೆ ಮಂತೊಂದುಲ್ಲೇರು. ಒಂದು ಒಂಜಿ ಸಮಾಜಗ್ ಮಾದರಿ ಆತುಂಡು. ದಿವ್ಯ ಜ್ಯೋತಿ ಕ್ರಿಕೆಟರ್ ಬೊಕ್ಕ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ಗ್ ಭಾರಿ ಅನನ್ಯತೆ ಉಂಡು. ದಿವ್ಯ ಜ್ಯೋತಿದ ಒವ್ವೇ ವಿಷಯ ಬನ್ನಗಲ ಒಟ್ಟಿಗೆ ಉಂತುವೇರು. ನಮ್ಮ ದಿವ್ಯ ಜ್ಯೋತಿದ ಐತಿಹಾಸಿಕ ಕಾರ್ಯಕ್ರಮ ಪಂಪಿನ ನಮ್ಮೆಲ್ಲರ ನಡೆ ಶ್ರೀ ಕ್ಷೇತ್ರ ಪೊಳಲಿ ಅಮ್ಮನ ಕಡೆಗೆ ನಮಕ್ ಒಂಜಿ ಅಗತ್ಯವಾಯಿನ ಬಸ್ತ ವ್ಯವಸ್ಥೆನು ಬೇರು ನಮಕ್ ಮಂತು ಕೊಡ್ತೇರು. ಬೇರು ನಮ್ಮ ಇರ್ದು 10 ಕಿಲೋಮೀಟರ್ ದೂರ ಇತ್ತುಂಡಲ್ಲ ನಮ್ಮನೆ ಟೀಮ್ದ ಸದಸ್ಯರ ಲೆಕ್ಕ ಸ್ಪಂದಿಸವೇರು. ಬೇರೆನ 57ನೇ ಪುಟ್ಟು ಪರ್ಬನು ನಮ್ಮ ಒಟ್ಟಿಗೆ ಆಚರಣೆ ಮನ್ಪುನು ಹೆಮ್ಮೆದ ವಿಷಯ ಅಂದು ಪನೋಲಿ. ಬೆರೆಗು ಆಯುಷ್ಯ ಆರೋಗ್ಯ ಯೋಗನು ಕೊರ್ದು
ನನಲಾತ್ ಸೇವೆ ಮನ್ಪಿನ ಭಾಗ್ಯ ಅಪ್ಪೆ ರಾಜರಾಜೇಶ್ವರಿ ಅನುಗ್ರಹ ಮಂತು ಕೊರಡು ಬಂದಿದ್ದು ಯಾನು ದಿವ್ಯ ಜ್ಯೋತಿ ತಂಡದ ಪ್ರದವಾದ ಪ್ರಾರ್ಥನೆ ಮಂತೊಂದುಲ್ಲೆ ಬಂದುಲೆ ಸೊಲ್ಮೇದು. ಸಂತೋಷನಗಲ ದಿವ್ಯಜ್ಯೋತಿಗಳ ಭಾರಿ ಒಡನಾಟ ಉಂಟು. ಸಂತೋಷನ ಬಗ್ಗೆ ಇಂದಿತ್ತೆ ಪನ್ನಿನಿ ಕಾಲು 10 ನಿಮಿಷ 5 ನಿಮಿಷ ಅನ್ನೋದನ್ನ ಇಡೀ ದಿನ ಪಂಡಲ ಸಂತೋಷನ ಬಗ್ಗೆ ಪಂದು ಮುಗಿಯಂಡು ಒವೇ ಪೊರ್ತು ಒವೇ ಸಂದರ್ಭ ಪಾಡು ದಿವ್ಯಜ್ಯೋತಿದೊಂಜಿ ಒಂಜಿ ಕಾಲ್ ಕಾವಾಡು ಅರಗೆ ಪೊಪ್ಪನೊಂಜಿ ಎಂಕುಲ್ ಪನ್ಪನ ಸಮಸ್ಯೆ ಕಾವಾಡು ಅರ್ನ ಒಂಜಿ ಊರ್ದ ಟೀಮ್ ದಲಕ ನಮ್ಮೊಟ್ಟಿಗೆ ಸ್ಪಂದಿಸೊಂದಿಲ್ಲೇರು ಅಂಚಾದ ಸಂತೋಷನ್ನ ಇರ್ನ 57ನ ಹುಟ್ಟುಹಬ್ಬ ಆಚರಣೆ ಮೆಂಪರ ಎಂಕಲಿಗೆ ದಿಕ್ಕಿನಿ ಎಂಕಲ್ನ ಸೌಭಾಗ್ಯ ಪಣೊಂದಿಲ್ಲ ದಯಮಂತದ ದಿವ್ಯಜ್ಯೋತಿದ ಮಾತ ಮೆಂಬರ್ ನಕುಲು ವೇದಿಕೆ ಬರೋಡು ಅವಳು ಕುಲ್ದಿನಕುಲ್ಲ ವೇದಿಕೆ ಬರೋಡು ದಯಮಂತದ ವಿಶೇಷವಾದ ಆಟಿಡೊಂಜಿ ದಿನದ ನೆನಪು ಪನ್ಪುನಂಜಿ ವಿಶೇಷವಾದ ಕಾರ್ಯಕ್ರಮ. ಪ್ರಥಮವಾದ ಮಾಗನದ ದೇವರೇನ ಸೋಮನಾಥ ದೇವರೇನ ಚರಣ ಪಾದ ಕಮಲಾರವಿಂದ ಗಡ್ಡ ಪೂರೊಂದು ಈ ಕಾರ್ಣಿಕದ ಮಣ್ಣ ನೆಲೆಯೂರ್ದು ಉಂತಿನಂಚಿನ ಗಣಪತಿ ದೇವರೆಲ್ಲ ನಮ್ಮ ರಾಜರಾಜೇಶ್ವರಿ ಅಮ್ಮಗಳ ಸಾಷ್ಟಾಂಗ ಅಡ್ಡ ಪೂರೊಂದು ನಮ್ಮೊಂದು ಬತ್ತಿನಂಚಿನ ಕೊರಗಜ್ಜಲನ ದುಮ್ಮುದಿ ಒಂದು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ ಔಷಧ ಆ ಜವನೇರ್ನ ನಿತ್ಯ ನಿರಂತರವಾದ ಸಮಾಜ ಸೇವೆಯನ್ನು ತೂದಾನಾಗ ಏರಿಯಾಗಳ ಉಡಾಲ್ ದಿಂಜಿದು ಬರೋಡು ಒಂಜತ್ತು ರಡ್ಡತ್ತು ಮೂಜತ್ತು ನಿತ್ಯ ನಿರಂತರವಾದ ದೀನ ದಲಿತರಿಗೆ ಇಂಜಿನಾನಲ ಬೋಡು ನಾನ ತಕ್ಷಣ ಮಾತೆಲ್ಲ ಒಟ್ಟಾದ ಒಂಜಾದ ಹಕ್ಕಲ್ ಮನ್ಪುನ ಸೇವೆನೆ ದೇವೇರು ಮೆಚ್ಚಿದೇರೆಂದು ಪಣೋಲಿ ಇನಿ ಮೂಜಿನೇ ವರ್ಷದ ಆಡಿಡೊಂಜಿ ದಿನದ ನೆನಪದ ಕಾರ್ಯಕ್ರಮಕ್ಕೂ ಮಾತೆಲ್ಲ ಒಂಜಾದ ಒಟ್ಟಾದ ಒಂಜಪ್ಪೆ ಜೋಕ್ಲು ಲೆಕ್ಕ ಜಾತಿ ಮತ ಭೇದಜ್ಜಂದ ಶ್ರೀಮಂತ ಬಡತನ ಅಂತರಜ್ಜಂದ ನಮ್ಮ ಮಾತ ಒಂಜಪ್ಪೆ ಜೋಕ್ಲು ಪನ್ಪುನ ಸಂದೇಶನು 4 ದಿಕ್ಕುಗಳ 4 ಕಡೆಗಳ ಆ ಸಂದೇಶ ಕೊರ್ಪುನಂಚಿನ ಮಾದರಿ ಆಪನಂಚಿನ ಬೇಲೆನೆ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಮಂತು ದೇರೆ ಪಂಡಂದಾನ ಅಕ್ಲೆಗೆ ಎದುರು ಇತ್ತಿನಂಚಿನ ದೇವೇರನ ಆಶೀರ್ವಾದ ನೂದೇಕು ನೂದು ಉಂಡು ಒಂದು ಯಾನ್ ನೆಟ್ಟಿ ಏರ್ನಲ್ಲ ಪುದರ್ ಪನ್ಪುಜಿ ಅಧ್ಯಕ್ಷರು ಬತ್ತನ ಮಾತ ಪದಾಧಿಕಾರಿ ಬಂದಳು ಮಹಿಳಾ ಸಮಿತಿ ದಾಖಲೆ ಇಡೀ ಸದಸ್ಯ ವೃಂದ ದಾಖಲೆ ಆಕಲೆಗೆ ದೇವೇರಿ ಎಡ್ಡೆ ಕೊರಡು ನಾನಾತು ಎಡ್ಡೆಡ್ಡೆ ಸಮಾಜ ಸೇವೆ ಮಾಡ್ಕೊಂಡು ಶಕ್ತಿನ ಪರಮಾತ್ಮ ಕೊರಡು ಮಾತೆರೆಗಳ ದೇವೇರಿ ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಆರೋಗ್ಯನ ಕರುಣಿಸೋಡು ಯಾನೆ ಎಂಕ್ ಭಾರಿ ಪ್ರೀತಿರಿಯನ್ನ ಪುಟ್ಟು ಬರ್ಬದ ದಿನೊಟ್ಟು ಎತ್ತದು ಕೇಕ್ ಕಟ್ ಮಂತದ್ದು ಎಂಕೆ ನೆನಪುದ ಕಾಣಿಕೆ ಕೊರಿಯರು ಇಂದು ಇಡೀ ಸಮಾಜಕ್ಕೂ ಅಕ್ಲೆಲ್ಲ ಕೊರಿಯಾನ ಅರ್ಪಣೆ ಮನ್ಪೆ ನಾನಾತ ಸಮಾಜ ಸೇವೆ ಮನ್ಪುನ ಶಕ್ತಿ ಪರಮಾತ್ಮೆ ಹೆಂಗೆ ಕೊರಡೆ ಪಂಡದು ನಿಕ್ಲೆನ ಮಾತೆರಲ್ಲ ಈ ಪಡ್ತು ಎನ್ನೊಂದು ದಿಂಜ ಪಾತೆರಂದೆ ಪೋದು ಇನಿ ಶುರುವಾಯಿನ ನಿಕ್ಲೆನ ಕಾರ್ಯಕ್ರಮ ದಾಲಾವಿಘ್ನ ಇಜ್ಜಂದ ನಿರಂತರವಾದ ಭಾರಿ ಪೊರ್ಲುಡು ಭಾರಿ ಶೋಕರು ನಂದು ಬಾಕಿದಕ್ಕೆ ಮಾದರಿ ಆದ ಸಮಾರೋಪ ಆವರು ಪನ್ನೊಂದು ನಿತ್ಯ ನಿರಂತರವಾದ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಒಟ್ಟಿಗೆ ಯಾನು ಉಲ್ಲೆ ಪನ್ನೊಂದು ಕಷ್ಟ ಆವಡು ಸುಖ ಆವಡು ಉಲ್ಲೆ ಪಣ್ಣನ ಉಲ್ಲೆನೆ ಅಂಚಾದ ನಿಕ್ಲೆನ ಪ್ರೀತಿನ ಏಪಲ ಮರಪೆರ ಸಾಧ್ಯ ಇಜ್ಜಿ ನಿಕ್ಲೆ ಪ್ರೀತಿಗೆ ತರದಗ್ಗಾದು ಎನ್ನ ಪಾತ್ರ ಉಂತವೆ. ಜೈ ಹಿಂದ್ ಜೈ ಕರ್ನಾಟಕ. ನಮ್ಮ ಕಾರ್ಯಕ್ರಮಕ್ಕೆ ಬತ್ತದ ಹಿತ ನುಡಿ ಪನ್ನ ಸರ್ ಇರೆಗ ಸೊಲ್ಮೇಲು ಆನಂದನ್ನೇ ಒಂದು ನಿಮಿಷ ವೇದಿಕೆ ಬರು ದಯಮಂತ್
ಪ್ರವೀಣ್ ಒಂಜಿ ಶಾಲ್ ಪಾರ್ದು ಆನಂದನ ಲಂಚೇನೆ ನಮ್ಮೊಟ್ಟಿಗೆ ಮಾತಾ ಯವರಗಲ ನಮ್ಮೊಟ್ಟಿಗೆ ಬೆರಿಸಾಯ ದುಪ್ಪುನಾರು ಜೋರಾಯನ ಚಪ್ಪಾಲೆ ಮುಖಾಂತರ ಆನಂದನ ಒಂಜಿ ಶಾಲ್ ಪಾರ್ದು ಸಂತೋಷನ್ನೇ ಎಂಗ್ಲೆಗ್ ಬಾರಿ ಶೋಕುದ ಪಾತೆರ ಪಂಡೇರು ಕಷ್ಟನ ಶುಕನ ಏಪಲೆಂಕುಲು ದಿವಜೊತ್ತಿರಿ ಉಪ್ಪು ಪನ್ಪುನ ಪಾತೆರ ಪನೊಂದು ಅರ್ನೇನಿ ಬರ್ತಡ ವಿಶೇಷವಾದ ಆರ ಆಚರಣೆ ಮಂತೊಂದುಲ್ಲೇರು ಓಲುಂದು ಕೇಂಡ ಅಭಯಾಶ್ರಮ ಮಸ್ತ್ ಪ್ರಾಯದಕುಲು ಉಪ್ಪುನ ಏರ್ಲ ಸಂಬಂಧದಕುಲು ಜೋಕುಲು ಬಾಲಿಲು ತೂವಂದಿ ನಂಚಿಂದೊಂಜಿ ಅಭಯಾಶ್ರಮ ಮೂಲು ಅಸೇವಗುಲುಂಡು ಅಲ್ಪರ್ನ ಬರ್ತಿರನ ಆಚರಣೆ ಮಂಪೆರೆ 11 ಗಂಟೆಗೆ ಪೋಡಿತ್ತರು ಅಂಜಾರು ಪಿದರ್ದು ಪೋತೇರು ಅಂಜದು ಎಂಗುಲರೆಗ್ ಟೀಮ್ದ ಪರವಾದ ಧನ್ಯವಾದ ಪನ್ಪ ಆನಂದನ್ನಗಲ ಎಂಗುಲು ಧನ್ಯವಾದ ಪನ್ಪ ಕಾರ್ಯಕ್ರಮ ಮುಂದುವರಿಯುಂಡು ಅಪ್ಪೆ ರಾಜರಾಜೇಶ್ವರಿಗೆ ತರೆನ ತಗ್ಗಾದು ಕ್ಷೇತ್ರ ಅಡುತ್ತಿನ ಸರ್ವಶಕ್ತಿಗಳ ಕೈ ಮುಗಿದು ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಗಳ ಅಡ್ಡಬೂರು ಒಂದು ಎಂಗ್ಲೆಗ್ ವಿದ್ಯೆ ಕಲ್ಪೈನಂಚಿನ ಡಾಕ್ಟರ್ ಬಸವರಾಜ್ ಸರ್ಗಳ ವಂದನೆ ಮಂತೊಂದು ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಬಕ್ಕ ದಿವ್ಯ ಜ್ಯೋತಿ ಮಹಿಳಾ ಮಂಡಳಿ ನೆತ್ತ ಮಾತಾ ಪದುಕೇರು ಸದಸ್ಯರಿಗೆ ತರೆನು ತಗ್ಗ ಒಂದು ಅಂಚನೆ ಇತ ಅತಿಥಿಯಾದ ಬೈದಿನ ಅರವಿಂದನ್ನಗಳ ನಮಸ್ಕಾರ ಮಂತೊಂದು ಇದು ಬಸವ ಎನ್ನಪುದರ್ ಪ್ರಶಾಂತ್ ಕುಮಾರ್ ಬಣ್ಣದು ನಾನು ಡಾಕ್ಟರ್ ಬಸವರಾಜ್ ಬಸವ ಅಕ್ಯೂ ಅಕಾಡೆಮಿ ಬ್ಯಾಂಗ್ಳೂರು ಮೇರ್ನ ಪ್ರಾಚೀನ ವೈದ್ಯಕೀಯ ಪದ್ಧತಿ ಪನ್ಪುನ ಒಂದು ಚಿಕಿತ್ಸಾ ಪದ್ಧತಿ ಇಂದು ಪಂಡ ನಮ್ಮ ದುಂಬುದ ಹಿರಿಯಕುಲು ಮಂತೊಂದು ಬೈದಿನಂಚಿನ ಒಂಜಿ ಚಿಕಿತ್ಸಾ ಪದ್ಧತಿ ಇಂದೇನೆ ಎಂಗುಲು ಕಲ್ತದು ಪಂಡ ಈ ವಿದ್ಯೆ ಎಂಗುಲು ಕಲ್ತದಿಂದ ಪಂಡ ಎಂಗುಲ ಸ್ವಂತ ಗಾತ್ರ ಕಲ್ತಿದ್ದೀನಿ ಎಂಕುಲು ಕಲ್ತದ್ದು ಇತ್ತೆ ಐವಿನ ಇತ್ತೆ ಎಂಕುಲು ಸಮಾಜಗೂ ಪಟ್ಟೊಡು ಎಂಕಲ್ನ ಗುರುಕುಲ್ನ ಆಶಯದಾದ ಪಂಡ ಔಷಧ ಮುಕ್ತ ಜೀವನ ಆರೋಗ್ಯವಂತ ಸಮಾಜ ನಿರ್ಮಿಸೋಡು ಪನ್ಪನ ಒಂಜಾರ್ನ ದೇಹ ಉದ್ದೇಶ ಇಂಜಿನ ಉಂಡು ಐಕಾತ್ರ ಎಂಕುಲು ಇತ್ತೆ ಕೆಲಸ ಮಂತೊಂದುಲ್ಲ ಎಂಕಲ್ನ ಮೇಡಮ್ ನಕಲ್ನ ಮಸ್ತ್ ಜನ ಬೈದೇರು ಎಂಕುಲು ಈ ಒಂಜಿ ಚಿಕಿತ್ಸಾ ಪದ್ಧತಿನ ಅಳವಡಿಸೋದು ಎಂಗಿಲೆಗಿಂದ ಇಟ್ಟು ಮಸ್ತ್ ರಿಸಲ್ಟ್ ತೆಗೆದನು ಏತೋ ಒಂಜಿ ಮಲಮಲ್ಲ ಕಾಯಿಲೆನ ಎಂಗುಲು ಗುಣಮಂತದ ಇಂದಕ್ಕೆ ಬೋಡಾಯಿನತ್ತು ಎಂಗ್ಲೆಗ್ಡ ಸಾಕ್ಷಿ ಉಂಡು ಅಂಚಾದು ನಮ್ಮ ರಂಗನಾಥಡ ಒಂದೊಂದು ವಿಷಯ ಪಣ್ಣಗ ಆರು ಕೂಡಲೇ ಆಯ್ಕೆ ಸ್ಪಂದಿಸೋದು ನೆಕ್ ಬೋಡಾಯಿನ ಒಂದು ವ್ಯವಸ್ಥೆ ಮಂತೇರು ಸುರುಕಾದ ಆರು ಅರಿಗೆ ಮಸ್ತ್ ಧನ್ಯವಾದವನ್ನು ಅರ್ಪಿಸೋದಿಲ್ಲ ಈ ಎಂಗಲ ಈ ಚಿಕಿತ್ಸಾ ಪದ್ಧತಿ ಎಲೆಯ ಕಾಯಿಲೆನು ಎಂಗಲ ಎಂತೂ ಗುಣ ಮನ್ಪ ಆಣ ಎಂಗಲ ಮೂಲ ಉದ್ದೇಶ ಪಂಡ ಕೆಲವರ ನಿಖಲು ಡಾಕ್ಟರ್ ನಾಡೆ ಪೋಪರು ಎಂಚಿನ ನಿಖಲೆಗೆ ಕಾಯಿಲೆ ಪುಣ ಆಂಡ ಡಾಕ್ಟರ್ ನಕ್ಲೆಗೆ ಆ ಕಾಯಿಲೆ ತಿಕ್ಕೊಂದಿಜ್ಜಿ ಎಂಗುಲು ಈ ಕಾಯಿಲೆನು ಪೂರ ನಾಡಿ ಪರೀಕ್ಷೆ ನಾಲಗೆ ಪರೀಕ್ಷೆ ಮೋನೆದ ನಿಖಲ ಎಂಚಿನ ಒಂದು ಲಕ್ಷಣ ಉಂಡು ಐತ ಮಿತ್ತು ತೂತು ಎಂಗುಲು ಟ್ರೀಟ್ಮೆಂಟ್ ಕೊರೊಂದಿಲ್ಲ ನೆತ ಸದುಪಯೋಗನು ನಿಖಲು ಪಡೆಯೋನು ಪಣ್ಣ ಅಂದೆತ್ತ ಬಗ್ಗೆ ಪಾತೆರೆ ಪಣ್ಣ ಒಂಜಿ 2 ಗಂಟೆ ಜಾಸ್ತಿ ಪಾತ್ರಲ್ಲಿ ಆಂಡ ಒಂದು ಸಮಯಾವಕಾಶ ಕಮ್ಮಿ ಉಂಡು ಹತ್ರ ಎಂಗ್ಲೆಗ್ ಪಾತೆರೆ ಜಾಸ್ತಿ ಆಪುಜಿ ಬಕ ಈ ಒಂಜಿ ಆಟಿದ ಒಂಜಿ ಕೂಟ ಮಂತೊಂದುಲ್ಲರು ಭಾರಿ ಎಡ್ಡೆ ಕಾರ್ಯಕ್ರಮ ಆಂಡ ನಮ್ಮ ಒಂಜಿ ಆಹಾರ ಪದ್ಧತಿ ಪನ್ಪುನ ಒಂಜಿ ಖಾಲಿ ಆಟಿಗೆ ಮಾತ್ರ ಸೀಮಿತ ಆದುಪ್ಪೆರ ಬಲ್ಲಿ ಪಂಡ ನಮ್ಮ ಒಂಜಿ ಋತುಮಾನ ಬದಲಾಯಿಲಕ್ಕನೇ ಒಂಜಿ ಆಹಾರ ಪದ್ಧತಿಲ ಚೇಂಜ್ ಒಂದು ಪೊಡು ದಯಪಂಡ ಪ್ರತಿ ಒಂಜಿ ಋತುಗಳ ಒಂಜೇ ನಮ್ಮನೆದ ಆಹಾರ ನಮ್ಮ ತಿಂದಣ್ಣ ನಂಗೆ ಕಾಯಿಲೆ ಪೂರ ಜಾಸ್ತಿ ಬರ್ಪುಂಡು ನಮ್ಮ ಹಿರಿಯಕಲೆಗೆ ಈ ಪೂರ ದುಂಬುದ ಈ ಆಹಾರ ಪದ್ಧತಿ ಪೂರ ಗೊತ್ತಿತ್ತನು ಅಕಲು ಪೂರ ಆ ಕಾಲಗೂ ತಕ್ಕ ತಿನ್ನೊಂದಿತ್ತೇರಿ ಇತ್ತೆ ಪೂರ ಎಂಜಿನ ಇತ್ತನಲ್ಲ ನಮ್ಮ ತಿನ್ಪುನೇ ಕೆಮಿಕಲ್ ಆತನು ತಿನ್ಪುನ ಆಹಾರ ಸರಿಜ್ಜಿ ನಮ್ಮ ದೈನಿಕ ಚಟುವಟಿಕೆ ಬಕ್ಕ ರಾತ್ರಿ ಜಪ್ಪುನ ಪೂರ ಲೇಟ್ ಆದ ನಮಕ್ಕೆ ಮಸ್ತ್ ಆರೋಗ್ಯದ ಸಮಸ್ಯೆ ಬರೋದುಂಡು ಅಂದೇನು ಪೂರ ನಿಖಲು ಸರಿಮಂತೊಂದು ಬತ್ತಡ ನಿಖಲ ಆರೋಗ್ಯ ನಮ್ಮ ಆಯುಷ ಏತುಂಡೊಂದು ಏರೆಗಳ ಗೊತ್ತಿ ಜಾಣ ಆಯುಷ ಉಪ್ಪುನೇಟ ನಮಕ್ ಆರೋಗ್ಯವಾದ ಬದುಕೊಲಿ ಪನ್ಪನ ಒಂಜಿ ವಿಶ್ವಾಸ ಎಂಗಳುಂಡು ಇಂದು ಎಂಗಲ ಈ ಆನೆ ಈತೆ ಈ ಒಂಜಿ ಆರೋಗ್ಯ ಪದ್ಧತಿ ಅಳವಡಿಸಬೇಕ ಒಂಜಿ 2 ವರ್ಷ ಅಂಡು ಇನಿಮುಟ್ಟ ಎನ್ನ ಇಲ್ಲದಕ್ಲೆಗ್ಲ ಅವಡು ಎನ್ನೋಡು ಡಾಕ್ಟರ್ ನಾಡೆ ಪೋತಿಜಿ ಎಂಗ್ಲ ಮೇಡಮ್ ಒಂಜಿಲ್ಲೇರು ವೀಣಾ ಶೆಟ್ಟಿ ಬಣ್ಣದು ಆರು ಎನ್ನಡೆ ಟ್ರೀಟ್ಮೆಂಟ್ ಬೈದೇರು ಅರ್ನ ಮಗನ್ ಪತ್ತೊಂದು ಒಂಜಿ ವರ್ಮ 10 ತಿಂಗಳು ದುಂಬು ಆರು ಬನ್ನಗ ಆರ್ನ ಈತ್ಮಲ್ಲ ಡಬ್ಬೆ ಇತ್ತನ ಅರ್ನ ಇಲ್ಲಡ ಒಂಜಿ ಮರ್ದುದ ಕಮ್ಮಿಡ್ಲ ಒಂಜಿ ತಿಂಗಳಿಗೆ ಒಂಜಿ 3,000 ರೂಪಾಯಿ ಖರ್ಚು ಅಂತ ಹೊಂದಿತ್ತೇರು ಈತ ಡಬ್ಬೆಡ್
ಎಂಗ್ಲ ಸ್ಕೆಚ್ ಪೆನ್ ಎಲ್ಲ ಸೀಡ್ಲ ಮಾತ್ರ ಉಪ್ಪುನು ಆ ಮರ್ದನ್ ಪುರ ದಕ್ಕದೇರು ಇತ್ತೆ ಆರ್ಲ ಬೇತಕ್ಲೆ ಟ್ರೀಟ್ಮೆಂಟ್ ಕೊರೊಂದುಲ್ಲೇರು ಅಂಚಾದ ದಯಮಂತದ ನಿಖಿಲೆಗೆ ಹೆಂಚಿನ ಕಾಯಿಲೆ ಇತ್ತನಲ್ಲ ಬಲೆ ಎಂಗುಲೈನ್ ಪರೀಕ್ಷೆ ಮಂತದ ನಿಖಿಲೆಗೆ ಹೆಂಚಿನ ಐಕ ಟ್ರೀಟ್ಮೆಂಟ್ ಬೋರ್ಡ್ ಐನ್ ಪನ್ಪ ಬಕ ಆಹಾರ ಪದ್ಧತಿ ಎಂಚ ಮನ್ಪೋಡು ನೇನು ಪೂರ ಎಂಗ್ಲು ಪಂದು ಕೊರ್ಪ ನೇನು ನಿಖಿಲ್ ಫಾಲೋ ಮಂತಾರಣ ನಿಖಿಲ ಆರೋಗ್ಯ ಖಂಡಿತವಾದ್ಲ ಎಡ್ಡೆ ಹಾಪುಂಡು ಒವೆ ಬಿ ಪಿ ಶುಗರ್ ಥೈರಾಯ್ಡ್ ಅದನ್ನು ಬೆರಿ ಬೇನೆ ಕಾರ್ ಬೇನೆ ಸೊಂಟೆ ಬೇನೆ ಇಂಚಿನ ಇತ್ತನಲ್ಲ ನಿಖಿಲ್ ಬಲೆ ಎಂಕುಲು ನಿಖಿಲೆಗೆ ಐಕ ಚಿಕಿತ್ಸೆ ಕೊರಪ ಬಣ್ಣದು ಅವಕಾಶ ಕೊರ್ನೆಕ್ ಮಾತಾ ಪದಾಧಿಕಾರನೆಗ ಅಧ್ಯಕ್ಷರನಕ್ಲೆ ಪೂರ ವಂದನೆ ಮಂತೊಂದುಲ್ಲೆ ಜೊತೆದ ಬೊಕ್ಕ ಆರೋಗ್ಯದ ಕುರಿತು ನಮಕ್ ಮಾಹಿತಿ ಕೊರ್ನ ಪ್ರಶಾಂತ್ ಸರ್ ಮೇರೆಗೆ ಸೋಲ್ಮೇಲು ನಮ್ಮ ಮಾತೆಲ್ಲ ಮಹಾಭಾರತ ಯುದ್ಧಕ್ಕೆ ಎಂದಾತು ಮಹಾಭಾರತ ಕಾವ್ಯಕ್ಕೆ ಎಂದ ಇತ್ತೆ ನಮ್ಮ ತಂಡದ ಜೋಕುಲಾಯಿನ ಅಂಕಿತಾ ಸುನಿಲ್ ಬೊಕ್ಕ ನಿಲಾಶ ಮುಕ್ಕಲು ವೇದಿಕೆಗೆ ಬರೋಂದುಲ್ಲೇರು ಆ ಕತೆ ನಿಕ್ಲ ತುಂಬರ್ ಮಾತೆಲ್ಲ ಜೋರಾಯಿನ ತಾಟಿ ತಟ್ಟದ ಆ ಜೋಕ್ಲೆಗೆ ಪ್ರೋತ್ಸಾಹ ಕೊರಡೊಂದು ಕೇನಂದಿಲ್ಲ ಮೇರೆಗೆ ಶಾಲ್ ಪಾಡ್ ಮಾನದಿಗೆ ಮಲ್ಪಡೊಂದು ನಮ್ಮ ತಂಡದ ಸದಸ್ಯ ಆಯ್ನ ಪವನ್ ಮೇರೆಡ ಕೇನೊಂದುಲ್ಲೆ ಆರೋಗ್ಯದ ವಿಷಯಡ್ ಭಾರಿ ಶೋಕುದೊಂಜಿ ಮಾಹಿತಿ ಕೊರಿಯರು ನಮ್ಮ ಇಡೀ ದಿವ್ಯಜ್ಯೋತಿದ ತಂಡದ ಪರವಾದ ಸರ್ ಇರಗು ತುಂಬ ಹೃದಯದ ಧನ್ಯವಾದ ಪಣದ ಅರವಿಂದ್ ಬೋಳಾರ್ ಸರ್ ಬೊಕ್ಕ ಸಂಜೀವ ಪೂಜಾರಿ ಮುಕ್ಕುಲು ವೇದಿಕೆಗೆ ಬರೋಡೊಂದು ನಮ್ಮ ತಂಡದ ಪರವಾದ ಕೇನೊಂದು ನಮ್ಮ ತಂಡದ ಸೀನಿಯರ್ ಸದಸ್ಯರು ಮುಕ್ಲೇನ್ ವೇದಿಕೆಗೆ ಆಗಮನ ಮನ್ಪಡೊಂದು ಕೇನೊಂದು ಶ್ರೀಯುತ ಅರವಿಂದ್ ಬೋಳಾರ್ ಸರ್ ಮೇರು ಅರ್ನ ಬಿಸಿ ಶೆಡ್ಯೂಲ್ ಇತ್ತುಂಡಲ ನಮ್ಮ ದಿವ್ಯ ಜ್ಯೋತಿದ ಲೆಪ್ಪು ಗೋಕೋರ್ದು ಬೈದೇರ್ ಮೇರೆಗೆ ನಮ್ಮ ತಂಡದ ಪರವಾದ ಹೃತ್ಪೂರ್ವಕ ಸ್ವಾಗತಗಳು ಬೊಕ್ಕ ಮೇರ್ನ ಪರಿಚಯ ಇಜ್ಜಂದಿನಕಲ ಈ ತುಳುನಾಡು ಏರ್ಲ ಇಜ್ಜೇರ್ ಮೇರು ರಂಗಭೂಮಿ ಅಂಚನೆ ಚಲನಚಿತ್ರಡ್ ಬಾರಿ ಪುದರ್ ಮಲ್ತಿನಾರ್ ನಮ್ಮ ತುಳುನಾಡುಗು ಪುದರ್ ಕಂತಿನಾರ್ ಮೇರು ನಮ್ಮ ತುಳುನಾಡುದಾರು ಪಂಡ್ರೆ ನಮಕ್ ಹೆಮ್ಮೆ ಅನಿಸೊಂದುಂಡು ಮೇರೆಗೆ ನಮ್ಮ ತಂಡದ ಸದಸ್ಯ ಆಯ್ನ ಸತೀಶ್ ಪೂಜಾರಿ ಮೇರು ಶಾಲ್ ಕೊರ್ದು ಸ್ವಾಗತ ಮಲ್ಪಡೊಂದು ತಂಡದ ಪರವಾದ ಕೇನೊಂದುಲ್ಲ ಬಿನ್ನೇರು ಸಂಜೀವ ಪೂಜಾರಿ ಮೇರು ದಿವ್ಯ ಜ್ಯೋತಿಗೆ ಒವೇ ಕಾರ್ಯಕ್ರಮ ಆವಡು ಒವೇ ಕಷ್ಟ ಸುಖ ಆವಡು ಏಪಲ ನಮ್ಮೊಟ್ಟಿಗೆ ಪುನರ್ ಮೇರೆಗೆ ನಮ್ಮ ತಂಡದ ಸದಸ್ಯ ಆಯ್ನ ಜಯಂತ್ ಮೇರು ವೇದಿಕೆಗೆ ಬದದ ಸ್ವಾಗತ ಮಲ್ಪಡೊಂದು ತಂಡದ ಪರವಾದ ಕೇನೊಂದುಲ್ಲ ಅರವಿಂದ್ ಬೋಳಾರ್ ಸರ್ ಮೇರು ಒಂಜೆರಡು ಪಾತೆರ ಪನೋಡೊಂದು ನಮ್ಮ ತಂಡದ ಪರವಾದ ಕೇನೊಂದು ಗುರ್ತೋಚಿನ ಕುಲಿಯರ್ ಲೆಜ್ಜೇರು ಆಂಡ ಇನ್ಯಾರಿಡ ಬೈದಿನ ಕುಸದಿ ವಿಚಾರಜಿನ ಪಂಡ ಆರು ರಡ್ಡು ಅಮರು ಪೆದ್ದಲ ಇಡೆ ಬೈದೇರು ಇನಿ ಪೆದ್ದಲು ಹಕ್ಕದ ಬೈದೇರು ಇಡೆ ಅವನಂಕು ಬಾರಿ ಕುಸದ ವಿಚಾರ ಅಂಜ ರಡ್ಡು ಪಾತೆರ ದೋದಿದ ಪರವಾದ ನಮಸ್ಕಾರ ಸುರುಕಾದೆ ಭೂಮಿ ಅಪ್ಪೆನೆ ಮನಸಾರಿ ಸ್ಮರಿಸೊಂದು ಅಂಚನೆಯನ್ನು ಜನ್ಮವು ಕಾಂಡ್ರಾಯನಿಂಚಿನ ಪೇದಿ ಅಪ್ಪೆಮ್ಮನೆ ಮನಸಾರಿ ಸ್ಮರಿಸೊಂದು ವೇದಿಕೆಡು ಗಣ್ಯರು ಉಳ್ಳೆರ ಅಂದು ಕೇಂಡ ಏರಿಜ್ಜಿನಳ ಮಲ್ಲೆಜ್ಜಿ ಎನ್ನ ದೋಸ್ತಿ ಸಂಜೀವ ಸುಳ್ಳೆಮ್ಮೆ ಉಳ್ಳೆರೆ ಅರೆಗಳ ತರತಗ್ಗ ಒಂದು ಕಾರ್ಯಕ್ರಮ ಪೊರ್ಲಾವುಡುಂದಾಂಡ ವೇದಿಕೆಡು ಜನ ಮುಖ್ಯತ್ತಿಗೆ ಎದುರು ಇತ್ತಿನ ಜನ ಮುಖ್ಯಗೆ ಅಂಚ ನಿಕ್ಲೆಗೆ ಮಾತೆರೆಗಳ ಎನ್ನ ಸೊಲ್ಮೆಲೆನ್ ಸಂದ ಒಂದು ಈ ಕಾರ್ಯಕ್ರಮ ಪೊರ್ಲಾವುಡುಂದಾಂಡ ನಿಖಲ ಕಾರಣ ಎಂಕಲತ್ತು ಎಂಕಲು ಬರ್ಪುನಿ ಪೋಪುನಿ ಮಾತ್ರ ಆಂಡ ಆಟಿದ ದಿನತ್ತ ನೆಂಪು ಬೊಡದೊಂಜಿ ಕಾರ್ಯಕ್ರಮ ಮಲ್ದೇರು ದುಂಬುತ ಎಂಚಿನ ಅಂದು ಕೇಂಡ ಎಂಕ್ಲೆಗೆ ಬಾಲ್ಯ ಬಣ್ಣ ನಿಖಲೆ ಅನಂತೂನಗ ಅರಿತ ಬಂಡಿಲೆ ಕೊಡು ಯಾನು ಸುರು ಪೆದ್ದಿನ ಆತೆ ಅಂಚೆ ಹೆಚ್ಚ ಪ್ರಾಯ ಅದುಪ್ಪ ಅಂದು ಅಂಡ ಯಾನು ಪೆದ್ದದು ಸುಮಾರು ಸಮಯ ಬಾಲ್ಯ ಬತ್ತಿನ ಮಾತ್ರ ಮುರಾಣಿ ನಿಜವಾದ ಪನ್ಪುಂಡ ಎಂಕ್ ನಿಜವಾದ ಎಂಕ್ ರಡ್ಡು ಜೋಕುలుಳ್ಳೇವೆ ಆ ಜೋಕುಲ್ನೇಟು ಮಲ್ಲ ಮಗಲೇ ಮದ್ನಾತಲು ನಿಕ್ಲೆಗೆ ಹೆಚ್ಚಿನಕ್ಲೆ ಮಾತೆರೆಗಳ ಗೊತ್ತುಂಡೆ ಪಂಡ ಅಲ್ಲ ವೀಡಿಯೋನು ತೂವಂದಿನಕ್ಲು ಭಾರಿ ಕಮ್ಮಿ ಅಲ್ಲ ಮದ್ಮೆದ ವೀಡಿಯೋನು ಮಾತೆರೆಲ್ಲ ತೂತಾರೆ ಅಂಚಾದ ಯಾನು ಪೆದ್ದೇನ ಎನ್ನ ಬೊಡತಿ ಪೆದ್ದದಲ್ಲ ಅವು ನಿಜವಾದ ಗೊತ್ತುಂಡು ಅಂಡ್ ಪ್ರೈವೇಟ್ ಚಾಲೆಂಜ್ಡ್ ಎನ್ನ ಕಾರ್ಯಕ್ರಮ ಏರು ಮಾತ ತೋಪರ ಮಾತಾ ಪಾತ್ರಲೇನು ದೇವರೇ ಮೆಚ್ಚುಲ ಕನ್ನಡ ಮಲ್ಪಾದೇರೆ ಸ್ವಾಮಿ ಕೊರಗಜ್ಜೆ ಎಣ್ಣ ಮಲ್ಪಾದೇರಿ ಅಂಚಾದೆ ಅವೇಡ್ದಾದ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಉಂಡು ಇನ್ನು ರಾತ್ರಿ 1 ಗಂಟೆಗೆ ಐಟ್ ರೋಡ್ ರಿಪೇರಿದ 8 ಜನ ಮಿನಿಸ್ಟರ್ ನಕ್ಲು ಕಾಸು ಉಲಾಯಿ ಪಾಡ್ದೇರು
ಏತು ಜನ ಕಾರ್ಪೊರೇಟರ್ ನಕ್ಲು ಕಾಸಬೋತನು ಏತು ಜನ ಸೈನ್ ಬಾಡ್ನಾಗ ಕಾಸಬೋತನು ಲಾಸ್ಟಿಗೆ ಕಾಂಕ್ರೀಟ್ ಮಲ್ಪುನಾಗ ಏತು ಕಾಸು ತೆಗೆದನು ಅವನು ಪರ್ಫೆಕ್ಟ್ ಆದ ಇನಿತ ಯಾನು ಕಾರ್ಯಕ್ರಮಡು ನೈಜ್ ಒಳ್ಳೆದ ಹೊರ್ಮ ಗಂಟೆ ನನಗೆ ಪ್ರೋಗ್ರಾಮ್ ತೂಲೆ ಐಟು ಗೊತ್ತಾಪಡು ಎಲ್ಲಂಜಿದೆ ಎನ್ನ ಕಾರ್ಯಕ್ರಮ ಎಂಚಿನ ಅಂದ್ಕೇಂಡ ಎಲ್ಲಂಜಿ ಲಾಸ್ಟ್ 200ನೇ ಎಪಿಸೋಡು ಹೊರಗು ದಯಪಂಡ ಒಂದು 4ನೇ ಎಪಿಸೋಡು 4ನೇ ಶೆಡ್ಯೂಲ್ ಪ್ರೈವೇಟ್ ಚಾಲೆಂಜಿದ 4ನೇ ಶೆಡ್ಯೂಲ್ ಎಲ್ಲಂಜಿಗೆ ಲಾಸ್ಟ್ ಆಪಣ ಬರ್ಪಿನ ವಾರಗು ಎಂಕಲ್ಲ ಕಾರ್ಯಕ್ರಮ ಪ್ರೈವೇಟ್ ಚಾಲೆಂಜ್ ಹೊರಗು ಉಂಟುಂಡು ಯಾಕೆಂದುಕೇಂಡ ನಾನು ಬೇತೆ ಬೇತೆ ಕ್ಯಾರೆಕ್ಟರ್ ಮಲ್ತಿನ 200 ಕ್ಯಾರೆಕ್ಟರ್ ಮಲ್ತಿನ ಏರ್ಲ ಆರ್ಟಿಸ್ಟ್ ಇಜ್ಜಿಂದ ಪನ್ಪೇರು ಮುಲ್ಪ ಎಲ್ಲಂಜಿದ ಪಾತ್ರ ಎಂಚಿನ ಅಂದ ನಿಖಲ್ ಕೇನ್ ನೆಡ್ದುಂಬು ಯಾನ್ ಪನ್ಪದ ಯಾಕೆಂದುಕೇಂಡ ಇತ್ತೆ ಎಂಚಿನ ಅಂದ ಆತನಂದು ಕೇಂಡ ಜೋಕ್ಲೆನು ಸಾಂಕೆರ ಬೋಡದ ಅಪ್ಪೆಮ್ಮೆ ಬೋಡು ಜೋಕ್ಲೆಗೆ ಪ್ರಾಯ ಬತ್ತಿ ಬಕ್ಕ ಅಪ್ಪೆಮ್ಮೆ ಬೊಡ್ಚಿಂದುಂಡು ಅಕ್ಲೆನು ಆಶ್ರಮಗು ಪಾಡುವೆರೆ ಅಂಡ್ ಆಶ್ರಮಗು ಪಾಡಿ ಬೊಕ್ಕ ಅಪ್ಪೆಮ್ಮೆ ದಾದ ಎನ್ನುವೆರೆಂದು ಕೇಂಡ ಜೋಕ್ಲೆಂಕ ಅವು ಕೊರಡು ಒಂದು ಕೊರಡು ದತ್ತು ಎಂಡ ಒಳ ಎನ್ನ ಮಗೆ ಬತ್ತದ ಪಾತಿರ್ದುವೆ ಎನ್ನ ಮಗಲು ಬತ್ತು ಪಾತಿರ್ದುವಲು ಒಂದು ಮಾತ್ರ ಆಸೆ ಯಾಕೆಂದು ಕೇಂಡ ಬಂಜಿಗೆ ತಿಂದಿಂದ ಅವು ಪುಲ್ಯ ಅನಗ ಪೋವು ಅತ್ತಂದಾಣ ದಾಲ ಕೊರಿಯರ್ನ ಕುಂಟ ತುತ್ತೈತನಂಚಿನ ಕೊರ್ನ ಅವು ಪರಿದು ಪೋವು ಅಣ್ಣ ಮನಸ್ಸು ಬರ್ಪುನ ಉಡಲ್ದ ಪಾತ್ಯರ ಐತಾತ್ ಮಲ್ಲ ಓಲ ಜಂಚಾದ ಎಲ್ಲಂಜ ಐತಾರದ ಎಪಿಸೋಡು ಏರ್ಲ ಮಾತೆರ್ಲ ಮಿಸ್ ಮಲ್ ಬಂದು ತುರ್ಲೆ ಎನ್ನ 200ನೇ ಎಪಿಸೋಡ್ ಈತ್ ಪಾತ್ರೋಲೇನು ಮಲ್ತೆ ನಿಗಲ ಮೀನು ಮಾರನಾವಡು ಅತ್ತಂದಾಂಡ ಬೀಡಿ ಕಟ್ಟಿನ ಪುಂಜೋಲೇನಾವಡು ಪ್ರತಿ ಒಂಜಿ ಪಾತ್ರೋಲೇನು ಎಂಕ ಜನ ಮೆಚ್ಚುಲೆಕ್ಕ ಯಾನ್ ಮಲ್ಪೆರೆ ಪ್ರಯತ್ನ ಬೈದೆ ಐಕ ತಕ್ಕ ನಿಕಲ ಮಾತೆರ್ನ ಆಶೀರ್ವಾದ ಎಂಕ ತಿಕ್ಕದನಿ ಈ ಕಾರ್ಯಕ್ರಮ ಎಂಚಿನ ಅಂದ್ಕೇಂಡ ನಮ್ಮ ಇಂಡಿಯಾದ ಉಲಯತ್ತು ಪ್ರಪಂಚದ ಮಾತ ಭಾಗದ ಕುಳಿತುವಿನೇರ್ದವರ ಈ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮ ಜನ ಮೆಚ್ಚುಗೆ ಪಡೆದು ಎಂಕಲು ಒಂಜಿ ಗುರ್ತಿಸಾವಲೆ ಕಾತ ಯಾನು ಈ ಕಾರ್ಯಕ್ರಮಡು ಆ ವಿಷಯ ದೆಪ್ಪರ ಬಲ್ಲಿತ್ತನೆ ಅಂಡ್ ಆರು ಬತ್ತದು ಯಾನು ರಡ್ಡು ಬಾಲೆ ಪೆದ್ದದೆ ಬನ್ಲಿಕ್ಕೆ ಮಾತ್ರ ಯಾನು ಈ ವಿಷಯ ಎತ್ತೀನಿ ಅಂಚಾದ ಆಟಿದ ದಿನದ ನೆಂಪು ಕಾರ್ಯಕ್ರಮ ಎಂಕಲು ಎಲ್ಲೊಪ್ಪನಾಗ ಆಟಿದ ನೆಂಪು ಒಂದು ಪನ್ಪನ ಓಲ ಇಜ್ಜಿದೆ ಎಂದುಕೇಂಡ ಆಟಿ ತಿಂಗಳು ಎಂಚಿನ ಅಂದ್ಕೇಂಡ ಆಟಿ ತಿಂಗಳು ನಮ್ಮ ಇಲ್ಲಲ್ದು ಪಿದೈ ಬಾರಿ ಬಂಗ ಒಂಜಿ ಬಂಗದ ಪೊರ್ತು ರಡ್ಡನೇ ತೆಂಚಿನ ಅಂದ್ಕೇಂಡ ನಮಕ್ ಪಿದೈ ಬರ್ಪುಜೇರು ಏರ್ಲ ಆಟಿದ ಪೊರ್ತು ಕತ್ತಲ ಅನಗ ಮಾತೆರ್ಲ ಉಲ ಇದೆ ಎಂದುಕೇಂಡ ಕುಲೆಕ್ಕುಲು ತಿರ್ಗೊಂದುಪ್ಪು ಅಂದು ಇತ್ತ ಕುಲೆಕ್ಕುಲತ್ತು ಇತ್ತ ನರಮಾಣ್ಲೆ ತಿರ್ಗೊಂದುಪ್ಪು ಇತ್ತ ನರಮಾಣಿಲೆ ಸತ್ಯ ಪಂಪುನ ಕುಲೆಕ್ಕುಲಿಜ್ಜಿ ನರಮಾಣಿಲೆ ಕುಲೆಕ್ಕುಲಿ ದಯಕಂದಿಗೆಂಡ ಅಕ್ಲೆ ನಿದ್ರೆ ಲಜ್ಜಿ ಸಾವುಲಜ್ಜಿ ದಯಕಂದಿಗೆಂಡ ಅಕ್ಲ ಕೈಟ್ ಒಂಜಿ ಪೆಟ್ಟಿಗೆ ಉಂಡು ಐನು ಪತೊಂದು ಐನೇ ತೂವೊಂದು ಪುನಃ ತಂದೆ ಅಕ್ಲೆ ನಿದ್ರೆ ಸಾವು ಸುಡುಗಾಡು ಹೂಳಾಯ್ಜಿ ಅಂಚಾದು ಆ ಸಮಯ ಅಂಚೆತ್ತನು ಆ ಸಮಯಡು ಎಂಚಿನ ಅಂದ್ಕೇಂಡ ವಿಶೇಷತೆ ಎಂಚಿನ ಅಂದ್ಕೇಂಡ ಎಂಕಲ್ನ ಬಾಲ್ಯಡು ಪುನಗ ಈ ಆಟಿ ತಿಂಗಳು ಮದುವೆ ಆಯ್ನ ಹೊಸ ಮದುವೆ ಮದ್ಮಲ ಅಲ್ಲಿಗೆ ಒಂಜಿ ತಮ್ಮನ ಪಾಡ್ನ ಒಂಜಿ ಕ್ರಮ ಆ ಟೈಮು ಇತ್ತನಮ್ಮ ವಾರ ವಾರ ಕೋರಿ ತಿನ್ನೊಂದುಲ್ಲ ಅಪ್ಪಗ ಆಟಿ ತಮ್ಮನಗೆ ಅಂದು ಬಂಡ ಬಾರಿ ಮಲ್ಲ ಅತ್ತಂದು ನಾನು ಇಲ್ಲೇ ಬಿನ್ನೇರು ಬತ್ತಿರ ನಾನು ಮಾತ್ರ ಕೋರಿ ಅಡುಪುನ ಲೆಕ್ಕ ಅಂಚಾದ ಆಟ ಸಮಯಡು ಆಟಿ ತಮ್ಮನ ಮಲ್ತದೆ ಪೊಣ್ಣನು ಅಕ್ಲೆನ ಇಲ್ಲಡೆ ಅಪ್ಪ ಇಲ್ಲಡೆ ಕಡ್ಬಿಡುವೆ ಮೇ ಬಯ್ಯ ಅನಗ ರಾತ್ರಿ ಮೆಲ್ಲಾನೆ ಮುಳ್ತು ಬಿದಾಡುವೆ ಏರೆಗ್ಲೆ ಗೊತ್ತಾವ ಅಂದಿ ಲೆಕ್ಕ ಅಂಚ ಆತಿನೆಲ್ಲ ಉಂಡು ದಯಗಂದು ಕೇಂಡ ಎನ್ನ ಫ್ರೆಂಡ್ ಒರಿಯೇ ಹಳ್ಳಿದೆ ಇಂಚೆ ಪೂಂಜಾಲ್ ಕಟ್ಟದೆ ಆಯನ ಬೊಡೆದಿಲ್ಲು ಪೂಂಜಾಲ್ ಕಟ್ಟೆ ಆಯ ಪುಣಿ ನಮ್ಮ ಅಂಚಿ ಕನ್ನಡಿ ಕಟ್ಟೆ ಆಮೇಡು ಆಯ ರಾತ್ರಿ ಮೆಲ್ಲ ಇಡೆ ಬತ್ತೆ ಇಡೆ ಬಣ್ಣಾಗ ಈ ಬರ್ಸದ ಪೊರ್ತುಲ ಆಟಿ ತಿಂಗಳು ಅವಳು ಎಂಚಿನ ಅಂದ್ಕೇಂಡ ಅವಳು ಓಲು ಗುರಿ ಉಂಡು ಅವಳು ಕೆದು ಉಂಡು ಲೆಕ್ಕ ಮೇ ಪೋದು ಸೀದಾ ಬೂಡ್ದಿನ ಐಕೆ ಪೋ ಪಂಡಾಯ ಮದುವೆ ಆದಾಯ ಪಕ್ಕ ತಮ್ಮನಿಗೂ ಮಾತ್ರ ಪೋತೀನಿ ಆಟಿ ತಮ್ಮನ ತಾನೇ ಅಲ್ಲ ಇಲ್ಲಡೆ ಪೋಯಿನಿ ಆಯ ಪೋದು ರಾತ್ರಿ ಪಂಡ ಆಗ ಈ ಟಾರ್ಚಿ ಗೀರ್ಚಿದ ಮತ್ತು ಮಂಡೇಡೆ ಇಜ್ಜಾಂಡು ಬೇಗ ಪೋದು ಮುಟ್ಟುವೆ ಅಂದು ಪೋತೆ ಬಕ್ಕ ಆಯನ ಬೊಡೆದಿನ ತೂತೀನಿ ಕಾಂಡೇನಿ ಅಂಚಿನ ಒಂಜಿ ಕಾಲ ಇತ್ತನೆ ಇತ್ತೆ ಅಂಚಿನ ದಾಲೆ ಜಿತ್ತೆ ಇಂಚಿನ ಅಂದ್ಕೇಂಡ ಆಟಿದ ನಮ್ಮ ನೆಂಪು ಮಲ್ತೊಂದುಲ್ಲ ದಯಕೆಂದುಕೇಂಡ ದುಂಬುದ ತೆನಸು ಇಂಚಿನ ಎಂಕ್ಲಾಂಡ ಎಂಕ್ಲು ಎಲ್ಲಿಯಪ್ಪನಾಗ ನಿಜವಾದ ತೇಟ್ಲ ಆವಡೆ ಪೆಲ್ತರಿ ಆವಡನ್ನು ಮಾತ ಇಲ್ಲಲ್ಲಿ ಎನ್ನ ಅಪ್ಪೆ ಕಚ್ಚು ಮಲ್ತೊಂತೇರಿ ಅವು ನಿಜವಾದ ಬಜಿ ಪಾಪದಕಲ್ ತಿನ್ಪುನ ವಸ್ತು
ಕಾಸು ಕೊಡ್ದು ಕನಪುನತ್ತು ಏರ್ಲ ಪೆಲಕಾಯಿ ತಿಂದು ದಕ್ಕೇರಿಂದಾಂಡ ಹೈಟ್ ಪೆಲ್ತರಿ ಇಜ್ಜಿಂದಾಂಡ ಪೆಲ್ತರಿನ ಪೆಚ್ಚಿದು ಅತ್ತಂದಾಂಡ ತೇಟ್ಲ ಅವಡೊಂದಾಂಡ ಮಾರ್ಗದ ಬರಿಯ ಅತ್ತಂದಾಂಡ ಕಂಡದ ಬರೀಟ ಪುಣಿಟ ಅವಲ್ಲ ಐತಿನೇನು ಕಂತದ ಕಣ್ಣ ಕಾಸು ಕೊಡ್ದು ತಿನ್ಪುನತ್ತು ಕಾಸು ಕೊರಂದೆ ಒಂಜಿ ಅಟಿಲ ಆಪುನಿಂದಾಂಡ ದುಂಬುದ ಕಾಲುಡು ಹೂವ ತೇವ ತಜಂಕ ಇಂಚಿನ ಮಾತ ಇತ್ತಂಡು ಅವೇನು ಮಾತ ತಿನ್ನೊಂದಿತ್ತಿನ ಒಂಜಿ ಕಾಲ ಇತ್ತಂಡು ಇತ್ತೆ ಒಂದು ದಾದಾತನಿಂದ ನಮ್ಮ ಇನಿಕ ಮಾತ್ರ ಯಾನು ಮುರಳ್ಳ ಒಂಜಿ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಪೋನಾಗ ಕೆಸರಡೊಂಜಿ ಕಾರ್ಯಕ್ರಮ ಭಾರಿ ಮಲ್ಪೋಯ್ರಿ ಆಂಡ್ ಅವೇ ರೋಡ್ ಒರಿ ಕೆಸರು ರಟ್ಟ ಒಂದು ಪೋಯ್ನ ಅಯ್ಯ ಪೋಯಿಂತುಳೆ ನಮ್ಮ ಬೈದಿನಿ ಕೆಸರಿಡ್ದೆ ನಮ್ಮ ಉಪ್ಪುನಿ ಭೂಮಿಡಿ ಕೆಸರಿಡೆ ಆಂಡ ಬೊಕ್ಕೊರಿಯ ರಟ್ಟಾಯಿ ಪೆಟ್ಟಿಗೆ ಈ ಶಬ್ದ ನಮ್ಮ ಪನ್ಪ ಅಂಚಾದ ನಮ್ಮ ಈ ಆಟಿಡೊಂಜಿ ದಿನ ನೆಂಪು ಮಾತ್ರ ಮಲ್ಪುನತ್ತೆ ನಮ್ಮ ಜೋಕ್ಲಿಗೆ ನಮ್ಮ ದಾದ ಮಲ್ಪಡೊಂದು ಕೇಂಡ ಇತ್ತೆ ಮಲ್ಪುನ ನಮ್ಮ ತೆನಸಲೇನು ನಮ್ಮ ಈ ಒಂಜಿ ದಿನಕ್ಕೂ ನೆಂಪುಗಾದು ಕೊರ್ಪುನತ್ತೆ ಯಾಪಾಂಡಲ್ಲ ನಮಗೆ ಪುಡ್ಸೊತ್ತುಪ್ಪನ ಪೊರ್ತುಗು ಐತಾರ ದಾನೆ ಆ ಕೋರಿ ಆ ಇಂಜೆಕ್ಷನ್ ಕೊಡ್ದು ಕೋರಿ ಮನ್ಪಿರತ್ತೆ ಐನು ಮಲ್ಪುನತ್ತೆ ಇಂಚಿನ ತೆನಸು ಮಲ್ತದೆ ನಿಖಲ ಜೋಕ್ಲೆ ಕೊರ್ಲೆ ಆರೋಗ್ಯ ಎಡ್ಡೆಡುಪ್ಪುಂಡು ಎಕಡೆ ಸ್ಪೀಚ್ ಮಲ್ತೀರಿ ನಿಕ್ಲಿಗೆ ಚಿಕಿತ್ಸೆಗೆ ಐಕ್ ಬಲೆ ನೆಕ್ ಬಲೆ ಅಪ್ಪಗೆ ಯಾನ್ ತೂಪುನೆ ಅಲ್ಪ ಕುಲೋಂದಿ ಅಂತ ಒಂದುಲ್ಲ ಮೇರಿ ಏರೆಗೆ ಮೇರೆ ಪನ್ಪುಣೆ ಅಪ್ಪ ನಿಖಲ್ನಾಥಿಗೆ ಹುಲ್ಲಾರೆ ಆರ್ನಾಥಿಗೆ ಪಾತಿರೊಂದುಲ್ಲೇರಿ ಅಂಚಾರ ಬಲ್ಲಿ ದಯಗಿಂದ ಕೇಂಡ ವೇದಿಕೆಡು ಬನ್ನಾಗ ಪ್ರತಿ ಒರಿಯ ಒಂಜೊಂಜಿ ವಿಷಯದಲ್ಲಿ ಪತ್ತೊಂದು ಬತ್ತದೊಪ್ಪೇರಿ ದಾದಾಂಡ ಪನೋಡು ದಯಗಿಂದ ಕೇಂಡ ಮುಕುಲ ಎಂಡ ದಾಯ ಪಾತಿರ್ರೆ ಅಂದು ಪನ್ಪುಣಿಂದ ಕೇಂಡ ಎಂಕಲು ಪಂಡನ್ನ ಕೇನು ನಕ್ಲತ್ತು ನಿಖಲ್ ಹಾಸ್ಯದ ರೂಪಡು ಪಂಡನ್ನ ಐನ ಅನ್ಲ ಕೇನುವೇರ ಅಂತ ಹೂಕ ಬಂಡದು ಇಚ್ಚಿಂದ ಅಂಡ ಅಕ್ಲಿಗೆ ನೇನು ಪಂಡ್ರ ಪೂಜಾ ಆಪುಂಡು ಅಂಡ ದಾದ ಅಂದಿಕೆ ಎಂಡ ಎಂಕಲ್ನ ಬಾಯಿಡ್ದು ಬತ್ತನ ಶಂಕೊಡ್ದು ಬತ್ತನ ತೀರ್ಥ ಅಂದು ಪನ್ಪಿರತ್ತ ಅಂಚಿನ ಎಂಕಲ್ನ ಬಾಯಿಡ್ದು ಒಂಜಿ ಪನ್ಪಾವ್ನೆ ಆತೆ ಎಂಕಲ್ ನಿಜವಾದ ದಾಲತ್ತೆ ಅಂಡ ಎಂಕಲ್ ಪನ್ಪುನ ರೀತಿಗೆ ಎನ್ನಾಗ ನಿಕ್ಲಿ ಅಂದೋಡು ಬೊಕ್ಕ ನೆಟ್ಟು ಪನ್ಪುನಕಲು ಪೆರೊಂಜಿ ರಡ್ಡು ಮೂಜನ ಆ ಎಂಚಿನ ಬಗಲ್ದು ಪೋಯೇ ಅವ್ವಾಯರ ಬಲ್ಲಿ ದಯಗಂದು ಕೇಂಡ ಗೊತ್ತಿತ್ತಿನ ವಿಷಯನು ಪೊರ್ಲುಡು ರಡ್ಡು ಜನಕ್ಕೆ ಪಂಡಿಂದಾಂಡ ಅಕ್ಕಲೈನ ಮನಸ್ಸಿಗೆ ದೆತ್ತೊಂಡಿರನ್ನ ದಯಗಂದು ಕೇಂಡ ಯಾನ್ ದಾಯ ಪನ್ಪೆ ಎಂದು ಬಂಡ ಇತ್ತದ ನಮ್ಮ ಕೋರಿ ತಿನ್ಪೇರೆಂದು ಪನ್ಪೇರೆ ಕೋರಿ ತಿನ್ನಾಗ ಅಕ್ಕಲ್ನ ನಮ್ಮ ಊರ್ದ ಕೋರಿ ತಿನ್ನಿಯರ ಆಪೂಜಿ ದಯಗಂದು ಕೇಂಡ ಆತ ದುಡ್ಡುಲ ಉಂಡು ಸಾಂಕುನಕ್ಕಲ್ಲ ಇದ್ದೀರಿ ಸಾಂಕಣ್ಣ ಅಪೆದ ಕಂಪೌಂಡ್ ದೇ ಪಂಡ್ರಾನ್ ಅಲ್ಲ ತಿಗಲ್ಲ ಕೋರಿ ಮೇಜ್ ಬತ್ತನ ದೇ ಪಂಡ ಪುಚ್ಚ ನಾಯಿ ಬತ್ತನೇ ಬಿಡು ಪೂಜಾರಿ ನನ್ನ ಕೋರಿ ಬತ್ತನ ಬಿಡುವೇರ ಬಿಡು ಪೂಜಾರಿ ಅಂಚಾದ ನನ್ನ ನಮ್ಮ ದಾದ ಮಲ್ಪೊಡು ಕೇಂಡ ದುಂಬುದ ತೆನಸಲೇನು ಮಾತ ಜೋಕ್ಲೆ ಕೊರ್ಪಿನೇನು ಪ್ರಾರಂಭ ಮಲ್ಪೊಡು ಆಟಿಡೊಂಜಿ ನೆಂಪುಗಾಡ್ದು ಮಲ್ತ್ರ ಮಲ್ಪುನತ್ತೆ ಯಾಪಲ ನಮ್ಮ ಅಪರೂಪ ಒಂಜೊಂಜಿ ದಿನ ಇಂಚಿನ ಐಟಮ್ ಮಲ್ತು ತಿನ್ನೋಡು ಇಜ್ಜಿಂದ ಅಂಡ ನನ್ನ ಒಂತೆ ಕಾಲ ಪೋಯ್ಬಕ್ಕ ನಮ್ಮ ಆಟಿಡೊಂಜಿ ದಿನದ ನೆಂಪತ್ತೆ ಪಿಜ್ಜಾ ಬರ್ಗರ್ದ ನೆಂಪು ಮಲ್ಪೆರ್ಲ ಯಾವು ಏತೋ ಕಾಲ ಕರಿಬೇಕು ಅಂಚ ಬರಿಯರ್ಲ ಯಾವು ಇತ್ತೆ ನಮ್ಮ ಮುಲ್ಪದಿದೆ ನು ತೇಟ್ಲ ನು ಪದಂಗಿ ಅವು ಒಂದೊಂದು ಪನ್ಪ ಎಲ್ಲಂಜಿ ಇದು ಪಿಜ್ಜಾ ಏ ಬರ್ಗರ್ ಇಂಚ ಪನ್ಪಿಲೆಕ್ಕಾವು ಅವು ಬರ್ಪಣ ಬಡ್ಚಿದಾಗಿಂದ ಕೇಂಡ ಪ್ರತಿ ಒರಿಯನೈತೆ ಆರೋಗ್ಯ ಹಾಳಾವೊಂದುಂಡು ಆರೋಗ್ಯ ಹಾಳಾಪುನ ಎಂಚ ಅಂದ್ಕೇಂಡ ನಮ್ಮ ತಿನ್ಪಿನ ತೆನಸಡು ಅಂಚ ನಮ್ಮ ತಿನ್ಪಿನ ತೆನಸು ಎಡ್ಡೆ ಬೋಡುಂದಾಂಡ ದುಮ್ಮಿ ಎಂಚಿನ ತಿನ್ನೊಂತಿರ್ತುಲೆ ಐನೇ ತಿನ್ನೋಡು ಅವು ನಮ್ಗೆ ಆಹಾರ ಎಡ್ಡೆಂತಿನ ಅಂಚಾದ ಅಂಚಿನ ಆಟಿಡು ಒಂಜಿ ದಿನಕ್ಕೂ ಮಾತ್ರ ಇನ್ನು ಉಪಯೋಗ ಮಲ್ಪೊಚ್ಚಿ ತುಂಬಾಗ ಪ್ರತಿನಿತ್ಯಲ ನಿಕ್ಲೆ ಫ್ರೀ ಇತ್ತಿನಾನಿ ಮಾತ್ರ ಐತಾರದಾನಿ ಎಂತೂ ಫ್ರೀ ಉಪ್ಪೋರೆ ಅತ್ತಂದಾಂಡ ಜೋಕ್ಲೆಗೆ ಅಕಲ್ಡ ಪನೋಡು ಇನಿ ತಿನ್ನಾಗ ಅಕಲ್ಡಕ್ಕೆ ನೋಡು ಒಂದು ಎಡ್ಡೆ ಉಂಡಾಕೇಂಡ ನೆನಪುದು ಇದು ನಮ್ಮ ಕುಡಾರ ಮಲ್ತು ಕೋರೋಡು ಅಂಚಾಂದಂಡ ಮಾತ್ರ ಕೇನೋಡು ದಯಗಂದಿಗೆ ಇನಿ ಏರ್ನ ಇಲ್ಲಲ್ದು ಮತ್ತೆ ಕೆಲವು ಕಟ್ಟ ಕನಪುನ ಕ್ರಮ ಉಂಡು ನೆನ್ಪಂಡ ಎಂಗ್ಲ ಕೆಲವು ಆಟಿಡೊಂಜಿ ದಿನತಡೆ ಪೋಪ ಅಲ್ಪ ಮಾತೆರ್ಲ ಒಂಜೊಂಜಿ ತೋಪುಡು ಅಪ್ಪ ಎಂಗ್ಲ ಪಂತಿನಲ್ಲ ಉಂಡು ಅನ್ ಬೇತಡೆ ಪೋದು ಇಂದುವೆ ನಮ್ಮ ಮುಲ್ತ ಕುಂಪಲ ಪೋಪನಲ್ಪ ಕೃಷ್ಣ ಮಂದಿರದಲ್ಪ ಯಾನ್ ಪೋದು ನೆಂಚಿನ ಒಂಜೊಂಜಿ ಹೊರೆ ಕಾಣಿಕೆ ಬರ್ಪುಣ್ಯ ಪಂಡ ಮಾತೆರ್ಲು ಅಕಲ್ಲ ಇಲ್ಲ ಅಲ್ದು ಒಂಜೊಂಜಿ ಐಟಮ್ ಮತ್ತು ಪದ ಮಾರ್ಪುಣಿ ಅವೇನೇ ನಮ್ಮ ಇಲ್ಲಲು ನಮ್ಮ ಮಲ್ತ ನಮ್ಮ ಜೋಕ್ಲೆ ಕೊಂಡ ಆರೋಗ್ಯ ಗೆಡ್ಡ ಅಂಚಾದಿನಿ ಕಾರ್ಯಕ್ರಮಕ್ಕೆ ಯಾನ್ ನಿಜವಾದ ಒಂತೆ ಉಂತೋಡು
ಆಟಿದ ಮದಿಪ್ಪು ಪನಿಯರೆಂದೇ ಮಲ್ಲ ಒಂಜಿ ಜನ ಬರ್ಪೇರು ನಿಕ್ಲೆ ಮಾತೆರೆಲ್ಲ ಗೊತ್ತಿತ್ತಿನಾರು ದಯಾನಂದ ಕತ್ತಲ್ ಸಾರ್ ಆರು ಎನ್ನಾತ್ ಪಾತಿರ್ನತ್ತು ಏನಡ್ದು ಜಿಂಜ ಪಾತಿರ್ವೇರು ಆ ಇಡ್ದು ಬೋಡದೆ ಅರೆಡ್ ದುಂಬಿ ಆನ್ ಪೋಪುನಿ ದಯಂದು ಪಂಡ ಆರು ಬತ್ತಿ ಪಕ್ಕ ಇಂಗ್ಲೇ ಪೋರ ಭಂಗ ಉಂಡು ದಯಂದ ಎಂಡ ಆರು ಪಾತೆರೊಂದು ಉಪ್ಪುನ ಲಕ್ಕದ ಪೋಂಡ ಅರೆ ಕೊಂಚ ಮನಸ್ತಾಪ ಐಡ್ದು ಆರು ಬರ್ಪುನೇರು ತುಂಬೆ ತಾಳ್ನ ಬೊಕ್ಕ ರಗಲೆಜ್ಜ ಪಿದಾಡ್ತಿರ್ಕೆ ಬಚ್ಚಾವು ಅಂಚಾದು ಈ ಕಾರ್ಯಕ್ರಮ ನೆಂಪುಗೋಸ್ಕರ ಮಾತ್ರ ಮಲ್ಪುನತ್ತೆ ಅಂಡ ನೆಂಪುಗೋಸ್ಕರ ಮಲ್ಪೊಡಿದೆ ಯಾಕೆಂದ್ರೆ ನನದು ಜೋಕುಲು ಕ್ರಮವು ಮಲ್ಪೊಡೆ ఎందుకంటే ಐತದು ಜೋಕ್ಲಿಗೆ ಬೇತೆ ಬೇತೆ ಐಟಮ್ ತಿಂದಿಂದು ನಾನು ಒಂದೇ ಟೈಮ್ ಪೋಯ್ಬಕ್ಕ ನಮಗೆ ಅರಿವು ಹೋಯ್ತು ಬರ್ಪುಣಿ ಇಂದಕ್ಕೇನು ಜೋಕುಲ್ಲ ಪುಟ್ಟದು ಬರಿಯರೆ ಯಾವು ಪನಿಯರೆ ಸಾಧ್ಯಜಿ ಅರಿಯಿಂದ ಬಂಡ ಗೊತ್ತಾಂಡತ್ತ ಬಾರಡ್ದು ಬರ್ಪುಣ ಅರಿ ನಿಖಲು ಓಡೋಡೆ ಪೋಚಿ ಅಂಚಾದು ಪ್ರತಿಯೊರೆಲ್ಲ ಈ ಕಾರ್ಯಕ್ರಮಗೂ ಪುರ್ಲಾವಡೊಂದು ಬೈದಾರೆ ಐತ ಒಟ್ಟಿಗೂ ಈ ಕಾರ್ಯಕ್ರಮ ನಮ್ಮ ದಾಯ ಮಲ್ಪುವ ಅಂದಕೇಂಡ ನಮ್ಮ ಉಲೈದ ಮೋಕ್ಯನ ಸಂಪಾದನೆ ಮಲ್ಪರಿಬೋಡಾದು ಮಲ್ಪುವ ನೆಟ್ಟು ಮಾತೆರ್ಲ ಸೇರ್ದು ನಮ್ಮ ಇನಿ ಕಲ್ಪೊಡಾಯಿ ನೆಂಚಿನ ಅಂದಕೇಂಡ ನಮ್ಮ ಜೋಕ್ಲಿಗೆ ಡ್ಯಾನ್ಸ್ಗ ಐಕ ನೆಕ್ ಮಾತು ಮಲ್ತು ಕೊರ್ಪುನ ಅಂಚಿನ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಅಂಚನೆ ದಿವ್ಯ ಜ್ಯೋತಿ ಮಹಿಳಾ ವಿಭಾಗದಕ್ಲು ಒಟ್ಟಿಗೆ ಸೇರಿಗೇಡು ಅಕ್ಲು ಮಲ್ಪುನಂಚಿನ ಈ ಕಾರ್ಯಕ್ರಮ ಒಂದು ಎಲ್ಲೆ ಕಾರ್ಯಕ್ರಮತ್ತೆ ಮಲ್ಲ ಕಾರ್ಯಕ್ರಮ ಈ ಮಲ್ಲ ಕಾರ್ಯಕ್ರಮ ನನಾತ್ ಮಲ್ಲ ಆವಡುಂದಾಂಡ ನೆಕ್ ಸಪೋರ್ಟ್ ಮಲ್ಪುನಕ್ಲು ಬೋಡು ಅಂಚಾದ ನನ್ನ ದುಂಬಗ್ಲ ಈ ಕಾರ್ಯಕ್ರಮ ಪೊರ್ಲಾವಡುಂದಾಂಡ ಅಂಚಿನ ಸಪೋರ್ಟರ್ಸ್ ಇತ್ತದು ಈ ಕಾರ್ಯಕ್ರಮ ನನಾತ್ ಬೆಳಗಡೆ ಪಡೆದು ಎನ್ನರಡು ಪಾತ್ರೆ ಮುಗಿಪೋಯನ್ ಬತ್ತಿಂಚಿನ ಸಭೆಗೆ ಹಾಸ್ಯ ಲೋಕನ್ ಲೆತೋನ್ ಪೋಯಿನ ಸರ್ ಇರೆಗ್ ಸೊಲ್ಮೆಲ್ ಅರವಿಂದಣ್ಣನ ಎಂಕುಲು ಲೆತಂಬತ್ತಿನಿ ಆ ರಡ್ಡು ಕಾಮಿಡಿ ಮನ್ಪಾಡು ಬಂದು ಆಂಡ ಸ್ಪಷ್ಟವಾಯಿನ ಸಂದೇಶನ ಕೊಡ್ತೇರು ಆಟಿನ ದಾಯ ಮನ್ಪೋಡು ಎಂಚಿನ ಫುಡ್ಡನ್ನು ತಿನ್ನೋಡು ಎಂಚೆ ಉಪ್ಪೋಡು ಬಂಬರ ಸಂದೇಶನ ಕೊರಿಯರು ನನ್ನಾತು ಜೋರಾಯನ ಚಪ್ಪಾಲ ಮುಖಾಂತರ ಅರೆ ಸ್ವಾಗತ ಮನ್ಪುಗ ಅಂಚನೆ ಆರು ಅನಿವಾರ್ಯ ಕಾರಣಡು ಪೋಯಿರುತ್ತೇನಾದ್ರ ಇತ್ತ ವನಸು ಗುಂತು ಜರಿಗೆ ಒಂತುವರ ಕಟ್ಟದ ಕೋರಿತ್ತಂಡು ಪಾರ್ಸಲ್ ಮಂತು ಗರುಡು ಪಣ್ಣೊಂದಿಲ್ಲೇರು ಅಂಚದು ತಂಡದ ಬರೋದು ಅರವಿಂದ್ ಅಣ್ಣಾಗ ಬೊಕ್ಕ ನಮ್ಮ ಸಂಜು ಅಣ್ಣಾಗ ಧನ್ಯವಾದ ಪಣ್ಣದಲ್ಲ ಹೊರತು ಎಂಕಲ್ನೊಟ್ಟಿಗೆ ವೇದಿಕೆ ಅರವಿಂದ್ ಅಣ್ಣ ಒಂಜಿಗಳಿಗೆ ನಮ್ಮ ಫುಡ್ಡುನು ವೀಕ್ಷಣೆ ಬಂತು ಪೋಲೆ ಅಂಚೆನೆ ಏರೆಗಲ್ನ ಬಡ ಒಂದಿತ್ತನಾಂಡ ಪಿದೈಡ್ ಕೌಂಟ್ರ್ ಉಂಡು ಐಟ್ ಇಡ್ಲಿಲ ತೋ ಎಂಕಲ್ನೊಟ್ಟಿಗೆ ವೇದಿಕೆಯನ್ನು ಪಾಲ್ಪಡೆದು ಕೆಲಸ ನಿಮಿತ್ತ ಇತ್ತೆ ವೇದಿಕೆ ಹಿಡಿದು ನಿರ್ಗಮಿಸೊಂದುಲ್ಲೇರು ಅರವಿಂದ್ ಬೋಲಾರ್ ಸರ್ ಮೇರೆಗೆ ಹೃತ್ಪೂರ್ವಕ ಸೊಲ್ಮೇಲು ಸಂದಾಯಿತ ಮಲ್ತೊಂದು ಬತ್ತದ ನಮ್ಮ ಕಾರ್ಯಕ್ರಮನ ನನ್ನ ಲಾತು ಪೊರ್ಲು ಮಂತು ಕೊರಿಯರು ಕುಡರ ಸೋಲಾಯ್ತ ಸೊಲ್ಮೇಲು ಸರ್ ಜೋರಾಯಿನ ತಾಟಿ ತಟದು ಸರ್ ಸೊಲ್ಮೇಲು ಸಂದಾಯ್ತ ಮಲ್ಪಡೊಂದು ತಂಡಾಯ್ತ ಪರವಾದಕ್ಕೆ ಏನೊಂದುಲ್ಲ ಸುರೇಶನ್ನೇ ಬೊಕ್ಕ ದಿನೇಶನ್ನೇ ನವೀನ್ ವೇದಿಕೆ ಬರೋಡ ನಾನನ್ನೇ ಒಂಜಿಗಳಿಗೆ ವೇದಿಕೆ ಪೂರ ಒಂಜಿಗಳಿಗೆ ವೇದಿಕೆ ಬಲೆ ಬೈದಾರು ಎಲ್ಲಿ ಒಂಜಿ ಮಾನಟಿಗ ನಿಕ್ಲಿಗೆ ದಯಮಂತ ಬಲೆ ದಿವಜ್ಯೋತಿ ಏಪಲ ಪ್ರತಿಯೊಂಜಿ ನಮ್ಮ ನೆರೆಕರತ ಟೀಮುನವಾಡು ನೆರೆಕರತ ಒಂಜಿ ಕ್ಲಬ್ನವಾಡು ಗೌರವಿಸುವುದು ಅಂಜನೆ ನಿರಂತರವಾದ ಮುಗುಲ್ಪುರ ದಿವಜ್ಯೋತಿದ ಬೆನ್ನೆಲುಬಾದ ಒಂದು ದುಪ್ಪರು ಏಪಲ ಪ್ರತಿಯೊಂಜಿ ಕೆಲಸ ಕಾರ್ಯಗಳ ಎಂಗಿಲೆಗೆ ಪ್ರೋತ್ಸಾಹ ಅಂತಂದು ಉಪ್ಪರು ಅಂಚಾದು ಇಂಥ ದಿನ ಅಕ್ಲಿನ ಮಾನದಿಗೆ ಮನ್ಪುನ ಎಂಗಿಲ ಬಾರಿ ಮಲ್ಲ ಕರ್ತವ್ಯ ಅಂಚನೆ ದಿನೇಶ್ ಅಣ್ಣನ ಗುರ್ತಜನ ಕುಲೇರ್ಲೆಜ್ಜರು ಒಂಜಿ ಡ್ಯಾಮುಡು ಪಂಡು ದೋಸು ಪಂಡ ನೀರಿಜ್ಜಿ ಪನ್ಪುನ ಆ ಕಾಲಡು ಆರಂಜಿ ಇಡೀ ಪಂಡು ದೋಸು ಪರಿಸರಕ್ಕೆ ನೀರಿನ ವ್ಯವಸ್ಥೆ ಮಂದು ಕೊಡ್ತೀನಿ ಒಂಜಿ ಕಾರ್ಪೊರೇಟ್ ಇರ್ತಿನ ಆ ದಿನೇಶನ್ನೇ ಆ ಒಂಜಿ ಗುರ್ತ ಎಂಕುಲು ಇನಿಕಲ ಮರದಿಜ ಐಕೊಂಜಿ ದಿನೇಶನ್ನ ಒಂಜಿ ದೋರಾಯನ ಚಪ್ಪಾಲೆ ಕೊರೋಡು ಜೋರಾಯನ ಚಪ್ಪಾಲೆ ಕೊರೋಡು
ನಮ್ಮ ತಂಡದೊಟ್ಟಿಗೆ ಬೊಕೊಂಜಿ ಸೇವಾ ದಿವ್ಯಜ್ಯೋತಿ ಸೇವಾ ಬಲಗ ಬಂದು ಕರಿನ 7 ತಿಂಗಳು ಮಂತೊಂದುಲ್ಲ ಐಟ್ ತಿಂಗೊಲ್ಗೊಂಜಿ ಬಡ ಕುಟುಂಬಗ್ ಎಂಗ್ಲೆಗ ಪರಿಚಯ ಪುನ ಕುಲೇರ್ಲ ಪಂಡೇರ್ನ ಆಕೆಲೆಗೊಂಜಿ ಸಹಾಯ ಮನ್ಪುನ 7 ತಿಂಗಳು ಮಂತೊಂದು ಬರೋದಿಲ್ಲ ಐಟ್ ದಿವ್ಯಜ್ಯೋತಿ ಅತ್ತಂದೇನೆ ಎಂಗೆಲ್ಲ ಗುರ್ತ ಪರಿಚಯ ಕೆಲವೊಂದು ಜನ ಸೇರ್ದು ತಿಂಗೊಲು ಗೀತೆ ಕಾಸು ಒಂದು ಪಾಡೊಂದು ಉಪ್ಪೇರು ಅಂಜದ ಸೇವಾದಲ್ಲಡ್ದು ಇನಿ ನಂಕ ಒಂಜಿ ಗಣ್ಯದು ಬೈದೇರು ಸಂಜಯ್ ಮೇರು ದಯವಂತದ ವೇದಿಕೆ ಬರಡು ದಯಪಂಡ ದಿವ್ಯಜ್ಯೋತಿ ಒಂಜಿ ಪನ್ಪುನ ಪಾತೆರನ ಕೇಂದ್ರ ದೂರದ ಊರುಡು ಪುನಾರು ಮೇರೆ ಎಂಕ್ಲೆಗೆ ನಿರಂತರವಾದ ಆ ಒಂಜಿ ಪಾಪದಿಲ್ಲ ಸೇವೆ ಮನ್ಪೆರ ಅವಕಾಶ ಮಂತು ಕೊಡ್ತೇವೆ ಜೋರಾಯನ ಚಪ್ಪಲ ಈ ಚಪ್ಪಲ ಯಾವುಜಿ ದಯಪಂಡ ಮುಕುಲು ನಮ್ಮ ಊರ್ದ ಕುಲತ್ತು ದಿವ್ಯಜ್ಯೋತಿದ ಬ್ರ್ಯಾಂಡ್ ನಿಮಿತ್ತ ನಮ್ಮೊಟ್ಟಿಗೆ ಒಲ್ಲೇರು ಮಾತೇಕಲ್ಲ. ಶ್ರೀ ರಾಜರಾಜೇಶ್ವರಿ ಅಮ್ಮನ ಪಾದ ಅಡ್ಡಬೂರೊಂದು ಮೂಡಾಯಿ ಘಟ್ಟದ ಸಾಲು ಪಡ್ಡಾಯಿ ಕಣ್ಣಗೆತ್ತಂದೆ ಗಡಿಕೊರ್ಪಿ ಕಡಲು ನಡುಟುಂಡು ನಮ್ಮ ಈ ಪೊರ್ಲ ತುಳುವ ನಾಡು ಬಲಿಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡಿಗೆ ಪರಶುರಾಮನ ಕುಡರಿಗೆ ಪುಟ್ಟಿನ ಶಕ್ತಿದ ಮಣ್ಣು ನಮ್ಮ ಈ ತುಳುವ ನಾಡು ಪಚ್ಚ ಸಿರೆಟ್ಟು ನಾಗ ನಡಿತ್ತ ಸರ್ಪ ಜಡಿತ್ತ ಪಂಚವರ್ಣದ ಪಂಚೋಡಿ ಮಣ್ಣದ ಕಮ್ಮಡಿದ ನಾಡು ಈ ನಮ್ಮ ತುಳುವ ನಾಡು ಮುಂಡ ಉರಿತದ ಗಂಧ ಪಾಡಾದ ಪೊಯ್ಯದ ಪುದೆಡೆ ಮಾಯುಡು ತುಂಬೊಂದು ಪೂತು ಪುದೆನು ಸಂಸಾರಕ ಕೊರೊಂದು ನಮ್ಮನಕ್ಲೆಗ್ ಇಂಬು ಕೊರ್ದು ಕಾಪುನ ಮಾತಾ ಸತ್ಯಲೆನ್ಲ ನೆನವರಿಕೆ ಮಲ್ತೊಂದು ಕೋಟಿ ಚೆನ್ನಯ್ಯರ್ ಕಟ್ಟಿಲ್ ತಪ್ಪೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಸೋಮೇಶ್ವರದ ಸೋಮನಾಥ ದೇವೆನ್ಲ ಎನ್ನೊಂದು 4 ದಿಕ್ಕಡಿ ನೆಲೆಯಾಯಿನ ಮಾತಾ ಇಷ್ಟಾರ್ಥ ಶಕ್ತಿಲೆನ್ಲ ನೆನವರಿಕೆ ಮಲ್ತೊಂದು ನಮ್ಮ ಈ ಆಟದ ಕೊಟ್ಟಗ ಬತ್ತ ಸೇರ್ನ ಮಾತ ಬೆನ್ನೆರೆನ್ಲ ಯಾನ ತಂಡದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಇನಿತ ಈ ನಮ್ಮ ಆಟಿರುಂಜಿ ದಿನತ ನೆಂಪು ಪನ್ಪುನ ಲೇಸದ ಮುಖ್ಯ ಬಿನ್ನೆರಾಯಿನ ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್ ಅಂಚನೆ ಶ್ರೀ ಪವಿತ್ರ ಕುಮಾರ್ ಗಟ್ಟಿ ಅಂಚನೆ ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಕ್ಕಳ ತಂಡದ ಗೌರವಾಧ್ಯಕ್ಷರಾಯಿನ ಶ್ರೀ ಅಶೋಕ್ ಪೂಜಾರಿ ತಂಡದ ಅಧ್ಯಕ್ಷರಾಯಿನ ಶ್ರೀ ಸುನಿಲ್ ಕುಮಾರ್ ಕೆವಿ ಮಹಿಳಾ ಮಂಡಲದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಸಾವಿತ್ರಿ ಸುನಿಲ್ ಮುಕುಲು ಮೆತ್ತಿರ್ಮದ ಆಸನ ಸ್ವೀಕಾರ ಮಲ್ಪೊಡೊಂದು ತಂಡದ ಪರವಾದ ಕೇನೊಂದುಲ್ಲೆ ಮುಕ್ಲೇನ ನಮ್ಮ ತಂಡದ ಸೀನಿಯರ್ ಸದಸ್ಯರ ನಕಲು ಬಿನ್ನೇರ್ನ ವೇದಿಕೆಗೆ ಬರಮಲ್ಪಡೊಂದು ಕೇನೊಂದುಲ್ಲೆ ಮಹಿಳಾ ಮಂಡಲದ ಸದಸ್ಯ ಆಯ್ನ ಕುಮಾರಿ ಅನುಷಾ ಪೂಜಾರಿ ಮೇರು ತಮ್ಮ ಸ್ವಾಗತದ ನುಡಿಟ್ಟು ಬಿನ್ನೇರಿನ ಎದುಕೊಂಡ್ರೆ ಬರೊಂದುಲ್ಲೇರು ನಮ್ಮನ್ನು ಭೇದ ಭಾವ ಇಜ್ಜಂದೆ ತುಂಬು ದಿನ ಭೂಮಿ ಅಪ್ಪನ ಮನಸ್ಸಿಗೆ ಖುಷಿ ಆನಾಗ ನಾನಾ ನಮೂನೆದ ಪೂನು ಅರ್ಲಾದ ಐತ ಕಮ್ಮೆ ನಡು ಮನಸ್ಸಿಗೆ ಹೊಸ ಚೈತನ್ಯನ್ ಕೊರ್ಪುಣಿಗೆ ಬತ್ತ ಸೇರ್ದಿನ ಮಾತಿರ್ನಲ ಬದುಕಡು ಪೂ ಅರ್ಲುನ ತೆಲಿಕೆ ಸದಾ ಕಾಲ ಇಪ್ಪಡು ಪಂದು ಬಿನ್ನಾಯ್ಕೊಂದು 4 ದಿಕ್ಕಿಡ್ಲ ನೆಲೆ ಆದಿಪ್ಪಿನ ಚಿನ್ನ ಇಷ್ಟಾರ್ಥ ದೈವದೇರನ್ ಸುಗಿತೊಂದು ಅಪ್ಪೆ ರಾಜರಾಜೇಶ್ವರಿನ ಆಶೀರ್ವಾದ ನಟ್ಟೊಂದು ಅವೇತು ಆಚರಣೆ ಸಂಪ್ರದಾಯ ಆಯಿನ ಪುಗಾರ್ಧನ ಪಡೆಯಿನ ನಮ್ಮ ತುಳುನಾಡದ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಮುಗ್ಲೇನ ಮುಕ್ಕಾಲಿಗಡೆ ನಡಪು ನಂಚಿನ ಆಟಿದ ನೆಂಪು ಓವೇ ಒಂಜಿ ಲೇಸು ಪೊರ್ಲಾವುಡಾಂಡ ಆ ಲೇಸಿಗು ಒಂಜಾತ ಐಸರ ಜಿಂಜೋಡಾಂಡ ಆ ಕಾರ್ಯಕ್ರಮಗು ಬೈದಿನ ಬಿನ್ನೇರ್ ನಕುಲು ಎಂಗ್ಲೆನ ಮೋಕೆದಲ್ಲಿ ನಮ್ಮ ಸಭಾ ಕಾರ್ಯಕ್ರಮದ ಸಭಾಧ್ಯಕ್ಷದ ಆಯ್ನ ಚಂದ್ರಾಸ್ ಪಂಡಿತ್ ಹೌಸ್ ವೇದಿಕೆ ಬರಮನ್ಪುಡು ಬಂದಿಕ್ಕೆ ಏನೊಂದಿಲ್ಲ. ಗೊಂಜಾತ ಐಸರ ಜಿಂಜಡಾಂಡ ಆ ಕಾರ್ಯಕ್ರಮ ಬೈದಿನ ಬಿನ್ನೇರ್ ನಕ್ಲು ಎಂಗ್ಲೇನ ಮೋಕೆದ ಲೆಪ್ಪುಗು ಓಕೊನೊಂದು ಬೈದಿನ ಅತಿಥಿ ಗಣ್ಯರಿಗೂ ಅಂಚನೆ ಮಾತರೆಗ್ಲ ಎನ್ನ ಮೋಕೆದ ಸ್ವಾಗತ ಇನ್ನಿತ ನಮ್ಮ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಬಿನ್ನೇರ್ ಆದ ಬತ್ತದ ನಮ್ಮ ವೇದಿಕೆಗೂ ಪೊರ್ಲುದ ಅಧಿಕ ಮಂತಿನ ಪೊರ್ತು ಗೌರವಾನ್ವಿತ ಗಣ್ಯರಿಗೂ ಅಂಗವಸ್ತ್ರ ಅಂಚನೆ ನೆನಪುದ ಕಾಣಿಕೆ ಕೊರ್ಪು ನಂಚಿನ ಪೊರ್ತು ನಮ್ಮ ಈ ಕಾರ್ಯಕ್ರಮಗೂ ಅತಿಥಿ ಗಣ್ಯರಾದ ಈ ಲೇಸದ ಸಭಾ ಕಾರ್ಯಕ್ರಮಗೂ ಸಭಾ
ಉಪಾಧ್ಯಕ್ಷತೆ ವಹಿಸೊಂದು ಶ್ರೀ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಬೇರೆ ಮಾಜಿ ಮಂಡಲ ಅಧ್ಯಕ್ಷರು ವಿಧಾನಸಭಾ ಕ್ಷೇತ್ರ ಉಳ್ಳಾಲ ಅಂಚನೆ ಮೂಕಾಂಬಿಕಾ ಕನ್ಸ್ಟ್ರಕ್ಷನ್ ಮಾಲೀಕರಾದ ಉಲ್ಲೇರು ಬೇರೆಗೆ ನಮ್ಮ ಮಾತಾ ಸದಸ್ಯನ ಪರವಾದ ಮೋಕೆಡು ಎದುಕೊನೊಂದಿಲ್ಲ ಬೇರೆಗೆ ನಮ್ಮ ತಂಡದ ಉಪಾಧ್ಯಕ್ಷರಾಯನ ಸತೀಶ್ ಪೂಜಾರಿ ಮಿತ್ತಚಾಡಿ ಬತ್ತು ಸ್ವಾಗತ ಮನ್ಪಡು ಬಂದಕೇನೊಂದಿಲ್ಲ. ಇನಿದಲೇಸಿಗೆ ಬಿನ್ನೇರಾಯನ ಶ್ರೀ ದಯಾನಂದ್ ಜಿ ಕತ್ತಲ್ ಸರ್ ಮಾಜಿ ಅಧ್ಯಕ್ಷರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪರಶುರಾಮನ ನಿರ್ಮಿತವಾಯನ ಪುಣ್ಯಭೂಮಿದ ಮೋನೆನು ತೋಲಿ ಆಯ್ನಾಥ ಶ್ರಮನ ವಯಸ್ಸಾದ ಆ ಕ್ಷೇತ್ರದ ಮೂಲ ಮಾಹಿತಿಯನ್ನು ಅರ್ನ ಉಡಲಿಡಿದು ಐನ ಸಮಾಜದ ಮರೆತು ಪೋಪನ ಸ್ಥಿತಿಡು ಹೊಸ ಪೀಳಿಗೆಡು ಅಚ್ಚುಕಟ್ಟಾದ ಅರ್ನ ಭಾಷೆಗೆ ಏನಾಗ ಬೇತೆ ದಾಲಕೇನುನ ಗಮನ ತತ್ತದು ಪೋಪುಜಿ ಆ ಭಾಷೆಡಿಪ್ಪುನ ಶುದ್ಧತೆ ಪ್ರಾಚೀನವಾದಿಪ್ಪುನ ಪದಕುಲು ಮುಖ್ಯವಾಯಿನ ಸಂಗತಿ ರಾಷ್ಟ್ರ ಕಟ್ಟುನ ನಿಲೆಟ್ ತುಳುನಾಡ ಸಂಸ್ಕೃತಿ ಅನುವಾದ ಮಂತಿನಾರ್ ನಮ್ಮ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆಗ ದಿವ್ಯಜ್ಯೋತಿ ತಂಡದ ಪರವಾದ ಮೋಕೆದ ಸ್ವಾಗತ. ಮೇರೆಗ ನಮ್ಮ ತಂಡದ ಸದಸ್ಯ ಆಯ್ನ ದಿನೇಶ್ ಪೂಜಾರಿ ಮೇರ್ ವೇದಿಕೆಗೆ ಬರ್ತದ ಸ್ವಾಗತ ಮಲ್ಪಡೊಂದು ತಂಡದ ಪರವಾದಕ್ಕೇನೊಂದಿಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಿನ್ನೇರಾಯಿನ ಪವಿತ್ರ ಕುಮಾರ್ ಗಟ್ಟಿ ರಾಜರಾಜೇಶ್ವರಿ ದೇವಸ್ಥಾನ ಕುತ್ತಾರ್ದ ಮಾಜಿ ಅಧ್ಯಕ್ಷರಾದ ಅಂಚನೆ ಸೋಮೇಶ್ವರ ದೇವಸ್ಥಾನ ಸಮಿತಿಡ ಸಕ್ರಿಯವಾದ ಕಾರ್ಯನಿರ್ವಹಿಸೊಂದುಲ್ಲೇರು ಮೇರೆಗ ನಮ್ಮ ದಿವ್ಯಜ್ಯೋತಿ ತಂಡದ ಪರವಾದ ಸ್ವಾಗತನ ಬಯಕೊಂದುಲ್ಲ. ಮೇರೆಗ ನಮ್ಮ ತಂಡದ ಕಾರ್ಯದರ್ಶಿ ಆಯ್ನ ಶ್ರೀಯುತ ರಂಗನಾಥ್ ಮೇರ್ ವೇದಿಕೆಗೆ ಬರ್ತದ ಸ್ವಾಗತ ಮಲ್ಪಡೊಂದು ತಂಡದ ಪರವಾದಕ್ಕೇನೊಂದಿಲ್ಲ. ಆದಿಪ್ಪುನ ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಕ್ಕಳ ರಾಜ್ಯ ಧಾರ್ಮಿಕ ಪರಿಷತ್ ಕರ್ನಾಟಕ ಸರ್ಕಾರದ ಸದಸ್ಯರಾಯಿನ ಅಂಚನೆ ನಿರಂತರ ಸಾಮಾಜಿಕ ಸೇವೆಡು ಮಂತಿಪ್ಪುನ ವ್ಯಕ್ತಿತ್ವನ ಅರೆಗ ನಮ್ಮ ತಂಡದ ಪರವಾದ ಸ್ವಾಗತನ್ ಬಯಕೊಂದಿಲ್ಲ. ಮೇರೆಗ ನಮ್ಮ ಮಹಿಳಾ ಮಂಡಲದ ಸದಸ್ಯ ಆಯ್ನ ರೂಪಾ ನಾಯಕ್ ಮೇರೆ ವೇದಿಕೆಗೆ ಬರ್ತದ ಸ್ವಾಗತ ಮಲ್ಪಡೊಂದು ತಂಡದ ಪರವಾದಕ್ಕೇನೊಂದಿಲ್ಲ. ದಿವ್ಯಜ್ಯೋತಿ ತಂಡದ ಗೌರವಾಧ್ಯಕ್ಷರಾಯನ ಅಶೋಕ್ ಅಮ್ಮಿಂಗ್ ನಮ್ಮ ತಂಡಗ ಮಾಹಿತಿ ಸಲಹೆನ ಕೊರೊಂದಿಪ್ಪುನಾರು ಅರೆಗ ನಮ್ಮ ತಂಡದ ಪರವಾದ ಮೋಕೆಡು ಸ್ವಾಗತ ಮಂತಂದಲ್ಲ. ಮೇರೆಗ ನಮ್ಮ ತಂಡದ ಸದಸ್ಯ ಆಯ್ನ ಹರೀಶ್ ಭಂಡಾರಿ ಮೇರೆ ವೇದಿಕೆಗೆ ಬರ್ತದ ಮೇರೇನ್ ಸ್ವಾಗತ ಮಲ್ಪಡೊಂದು ತಂಡದ ಪರವಾದಕ್ಕೇನೊಂದಿಲ್ಲ. ಕಾರ್ಯಕ್ರಮ ಈದ್ ಪೊರ್ಲಾವಡಾಂಡ ಐನ ಅಚ್ಚುಕಟ್ಟಾದ ಶ್ರಮದೆತೊಂದು ದಿವ್ಯಜ್ಯೋತಿ ತಂಡ ಪುಗಾರ್ತನ ಪಡೆಯೋಡಾಂಡ ಐಕ್ ಬೆನ್ನೆಲು ಬಾದಿಪ್ಪುನಂಚಿನ ನಮ್ಮ ದಿವ್ಯಜ್ಯೋತಿ ತಂಡದ ಅಧ್ಯಕ್ಷರಾಯಿನ ಶ್ರೀ ಸುನಿಲ್ ಕೆವಿ ಅರೆಗ ಮೋಕೆಡು ಸ್ವಾಗತ ಮಂತೊಂದುಲ್ಲ. ಮೇರೆಗ ನಮ್ಮ ತಂಡದ ಸದಸ್ಯ ಆಯ್ನ ಶ್ರೀಯುತ ಲಕ್ಷ್ಮಣ್ ಮೇರ್ ವೇದಿಕೆಗೆ ಬರ್ತದ ಸ್ವಾಗತ ಮಲ್ಪಡೊಂದು ತಂಡದ ಪರವಾದಕ್ಕೇನೊಂದಿಲ್ಲ. ನಮ್ಮ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ತಂಡದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಸಾವಿತ್ರಿ ಸುನಿಲ್ ನಮ್ಮ ತಂಡಗ ಮಾರ್ಗದರ್ಶನ ಪ್ರೋತ್ಸಾಹ ಅಂಚನೆ ಬೆನ್ನಲು ಬಾದಿಪ್ಪುನಾರು ಅರೆಗ ನಮ್ಮ ತಂಡದ ಸದಸ್ಯರಾಯಿನ ರೇಣುಕಾ ಮೇರ್ ವೇದಿಕೆಗೆ ಬರ್ತದ ಸ್ವಾಗತ ಮಲ್ಪಡೊಂದು ತಂಡದ ಪರವಾದಕ್ಕೇನೊಂದಿಲ್ಲ.
ನೆಂಪು ಈ ಲೇಸಿಗೆ ಬತ್ತಿನ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸ್ವಾಗತ. ಮಾತೆರೆಗ್ಲ ಸ್ವಾಗತ ಮಲ್ದಿನ ಅನುಷಾ ಇರೆಗ ಸೊಲ್ಮೆ ಸುರುಕಾದ ನಮ್ಮ ತಂಡದ ಕೋಶಾಧಿಕಾರಿಯಾಯಿನ ಶ್ರೀಯುತ ಯತೀಶ್ ಶೆಟ್ಟಿ ಮೆರೆಡ್ ದಿವ್ಯಜ್ಯೋತಿದ ಬಗ್ಗೆ ರಟ ಪಾತೆರ ರಾಜರಾಜೇಶ್ವರಿ ಪಾದಾಗ ಅಡ್ಡಬೂರೊಂದು ಅಂಚೆನೆ ಕಾರ್ಮಿಕ ಶಕ್ತಿಯನ ಕೊರಗಜ್ಜನ ಮನಸಾರ ನೆನತೊಂದು ಎನಿತ ಆಟಿತ ಕೂಟಕ್ಕೆ ಬೈದಿನ ಮಾತ ಬಿನ್ನೆರೆಲ್ಲ ಹೊರೂಟೆ ಎದುಕೊಂದು ದಿವ್ಯಜ್ಯೋತಿದ ಬಗ್ಗೆ ರಡ್ಡು ಪಾತೆರ ಪನ್ಯಾರ ಎರಡು ಉಂತದಾರು ಸುರುಕಾದ ದಿವ್ಯಜ್ಯೋತಿದ ಮಿತ್ತು ಮೋಕೆ ದೀದು ಬೈದಿನ ಮಾತಾ ಬಿನ್ನೆರೆಗಳ ಯಾನು ದಿವ್ಯಜ್ಯೋತಿದ ಪರವಾದ ಧನ್ಯವಾದ ಪಣನುಲ್ಲ. ದಿವ್ಯಜ್ಯೋತಿ 1980ನೇ ಇಸವಿಡು ಸ್ಥಾಪಿತವಾಯಿನ ತಂಡ ಆಯ್ತಾ ಮುಖ್ಯ ರೂವಾರಿ ಕೆಲವೊಂದು ಜನಕುಲು ನಮ್ಮೊಟ್ಟಿಗಿತ್ತ ಕರೆದು ಬೋತೇರು ಐಟ್ ಮುಖ್ಯವಾದ ಮೂದು ಬರ್ಪುನಾರು ವಾಸು ಪೂಜಾರಿನ ಒಂಜಿ ಕನಸುನ ಕೂಸಾದಿತ್ತಂಡು ದಿವ್ಯಜ್ಯೋತಿ ಇನಿಕಾರಿತುನ ಚಂದ್ರಸನ್ನ ಬಾರಿ ಸಂತಸ ಪಡೆದುವೇರು ಅಂಡ ಎಂಕುಲರ್ನ ನೆನಪುನು ಎನ್ನಿಕಲ ಮರತಿದ್ಜಿ ಅಂಚೆನೆ ದಿನೇಶ್ ನಾಯಕ್ ವಿಜಯ್ ಕೆವಿ ಮುಕುಲ್ಪುರ ಒಂಜಿ ಕೂಡ್ದು ಮಂತಿನ ತಂಡ ಈ ದಿವ್ಯಜ್ಯೋತಿ ಆದಿತ್ತಂಡು ಸತತವಾದ ಆಟ ಮುಡೆ 82-83 ಒಂಜಿ ಕ್ರಿಕೆಟ್ ಮ್ಯಾಚ್ ಪುದರ್ನ ನಿರಂತರ ಕನವೊಂದು ಬತ್ತಿತ್ತು ದಿವ್ಯಜ್ಯೋತಿ ಐದು ಬೊಕ್ಕ ಇತ್ತ ನಮ್ಮ ಈ ಊರುಡು ಪಂಡಿತೋತ್ಸವಾಡು ನಮ್ಮ ಕುತ್ತಾರ ಅವಾರ್ಡ್ ಆಯ್ತು ಸರೌಂಡ್ ದಿವ್ಯಜ್ಯೋತಿ ಕ್ರಿಕೆಟ್ ಗೊಬ್ಬಂಜಿನ ಅಕುಲು ಏರ್ಲ ಇಜ್ಜಿ ಇತ್ತ ನಮ್ಮ ಎಡೆಡ್ಡ ಪ್ಲೇಯರ್ ನಾಕ್ಲಿನ ಬಗ್ಗೆ ಕೇಂಡ ಅಕುಲು ಓಲ್ ದಿಕ್ಕಲ್ನ ಪನ್ಪೇರು ಎಂಕುಲ್ನ ಒಂಜಿ ಡ್ಯಾಮುಡು ದಿವ್ಯಜ್ಯೋತಿ ಗೊಬ್ಬದ ಪನ್ಪಿನ ಈ ಸತತವಾದ ನಮ್ಮ ಬೆಲುವೊಂದು ಬತ್ತಿನ ಟೀಮುಡು ಆಯ್ನಾತ್ ಟೂರ್ನಮೆಂಟ್ ಗೊಬ್ಬುದು ಬೇತ ಸಮಾಜಮುಖಿಯಾದ ಕೆಲಸ ಮಂತೊಂದು ಬತ್ತಂಡು ಅಂಜಾದು ಪುನಗ ಈ ಕೊರೋನಾ ಬತ್ತಿನ ಡ್ಯಾಮುಡ್ಲ ದಿವ್ಯಜ್ಯೋತಿ ನಿರಂತರವಾದ ಸಮಾಜಮುಖಿ ಬೇಲ ಬಂತನು ಆಯ್ತ ನಡುಟು ಚಂದ್ರಸನ್ನ ದಿವ್ಯಜ್ಯೋತಿವರ ಪುದರಿದ್ದೆ ಪೋಂಡು ನಿಖಿಲೇ ಪೂರ ಗೊತ್ತುಪ್ಪು ಆಯ್ತ ನಡುಟು ದಿವ್ಯಜ್ಯೋತಿ ಪುದರೆ ಇಜ್ಜಂದಿಲಕ ಅಡೆಗೆ ಉಂದುದು ಪೋಯಿನ ಸಂದರ್ಭ ಇತ್ತಿನೇ ಒಂಜಿ ಇರುವ 22 ಮೆಂಬರ್ ನಕುಲು ಐಟ್ಲ ಒವೇ ಸುದ್ದಿ ಕಾರಣ ಜಂದ ಕೆಲವೊಂಜಿ ಮೆಂಬರ್ ನಕುಲು ಬೇತೆ ಸಾದಿ ಬತ್ತೊಂದು ಪೋಯರು ಐಟ್ಲ ಒರಿದಿನಿ ಖಾಲಿ 10 ಜನ ಇಟ್ಲ ಒಂಜಿ ಒಮ್ಮನಸು ಮನ್ಪುನಂಚಿಂದ ಏರ್ಲೆಜ್ಜೇರು ಪೂರ 40 ಮಿತ್ತದ ಪ್ರಾಯದಕ್ಕಲು ಎಂಕ್ಲು ಒರಿಯ ಆಂಡ 2000 ಆಜೆಟ್ ಅಪ್ಪ ರಾಜರಾಜೇಶ್ವರಿನ ಪೇಟ ಸವಾರಿಗೊಂಜಿ ಊರುಡೊಂಜಿ ಕಟ್ಟೆ ಬೋಡು ಅಪ್ಪೆ ಬತ್ತದು ಕುಲ್ಲರ್ ಪನ್ಪುರ ಒಂಜಿ ತೀರ್ಮಾನ ಪನ್ನಾಗ ಆ ದಿವ್ಯಜ್ಯೋತಿ ತಂಡ ಸುರೂತ ಕಟ್ಟೆ ಇಡೀ ರಾಜರಾಜೇಶ್ವರಿ 18 ಕಟ್ಟೆಡು ಸುರೂತ ಕಟ್ಟೆ ಹೆಗಲಿಗೆ ಒಪ್ಪುನ ಕಟ್ಟೆ ಹೋಗಿಂಡ ಎಂಕಲ್ನ ದಿವ್ಯಜ್ಯೋತಿ ಕಟ್ಟೆ ಅವು ಆ ಸಂದರ್ಭ ಎಂಚಾತು ದೇವ್ ಮನ್ಪದೇರ ಪನ್ಪುನ ಎಂಕಲಿಗೆ ಇತ್ತ ತೂರಿಕೆಗೆ ಬರಂದು ಆಂಡ ಆ ಕಟ್ಟೆ ಅಲ್ಪ ಇತ್ತಿನೆಟ್ಟು ಈ ಒರಿದಿನ 10 ಜನ ಏರು ಎಂಕುಲು ಅರ್ಧಗರ್ಧ ಟೀಮುದ ಪುಡದು ಪೋಂಡು ಐರ್ದಕ್ಕ ಒರಿದಿನ 10 ಜನ ಪ್ರತಿ ಸಲ ಅಪ್ಪೆ ಬತ್ತದ ಕಟ್ಟೆಡು ಕುಲ್ನಾಗ ಜನಕ್ಲೆಗೆ ಏರೆಗಲ ಗೊತ್ತ ಒಂದು ಚಂದ್ರಸನ್ನ ಈ ಟೀಮು ಮುಗಿದಿನ ಬಂದು ಆಂಡಲ ಈ 10 ಜನ ಸೇರಿದು ಬಾರಿ ಗೌಜಿಡ್ ಎಂಕುಲು ಅಪ್ಪೆನ ಎದುಕೊಂದಿತ್ತ ಅಪ್ಪೆನ ಕಾರ್ಯಕ್ರಮ ಮಂತಂದಿತ್ತ ಆ ಸಂದರ್ಭ ಎಂಕಲ್ನ ಮಾತ ಪ್ರಾರ್ಥನೆ ಇತ್ತಿ ಒಂಜಿ ಅಪ್ಪ ಟೀಮುನು ಪಿರ ಕಟ್ಟೆರ ಶಕ್ತಿ ಕೊರಲ ಎಂಕ್ಲೆಗೆ ಆ ಶಕ್ತಿ ಮುಖಾಂತರ ಎಂಕ್ಲ ಟೀಮುನು ಕಟ್ಟೆರ ಶಕ್ತಿ ಕೊರಲ ಪನ್ಪುನ ನಿರಂತರ ಪ್ರಾರ್ಥನೆಗೆ ಆ ಕೊರೋನಾದ ಎಂಚ ಒಂಜಿ ಬೊರ್ಚಾಂಜಿನ ಪೂರ ಬಂಗಾಪುರ ಕಲಿದು ಪೋಂಡು ಎಂಚ ಹೊಸ ಜೀವನ ಬರಿಯರು ಸುರಾಂಡ್ ಅಂಚನೆ ದಿವ್ಯಜ್ಯೋತಿ 2ನೇ ಅಧ್ಯಾಯ ಪನ್ಲಕ ಎಲ್ಲೆಲ್ಲೆ ಹೆಜ್ಜೆದಿಯರ ಸುರುಮಂತನು ಎಲ್ಲೆ ಜೋಕುಲು ಒಂಜಿ ನಾಸಿಕ್ ಬ್ಯಾಂಡ್ ಮನ್ಪಂದು ಪಂಡಿರು ಚಂದ್ರಸನ್ನ ಎಲ್ಲೆ ಜೋಕುಲು ಸುರುಕಾದ ಒಂಜಿ ನಾಸಿಕ್ ಬ್ಯಾಂಡ್ ಮನ್ಪ ಬಂದೆ ಸುರುಮಂತಿರು ಅಪಗ ಎಂಡ ಬದುಕೆ ಎನ್ನ ಗ್ಯಾನ್ ಪಂಡ ನಿಕುಲು ನಾಸಿಕ್ ಬ್ಯಾಂಡ್ ಮನ್ಪುನಾಂಡ ಎಂಕಲ್ ಅಭ್ಯಂತರಿಜ್ಜಿ ಆಂಡ ಪುದರ ನಿಕುಲು ದಿವ್ಯಜ್ಯೋತಿ ದಿವೋಡು ಪುದರ ದಿವ್ಯಜ್ಯೋತಿ ದಿಂಡ ಎನ್ನ ಮೇಡ್ದು ಮಲ್ಲ ಮಟ್ಟದ ನಿಕಲಿಗೆ ಸಾಕಾರ ಕೊರಪೆ ಪನ್ಪುನ ಒಂಜಿ ಪಾತೆರನ್ನು ಕೊರಿಯ ಅವೇ ರೀತಿ ಬಾಕಿದ ಒರಿಜಿನ ಕುಲ್ಲ ಅವೇ ಪಾತೆರ ಮುಖಾಂತರ ಆ ನಾಸಿಕ್ ಬ್ಯಾಂಡ್ ಹಿಡಿದು ನಮ್ಮ ಟೀಮು ಪಿರ ಸುರಾಂಡ್ ಚಂದ್ರಸನ್ನ ಇರಗೆ ಹೆಚ್ಚಿನ ವಿಷಯ ಗೊತ್ತು ಎಂಕ್ಲಿ ಒಡನಾಟ ಉಪ್ಪುನ ಅರಿಯರು ಆ ನಾಸಿಕ್ ಬ್ಯಾಂಡ್ ಹಿಡಿದು ಸುರಾಯನ ದಿವ್ಯಜ್ಯೋತಿ ನಿರಂತರವಾದ ಬೆಲೆ ಒಂದು ಬತ್ತಂಡು ಐಕ್ ಬೆಲೆಯರ ಮಲಮಲ್ಲ ಜನಕುಲು ಸೇರ ಸುರಾಯರು ಒವೇ ಒಂಜಿ ಪಾತೆರ ಇತ್ತಂಡು ಆಂಡ್ ಮುಗಿನು ದಿವ್ಯಜ್ಯೋತಿ ಪಂಡಿತೋಸುರು ಪುದರಜನ ಪೋಂದು ದಿವ್ಯಜ್ಯೋತಿ ಪನ್ಪುನ ಹೆಂಚಿನ ಒಂಜಿ ಪುರ ಪುಟ್ಟು ಬಲತಂಡು ಓ ರೀತಿ ಬಲತಂಡು ಮಂಡ ಇನಿಕ್ ದಿವ್ಯಜ್ಯೋತಿದ ಆಯ್ತ ಮೆಂಬರ್ಶಿಪ್ ಆಡಂಡ ದಾದ ಮನ್ಪೋಡು ಪನ್ಪುನ ಅಡೆ ಮುಟ್ಟ ದಿವ್ಯಜ್ಯೋತಿ ಕಂತು ಉಂತದ ನಿನಿಕ್
ಅವು ಎಂಕಲಂಬರ ಶಕ್ತಿ ಹತ್ತು ಅಪ್ಪ ರಾಜರಾಜೇಶ್ವರನ ಶಕ್ತಿ ಬಂದು ಏನೊಂದು ನಿರಂತರವಾದ ಹೊಸ ಹೊಸ ಮುಖಬರ ಸುರಾನ ದಿವಜೊತ್ತಿದ ಹೆಚ್ಚಿನ ಸಂಘಟನೆ ಗೊತ್ತಿಜ್ಜಿ ಎಂಕಲು ಒವೇ ಟೀಮುಡು ಇಜ್ಜಂಜಿನ ಹಾಕಲು ಪನ್ಪುನ ಹಾಕುಲ್ಲ ನಮ್ಮೊಟ್ಟಿಗೆ ಬರ್ತದೆ ಸೇರ ಸುರಾಯರು ಆಯ್ತ ನಡುಟು ಎಂಕುಲಂಜಿ ಕಾರ್ಯಕ್ರಮ ಅಂತ ದಯಾನಂದ್ ಸಾರ್ ನಮ್ಮೆಲ್ಲರ ನಡೆ ಶ್ರೀ ಕ್ಷೇತ್ರ ಅಮ್ಮ ಪೊಲ್ಲಲಿ ನಡೆ ಪನ್ಪುನ ಐತಿಹಾಸಿಕ ಕಾರ್ಯಕ್ರಮ ಎಂಕಲಗಿ ಇನಿಲ ಕಾರ್ಯಕ್ರಮದ ಬಗ್ಗೆ ಪನಿಯರ ಖುಷಿಯಾಪುಣ ದಯಕೆಂಡ ಎಂಕುಲು ಮಂತದು 3 ವರ್ಷ ಕರಿಂಡ್ ಅಂಚಿಂತ ಕಾರ್ಯಕ್ರಮ ಅನ್ಪರ ಒವ್ವೇ ಸಂಘಟನದ ಕುಲು ಸಂಕರ್ದಿಂಚಿ ಸೆಕೆಂಡ್ ಟೈಮ್ ಪ್ರಯತ್ನ ಮಂತಿಜೇರು ದಯಪಂಡ ರಡ್ಡರ ಸರ ಜನಕ್ಕೆ ಒನಸ್ಕೋರಿಯ ಕಮ್ಮಿ ಪಂಡ್ಲ 1,000 ಜಾಸ್ತಿ ಜನಕ್ಕಲೇನೆ ರಾತ್ರಿ ನಡು ರಾತ್ರಿಗೆ ಪೊಂಜೋನಕುಲು ಪ್ರಾಯದಕುಲು ಅಜ್ಜಿನಕುಲು ಜೋಕುಲು ಬಂಜಿನಕುಲು ಸಮಲ ಎಂಕಲೊಟ್ಟಿಗೆ ಅಪ್ಪನ ಪಾದಯಾತ್ರೆಗೆ ಬತ್ತೇರು ಒವ್ವೇ ಒಂದು ಸಮಸ್ಯೆ ಒಂಜಿ ಎಂಜಿನ ಸೂಜಿ ಪಾಯಿಂಟ್ ಬಂದ್ಬಿರದ ಅಂಜಿಂತ ಒಂದು ಸಮಸ್ಯೆ ಬಂದ ಆ ಜಾಗ ಇರ್ದು ಎಂಚೆಲ್ಲ ತೊಂದು ಪೋತ ಅಂಚನೆ ಎಂಕುಲು ಮಾತಿರಲ್ಲ ಪಿರಕಂತದ್ದು ನಮ್ಮ ಅಪ್ಪನ ಕಟ್ಟದಲ್ಪ ಉಂತದ ಐಕೆ ಎಂಕಲಿಗೆ ಮಲ್ಲಮಠದ ಸಹಕಾರ ಚಂದ್ರಸನ್ನೆ ಕೊಡ್ತೀರಿ ಪೋಯರ ಬಸ್ ವ್ಯವಸ್ಥೆಗೆಲ್ಲ ಎಂಕಲ ಪಾತಿರ್ನಾಗ ಬಾರಿ ಖುಷಿ ಖುಷಿಟ್ಟು ಎಂಕಲಿಗೆ ಈ ವ್ಯವಸ್ಥೆನ ಮಂತು ಕೊಡ್ತೀರಿ ಅಂಚೆನೆ ನಮ್ಮೆಟ್ಟು ಬೊಕಲೊಂಜಿ ವಿಶೇಷ ಎಂಜಿನ ಪಂಡ ನಿರಂತರವಾದ ಕಾರ್ಯಕ್ರಮ ಆಪುನು ಚಂದ್ರಸನ್ನ ನಮ್ಮ ಒಂಜಿ ರಕ್ಷಾಬಂಧನ ಅವಾರ್ಡ್ ಆಟದೊಂಜಿ ಕೂಟದ 3 ಜನ ವರ್ಷ 5 ಕಿತ್ತೆ ಎಂಕುಲು ಪಂಡ ಪಾತಿರ್ನಾಗ ಇನಿತೆ ಎಂಕಲ್ನ ಕಾರ್ಯಕ್ರಮಕ್ಕೆ ಎಂಕುಲು 200 ಜಾಸ್ತಿ ಗಿಫ್ಟ್ ಕನವಡವನು ಜೋಕಲಿಗೆ ಪ್ರೈಸ್ ಕೊರ್ರೆ 200 ಜಾಸ್ತಿ ಗಿಫ್ಟ್ ಕನವಡವನು ಅಂಚೆನೆ ನಿರಂತರವಾದ ಆ ಒಂದು ಪುನ ಆಜಿ ವರ್ಷ ಎಂಕುಲು ಆಜಿ ವರ್ಷ ನಮ್ಮ ಊರುಡು ನಂಕುಲು ಸ್ವಚ್ಛತಾ ಆಂದೋಲನ ಅಂತ ಎಂಚಿನ ನಮ್ಮ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಸ್ವಚ್ಛತಾ ಆಂದೋಲನದಂಜಿ ಜಾಗೃತಿ ಮೂಡಿಸಾಯರು ಅವನೆಂಕುಲು ತಾತು ಚಪ್ಪದ ಇನಿಕಲ ಎಂಕುಲು ಅವನು ಫಾಲೋ ಅಂತಂದು ಬರೋದಿಲ್ಲ ಒಂಜಿ ಪಂಜಂದಾಯನ ದೇವದೇವರನ ಭಂಡಾರ ಬರ್ಪನ ಹೊರತುಗು ನಮ್ಮ ಕ್ಲಬ್ದ ಜಾಗ ಬಂದತ್ತು ಬೊಕೋರನ ಕ್ಲಬ್ದ ಜಾಗ ಎಲ್ಲ ಬೋದು ಎಂಕುಲು ಕ್ಲೀನ್ ಮನ್ಪುನ ಒಂಜಿ ಮನಸ್ಥಿತಿ ಎಂಕುಲು ಬೆಲ್ಲೋಸ ಒಂದು ಬೈದ ಅಂಚೆನೆ ಅಪ್ಪ ರಾಜರಾಜೇಶ್ವರಿನ ಎಂಕಲಿಗೆ ಪೇಟೆ ಸವಾರಿ ಬನ್ನಾಗ ಆ ಪೊರ್ತೋಗಲು ಎಂಕುಲು ಇಡೀ ಊರಿನ ಒಂಜಿ 100 ಜನರದ ಜಾಸ್ತಿ ಸೇರಿದು ಸ್ವಚ್ಛತಾ ಕಾರ್ಯಕ್ರಮ ಅಂತಂದು ಬರೋದಿಲ್ಲ ನಿರಂತರವಾದ ಕಾರ್ಯಕ್ರಮದ ಮಿತ್ತ ಕಾರ್ಯಕ್ರಮ ರಕ್ಷಾಬಂಧನ ಮನ್ಪುನ ಟೈಮುಡು ನಮ್ಮ ಉಲ್ಲಾಲ ಕ್ಷೇತ್ರ ರಡ್ಡನ ಸ್ಥಾನದ ಸಂಖ್ಯೆ ಎಂಕುಲು ತೂಪದ ಕೊರತ ದಯಪಂಡ ನಮ್ಮಲ ಒಂಜಿ RSS ಬುನಾದಿ ಇತ್ತಿನ ಟೀಮು ಎಂಕುಲು ಅವನು ಹೆಮ್ಮೆಡು ಬಣ್ಣದ ಬರ್ಪ RSS ಸಾಕೆ ಎಂಕಲ 85 ಮಂತಿನ ಕುಲು ನಮ್ಮ ಮೆಂಬರ್ ನಕುಲು ನನಲ ನೇಟುಲ್ಲೇರು ಅವನು ಮಂತಂದು ಬತ್ತ ನಿರಂತರವಾದ ಸಮಾಜಮುಖಿ ಕಾರ್ಯಕ್ರಮ ಒಂಜಿ ಐಟ್ಲ ಒಂಜಿ ವಿಶೇಷವಾದ ನಮ್ಮನೆ ಒಂಜಿ ಪರಿಚಯದ ಬಾಲೆ ಆಯನ್ಸ್ ಪನ್ಪುನ ಬಾಲೆಗೆ ಮಾರಕ ರೋಗ ಬನ್ನಗ ಅತ್ಯಂತ ಮಾರಕ ರೋಗ ಬನ್ನಗ ನಮ್ಮ ಪರಿಚಯ ಇತ್ತಿನ ಎನ್ನನೆ ಫ್ಯಾಮಿಲಿದ ಬಾಲೆ ಆ ಬಾಲ್ಯದ ಬಗ್ಗೆ ಡಾಕ್ಟರ್ ನಕುಲು 45 ಲಕ್ಷ ಆಪುಡು ಆ ಚಿಕಿತ್ಸೆಗೆ ಬನ್ನಗ ಎಂಕುಲು ಆ ಬಾಲಿನ ಉರಿಪೇರ ಪಡದು ನಮ್ಮನೆ ಪಿಲಾರದ ಜಾತ್ರೆಗೆ ವೇಷ ಬಾರ್ದು ಅಲ್ಪ ಉಂತುದು ಜನಕಲ್ನಾಗ ನಟ್ಟು ಒಟ್ಟು ಮಂತಿನ ಮೊತ್ತ 7 ಲಕ್ಷ ದಾನದನ್ನ 7 ಲಕ್ಷ ಎಂಕುಲು ಅವನು ಒಟ್ಟು ಮಂತದು ಆ ಬಾಲಿನ ಒರಿಪಾಯರ ಪ್ರಯತ್ನ ಅಂತ ಆಟ ಬಾಲೆ ಇನ್ನಿಕ್ಕೆ ನಮ್ಮ ಕೈಟು ಒರಿಜಿ ಅವು ದೇವೇರ್ನಲ್ಲಿಲ್ಲ ಐಟು ದಾಲ ಪನ್ಪಲಕ್ಕೆ ಜಾಂಡ ಆ ರೀತಿ ಸ್ಪಂದನ ಮಂತಿನ ಪನ್ಪುನ ಇಡೀ ಸಮಾಜ ಎಂಕುಲು ತೂಪದ್ದು ಕೊಡ್ತಾ ಬಂಗನಕ್ಕಲ ಒಟ್ಟಿಗೆ ದಿವಜ್ಯೋತಿ ಎಂಚ ಉಂತುಡು ಎಂಚ ಕಾರ್ಯಕ್ರಮ ಅನ್ಪುಡು ಎಂಚ ಊರಿನೊಟ್ಟಿಗೆ ಸದಾ ಉಂಪುನ ಪನ್ಪುನಕ್ಕೆ ಎಂಕುಲು ತೂಪದ್ದು ಕೊಡ್ತಾ ಐತೊಟ್ಟಿಗೆ ಪೋಯ್ಸಲ ಎನ್ನ ಅಧ್ಯಕ್ಷಾದಿತ್ಯನ ಅಧ್ಯಕ್ಷ ಎಂಕಲ್ನ ಇತ್ತನಿಕುಲು ತೂದುಪ್ಪರು ಒಂಜೇ ಇಲ್ಲದ 2 ಜನ ಮಹಿಳಾ ಮಂಡಲ ಅಧ್ಯಕ್ಷೆ ಬಕ ಎಂಕಲ್ನ ಅಧ್ಯಕ್ಷೆ ಅವು ನಿಕುಲು ತೂಪರು ಎಂಚ ಅವು 2 ಜನ ಒಂಜೇ ಇಲ್ಲದ ಕುಳ್ಳೇರು ಪಂಡ ಅಂಡ ನಿಕ್ಲೆ ಮಾಹಿತಿ ಕೊರ್ಪ ಎಂಕುಲು ದಿವ್ಯಜ್ಯೋತಿ ತಕುಲು ಅಧ್ಯಕ್ಷನ ಆಯ್ಕೆ ಮನ್ಪುನು ಅಪ್ಪನ ಎದುರು ಪೇಟ ಸವಾರಿ ಬತ್ತದು ಪೋನಾಗ ಪವಿತ್ರಣ್ಣ ಪೇಟ ಸವಾರಿ ಬತ್ತದು ಪೋನಾಗ ಏರು ಹಿರಿಯ ಸದಸ್ಯನ ಕುಳ್ಳೇರು ಅಕಲ್ನ ಪುದರ್ ಪಾರ್ದು ಚೀಟ್ ದೆಪ್ಪುನು ಏರ್ಲ ಬುರ್ಚಿ ಬೋರ್ಡು ಪನಿಯರೆಜ್ಜಿ ಪುದರ್ ಪಾರ್ದು ಚೀಟ್ ದೆಪ್ಪುನು ಆ ಚೀಟು ಮುಖಾಂತರ ಬತ್ತಿನ ಪುದರನ ಎಂಕುಲಿನಿ ಮೂಲ ಅಧ್ಯಕ್ಷ ರೂಪಾಡು ಉಂತದ ದಯಪಂಡ ವರ್ಷ ನಿರಂತರ ಚೇಂಜ್ ಆಪುನು ಈ ವರ್ಷ ಉಂದಿನ ಬರಪಸರ್ತ ಉಂತಾರೆ ಅಜ್ಜಿ 1 ವರ್ಷ ಬುರ್ದು ಉಂತಾರೆ ಅಂಚ ಪೋಯ್ ವರ್ಷ ಎನ್ನ ಅಧ್ಯಕ್ಷರು ಕಾರ್ಯಕ್ರಮ ಇತ್ತು ಪೂರ ಅವೇ ಟೈಮುಡು ಎಂಜಿನ ಅಪ್ಪೆ ಪೇಟ ಸವಾರಿ ಬತ್ತದ ಪೋಪುನ ಟೈಮುಡು ಎಂಕಲ ಅಧ್ಯಕ್ಷ ಬುಡುಪುನ ಟೈಮುಡು ಎಂಕುಲಂಜಿ ಬೊಕೊಂಜಿ ಎಲ್ಲೇ ಸಂಘಟನೆ ಅಂತ ದಿವ್ಯಜ್ಯೋತಿ ಸೇವಾ ದಳ ಪಂಡದು ದಿವ್ಯಜ್ಯೋತಿ ಸೇವಾ ದಳ ಆ ದಿವ್ಯಜ್ಯೋತಿ ಸೇವಾ ದಳ 7 ತಿಂಗಳ ಸ್ಟಾರ್ಟ್ ಆದ 7 ತಿಂಗಳ ನಿರಂತರವಾದ ತಿಂಗಳಿಗೆ ಒಂಜಿಲ್ಲಾಗ ಒಂಜಿ ನಮ್ಮ ಗುರ್ತಪರಿಚಯ ಸಮಸ್ಯೆ ಉಂಡು ಆರೋಗ್ಯ ಸಮಸ್ಯೆ ವಾಡು ಬೊಕೊಂಜಿ ಸಮಸ್ಯೆ ಉಂಡು ಪಂಡ ಆ ಇಲ್ಲಡೆ ಪೋದು ತೂದು ದಿವ್ಯಜ್ಯೋತಿ ಒಂಜಿ ಅಮೌಂಟ್ ಕೊರ್ಪುನ ರೂಢಿ ಮಂತಂದು ಬತ್ತಂಡು ಅವು ಪೋಯಿನ ನವೆಂಬರ್ ಎಂಕುಲು ಚಾಲು ಮಂತ ಎಂಕಲ ಎನ್ನ ಅಧ್ಯಕ್ಷಿಗೆ ಬಿಟ್ನಾಗ ಆ ದಿವ್ಯಜ್ಯೋತಿ ಸೇವಾ ಪಳೆಗ ಬಂದ ಎಂಕುಲು ಚಾಲು ಮಂತ ಐಟ್ ಎಂಕಲಿಗೆ ಆಯ್ನಾತ್ ಖುಷಿ ಆಪುನ ದದ ಪಂಡ ಚಂದ್ರಸನ್ನ ಎಂಕಲ್ನ ಸ್ಟೇಟಸ್ ತೂದು ಎಂಕುಲು ಕೊರ್ಪುನ ಸೇವೆನು ತೂದು ಎನನಾಯ್ಕ ಮೆಂಬರ್ ಮನ್ಪುಲೆ ಎನ್ನಲ ಕಿಂಚುತ್ತು ಸೇವೆ ಪಾಪದಕಲೆ ಗುಪ್ಪಾಡು ಪನ್ಪುನ ಭಾವನೆಡು ಎಂಕುಲುಪ್ಪುನು 10 ಜನ ದಿವ್ಯಜ್ಯೋತಿಡು ಐಟಿ ಪಿದೈದ 22 ಜನ ಉಲ್ಲೇರ್ ಪನ್ಪೇರ ಎಂಕಲಿಗೆ ಹೆಮ್ಮೆ ಆಪುಡು ತಿಂಗುಲನಗ
ತಿಂಗುಲನಗ ಕಾಸು ಪಾಡ್ಲೆ ಅದು ಎಂಕ್ಲೆಗೆ ಪಲ್ಲೆ ಪನ್ಪನ ಪ್ರಶ್ನೆನೇ ಇಜ್ಜಿ ತಿಂಗುಲನಗ 2-3 ತಾರೀಕಿಗೆ ಆಟೋಮೆಟಿಕ್ ಆದ ಆ 30 ಜನತಲ ಕಾಸು ಬತ್ತದು ಬೂಡ್ದುಪ್ಪುಂಡು ನಿರಂತರವಾದ ಇತ್ತ ದಿವಸ ಸಮಾಜಮುಖಿ ಬೇಲೆ ಮಂತೊಂದುಂಡು ಇತ್ತ ಪನಿಯರ ಮನಸ್ಸು ಮಸ್ತ್ ಇತ್ತು ಆಂಡ ಚಂದ್ರಸನ ಲೇಟ್ ಮಂತೇರು ಬನ್ನಾಗ ಪಂಡ ದಿವ್ಯದ ಬಗ್ಗೆ ಬೇಲೆ ಮನ್ಪುನ ಪಂಡ ಏನು ಕುಶಲಬಾದ್ಯರ್ನತ್ ನಿರಂತರ ಬೇಲೆ ಮಂತೊಂದಿಲ್ಲ ನಿರಂತರ ಐಟ್ ಇತ್ತೆ ಏನು 2-3 ಜನ ಪುದಾರ್ ಆ ಟೀಮದ ಮೆಂಬರ್ನಾಗಲ ಪುದಾರ್ ಮನ್ಪುನತ್ಯಾನು ಸತೀಶ್ ಪೂಜಾರಿ ಅರ್ನ ಇಲ್ಲ ಎಂಕಲಂಡದು 2 ಕಿಲೋಮೀಟರ್ ದೂರ ಆರು ದಿವಜೊತ್ತಿ ರೀ ಕಟ್ಟನಾಗ ಟೈಮಗು ಅರ್ನ ಮಿಸಸ್ ಬಂಜಿನಾರು ಎಂಕುಲು ಭಾರತಕ್ಕಾಗ ಬಾರಿ ಮಲ್ಲ ಟ್ಯಾಂಕ್ಸ್ ಪನ್ಪ ಈ ಟೈಮುಡು ದಯಪಂಡ ಆಟ ಎಂಕುಲು ಮುಲ್ತುರ್ದು ಸತೀಶ್ ಪೂಜಾರಿ ಎಂಕಲ ಬೇಲಾದ ಪೋನಾಗ ಮಾತಾರ ಗೊತ್ತಿತ್ತು ವಿಷಯ ಪವಿತ್ರ ನಾಗಪುರ 1 ಗಂಟೆ 2 ಗಂಟೆ ಒವೇ ಬೇಲೆಗ್ ಆ 2 ಗಂಟೆದ ಬರ್ತುಗಲ 6 ಒಂಜಿ ಬಾಲೆನೆ ಪತ್ತೊಂದು ಒರ್ತಿ ಕುಲ್ಲುದು ದಿವಜೊತ್ತಿಗೆ ಅರ್ನ ಕಾಣಿಗೆಲ್ಲ ಬಾರಿ ಮಲ್ಲ ಮಟ್ಟದ ಕೊರಿಯರ್ ಬಂದ್ರೆ ಎಂಕಲಿಗೆ ಹೆಮ್ಮೆ ಆಪುಂಡು ಜೋರೇನ ಚಪ್ಪಾಲೆ ಕೊರೋಡರಿಗೆ ಅಂಚೆನೆ ಪ್ರಮೋದನ ಬಗ್ಗೆ ಹೆಚ್ಚಿನಕ್ಲಿ ಗೊತ್ತು ಜಂದಿಜಿ ಅರ್ನಲ ಮಿಸಸ್ ಪ್ರಮೋದಲ ಕುಕ್ಕುದ ಕಟ್ಟೆ ಹಿಡಿದು ಮೂಲ ಬತ್ತದ ದಿವಜೊತ್ತಿಗೆ ಒಪ್ಪನು ನಿರಂತರವಾದ ಲೇಟ್ ಆದ ಪೋನಾಗ ನಿರಂತರವಾದ ಕುಟುಂಬದ ಕಾರ್ಯಕ್ರಮ ಪೋನಾಗ ಅವನು ಪೂರ ಬುಡ್ದು ನಮ್ಮೊಟ್ಟಿಗೆ ಹೊಂದದು ಈ ಸಂಘನ ಕಟ್ಟಾರ ಭಾರಿ ಪ್ರಯತ್ನ ಬತ್ತೇರು ಅಂಚೆನೆ ನಮ್ಮ ಅಧ್ಯಕ್ಷರು ಎಂಗ್ಲಿಗೆ ಇತ್ತೆಲ್ಲ ಒಂಜಿ ಚಂದ್ರಸನ್ನ ಸೂರುಜ್ಜಿ ಕುಲ್ಲುದು ಪಾತೆರ್ರೆ ಜಾಗೆಜ್ಜಿ ಏತಮಲ್ಲ ತಂಡಲ ಜಾಗೆ ಜಾಂಡ ಎಂಗೆಲೆಗೆ ಅವು ಜಾಗೆ ಇಜ್ಜಿ ಬಂದೆ ಗೊತ್ತಾಪುಜಿ ಜಾಗೆ ಎಂಗೆಲೆಗೆ ಇಜ್ಜಿ ಬಂದೆ ಗೊತ್ತಾಪುಜಿ ಇಡೀ ಇಲ್ಲ ಎಂಗ್ಲೆಗೆ ಬುಡ್ದು ಕೊಡ್ತೇರು ಎಂಗುಲು ನಾರಾಯಣನ್ನೆಲ್ಲ ಈ ಟೈಮುಡು ಎಂಗುಲು ನೆನೆಪೋಡು ದಯಪಂಡ ಅವಳು ಎಂಚ ಒಂಜಿ ಎಂಕಲ್ ಉಪ್ಪ ಪಂಡ ಫ್ಯಾನ್ ತಿರುಗೊಂದೆ ಅವಳು ಗಲಜಿ ಮಂತದಿಂದ ಗಲಜಿ ಹಂಚೇನೆ ಅದರ ಪನೊಡಾಯನ ಎಂಕುಲು ಪನೊಡು ದಯಪಂಡ ತಂಡ ಕಟ್ಟುನ ಬಾಯಿಟ ಪಂಡದು ಮೂಲು ಪಾತಿರದ ಒಪ್ಪನ ಸುಲಭತ್ ಪ್ರತಿಯೊಂಜಿ ಬೇನೆಲ್ನ ತೆದ ನೋಡು ಪ್ರತಿಯೊಂಜಿ ಕೊಸಿಲ್ನ ತೆದ ನೋಡು ನಮ್ಮ ಬೇನಾಂಡ ಬಂದು ಬುಡ್ದು ಪಂಡ ತಂಡನ ಕಟ್ಟಾರೆ ಸಾಧ್ಯಜ್ಜಿ ಅಂಜದು ಸುನಿಲ್ ಅಣ್ಣ ಅವಾರ್ಡ್ ತಂಗಮಕ್ಕ ಅವಾರ್ಡ್ ಆ ಒಂಜಿ ಜಾಗೆ ನೆಂಕ್ಲಿಯ ಕೋರ್ಡಿನೇಟ್ ಇನ್ನದ ದಿನ ನಿರಂತರ ಕಾರ್ಯಕ್ರಮ ಮನ್ಪೇರಾಂಡ್ ಐತೊಟ್ಟಿಗೆ ನಿಖಿಲೆ ಮತ್ತ ಗೊತ್ತುಂಡು ದೇವಜ್ಯೋತಿದ ಒವಿ ಎಲ್ಲೆ ಕಾರ್ಯಕ್ರಮ ಉಪ್ಪಾಡು ಮಲ್ಲ ಕಾರ್ಯಕ್ರಮ ಉಪ್ಪಾಡು ಒಂಜಿ ವನಸ್ಥ ವ್ಯವಸ್ಥೆ ಉಂಡೆ ಆ ವಿದ್ಯಂದನ ಕಾರ್ಯಕ್ರಮ ಇಜ್ಜಿ ಅನ್ನದಾತ ಬಂದೆ ಎಂಕ್ಲೆ ಪುದರ ಬಂದಿನ ಲೋಲಕ್ಷನ್ನೆ ನಿರಂತರವಾದ ಒವೇ ಒಂಜಿ ಎಂಕಲ್ನ ಕಾರ್ಯಕ್ರಮ ಉಪ್ಪಾಡು ಆರೆಂಕ್ಲೆಗೆ ಅನ್ನದಾನದ ಸೇವೆ ಎಂಚ ಬಂಡ ಲೋಲನ್ನ ಇರಗು ಬೇಲೆಗೆ ಜನ ಬೋಡ ಈ ಐಟಮ್ ಕಂತು ಕೋರು ಮಾರ ಅವ್ರು ರೆಡಿ ಆಪುಂಡು ಆ ಪಾತ್ರ ಕೊಡ್ತು ತಂಡ ಎಂಕ್ಲೆಗೆ ಕಟ್ಟೊಂದು ಬತ್ತೀನಿ ಅಂಚನೆ ಈ ತಂಡ ಅಲಕ ಬೂಡ್ದುಪ್ಪನಗ ಧನುಷ್ ಪೂಜಾರಿ ನಿರಂತರವಾದ ನಮ್ಮೊಟ್ಟಿಗೆ ಅರ್ನ ರಿಕ್ಷಾ ಯಾನ್ ಬೊಕೊಂಜಿ ಶೇಪ ನೋಡಂಡ ಈ ದಿವಜ್ಯೋತಿಡು ಇನಿಯತ್ತೆ ಎಂಕುಲು ರಾತ್ರಿ 10 ಗಂಟೆ ಮುಟ ನೇಟಿ ಬೆಂದಂಡ ಮನಮನೆ ಕಾಂಡ ಎಂಕುಲು 6 ಗಂಟೆಗೆ ಬೇಲೆ ಬೋಡು ಚಂದ್ರಸನ್ನ ಅಂಚಿಂತ ಒಂಜಿ ಕಷ್ಟಡ್ ಎಂಕುಲು ಉಪ್ಪು ನಾಕುಲು ಮಾತ ಏರ್ಲ ಸಿರಿವಂತಿಕೆ ಈ ಟೀಮ್ ಉಪ್ಪು ನಾಕುಲು ಹತ್ತು ಪ್ರತಿವರೆಲ್ಲ ಟ್ಯಾಬುಲ ಮಂತದ ಟ್ಯಾಬುಲ್ ಕಾಂಡ 4 ಗಂಟೆ ಎತ್ತನ ಪುಲಕಾಂಡ 6 ಗಂಟೆ ಎಂಕುಲು ಬೇಲೆ ಬೋಪುನ ಪರಿಸ್ಥಿತಿ ಆ ಒಂಜಿ ಬಂಗಡ ಎಂಕುಲು ಕಟ್ಟನ್ನು ಬತ್ತಿನ ಟೀಮ್ ರಿಕ್ಷಾ ಎಂಕ್ಲೆಗ್ ಕಂಟಿನ್ಯೂ 2-3 ವರ್ಷ ಧನುಷ್ ಪೂಜಾರ್ಲು ನಮ್ಮೊಟ್ಟಿಗೆ ರಿಕ್ಷಾ ಕಂಟಿನ್ಯೂ ಆದ ಎಂಕ್ಲೆಗ್ ಬಾಡಿಗೆಗೆಂದೇ ಬುಡ್ದಿತ್ತೀರಿ ಟೀಮ್ ಗೊಂಚೇನೆ ಅಂಚಿಂತ ಒಂಜಿ ಮನಸ್ಸಿತ್ತಿರೇಟ್ ಅಂಚಿಂತ ಒಂಜಿ ಐಕ್ಯತೆ ಎಂಕ್ಲೆಗ್ ಅತ್ತೆ ಕೋರ್ನೆಟ್ ಚಂದ್ರಸನ್ನ ಎನಿಗೆ ಎಂಕ್ಲೆಗ್ ಈ 3 ವರ್ಷದ ಒಂಜಿ ಆಟಿದ ಕೂಟನ ಮನ್ಪೇರ ಎಂಕ್ಲೆಗ್ ಅವಕಾಶ ಅಂಡ್ 2 ವರ್ಷ ಎಂಕುಲು ತಂಡದ ಬಗ್ಗೆ ದಾಲ ಪಾತಿರ್ತಿಜ ಖಾಲಿ ತಂಡ ಮಂತಿನ ಬೇಲದ ಬಗ್ಗೆ ಮಾತು ಪಾತಿರ್ನಿ ಇತ್ತಲ ಎಂಕುಲು ಪನೇರ ಪೋಂಡ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಪುಂಡು ಎಂಕಲ ವಾಟ್ಸಪ್ ಗ್ರೂಪ್ ದಿವ್ಯಜ್ಯೋತಿ ವಾಟ್ಸಪ್ ಗ್ರೂಪ್ 98 ಜನ ಸಕ್ರಿಯ ಮೆಂಬರ್ ನಕುಲು 98 ಜನ ಸಕ್ರಿಯ ಮೆಂಬರ್ ನಕುಲು ಅಂಚೆನೆ ವಾಟ್ಸಪ್ ಇಜ್ಜಂದಿನ ಜೋಕುಲು ಮಸ್ತುಲ್ಲೇರು ವಾಟ್ಸಪ್ ಇಜ್ಜಿ ಆ ಎಂಗ್ಲ ಹಿರಿಯ ಸದಸ್ಯರು ಭವನಕ್ಕ 2 ವಾಟ್ಸಪ್ ಇಜ್ಜಿ ಪ್ರತಿಯೊಂದು ಮೀಟಿಂಗ್ಗೆಲ್ಲ ಬರ್ತದೆ ನಮ್ಮೊಟ್ಟಿಗೆ ಸಹಕಾರ ಕೊರ್ಪಣ ಅಂಚೊಂಜಿ 10 ಜನ ಮೆಂಬರ್ ನಕುಲ್ಲೇರು ದಾಯೇತಿ ಇದು ಖುಷಿ ಆಪುನು ಪಂಡ ಎಂಚ ಇಸ್ರೇಲ್ ಒಂಜಿ ರ್ಯಾಮುಡು ಅಲಕ್ಕ ಪೂರ್ತಿಬೋದು ಪುನಗ ಆ ದೇಶನ ಕಟ್ಟ್ಯಾರ ಅವೇ ಒಂಜಿ ಭಾವನೆಡು ಅವೇ ಒಂಜಿ ದೃಢ ನಿರ್ಧಾರ ಅಪ್ಪೆ ನಲ್ಪ ಬರ್ತದೆ ಕಣ್ಣ ನೀಡಿದ ಪ್ರಾರ್ಥನೆ ಮಂತದ ಈ ಟೀಮ್ ನಿಂಗುಲು ಪಿರೆ ಕಟ್ಟಿನಿ ಒಂಜಿ ಪಾತ್ರ ಎತ್ತು ನಲ್ಪ ಮುಕ್ಕಲೆಡ್ದು ದಾಲ ಮನ್ಪೇರ ಆಪುಜಿ ಮುಕ್ಕಲೆಡ್ದು ಒಂಜಿ 5 ಜನ ಸೇರಿದ ಮೀಟಿಂಗ್ ಮನ್ಪೇರ ತೀರದ ಮಮ್ಮನ ಪಾತ್ರ ಎತ್ತನು ಇನ್ನಿಗೆ ಎಂಕಲ್ನ ಅಧ್ಯಕ್ಷರನ್ನ ಇಲ್ಲಲ್ಲ ಕುಲ್ದು ಮೀಟಿಂಗ್ ಮನ್ಪುನಾಗ ಕುಲ್ಲರ ಜಾಗೆ ಆವುಜಿ ಚಪ್ಪಲ್ ದಿಯರ ಜಾಗೆ ಆವುಜಿ ಅಂಚಿಂತ ಪರಿಸ್ಥಿತಿ ಆಟಿದ ಕೂಟದ ಮೀಟಿಂಗ್ ಮನ್ಪುನಾಗ ಸಾಧಾರಣ 100 ಜನ ಸೇರಿದ ಎಂಕುಲು ಮೀಟಿಂಗ್ ಮನ್ಪ ಮೊರೊಂಜಿ ಎಂಕುಲು ರಡ್ಡು ವಾರ ತೊಂಬೊಂಜಿ ಜೋಕುಲೆಗ ಆಟೋಟ ಸ್ಪರ್ಧೆ ಮಂತ 200 ಜನ ಜೋಕುಲು ಐದು ಪಕ್ಕ 5 ಟೀಮು ದಿವಜ್ಯೋತಿದಾನೆ 5 ಟೀಮು ಮಂತ ಮ್ಯಾಚ್ ಗೊಬ್ಬಯ ಐಟ್ಲ ಎಂಕುಲು ಸಾಧಾರಣ ಜಾಸ್ತಿ ಜವನಿರಿಗೆ ಒನಸ್ತ ವ್ಯವಸ್ಥೆ ಮ್ಯಾಚ್ ವ್ಯವಸ್ಥೆ ಪೂರ ಮಂತು ಕೊಡ್ತಾ ಅಂಜಾದು ನನ್ನ ಹತ್ತು ಬಂದ್ರೆ ಗೊತ್ತಾಂಡು ಲೇಟ ಒಂದು ಬತ್ತೇನೆ ಪನ್ನೀರ ಮಸ್ತ್ ಉಂಡು
ನನಲ ಈ ಬೈದಿನ ಬಿನ್ನೆರಡು ಅವಾರ್ಡ್ ಈ ಸೇರ್ದಿನ ನಮ್ಮ ದಿವಜತಿ ಮೋಕೆಪ್ಪು ನಕಲ ಮೆಂಬರ್ ನಕಲ ಅವಾರ್ಡ್ ಅಂಚೆನೆ ಮೂಲ ಸೇರ್ದಿನ ಒಂಜಿ ಪೆರ್ಮೆದ ಎಂಕಲ್ನ ಪ್ರೀತಿ ಇದು ಬೈದಿನ ಬಿನ್ನೇರ್ ನಕಲ್ದ ನಿಕಲ್ನ ಆಶೀರ್ವಾದ ದಿವಜತಿಗೆ ಏಪಲ ಉಪ್ಪಾಡು ಬನ್ನೊಂದು ನನಾದು ದಿವಜತಿನ ಮಿತ್ತಿಗ ನೇರ ನಿಕಲ ಮಾತ್ರ ಪ್ರೋತ್ಸಾಹ ಉಪ್ಪಾಡು ಬನ್ನೊಂದು ಎನ್ನೆರಡು ಪಾತೆರಣ ಮುಗಿಪ್ಪು ಸದಾ ಇಪ್ಪಡು ಪನೊಂದು ಈತ ಎಡ್ಡೆಡು ನಮ್ಮ ದಿವ್ಯ ಜ್ಯೋತಿದ ಬಗ್ಗೆ ಪನ್ನ ಯತೀಶ್ ಶೆಟ್ಟಿ ಮೇರೆಗೆ ತಂಡದ ಪರವಾದ ಹೃತ್ಪೂರ್ವಕವಾದ ಸೋಲ್ಮೇಲ್ ಆಟಿದ ಮದಿಪು ಏಪಲ ಆಟಿಕಳಂಜೆ ಇತ್ತೆ ನಮ್ಮ ವೇದಿಕೆಗೆ ಆಟಿಕಳಂಜೆನ ಬರಮಲ್ಪುಗ ಮಾತೆಲ್ಲ ಜೋರಾಯಿನ ತಾಟಿ ತಟ್ಟಿದ ಆಟಿಕಳಂಜೆನ ವೇದಿಕೆಗೆ ಬರಮಲ್ಪುಗ ಪಂಡಿತ್ ಹೌಸ್ ಅಂಚನೆ ಚಂದ್ರಹಾಸ್ ಪಂಡಿತ್ ಹೌಸ್ ಅಂಚನೆ ಬತ್ತಿಂಚಿನ ಮಾತ ಬಿನ್ನೆ ಇರ್ಲ ಈ ಲೇಸನ ಕಲಶ ಬಾರಡಿಪ್ಪುನ ತಾರೈದ ಪಿಂಗಾರ ಅರಳಾವುಪುನ ಮೂಲಕ ಉದಿಪನ ಮಲ್ಪಡುವುದು ತಂಡದ ಪರವಾದ ಕೇನೊಂದು ಕಡೆಂಜೆ ಮಾಯೋಡು ಪುಟ್ಟೊಂದಿ ಕಡೆಂಜೆ ಮಾಯೋಡು ಬಲತ್ತೊಂದಿ ಕಡೆಂಜೆ ಮಾಯಂದರ ಸುಮಾಗಿ ಕಾಲಾಂಟೆ ಕಡೆಂಜಗೆ ಪದಿನಾಜಿ ಪ್ರಾಯೋಡು ಚಿಂಚಿ ಮೀಸಲಿ ಕಡೆಂಜೆ ಕೇಸರಿ ಗಡ್ಡಾಂಡಿ ಕಡೆಂಜೆ ಇಲ್ಲೆ ಪಗೊಂಡೆ ಮಲ್ಲನ ದಾನ ಗುಂಜ ಬಲತೊಂಡೆ ಹಿಂಡಿದ ಕಂಡೆ ತಿಂದೆ ನಾಯೇ ದುಂಡೆ ಮೂರುಂಡು ಕಡೆಂಜೆ ಭಾರದ ಕಂಡೆ ತಿಂದೆ ನಾಯೇ ಬಂಜಿ ಬಲಪಾಯೇ ಪಡ್ದಂಚೆ ತೂಯೇ ನಾಯೇ ಕೂಲೆ ತಿರುವಾಯೇ ಕಡೆಂಜೆ ಸಾಂತನಿ ಬಲತರಿ ತಿಂದೆ ನಾಯೇ ದಡ್ಡ ಲರದೂಬೇ ನಿರ್ಮದ ಕೂಕರಿಯೇ ಕಡೆಂಜೆ ಬಾರಿದ ಬದುಕರಿಯೇ ಮತ್ತೊಂದು ಕಡೆಂಜೆ ಮಾರಿಡ ಬರುವೆ ಸತ್ಯದ ಗುರ್ತ ಇತ್ತಿನ ಕಡೆಂಜ ಪೇರುಡೆ ಹೋವಾಡ ನಿಕ್ಕೆ ಕಲ್ಲೆ ಗುರ್ತ ಇತ್ತಿನ ದಾನ ಬನ್ನೆಡೆ ಹೋವಾಡ ಕೈಕಂಜಿಲ ಗುರ್ತ ಇತ್ತಿನ ನಿಕ್ಕೆ ಚಿದೇಟ ಹೋವಾಡ ನರಮನೆ ಗುರ್ತ ಇತ್ತಿನ ಕಡೆಂಜ ಕಡಾಲ ಬಾರಾಲ ನಿಕ್ಕೆ ಪಿಂಜರ ಗುರ್ತ ಇತ್ತಿನ ಕುಂಜ ಬಾದೋಡೆ ಬಾಲ ಪನಿ ಪನಿ ಬರ್ಸೋಗು ಕಡೆಂಜಗ ಪಡಗಡ ಕತ್ತಿರ ಸತ್ತಿರ ಬತ್ತುಂಡೆ ಕಡೆಂಜೆ ಊರರು ಮೇಬದುವೆ ಆಟಿ ಮುಪ್ಪದಿನ ಕಡೆಂಜೆ ಮಾಮಿನ ಗೂಡಾರ ಕಡೆಂಜಗ ಸೋನ ಮುಪ್ಪದಿನ ಕಡೆಂಜೆ ಮಗಲನ ಗೂಡಾರ ಗುಡಾರ ಕುಲ್ಲುಂಡೆ ಕಡೆಂಜೆ ವೇದನ ದೋಜಾಯೇ ಸಾಧಕ ದೋಜಾಯೇ ಕಡೆಂಜೆ ಮುಂಜೋಡು ಬತ್ತೆ ಮೂವೋಡಿ ಕಲಡು ಕಡೆಂಜೆ ಮಾರಿ ಕಲೆಯೊಡನು ಬೇ ಕಡೆಂಜೆ ಮಾಲಿದ ಬೇರೆಗೂ ಕಡೆಂಜಗ ಜೋಡ ನಿಜಾನ ಏನಿದ ಕಾಲೋಡು ಕಡೆಂಜೆ ಮಾರಿ ಕಲೆ ಒಡಾಂಡ ಅಪೀನ ಜೋಡನ ಪಂಜಾಬ್ ಓಡುಂದೆ ಪನುವೆ ನಗನಿಕಾಬೆ ಕಣಜೆ ಕಾರಣ ಗುರುಕಾಬೆ ಕಣಜೆ ಕುಟಿಯಲಿ ಗೆಜ್ಜೆಯನ್ನು ಕಣಜೆ ಕುಂದೊಂದು ಬರುವೆ ಜನ ಪೊರ್ಲು ತುಪ್ಪೆನ ದಾನ ಪುಂಜೆ ಕೃಪಾವೆ ಅದರ ಮತ್ತೊಂದು ಕಣಜೆ ತಾದೀಡು ಬರುವೆ ಆಕಾಶ ಬಲಿಕಟ್ಟೆ ಕಡೆಂಜೆ ಅಂದ್ರ ಬಲಿಕಟ್ಟೆ ಕಡೆಂಜೆ ಪುಂಜ ಕಲೆಗೋಡು ಕಡೆಂಜೆ ತಿಂದೆ ನದೀವೆ ಅಂದ್ರ ಬಲಿಕಟ್ಟೆ ಕಡೆಂಜೆ ಆಕಾಶ ಬಲಿಕಟ್ಟೆ ಈ ಊರದ ಮಾರಿರೋ ಬೆರೋಜಿನ ಪುರಮುಡ ಇವನು
ಈ ನಮ್ಮ ಸನಾತನ ಧರ್ಮದ ಒಂದು ಸಾಂಸ್ಕೃತಿಕ ಒಂದು ಆಟ ಕೊಡಗಿನ ನಮ್ಮ ದಿವಜ್ಯೋತಿದ ಲೆಪ್ಪುಗು ಓಕೋತದ ಬತ್ತದ ಮೂಲು ಮಂದು ತೂಪಾಯಿನ ತಂಡಕ್ಕೆ ಅಭಿನಂದನೆ ಪಡೋದಿಲ್ಲ. ಮುಕ್ಕಲಿಗೆ ನಮ್ಮ ಮಹಿಳಾ ಮಂಡಲದ ಸದಸ್ಯರ ಮಕ್ಕಳು ಬತ್ತದ ಮಾನದಿಗೆ ಮನ್ಪಡೊಂದು ಕೇಳೋದಿಲ್ಲ. ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಕ್ಕಳ ಮೇರು ರಡ್ ಪಾತೆರ ಪನ್ನೋಡು ಒಂದು ತಂಡದ ಪರವಾದ ಕೇನೊಂದುಲ್ಲ ಬಾಕಿದಕ್ಕೆಲ್ಲ ಮಾತೆರೆಗೆಲ್ಲ ನಂಗೆ ಪರಿಚಯ ಉಂಟು ಅಂಚ ಮೂಲ ಪತ್ತಿನೊಕ್ಕಲಕ್ಕೆ ಏನೊಂದು ಎಂಬೇರು ಪೊಸ ಗೆಸ್ಟ್ ಪಂಡದು ಅಣ್ಣ ನಿರಂತರವಾದ ದಿವ್ಯ ಜ್ಯೋತಿಗೆ ಒಂಜಿ ಮೇರು ಬೆನ್ನೆಲ್ ಬಾಜೆ ಹೊಂದುದೇರು ಒವೇ ಒಂಜಿ ಎಂಕುಲು ಅರಡ ಫೋನ್ ಮಂತ್ ಪಣ್ಣಾಗ ಇಲ್ಲಗೆಲ್ಲ ಎತ್ತಿದು ಎಂಕ್ಲಿಗೆ ಐಕ್ ಬೋಡಪ್ಪನ ವ್ಯವಸ್ಥೆಯನ್ನು ಮಂತು ಕೊಡ್ತೇರು ಮುರಣಿ ಎಂಕುಲು 44 ಜನ ಕೊಲ್ಲೂರು ರೂಪಾಯ 44 ಜನ ಕೊಲ್ಲೂರು ರೂಪಾಯ ಬಸ್ಟ್ ಎಂಗ್ಲಿಗೆ ಒವ್ವೇ ಒಂಜಿ ಲೈನ್ ಉಂತಂದೆ ಎಂಗ್ಲಿಗೆ ಒವ್ವೇ ಒಂಜಿ ಕಿರಿಕಿರಿ ಜಂದೆ ಅಲ್ಪ ಎಂಗ್ಲಿಗೆ ದರ್ಶನ ಮಂಪೆರ ಮೂಲ ಕಾರಣನೇ ಎಂಗ್ಲಿಗೆ ಮಲ್ಲಿಕಕ್ಕ ಅರೆ ಒಂಜಿ ಜೋರಾನ ಚಪ್ಪಾಲೆ ಕೊರು ನಿಕ್ಕು ಮಾತಾಡಲ್ಲ ತುರುಕಾತು ಈ ಕುತ್ತಾರು ಮನ್ನದ ಅಪ್ಪೆ ರಾಜರಾಜೇಶ್ವರಿನ ಪಾದಗು ಪುಡ್ಯ ಪಾಡೊಂದು ಅವೇ ರೀತಿ ಈ ಭಾಗದ ಮಹಾಮಲ್ಲ ಶಕ್ತಿ ಕೊರಗಜ್ಜನ ಪಾದಗು ಪುಡ್ಯ ಪಾಡೊಂದು ಎನ್ನ ಆರಾಧ್ಯ ಮೂರ್ತಿ ಮಲಾರಬೂಡು ಮಲರಾಯನ ಮನಸಾರೆ ಸ್ಮರಿಸೊಂದು ಮಿತ್ತ ಚಾವಡಿಡು ವಿರಾಜಮಾನರಾಯನ ಗಣ್ಯಾತಿ ಗಣ್ಯರನ ಆಶೀರ್ವಾದ ಪಡೆಯೊಂದು ಚಾವಡಿದ ಎದುರು ಮೈಟು ಕುಲ್ದಿನೆನ್ನ ಮಾತ ಬಂಧುಗಳೆಗಳ ಒಂದಿಸ ಒಂದು ಇನಿ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತ್ ಹೌಸ್ ಅಂಚೆನೆ ಮೆಕ್ಕಲ್ನೊಟ್ಟಿಗೆ ಕೈ ಜೋಡಿಸೈನಕ್ಲು ದಿವ್ಯ ಜ್ಯೋತಿ ಮಹಿಳಾ ವಿಭಾಗದಕ್ಲು ಮೆಕ್ಕಲು ಅಟ್ಟನೆ ಮಲ್ತಿನ 3ನೇ ವರ್ಷದ ಆಟಿಡೊಂಜಿ ದಿನತ್ತ ನೆನಪು ಇಂದು ಬಾರಿ ಪೊರ್ಲುಡು ಮಸ್ತ್ ಪಂಡ ವರ್ಷ ಮೂಜಿ ಐನಾತೆ ಎಂದು ಪುಟ್ಟದು ಅಂಡ ಯಾನು ಈ ಸಭೆನು ತೂನಾಗ ಬಾರಿ ಇಡೀ ಫುಲ್ಲು ಹಾಲೇ ತುಂಬುದು ತುಳುಕೊಂದುಂಡು ನಾನಾತು ಈ ಒಂಜಿ ನಮ್ಮ ಈ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಮೆಕ್ಲ ಇಡೀ ನಡತದ ಬತ್ತಿನ ಸಾಧೀನು ಅವಾತು ಪೊರ್ಲುಡೆ ಯತೀಶ್ ಪಂಡೇರು ನೆನ್ನ ಈ ವಿಚಾರನು ಮಾತಲ್ಲ ಎನ್ನ ಇಲ್ಲಾಗ ಬತ್ತದಲ್ಲ ಪ್ರಮೋದನ್ನಕ್ಲು ಮಾತ ವಿಚಾರನು ಬಂತೇರು ನೆಕ್ಲೆಗು ನಿಜವಾತಲ್ಲ ನಿಕ್ಲೆನ ಅಭಿನಂದಿಸವೆ ಈತು ಮಲ್ಲ ಒಂಜಿ ಲೇಸುಗು ಏನನು ನೆನವರಿಗೆ ಮಲ್ತದು ಇಡೆಗೆ ಏನನು ಒಂಜಿ ಗೆಸ್ಟಾತಲೆತ್ತದರು ನಿಕ್ಲೆಗೆ ಯಾನು ಏಪಲ ಅಭಾರಿ ಆತುಲ್ಲೆ ನಿಕ್ಲೆಗು ಯಾನು ಎನ್ನ ಸಹಕಾರ ಏಪಲ ಉಂಡು ಆಟಿ ಪನ್ಪುನವು ಇತ್ತೆ ಒಂಜಿ ಆಡಂಬರದ ಲೆಕ್ಕ ಆತುಂಡು ಆಟಿದ ದಿನಕ್ಕುಲೇನ ನೆನೆತ್ತುಂಡ ಅವು ಭಾರಿ ಆತು ಬರ್ಸ ಬರ್ಪುನ ದಿನ ಗಿರಿಗುಡ್ಡು ಬರ್ಸ ಬರ್ಪುಂಡು ಇಲ್ಲಲ್ದ ಕಾರು ಜಾಲಗ ದೀಪುಲೆ ಕೈ ಪೂಜಿ ಆಟಿಡು ಅವೇತೋ ತೆನಸಗ್ಲು ಇನಿತೂನಗ ಆ ತೆನಸಗ್ಲೇನು ನಮ್ಮ ಇತ್ತೆ ಒಂಜಿ ದಿನ ನೆನಪು ಮಲ್ತೊಂದು ಮಾತ ಅಟಿಲು ಮಲ್ತದ ಕನತ ದೀಪ ಅಂಡ ಆನಿತ ದಿನೊಟ್ಟು ನಮ್ಮಲ ಅವೇ ಒಂಜಿ 35 ವರ್ಷಗೂ ತುಂಬ ಎಂಕಲ ನೆನಪು ಆವೊಂದುಂಡು ಈತ ಆಟಿಗಲೆಂಜೆ ಬತ್ತಂಡು ನೆಂದು ದಿನ ನಮ್ಮ ಆಟಿದ ಬಡ್ತರು ನಮ್ಮ ಇಲ್ಲಾಗ್ಲ ಬರೊಂದುಂಡು ಅವೇತೋ ಬೇಸಾಯ ನಮ್ಮ ಇಲ್ಲಲು ಕಂಡ ಇತ್ತೆಲ್ಲ ರಡ್ಡು ಪೊರ್ತು ಬುಲೆ ಮಲ್ತೊಂದುಲ್ಲ ಎನ್ನ ಪೊಪ್ಪನೆಲ್ಲಲು ಒಂಜಿ ಮಲ್ಲ ಒಂಜಿ ಆಜಿಮುಡಿ ಕಂಡ ಜುಮಾತಿ ದೈವದ ಕಂಡ ಇತ್ತೆಲ್ಲ ಬೆನ್ನಿ ಆಪುಂಡು ಆ ಬೆನ್ನಿದ ಪೊರ್ತುಡು ಎಂಕ್ಲ ಶಾಲೆಗೂ ಪೋಂದಿತ್ತನ ಪೂರ ನೆನಪು ಆಪುಂಡು ನಮ್ಮ ಶಾಲೆ ಪೋಂದಿಪ್ಪುನಗ ಶನಿವಾರ ಆದಿತ್ಯವಾರ ಆ ಒಂಜಿ ನೇಜಿ ದೆಪ್ಪುನಗ ಆವಡು ನೇಜಿ ನಡ್ನಾಗ ಆವಡು ನಮ್ಮಲ ಕೆಲಸದಕ್ಲೊಟ್ಟಿಗೆ ಬಯ್ಯದ ಚಾ ಪತ್ತೊಂಪೋನಾಗ ಇಲ್ಲರ್ತ ಚಾನು ಪತ್ತೊಂದು ಅಡೆ ಕಂಡ ತಡೆ ಪೋಪುನು ಅಕ್ಲನೊಟ್ಟಿಗೇನೆ ಕೆಡೆಂಜಲು ಪಾಡೊಂದು ಆ ಜೋರ್ತ ಬರ್ಸೋಗು ಕೆಡೆಂಜಲು ಪಾಡೊಂದು ಕುಲ್ಲೊಂದು ಚಾ ಬರ್ಪುನ ನೆನಪು ಆಟಿಗಲೆಂಜೆ ಬರ್ಪುನ ನೆನಪು ಒಂದು ಮಾತ ಆಟಿದ ನೆನಪುಗಳೇನು ಮೆಲುಕು ಪಾಡ್ಯಾರ ಇನಿತ್ತ ಒಂಜಿ ದಿನ ನಮ್ಮ ಇತ್ತೆ ಈ ಪೊರ್ತುಡು ನನತ ನಮ್ಮ ಪೀಳಿಗೆಗೆ ಒಂದು ನೆನಪಾವಡು ಗೊತ್ತಿಪ್ಪೋಡು ದಾದ ಆಟಿ ಬಂಡ ದಾದ ಆತ
ತೆನಸುಗಳೇನು ತಿಂದೊಂದು ನಮಗೆ ಆ ಪೊರ್ತುಡು ಕೆಸರಡು ಗೊಬ್ಬುಂಡ ಒಂಜಿ ಏರೆಗ್ಲ ಒಂಜಿ ಚರ್ಮ ರೋಗ ಬಂದಪ್ಪಾಗ ಇತ್ತುಜಿ ಮಾತೆರ್ಲ ಕೆಸರಿಗೆ ಜಪ್ಪುನೆ ಬಂಡ ಭಾರಿ ಎಲರ್ಜಿ ನಮಕ್ ಆ ಪೊರ್ತುಡು ಕೆಸರಿಗೆ ಜತ್ತು ನೆಡ್ದಾರ ನಮ್ಮ ಮಸ್ತ್ ಆರೋಗ್ಯ ಹೊಡಿತ ಇತ್ತೆ ಪ್ರತಿ ಒರಿಯಾಗ್ಲ ಕಾಯಿಲೆಗ್ಲಿಪ್ಪುಂಡು ತೆನಸುಗಳು ವಾವಾ ಪೊರ್ಲದ ತೆನಸಪ್ಪಾಗ ಇರೆಗು ನಿಕ್ಲೆಗ್ ನಮ್ಮದು ಇಪ್ಪು ಉಪಡಚ್ಚಿಲಿಪ್ಪು ಬೆಲ್ಲ ತರಿಬಾರ್ದು ಉಪಡಚ್ಚಿಲು ತಿನ್ಪುನ ಅವಡು ಅದನ್ನ ಚೇವು ಧೈರ್ಯನು ತೇಟ್ಲ ಮಲ್ತ ತಿನ್ಪುನ ತೇಟ್ಲ ಸೌತೆಗು ಬಾರ್ದು ಆ ರೀತಿ ಕಜಿಪುಲು ತೋಟದಾಡಿ ಪಂತಿಗೆ ಪೋಯಿನ ಪೊಡ್ತರು ಲಾಂಬು ತಿಕ್ಕಂಡು ಅವೊಂಜಿ ಲಾಂಬು ಕಜಿಪ್ಪು ಇಪ್ಪು ತಜಂಕಿ ಇಪ್ಪು ಬೇತೆ ರೀತಿದ ಆಟಿಡು ಕಷ್ಟದ ಪೊರ್ತುಗುಲ್ಲಪ್ಪಾಗ ನಮ್ಮನೆ ಅರೆಗರಡು ಪಡಚಿಲು ಪಾಡ್ದಿಪ್ಪ ಐನು ನಮ್ಮ ಈ ಆಟಿದ ತಿಂಗಳು ಜೋರು ಬರ್ಸ ಬಣ್ಣಾಗ ಅವೇನು ಕಜಿಪ್ಪು ಮಲ್ಪ ಈ ರೀತಿದ ಮಾತ ಕಜಿಪ್ಪು ತಿಂದೊಂದು ಪತ್ರಡ್ಡೆ ಇಪ್ಪು ಆಪಾಗ ಇರೆ ಗೊಂಜ ರೀತಿದ ಬಂಜಿಬೇನೆ ಅವಡು ಆ ರೀತಿದಲ್ಲ ಸೀಕ ಸಂಕಟ ಇತ್ತುಜಿ ಮಾತೇಕ್ಲಂದು ಒಂಜಿ ಮರ್ದ ತಿತ್ತುಂಡು ನಮ್ಮ ದಾದ ಮಲ್ಪಡು ಬಂಡ ಅಂದು ಒಂಜಿ ದಿನಕ್ಕಂದತ್ತು ಏಪಲ ಈ ಆಟಿದ ಪೊಡ್ತಳು ನಮ್ಮ ಇಲ್ಲಲ ಮಲ್ತ ತಿನ್ಪ ಅವೇ ರೀತಿ ಈ ರೀತಿ ಜೋಕ್ಲೆಗು ಪುರ ನನ್ನ ಜೋಕ್ಲೆಗ್ ದಾಲ ಗೊತ್ತಿ ಪೂಜೆ ಆಟಿ ಬಂಡ ದಾದ ಗೊತ್ತಿ ಪೂಜಿ ಈ ರೀತಿ ಕೆಸರಡು ಒಂಜಿ ದಿನ ಬಲೆ ಬೆನ್ಕ ಬನ್ಪುನ ಕಾರ್ಯಕ್ರಮ ಅಲ್ಲ ದಿವೊಳ್ಳಿ ಬೆನ್ನಿ ಬೆನ್ಕ ಅಂದು ದಯಪಂಡ ಒಂಜಿ ಪಡಿಲು ಪೂರ್ಣ ಕಂಡೋನು ದೀವನೊಳ್ಳಿ ದೆತ್ತೊಂದು ಐಟದು ಪೂರ ಕಾರ್ಯಕ್ರಮನು ಮಲ್ಪುನು ಮನದನಿ ಐಟು ನೇಜಿ ನಡುಪುನಿ ಐಟು ಬತ್ತಿನ ಅರಿನು ನಮಕ್ ಮಾತಾರಗಳ ಒನಸು ಉಂಡ್ರಾಗ ಆಪುಂಡು ಅಪ್ಪ ಪೂರ ಐಟು ಜೋಕ್ಲೆನು ನಮ್ಮ ಫಲಗೊಂಡ ಜೋಕ್ಲೆಗ ಗೊತ್ತಿಪ್ಪುಂಡು ಇಂಚಿತ್ತಿ ಮಾತ ಕಾರ್ಯಕ್ರಮಗಳನ್ನು ಪಾಡೊಂದು ಅವೇ ರೀತಿ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಬೇತ ಕಾರ್ಯಕ್ರಮನು ಪಾಡೋನು ರೆಡ್ಡ ರೀತಿದ ಕಾರ್ಯಕ್ರಮ ನಿಕ್ಲೆಗೆ ಏಪಲ ಈ ರಾಜರಾಜೇಶ್ವರ ಅಂಚನೆ ಕೊರಗಜ್ಜನ ಆಶೀರ್ವಾದ ಇಪ್ಪಾಡು ಪಂಡೊಂದು ಅವಕಾಶಗೂ ಒಂದಿಸ ಒಂದು ವಿರಮಿಸವೆ ನಮಕ್ ಪೂರ ಆಟಿದ ಕಾಲದ ಬಗ್ಗೆ ನಮಕ್ ತೆರಿಪಾಯಿನ ಮ್ಯಾಮ್ ಇರೆಗ ಸೊಲ್ಮೇಲ್ ನಮ್ಮೊಟ್ಟಿಗೆ ಉಳ್ಳೇರು ಶ್ರೀಯುತ ಪವಿತ್ರ ಕುಮಾರ್ ಗಟ್ಟಿ ಮೆರೆಡ್ದ ರಟ್ಟು ಪಾತೆರ್ ಅಪ್ಪೆ ರಾಜರಾಜೇಶ್ವರಿ ಸಿದ್ಧಿನಾಗ ದೇವರೇ ಶಾಂತ ಬಂದು ನಮ್ಮವ್ರದ ಕಾರ್ಯಾಂತ ದೇವರನ್ನ ಕೊರಗೆ ಮನವರಿಗೆ ಬಂದದ್ದು ಬೇರೆ ಪುನಃ ಮಾತ ಗಣ್ಯಾರಿಗೆ ನಿಂತಿದೆ ಅಂಚನೆ ಎದೋಡು ಪುನಃ ಮಾತ ಸಭೆಗೆ ಇನ್ನು ಆಟಿದ ಒಂದು ಕಾರ್ಯಕ್ರಮ ಒಂದುಂಡು ಈ ಆಟಿದ ಬಗ್ಗೆ ಅವಡು ಈ ಕಾರ್ಯಕ್ರಮದ ಬಗ್ಗೆ ಅವಡು ದಾಲ ಪಾತಿಯರು ದಯಗೊಂಡು ಐನು ಪಾತಿಯರಂದೇ ನಮ್ಮ ದಯಾನಂದ ಕತ್ತಲ್ ಸಾರು ಬೈದೇರು ಆಂಡ ಈ ದಿವ್ಯ ಜ್ಯೋತಿದ ಬಗ್ಗೆ ಒಂದು ಎರಡು ಪಾತಿಯರ ಬಂದೆ ಸುಮಾರು 40 ವರ್ಷದ ತುಂಬೆ ಈ ಒಂಜಿ ದಿವ್ಯ ಜ್ಯೋತಿಯಿಂದ ಪ್ರಾರಂಭ ಆತನು ಸಾಧಾರಣ ಯತೀಶ್ವರ ಪಂಡೇರು ಪೂರ ವಿಷಯ ವಾಸ ಪೂಜಾರ್ಲು ಐನು ಪ್ರಾರಂಭ ಮಲ್ತೇರು ಅಪ್ಪ ಎಂಕ್ಲೆ ಗೊತ್ತಿತ್ತೇನೆ ಇತ್ತಾರ ಪಂದ್ರೆ ಯತೀಶ್ವರ್ ಬಕ್ಕ ಸತೀಶ್ ಪೂಜಾರ್ಲು ಅಶೋಕ್ಯರು ಅಂಚೆನೆ ಇತ್ತದ ಅಧ್ಯಕ್ಷ ಸುನೀಲ್ ಬಕ್ಕ ಅಣ್ಣೆ ವಿಜಯರು ಬೇಕಲ್ಲ ಮಾತಾ ಎತ್ತದು ಆ ಒಂಜಿ ಜವನಿಯರ್ನ ಕೂಟ ಮಲ್ತೀರು ಅಪ್ಪಲ್ಲ ಜವನಿಯರು ಕ್ರಿಕೆಟರ್ಸ್ ಅಂದ್ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಅಂದ್ ಮಲ್ತೀರು ಕಾಲಕ್ರಮೇಣ ಎತ್ತೋ ವರ್ಷದ ಬಕ್ಕಾವು ಬಾರಿ ಎಲ್ಲಿಯ ಒಂದು ಬತ್ತಂಡ ಆ ಕ್ರಿಕೆಟ್ ಟೀಮು ಒಂದು ಮೀಟಿಂಗ್ ಎತ್ತಂಡ ಒಂದು 5 ಜನ 10 ಜನ ಸೇರ್ನೇ ಬಂಗಾಡಿತ್ತನು 2006 ಅಪ್ಪೆ ರಾಜರಾಜೇಶ್ವರಿನ ಪೇಟ ಸಾವಿರಿಡು 18 ಕಟ್ಟೆ ಉಂಡು ಇಡೀ ಊರುಡು ಆ 18 ಕಟ್ಟೆಡು ಸುರೂತ ಕಟ್ಟೆ ಅದು ಆ ಕಟ್ಟೆ ಕಟ್ಟದೆ ಪ್ರಾರಂಭ ಮಲ್ತನಕ್ಲಿ ಎಂಗಲ ದಿವ್ಯ ಜ್ಯೋತಿ ದಕ್ಕಲಿ ಆ ಅಪ್ಪೆ ಯಾಪ ಆ ದಿವ್ಯ ಜ್ಯೋತಿಯ ಕಟ್ಟೆ ಕೊಳ್ಳಿದೇರ ಆನಿರ್ದು ಈ ಒಂಜಿ ದಿವ್ಯ ಜ್ಯೋತಿ ಬೆಳಗ್ಗೆರ ಶುರುವಾಂಡು ಅವು ಓಡೆ ಮುಟ್ಟ ಬೆಳಗದ ಬಂಡ ನಿಕ್ಲೆ ಆಶ್ಚರ್ಯ ಅಕಲು ಸುರುಟ ಇಂಚಿನೊಂಜಿ ಕಾರ್ಯಕ್ರಮ ಮನ್ಪ ಬಣ್ಣದ ಕನ ಕಟ್ಟಿರಲ ಸಾಧ್ಯ ಜಂಡ್ ಆ ಒಂಜಿ ಪರಿಸ್ಥಿತಿ ಇತ್ತನ ದಿವ್ಯ ಜ್ಯೋತಿ ಇನಿ ಕಾಲಿ ದಿವ್ಯ ಜ್ಯೋತಿ ಇಡೀ ಊರಿಗೆ ಒಂದು ದಿವ್ಯ ಶಕ್ತಿಯಾದ ಬೆಳೆಯುಂದುಂಡು ಊರ್ದ ಪ್ರತಿ ಒಂಜಿ ಕಾರ್ಯಕ್ರಮ ಅಲ್ಲ ಪ್ರತಿ ಒಂಜಿ ಕಷ್ಟಗುಲ ಸ್ಪಂದನ ಕೊರ್ಪಣಂಜನ ಒಂಜಿ ತಂಡ ಇತ್ತಂಡ ಒಂಜಿ ಸಂಘ ಸಂಸ್ಥೆ ಇತ್ತಂಡ ಅವು ದಿವ್ಯ ಜ್ಯೋತಿ ಪನ್ಯಾರೆ ಸಂತೋಷ ಒಂದುಂಡು ವರ್ಷೋಡು ರಡ್ಡು ಸರ್ತಿ ನಿಘಂಟ್ ಇಡೀ ಊರು ಅಕಲ್ ಪನ್ಪೇರೆ ದಿವ್ಯ ಜ್ಯೋತಿದ ಮಾತ್ರತ್ತೆ ಇಡೀ ಊರನ್ನು ಸ್ವಚ್ಛತೆ ಮನ್ಪುಣಂಚಿನ ಮಾಮಲ್ಲ ಕಾರ್ಯಕ್ರಮ ಅಂತಂದಿಲ್ಲೇರು ಅವಲೊಂಜಿ 150 ಜನ ಆ ಪೊಂಜೋಲ್ಲ ಜೋಕೊಲ್ಲ ಆಂಜೋಲ್ಲ ಅವು ಬೆನ್ಪನ್ ತೂಪನ ನಂಗೆ ಬಾರಿ ಖುಷಿ ಕಾಂಡು ಒಂಜಿ 6 ಗಂಟೆ ಸುರುಮಂತಂಡ ಅವು ಯಾಪ ಮುಗಿಯುಂಡು ಅಡೆ ಮುಟ್ಟ ಬೆನ್ಪೇರು ಅಂಚನೆ ಊರುಡು ಏರ್ಲ ಮಲ್ಲ ಹುಷಾರಿ ಜನರು ಪಂಡೇರಾರ ಹುಷಾರಿ ಏರ್ಲ ಪೂಜೆ ಅಂಜನ ಬಾರಿ ಬಂಗೋಡು ಉಪ್ಪೇರ ಐಕ ಮಾತ ಒಂದು ಸಹಾಯ ಮನ್ಪುಣಂಜನ ಕ್ಲಬ್ ಅದು ಇಡೀ ಊರು
ಊರುಗೊಂಜಿ ಸಂಘ ಸಂಸ್ಥೆ ಎಂಚಿನ ಪಂಡು ತೂಪಾದ ಕೊರ್ಪನ ಸಂಘ ಸಂಸ್ಥೆ ಅದುಂಡು ಈ ದಿವ್ಯ ಜ್ಯೋತಿ. ಆ ದಿವ್ಯ ಜ್ಯೋತಿ ನನಾತು ಬಲೆವಡು ಆ ಅಪ್ಪೆ ರಾಜರಾಜೇಶ್ವರಕ್ಲಿಗೆ ನನಾತು ಊರುದ ಎಡ್ಡೆ ಬೇಲೆ ಮನ್ಪುನ ಶಕ್ತಿ ಕೊರಡು ಅರೆ ಕಡೆ ಪಂಡಿರ್ತಲೆ ಒಂಜಿ ಪುರಳು ಪೋಪುನಂಜನ ಅವು ಸಾಮಾನ್ಯರ ಎನ್ನೆರ ಸಾಧ್ಯಜಿ ಮುಲ್ತು ರಾತ್ರಿ 16 ಗಂಟೆ ಬಿದರ್ದೇರು ಪೊಂಜೋಲು ಜೋಕುಲು ಪ್ರಾಯದಕ್ಕಲು ಮಾತಿರಲ್ಲ ಎಂಗಳ ಪ್ರಾಯದ ತಂಗಮಕ್ಕ ನಂಚಿನಕಲ್ಲ ನಡ್ತೋಂದೆ ಅಡೆ ಮುಟ್ಟ ಬೋತಿರು ಪೊಳಲಿ ಮುಟ್ಟ ಅಂಚಿನ ಕಾಂಡೆ ಬೈದಿರಕಲ್ಲ ಅಂಚಿನ ಮಾತ್ರ ನೆನಪೇರ್ನ ಸಾಧ್ಯ ನಂಗೆ ಮನ್ಪೇರ್ನ ಸಾಧ್ಯಜಿ ಮುಲ್ತುದು ಪುರಳ ಮುಟ್ಟ ನಡಪುನ ಆತ ಕುಶಲತ್ ಅಂಚನೆ ಅಜ್ಜ ನಡೆಯರ್ ನಡಪುನ ಉಳ್ ಕೈತಲು ಅಲ್ಲ ಅಂಚಿನ ಕಾರ್ಯಕ್ರಮ ಮಲ್ತೀರಿ ನನಾತ ಕಾರ್ಯಕ್ರಮ ಮಾಡು ಹುಷಾರಿಜ್ಜನ್ನಕ್ಲಿಗೆ ಕಾಸುಗೋರ್ಪನಂಚಿನ ಕಾರ್ಯಕ್ರಮ ಅಂತೀರಿ ಅವ್ರು ಒಂಜೆ ಕಡೆ ಪಾತ್ರೆ ಬಂದಿರು ನೆಟ್ಟು ಶ್ರೀಮಂತರಿಜಿ ಖಂಡಿತ ಶ್ರೀಮಂತರು ಇಜ್ಜೇರಿ ಮಾತಿರಲ್ಲ ಬೆಂದದ ಅಕಲ ದಿನತ ಪಡಿ ಮಲ್ತದೆ ಆ ಕಾಸು ಒಂಚೂರು ಒರಿಪದು ಈ ಜ್ಯೋತಿ ಈ ದಿವ್ಯ ಜ್ಯೋತಿನ ಬುಲೆಪವನಂಜನ ಕೆಲಸ ಮನ್ಪೇರು ನನಾತೆ ಈ ಊರಿಗೆ ಎಡ್ಡೆಡ್ಡೆ ಕೆಲಸ ಮನ್ಪಾಡು ಆ ಎಡ್ಡೆ ಕೆಲಸ ಮನ್ಪೇರೆ ಅಪ್ಪೆ ರಾಜರಾಜೇಶ್ವರಿ ಶಕ್ತಿಲ ಕೊರಡು ಅನುಕೂಲ ಕೊರಡು ಆ ಬುದ್ಧಿಲ ಕೊರಡು ಪಂಡದು ನೇನೊಂದು ನನಾತು ಬೆಳಗಡು ಪಂಡದು ಎನ್ನ ರೆಡ್ಡು ಪಾತ್ರೆ ಅಂತವೆ. ಜಯ. ನಮ್ಮ ತಂಡದ ಬಗ್ಗೆ ಮಾಹಿತಿ ಕೊರ್ನ ಇರೆಗ ಉಡಲ್ದಿಂಜಿ ಸೋಲ್ಮೇಲ್ ಇತ್ತೆ ಮಾತೆಲ್ಲ ಕಾತೊಂದಿಪ್ಪುನ ಭಾಷಣ ನಮ್ಮ ಈ ಲೇಸದ ಮದಿಪು ಶ್ರೀಯುತ ದಯಾನಂದ್ ಕತ್ತಲ್ ಸರ್ ಮೆರೆದ ರಡ್ಡು ಪಾತೆರ ಮಧ್ಯಪ್ರದೇಶ ಭೂಕಂಪ ಒಂದುಂಡ ಅಂದ್ ಗೊತ್ತಂಡೆ ದಾದಾ ನಮ್ಮ ಶರೀರದ ಮಧ್ಯಪ್ರದೇಶ ದಾಯಬಂಡೆಗಂಡೆ ಎಂಕೆ ಭೂಕಂಪ ಒಂದುಂಡು ಐಕೆ ನಿಕ್ಕಲ್ಡ ಐನು ತೆರಿಪಾನೆ ದಾಲ ಬೇಜಾರು ಮಲ್ಪೊಡ್ಚಿ ದಾಯ್ಕೆಂಡ ಕರಿ ಸರ್ತಿಲ ನಿಖಿಲ್ ಎದುರು ಪಾತಿರದೆ ಈ ಸರ್ತಿಲ ಎನನೇ ಲೇದಿರಂದಂಡ ಎಡ್ಡೆ ಶಬ್ದ ಅಣ್ಣನ ಪುದರ್ ಎಂಕಿತ ರಡ್ಡು ಪುದರ್ ಬಣ್ಣದ ಬರಿ ಬಂಗಾಣಿರ್ನ ಎನ್ನ ಬಾಲಕೃಷ್ಣ ಅಂದು ಬರೋಂದಿತ್ತನು ಬೇರೆ ಯತೀಶ್ ಎಂದು ಬರ್ಪಂಡ ಬಾಲಕೃಷ್ಣನ್ನೇ ಒಂಜಿ ಏತ್ ಸರ್ತಿ ಈ ಕಾರ್ಯಕ್ರಮಗೀರು ಬರಡು ಬಣದೊಂಜಿ ಭಾರಿ ಆತ್ಮೀಯತೆಡಿ ತಂಡದ ಬಗ್ಗೆ ಲೈದೇರಿ ಕೇಂಡ ಇನಿ ಎನ್ನ ಊರುಡು ಎನ್ನ ಬೆಮ್ಮೆರುಲ್ಲಾಕಲ್ನ ಎದುರುಡು ಬಂಟಗಂಬ ರಾಜಾಂಗಣದ ಎದುರದ ಕಂಡೋಡು ಕೆಸರದೊಂಜಿ ಒಬ್ಬ ಕಾರ್ಯಕ್ರಮ ಒಂದುಂಡು ಅವೇನು ಪೂರ ಬುಡ್ದು ನಿಖಲ್ನೊಟ್ಟಿಗೆ ತೊಡಗಿಸವಂದೆ ಸಾಧ್ಯನೇ ಇಜ್ಜಿ ಬಣ್ಪನವರೆ ಮುಟ್ಟದೊಂಜಿ ಪ್ರೀತಿದ ಲೆಪ್ಪೋಲೆ ನಮ್ಮ ಈ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ತಂಡದಕ್ಕಲು ಕೊಡ್ತಾರೆ. ಬಂಧುಳೆ ಕರ್ಗಲ್ಲು ಕಾಯಾನಗ ಬುಲ್ಗಲ್ಲು ಪೂಪೋನಗ ತುಂಬೆದಟ್ಟು ಕೂಟಾನಗ ನೆಕ್ಕಿದಟ್ಟು ಆಟಾನಗ ದಂಟೆದಜ್ಜಿ ಮದಿಮಲಾನಗ ಉರ್ದು ಮದ್ದೊಲಿಯಾನಗ ಕೊಟ್ರಂಜಿಡು ಕೊಡಿಯರ್ನಗ ಮಂಜುಲ್ ಬಕ್ಕಿ ಮೈಪಾಡ್ನಗ ಕಲ್ಲ ಬಸವೆ ಮುಕ್ಕುರ್ದಕ್ಕನಗ ಕಲ್ಲ ಕೋರಿ ಕೆಲೆಪುನಗ ದಂಬೆಲ್ಗೆ ಪಾಂಪಾಡ್ನಗ ಅಳೆಟ್ಟು ಬೊಳ್ಳೆ ಮುರುಕುನಗ ಆಟಿದ ಅಮಾಸೆಗೆ ಸೋಣದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿ ಬರ್ಬೋಗು ಆಜಾಲ ಬಲಿಕನಲ ಈ ಜಾಲ ಪೊಲಿಕೊನಲ ಪಂಡದು ಕೂಪಾರ್ದು ಬಲೀಂದ್ರನ ಲೆಪ್ಪುವ ವರ್ಷೊಗರ ತುಡರ ಪರ್ಬ ಆಚರಣೆ ಮಲ್ಪುನಗ ಆಚರಣೆನೆ ಮಲ್ಪುವತ್ತಂದಾಯ್ತ ಉಳ ತಿರ್ಲದಾದ ಅಂದು ತೆರಿಯೋ ನಂಚೆತ್ತನ ಕೆಲಸ ಮಲ್ಪುಜ ಆಟಿದ ಮಾಸೆಗೆ ಅಪ್ಪೇನ ಕಡಪುಡ್ಲೋ ಸೋಣದ ಸಂಕ್ರಾಂತಿಗೆ ನಿನ್ನ ಬೊಡೆದಿನ ಕಡಪುಡ್ಲೋ ಬೊಂತೆಲ್ದ ಕೊಡಿ ಬರ್ಬೋಗು ಏ ಬಲ ಅಂತ ಲೆಪ್ಪುನ ದಾದನ ಅರ್ಥ ಅಂದ ಕೇಂಡ ಈ ಒಂಜಿ ಪೊರ್ಲ ಕಂಟದ ಆಟಿಡೊಂಜಿ ದಿನತ ನೆಂಪುನು ನಮ್ಮ ಮಲ್ಪುನ ಮುಖೇನ ಬಾರಿ ಕಷ್ಟದ ದಿನಕುಲ ಐನಂಚೆತ್ತನ ಆಟಿ ತಿಂಗೊಳ್ದ ಬಂಗೋನು ಪುರ ಗೌಜಿ ಗಮ್ಮತ್ತದ ಒಟ್ಟಿಗೆ ಇತ್ಯದ ಪೀಳಿಗೆಗೆ ತೆರಿಪವನಂಚೆತ್ತನ ಕಾರ್ಯಕ್ರಮನೇ ಈ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ. ಗೌಜಿ ಗದ್ದಲದ ಒಟ್ಟಿಗೆ ದುಂಬುದ ಕಷ್ಟನು ದುಂಬುದ ಇತ್ತದ ಪೀಳಿಗೆಗೆ ತೆರಿಪವನ ಮುಖೇನ ದುಂಬುದ ದಿನೊಕ್ಕಲಿಡು ನಮ್ಮ ಪರಪೋಕು ಪರತಿರಿನ ನಮ್ಮ ಜೋಕುಲ ಅರ್ಥ ಮಲ್ತ ನೋಡು ಇಂಚಿತ್ತಿನ ಎಡ್ಡೆ ಕಜ್ಜ ಬೆನೊಂದುಳ್ಳರೆ ಐಕ್ಯಬೋಡಾದೆ ದಿವ್ಯ ಜ್ಯೋತಿ ಈ ಒಂಜಿ ಕ್ರಿಕೆಟ್ ತಂಡ ಆಜಿ ಗುಂಟು ಅನ್ನೋದು ಇದು ಆಜಿ ಗುಂಟ ಎದುರು ಮೂಜಿ ಪಿರ ಮೂಜಿ ಆಜಿ ಗುಂಟು ಅನ್ನೋದು ಹಿಡ್ದು ಆಯ್ತಾ ಅರ್ಥ ಐಕಿ ಏಪ ಬಾಲ್ ದಕ್ಕಂಡ ಗುಂಟ ಮಗುರೋಡು ಮಗರಂದಿಲ ಕೆಂಚ ಹಾಕೋಡು ಅವೇನು ಎಂಚ ಕರೆ ಒಂದು ಆಜಿ ತಿಕ್ಕೊಂಡು ಅತ್ತಂಡ ಕೈಕ ತಿಕ್ಕಂಡು ಅವು ಆಯನ ಗೊಬ್ಬು ಉಂತುಂಡು ಇಂಚ ಪಣಪುನಲ್ಕ ನಮಕ್ ಕಬ್ಬಿನಂಚೆತ್ತಿನ ಆಜಿ ವೈರಿಲು
ಒಂಜಿ ಮರ್ಗಿಲ್ಡ ಆಜಿ ವೈರಿಲೇನು ಒರಿಪುನಂಚಿತ್ತನ ಪ್ರಯತ್ನ, ಒಂಜಿ ಮರ್ಗಿಲ್ಡ ಆಜಿನಾಮ ದೆತೊನ್ನಂಚಿತ್ತನ ಪ್ರಯತ್ನ. ಈ ಮಾತ ಒಂಜಿ ಗೊಬ್ಬುದೊಟ್ಟಿಗೆ ಆಧ್ಯಾತ್ಮದ ಗೊಬ್ಬುನು ಕಟ್ಟುನಂಚಿತ್ತನ ಕೆಲಸ ಮಲ್ತಿರುತ್ತದೆ. ಐತೊಟ್ಟಿಗೆ ಸಾಮಾಜಿಕ ಕಷ್ಟೊಳಗೆ ಸ್ಪಂದಿಸವುನವೇ ನಿಜವಾಗಿ ನಂಚಿತ್ತಿನ ಕೂಟದ ತಿರ್ಲಂದ ಬಣ್ಣದ ಯೋಚನೆ ಮಲ್ತಿರುತ್ತದೆ. ಜೋಕುಲು ಬಂಡ ದೇವೇರೆ ಬಂಡದು ಅಕಲ್ನ ಸಂಕಷ್ಟಗೂ ತನ್ನ ತನು ಕೊರಡು ಬನ್ಪನವೇನೆ ತನ್ನ ಬೆಂದಿನ ಪಡಿನ ಉಪಯೋಗ ಮಲ್ತ ಬಳಕೆ ಮಲ್ತಿರ್ತುಳೆ. ಅವೇ ನಿಜವಾಯಿನ ದಿವ್ಯ ಜ್ಯೋತಿ, ನಮ್ಮ ಆತ್ಮ ಜ್ಯೋತಿ. ಅವು ನಮ್ಮ ಈ ಕೂಟದ ಅಕಲ್ ಮಲ್ತಿನ ಚಿತ್ತನ ಕಜ್ಜೋ ಬಂಡದೆ ನಕಲಿನ ಅಭಿನಂದನೆ ಮಲ್ತಂದೆ. ಪೂಕುಲೆಡ ಮಸ್ತ್ ನಮನದ ಪೂಕುಲುಲ್ಲ, ಪೂಕುಲೆಡ ಮಸ್ತ್ ನಮನದ ಪೂಕುಲುಲ್ಲ. ದೇವರಿಗೆ ಪುಷ್ಪ ಪೂಜೆ ಮಲ್ಪನಗೇನು ಬಣ್ಪೇರು ಐಟೆ ಒಂಜಿ ಪೂ ಅರವಿಂದ ಪೂ ಅವು ಕಾಂಡೆ ಸಂದೈತ ಅದು ಬೋಂಡ ಬೇಗ ಬರ್ತದೆ, ಬೇಗ ಬತ್ತು ಬೋಂಡತ್ತೆ ಅರವಿಂದ. ಐದಕ್ಕ ಮಲ್ಲಿಕ ಅವು ಬೇಗ ಬೈದುಂಡು ಆಡ ನಮ್ಮೊಟ್ಟಿಗೆ ಪರಿಮಳ ಪರಡ ಒಂದುಂಡು ಭಾರಿ ಪೊರ್ಲು ಪರಿಮಳ ಪರಡಂಡು ಆರು ಪರಿಮಳ ಪರಡನಗ ಮಂದಹಾಸುಡು ಚಂದ್ರಹಾಸ ಬತ್ತದ ಗುರುಕಾರ್ಯವನ್ನು ವಹಿಸೊಂದು ಭಾರಿ ಪೊರುಡು ಚಂದ್ರಹಾಸ ಬತ್ತದೆ ಗುರುಕಾರ್ಯವನ್ನು ವಹಿಸೊಂದು. ಸುನೀಲ ಬಂಡ ಎಡ್ಡ ನೀಲಿದ ಕಲ್ಲು ಎಂದರ್ಥ, ನೀಲಿ ವರ್ಣ ಅಂದರ್ಥ, ಕೃಷ್ಣ ಎಂದರ್ಥ. ಬೇಜಾರು ಮಾಡ್ಬಿಡ್ತೀರಿ ಕೃಷ್ಣ ಎಂದ ಬಂಡ ದೇವರಿಂದ ಎತ್ತಲ್ಲೇ ಸುನೀಲ ಅಂದರ್ಥ. ಸುನೀಲ ಬಂಡ ನೀಲವರ್ಣಗೆ ಒಂಜಿ ಎಡ್ಡೆಂತಿನಾರ್ ಎಂದು ಲೆಕ್ಕೋ. ಎಡ್ಡೆಂತಿನಾರ್ನ ಯಜಮಾನಿಕೆ ಈ ಒಂಜಿ ದಿವ್ಯ ಜ್ಯೋತಿ ಕ್ರಿಕೆಟ್ ತಂಡಗೆ ಅವು ತಿಕ್ಕೊಡುಂದಂಡ ಅರೆಗೆ ಈತ ಸಮಾಜಮುಖಿ ಕೆಲಸ ಮಲ್ಪೊಡುಂದಲ್ಲ. ಬೊಡೆದಿಲ್ಲ ಸಾವಿತ್ರಿ ಆದು ಪೋಡು ಸತ್ಯವಾನನ ಬೊಡೆದಿ ಎಂಚ ಸಾವಿತ್ರಿ ಇತ್ತೋಳೋ ಅಂಚ ಬೊಡೆದಿಲ್ಲ ಸಾವಿತ್ರಿ ಅವಳು ಅಪಗಂಡ ಮಾತ್ರ ಇಲ್ಲಡೆ ಬತ್ತಿನ ಕೆಳಗೆ ಬಂಜಿಗೆ ಬಂಜಾರ ವನಸು ಬೋಡಾನಗ ತೆನಸು ಅತ್ತಂಡ ಆರ್ಮಲ್ಲಕನ ಹೆಚ್ಚಿನ ನರಕ ಮಲ್ತಂಡ್ಲ ಒಂಜಿ ಅಪ್ಪೆ ಲೆಕ್ಕ ನಿರ್ಮಲ ಬಲ್ಪನ ಗುಣ ಇತ್ತಂಡ ಅವು ಸಾವಿತ್ರಿಗೆ ಅಂಚಿತ್ತಿನ ಸಾವಿತ್ರಿ ಒಲಗಾತಿರಿ. ನಂಗೆ ಈತ ಪುರಾಣಗ ರಾಘವನ ಅನುಗ್ರಹ ತಿಕ್ಕೆರೆ ಬೋಡದಿಂಚಿತ್ತಿನ ಕೆಲಸ ಮಲ್ಪುನು ರಘುರಾಮನ ರಾಘವನ ಅನುಗ್ರಹ ಬೋಡು ಐತೊಟ್ಟಿಗೆ ನಂಗೆ ಬಾರಿ ವಿಶೇಷವಾದ ನಿರಂತರವಾದ ನಂಗೆ ಸಂತೋಷ ಇಪ್ಪಡು ಐತ ಒಟ್ಟಿಗೆ ನಂಗೆ ಈ ಒಂಜಿ ಬದುಕೆ ನಮ್ಮ ಪವಿತ್ರ ಆದಿಪ್ಪೋಡು ಪವಿತ್ರ ಆದ ಇಪ್ಪೋಡು ಅಪಗ ಮಾತ್ರ ನಂಗೆ ಅಶೋಕವಾಯಿ ನಂಚಿತ್ತಿನ ಶೋಕದಾಂತಿನ ಬದುಕು ಪ್ರಾಪ್ತಿ ಆವಡು ನಂಡ ತುಳುನೆಳದ ಸಂಸ್ಕೃತಿ ನಮ್ಮ ತೆರಿಪಾವಡು ಈ ಕಾರ್ಯಕ್ರಮ ಸಂಪನ್ನ ಆತನ. ಈತ ಆನಂದಂಡ ಮಲ್ಪೊಡು ನಂಡ ದಯಲ ಬೋಡು ಅಪಗ ಕತ್ತಲೆ ಸರಿ ಉಂಡು ಆನಂದದೊಟ್ಟಿಗೆ ದಯೆ ಆನಂದದೊಟ್ಟಿಗೆ ಕತ್ತಲೆ ಸರಿ ಓಡು ಬಣ್ಮುನ ಒಂಜಿ ಸಂಕಲ್ಪದ ಕಾರ್ಯಕ್ರಮ ಭಾರಿ ಖುಷಿಯಾಪುಂಡು. ಬಂದುಳೆ ಒಂಜಿ ಯೋಚನೆ ಮಲ್ಪುಲೆ ನಾನು ಸೀದಾ ವಿಷಯಗೆ ಬರ್ಪೆ. ಈ ಕಾರ್ಯಕ್ರಮದ ಉದ್ದೇಶದ ಆದಕೆಂಡ ಪಟ್ಟೆ ತತ್ತು ಬೋಯಿನಂಚೆತ್ತನ ರೈಲಿನ ಕುಡಗನದ ಪಟ್ಟೆಗುಂತವನ ಕೆಲಸ. ನಮ್ಮ ಸಂಸ್ಕೃತಿ ನಮ್ಮ ಮಸ್ತ್ ಪಟ್ಟೆ ತತ್ತು ಬೋದಾತಂಡು ಯೋಚನೆ ಮಲ್ಪೋಡು ನಮ್ಮ ಭಾರಿ ಪೊರ್ಲುಡು ತಾರೆದ ಕೊಂಬುನು ಅರ್ಲಾದ ಉದಿಪನಾತಂಡು ಪಿಂಗಾರದ ಪುರ್ಪೋಗುಲ ತಾರದ ಪುರ್ಪೋಗುಲ ಭಾರಿ ಮೌಲ್ಯ ಕೊರ್ಪ ತುಂಬಿ ಮುಟ್ಟಂದಿನ ಪೊರ್ಪ ಐಕ ಮೌಲ್ಯ ಕೊರ್ಪ ಮದಿಮೆ ಮಸೀರಿ ಎಡ್ಡೆ ಮೆಲ್ಲಿ ಅವಡ ಓಡು ಲಗ್ನಗೆ ಸಂಬಂಧ ಪಟ್ಟಿನ ಚಿತ್ತನ ಪುರ್ಪ ಲಗ್ನಗೂ ಸಂಬಂಧ ಪಟ್ಟಿನ ಪುರ್ಪ ಅವೇನು ಚಿಕ್ಕಿಲೆಕ್ಕ ಹಾಳು ಮಲ್ಪೆರಿಜ್ಜಿ ಎಂದು ಒಂಜಿ ಪಿಂಗಾರದೆತ್ತಂಡ ತಾರದಾವಡು ನಂಗೆ ಕಂಗದಾವಡು ಒಂಜಿ ಪಿಂಗಾರದೆತ್ತಂಡ ಒಂಜಿ ಪೊಣ್ಣನ ಗರ್ಭದೆತ್ತಿನ ದೋಷ ಅಂದಲ ನಮ್ಮ ಹಿರಿಯ ಹಾಕಲು ಬಂತೇರು. ಒಂಜಿ ಪೊಣ್ಣನ ಗರ್ಭದೆತ್ತಿನ ದೋಷ ಅಂದಲ ನಮ್ಮ ಹಿರಿಯಾಕ್ಲು ಬಂದು ತುಳುನಾಡದ ಗಾದೆ ನಂಬೊಳಿಗೆ ಆತ ತಾಕತ್ತದವು ಯೋಚನೆ ಮಲ್ಪಲೆ ಅವೇನು ಎಡ್ಡೆಂತಿನಕ್ಕೆ ಬಳಕೆ ಮಲ್ಪೊಡು ಅವು ಮುಹೂರ್ತಗೂ ಬಳಕೆ ಮಲ್ಪೊಡು ಅಂದರ್ಥ. ಅಂಚ ಆನಗ ನಮ ಇಂಚಿತ್ತಿನ ಎಡ್ಡೆಂತಿನ ಬಿಟ್ಟು ಈ ಮುಹೂರ್ತಗ ಬೋಡಾಪಿನ ಸೊತ್ತುಲೆಡೆ ಪಾಲೆದ ಮರಲ ಒಂಜಿ ಒಂಜಿ ಪೊಣ್ಣಗ ಮದಿಮೆ ಆಪುಂಡ ಮುಹೂರ್ತಗ ಬೆವರೋಡು
ಧರ್ಮನೇ ಮಾವಡ್ಡ ಏಳರೆ ಕೋಲದ ಪಾಲದ ಮರತ ಏಳರೆ ಕೋಲದ ಕಂಬಾವಡು ಮಕ್ಕರ ಚೋರಣ ಪಾಲದ ಮರತವಾವಡು ತೋರಣ ಮಾಲದ ಮರತವಾವಡು ಆರು ಬಂಡಿನಂಚಿತ್ತಿನ ನಮ್ಮ ಪ್ರೀತಿದ ಭೂಮಿ ಉಂಡಾನಗ ಉಂಡಾಯಿನಂಚಿತ್ತಿನ ಸತ್ಯ ಮಲರಾಯ ದೈವಗು ಓಡ ಮರ ಇಲ್ಲ ಎಂಗಿಲ ಉಳ್ಳಾಕ್ಲಿಗಿಲ ಓಡ ಮರ ಸಮೇತ ಪಾಲದ ಮರ ತೇವಾವಡು ಬೊಕ್ಕ ಅನುಕೂಲ ಶಾಸ್ತ್ರ ಬಣದ ಪೊಂಗರೆದನ ಪೇರು ಬರ್ಪಿನ ಮರ ಬಣದ ಪೆಲತ್ತನ ಮಲ್ಪು ನಾವು ಅಂಚಂದು ಪಾಲೆದ ಮರ ಕಡುಪೆರಿಪ್ಪುನ ಒಂದು ಅರ್ಥತ್ತು ಸಾರ ಪಾಲೆದ ಮರ ಬುಳೆಪಾದು ಒಂಗಿ ಪಾಲೆದ ಮರನ ಬಳಕೆ ಮಲ್ಪೋಡು ಆಂಡ ಯೋಚನೆ ಮಲ್ಪುಲೆ ಅವು ದಾಯಗೆ ಬಳಕೆ ಮಲ್ದೇರಿ ದುಂಬದ ಕಾಲಡು ದೇವಸ್ಥಾನ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರ ಚರ್ಚ್ ಮಸೀದಿದ ಮಾತೆತ್ತಲ ಎದುರುಡು ಆಳೆತ್ತರದ ಪಾಲೆದ ಮರ ಇತ್ತುಂಡು ಇತ್ತೆ ತುಯ್ಯರ್ತಿಕ್ಕೊಂಡ ಓಲಾನ್ಲ ದೇವಸ್ಥಾನದ ಎದುರು ಪಾಲದ ಮರ ತೋಜುಂಡಿತ್ತೆ ಓಲಾನ್ಲ ಮಠ ಮಂದಿರದ ಎದುರು ಪಾಲದ ಮರ ತಿಕ್ಕೊಂಡ ನಮ್ಮ ಇಲ್ಲದ ಎದುರು ಪಾಲದ ಮರ ತಿಕ್ಕೊಂಡ ದಾಯ ತಿಕ್ಕುಜಿ ಗೊತ್ತುಂಡೆ ದಾಯ ತಿಕ್ಕುಜಿಂದ ಕೇಂಡ ಚಂದ್ರಾಸನ್ನ ನಂಚಿತ್ತನ ಕಾಂಟ್ರಾಕ್ಟರ್ ಅಕುಲು ದುಂಬುದ ವಾಸ್ತುಶಿಲ್ಪಿಲ್ನ ಪಾತಿರತ್ ಇತ್ತೆದ ಟೆಕ್ನಿಕಲ್ ವಾಸ್ತುಶಿಲ್ಪಿನ ಅಕುಲು ಬನ್ಪೇರುದಾದ ಕೇಂಡ ದ ಡೆವಿಲ್ ಟ್ರೀ ಇಂದ ಇಂಗ್ಲಿಷ್ ದ ಪುಸ್ತಕ ಬರೀತೀನಿ ಪಾಲದ ಮರಕ್ಕೆ ದ ಡೆವಿಲ್ ಟ್ರೀ ಇಂದ ಇಂಗ್ಲಿಷ್ ದ ಪುಸ್ತಕ ಬರೀತೀನಿ ಆಂಗ್ಲೋಡು ಡೆವಿಲ್ ಟ್ರೀ ಇಂದ ಪುದರುಂಡು ಆ ಮೂಜಿ ಕಾಸ್ತಕ್ಲೆ ಗೊತ್ತುಜಿ ಪಾಲದ ಮರದ ಮೌಲ್ಯ ನಿಜವಾದ ಪಾಲದ ಮರಕ್ಕೆ ಸಂಸ್ಕೃತಡು ಸಪ್ತಪರ್ಣಿ ಇಂದ ಪುದರ ಆಯ್ಕೆ 7 ಇರ ಇತ್ತಿನೆಟ್ಟ ಹತ್ರ 7 ಇರೆತ್ತಿನೆಟ್ಟ ಹತ್ರ ಸಪ್ತಪರ್ಣಿ ಇಂದ ಪುದರ್ ಸಸ್ಯಶಾಸ್ತ್ರೀಯ ಪುದರ್ ಆಸ್ಟೋನಿಯಾ ಸ್ಕಾಲರಿಶ್ ಎಂದು ಸಸ್ಯಶಾಸ್ತ್ರೀಯ ಪುದರ್ ತುಳುಟು ಕೆತ್ತೆನಗ ಪಾಲೆ ಲಕ್ಕುನೆಟ್ಟ ಹತ್ರ ಪಾಲೆದ ಮರ ಅಂದ ಪುದರ್ ನಮ್ಮಡೆ ಬತ್ತಿನಂಚೆತ್ತನ ಬ್ರಿಟಿಷರಿಗೆ ನೆತ್ತ ಬಗ್ಗೆ ಕಲ್ಪನಗ ಮುಲ್ತ ದೈವಾರಾಧನೆ ಭೂತಾರಾಧನೆ ಎಲ್ಲೆ ಮಲ್ತಾರಣ್ಣ ಸೌಂಡ್ ದಾರೆ ಎಲ್ಲೆ ಮಲ್ತಾರ ಇರು ಎಲ್ಲೆ ಮಲ್ತಿ ಬಿಟ್ಟು ಜ್ಞಾನ ಸೈಪೆ ಮುಲ್ತ ದೈವಾರಾಧನೆ ಭೂತಾರಾಧನೆ ಮಲ್ತೀರಿ ದ ಡೆವಿಲ್ ವರ್ಷಿವ ತುಳುವಾಸಾಂಡ್ ನಮ್ಮ ಈ ಮರ ಡೆವಿಲ್ ಟ್ರೀ ಆಂಡ್ ಯೋಚನೆ ಮಲ್ಪಡು ನಿಕುಲು ದೇವಸ್ಥಾನ ದೈವಸ್ಥಾನದ ಎದುರು ಪುರ ಮಠ ಮಂದಿರದ ಪಾಲದ ಮರ ದಾಯತ್ತಣಿಗೆಂಡ ದುಂಬದ ಕಾಲುಡು ಇತ್ತೆದಲಕ ಸಿಡಿಲು ನಿರೋಧಕ ಇಜ್ಜಾಂಡ್ ಅಪಗ ಏತೆ ಮಲ್ಲ ದೇವಸ್ಥಾನ ದೈವಸ್ಥಾನ ಎತ್ತರದ ಅರಮನೆ ಅರಂತಡೆ ಅತ್ತಂಡ ಕಟ್ಟೋಣಲೆಗೆ ತೆಡ್ಲಾಕಂದಿನಲ್ಕ ಕಾಪುನ ಮರ ಇತ್ತನ ತೆಡ್ಲಿನ ಭೂಮಿಗೆ ಕಂತವನ ಮರ ಇತ್ತಂಡ ಪಾಲದ ಮರ ಆದಿತ್ತಂಡು ಮದಿಮೆ ಮಸಿರಿ ಎಡ್ಡೆ ಮೆಲ್ಲಿಗೆ ಋಣಾತ್ಮಕ ಅಂಶ ಬರಂದಿನಲ್ಕ ಧನಾತ್ಮಕ ಅಂಶ ಬರ್ಪುನಲ್ಕ ಕಾತೊಂದಿತ್ತಿನ ಮರ ಇತ್ತಂಡ ಪಾಲೆದ ಮರ ಆದಿತ್ತಂಡು ಮದಿಮೆ ಮಸಿರಿ ಎಡ್ಡೆ ಮೆಲ್ಲಿ ಧರ್ಮ ನೇಮ ಆ ಪೊರ್ಲುಡು ನಡಪರಿ ಪಾಲೆದ ಮರ ನಂಗೆ ಪೂರಕಾದಿತ್ತಂಡ ಪ್ರೇರಕಾದಿತ್ತಂಡು ಇತ್ತೆ ನಿಕುಲು ಪನ್ಲೆ ಮದಿಮೆ ಮಸಿರಿ ಎಡ್ಡೆ ಮೆಲ್ಲಿಗೆ ಋಣಾತ್ಮಕ ಶಕ್ತಿ ಬರಂದಿಲೆಕ್ಕ ಕಾಪುನ ವರ್ಷ ಪೂರ್ತಿ ಸೀಕ ಬರಂದಿಲೆಕ್ಕ ಆಟಿದ ಅಮಾಸದಾನಿ ಕೆತ್ತದ ಕಷೆ ಪರ್ದು ನಮನ ಕಾಪುನಂಚಿತ್ತಿನ ತೆಡ್ಲ ಹಾಕಂದಿಲೆಕ್ಕ ಕಾಪುನ ಈ ಮರ ಡೆವಿಲ್ ಟ್ರೀಯ ಡಿವೋಷನಲ್ ಟ್ರೀಯಾ ಪೌಡ್ರಿ ಪಾತಿರ್ಲೆ ಡೆವಿಲ್ ಟ್ರೀಯ ಡಿವೋಷನಲ್ ಟ್ರೀ ಆಧ್ಯಾತ್ಮದ ಮರ ಅಂಚನೆ ನಮ್ಮ ದೈವಾರಾಧನೆ ಭೂತಾರಾಧನೆ ಅವು ದೈವಾರಾಧನೆ ಭೂತಾರಾಧನೆ ಓವು ಆಟಿ ತಿಂಗಳು ನಮ್ಮ ಮೀಸಲು ದೀತಿನಿ ಭೂತೊಳೆಗೆ ನಮ್ಮ ಹಿರಿಯ ಅಕ್ಕಲೆಗೆ ಅಕುಲು ಭೂತೋಳು ನಮ್ಮ ಅಕ್ಕಲೆಗೆ ನಮ್ಮ ಎಡೆಬಲಸುನ ಪದ್ಧತಿಂಡು ತುಲೆ ಒಂದು ಭೂತಾರಾಧನೆ ನಮ ಇತ್ತೆ ಪೂರ ತೂಪಬ್ಬ ಅಕ್ಕ ಒಂಜಿ ನೇಮ ಅಲ್ಪನಾಗ ನಮ್ಮ ದುಂಬುದ ತೆರಿನ ಗಡಿ ಬತ್ತಿನ ಹಿರಿಯ ಕೇನುಜ ಆನಿ ರಾವು ಕಾಲುಗ ಪೂಜಿ ಇನಿ ಉಪವಾಸ ದೈವಳಂಗಿ ಉಪವಾಸ ಕಟ್ಟುನು ಅಂದುಂಡ ಇನಿ ಅಕ್ಲೆಗ ಪಾಸ ಆ ಕಾಲ ಈ ಕಾಲ ಬಂಡದೆ ಒಂಜಿ ಕೋಲ ಬಲಿನ ಉಂತಾವನ ತುಪ್ಪ ದೈವಲಗ ನಿಷಿದ್ಧ ಕಾಲ ಮೂಜಿ ಮಾತ್ರ ನಿಕ್ಲೆ ಗೊತ್ತಿಪ್ಪಾಡು ಆ ಮೂಜಿ ಕಾಲ ಓವು ಕೆಂಡ ಒಂಜಿ ಆಟಿ ರಡ್ಡನೆ ಅಮೆಸೂತಕ ಮೂಜನೆ ಗ್ರಹಣ ಒಂದು ಬುಡುಂದಂಡ ದೈವಾರಾಧನೆ ಮಲ್ಪನೆಕ್ಕೆ ಒವೇ ತೊಡಕಿಜ್ಜಿ ಆಂಡ ನಮ್ಮ ಹಿರಿಯ ಕುಲುವ ಕಾಲಗೂ ನಿಷಿದ್ಧ ಕಾಲಂದು ದೀತೆರ ಆನಿಯ ಕೋಲ ಮಲ್ಪನ ತೂತ ಇನಿಕ್ಕಲ ಕುತ್ತಾರ್ದ ಕೊರಗಜ್ಜನ
ಸಾನ್ನಿಧ್ಯಾಗ ಪೋಯಿರುಂದಂಡ ನಮ್ಮ ಕೈತಳ್ಳು ಕೋಟಿ ನಮಸ್ಕಾರ ಮಲ್ಪೋಡು ಅವಳು ಇನಿಕಲ ಆಟಿಡ ಆಚರಣೆ ಉಂಡ ಇಜ್ಜಿ ದಾಯಕೆಂಡ ಮೂಲ ಸಂಪ್ರದಾಯಡುಂಡು ಅವೇ ರಾಜಕಾರಣಿಲು ಬರ್ಪಿರುಂದಂಡ ಮಲ್ಲ ಕಾಸ್ತಾಯ ಮಲ್ಪಿರುಂದಂಡ ಆಯಗ ಬೋಡುಂದಂಡ ಆಟಿಡ್ಲ ಕೋಲಾಪುಂಡು ನೆಟ್ಟು ತಪ್ಪು ಮಲ್ಪುನಕುಲು ಕೋಲ ಕಟ್ಟುನ ಎಂಕುಲು ಐಕಬುರ ಕರಿಪುನಕುಲು ಮಾತೆರ್ಲ ಬಾಧ್ಯರಾದುಳಿರುವುದು ಮಹಾಪರಾಧ. ಆಟಿ ತಿಂಗಳು ನಮ್ಮ ಹಿರಿಯಾಕ್ಲೆಗೆ ಮೀಸಲಾಯಿನ ತಿಂಗಳು. ಒವೇ ಕಾರಣಗೂ ದೈವ ದೇವರನ ಆರಾಧನೆ ನಮ್ಮ ಹಿರಿಯಾಕಲು ಮಲ್ತೊಂದಿಜ್ಜಾಂಡು. ಒವೇ ಕಾರಣಗೂ ಮಲ್ತೊಂದಿಜ್ಜಾಂಡು. ಒಂದೇನು ಅರ್ಥ ಮಲ್ತೋನಡು ನಮ್ಮ ಒಂದೇನು ಅರ್ಥ ಮಲ್ತೋನಡು. ಒಂದು ಆಟಿ ತಿಂಗಳು ನಮ್ಮ ಭೂತೊಳೆಗೆ ಬಂಡತ ಭೂತೊಳೆ ಬಂಡ ಏರು ನಿಕುಲು ದಯಮಲ್ತುಂದು ತಿದ್ದೋನು ವಲ್ಲ ವ್ಯತ್ಯಾಸ ಎತ್ತಂಡ ಪನ್ಪೇಕೇನ್ಲೆ ಒಂಜಿ ವ್ಯಕ್ತಿ ಮಸ್ತ್ ಆಸೆಡುಪ್ಪೆ ಯಾನು ಕುತ್ತಾರಿಗೆ ಬಂಡ ಅನ್ನೆ ಎಂಗೆ ಬೆರಿತಾಂಗು ಕೊರ್ಪೇರನ್ನ ಕಾರ್ಯಕ್ರಮಕ್ಕೂ ಎಂಗೆ ಮತ್ಸ್ ಸಾಕಾರ ಮಲ್ಪುನಾರ ಎಂಕಲ್ ಅನ್ನೆ ಏಪಲೆತ್ತಿನ ಲೆಂಕುಲ್ಲೆರು ಎಂಗೆ ಚಂದ್ರಾಸಣ್ಣೆ ಸಾಕಾರ ಕೊರ್ಪೇರು ಅಕುಲ್ಲೆತ್ತಿನ ಕಾರ್ಯಕ್ರಮಕ್ಕೆ ಬೋಡು ಮಲ್ಲಿಕಕ್ಕ ಏಪ ಪೋಣಲ್ಲ ಆರೊಂಜಿ ನಿಜವಾದರಿಗೆ ರಾಜಕೀಯ ಭೇದಜ್ಜಿ ಒವೇ ಪಕ್ಷದಾಯ ಬೋರ್ಡ್ ಒಯೇ ಜಾತಿದಾಯ ಬೋರ್ಡ್ ಅರೆರ್ದಾಪನ ಸಹಕಾರ ಎಂಚಿನುಂಡು ಅಂಚಿನ ಮಲ್ಪುನಂಚಿತ್ತನ ಅಪ್ಪೆ ಆರ್ಲೆತ್ತಿನ ಕಾರ್ಯಕ್ರಮ ಮಲಿಪೋಡು ಸಾದಿಡು ಬೋನಾಗ ಪಟಕ್ಕ ಸಾಹಿತ್ಯ ಬತ್ತಗೇನ್ ಪಟಕ್ಕ ಸಾಹಿತ್ಯ ಆಸೆಡ್ ಸಾಹಿತ್ಯನಿಂದ ಅರ್ಥ ಆಸೆ ದೊಟ್ಟಿಗೆ ಒಂಜಿ ವ್ಯಕ್ತಿ ಸಾಹಿತ್ಯಡ ಆಯೆ ಕಾಲೆ ಆಪೆ ಆಯೇ ಕಾಲೆ ಆಪೆ ಆ ಕಾಲೆ ದುಂಬುದ ದಿನಕ್ಕೆ ಓಡದೆಪ್ಪುನ ಮುಳಿತ ಮಾಡಿದ ಮುಳಿದೆಪ್ಪುನ ಕಾಲೆ ಬಿದೈ ಬೋಬಾಡು ಬನ್ಬನ ಪದ್ಧತಿ ಇತ್ತುಂಡು ಒಂಜಿ ವೇಳೆ ಮಲ್ಲ ಗುತ್ತುದ ಮಲ್ಲ ಕಾಸ್ತಕುಲು ಮಸ್ತು ಜೋಕುಲಿತ್ತಿನ ಸೈತೆಡ ಆಸ್ತಿದ ಲೆಕ್ಕಾಚಾರ ತಿಕ್ಕು ಜತ್ತೆ ಐನ ಪಟುಗೊರ ತಿಕ್ಕು ಜತ್ತೆ ಐಕ ಕಾಲೆ ಕೋಲ ಮಲ್ಪುನ ಮುಖೇನ ಆಯೆ ಕಾಲೇನೆ ಬತ್ತದು ಆಕಲಿಗೆ ಆಸ್ತಿ ಪಟುಗೊರ್ಪುನ ನ್ಯಾಯ ಕೊರ್ಪುನ ವ್ಯವಸ್ಥೆಯಲ್ಲಿ ತುಳುನಾಡಿತ್ತುಂಡು ಅವು ಆಟಿಡ ಒಂದಿತ್ತನು ಅವು ಆಟಿಡಾವಣ ಈ ಕಾಲೆ ನೆನೆಬುದಿವಳು ಎಲ್ಲದಿ ನಡಪಾಡು ಸಮಾಜೋಡು ಈ ಕಾಲೆ ಪೊತ್ತದು ಧೂಳಪ್ಪಾದು ಪೊತ್ತದು ಧೂಳಪ್ಪಾಪಣತೆ ಮೂಜೆಟ್ಟಾಯಿ ನೆಟ್ಟ ಐದೊಕ್ಕ ಸಾವುವರೆ ಮುಟ್ಟೋ ಕರ್ಮಕ್ರಿಯೆ ಬತ್ತನೆ ತರೆಟ್ ಗಿಂಡೆಡು ನೀರುದಿದು ಉಗ್ಗಿಯಲಿಡ್ದು ಇಲ್ಲದುಳೆ ಕನತದು ಚಾವಡಿಡ ಗಿಂಡೆನು ಮನತಮಿತ್ತದು ಇದು ತುಡರು ಪೊತ್ತಾದು ಲೋಭನ ಪಾರ್ದು ಪೊಂಜನಕಲು ಕೊಟುಗಬಾರ್ದು ಅಂಜನಕಲು ಮಾಡಬರಿಯ ಕುಟುಂಬದಕುಲ ಬೊದ್ದೆರ್ಲ ಮುಖಾಮುಖಿ ಉಂಟುದು ಇಂಚ ಕೈದಿದು ಉಲೋಂದು ಸಂಬಂಧ ಸೂಚಕವಾದ ಮುರಿಯದಿಯರೆತ್ತಂಡು ಅಜ್ಜರಿಂದ ಅಜ್ಜರು ತಮ್ಮಲೆಂದಣ್ಣ ತಮ್ಮಲೆ ಮಾಮಿಂದಣ್ಣ ಮಾಮಿ ಉಲೋ ಮಾಮಿ ಉಲೋ ಮಾಮಿ ಉಲೋ ಅಜ್ಜರಂದು ಮೂಜಿ ಸರ್ತಿ ಮುರಿಯದಿದ್ದು ಭೂಮಿ ಪುಡಾಂಡ ಮುರಿಯಾಂಡು ಇಂಚ ಧೂಳಪ್ಪರ್ದು ಸಾವುವರೆ ಮುಟ್ಟ 11 ದಿನನ 13 ದಿನನ ಮುರಿಯದಿದ ಆಯಿ ಪೆಟ್ಟಿಗೆ ಈ ಕರ್ಮೋರ್ದಾತ್ರ ಈ ಸಂಸ್ಕಾರೋರ್ದಾತ್ರ ಈ ಕಾಲೆ ಪರಿಶುದ್ಧ ಅದು ಕುಲ್ಯಾಂಡ್ ಈ ಕಾಲೆ ಪರಿಶುದ್ಧಾದ ಕುಲ್ಯಾಂಡ್ ಸಾವುದಾನಿ ಕಾಂಡ ನೀರ್ನಿರಲ್ ಬತ್ತುನ ಮಂಜೊಲರಿ ಬತ್ತುನ ನೀರ್ಕುಂಟು ಬತ್ತುನ ಮಧ್ಯಾಹ್ನ ದುಃಖ ಬುಡ್ದು ಚೀಪೆ ತಿನ್ಪುನ ರಾತ್ರಿ ಆ ಕುಲೇನು ಉಲಾಯಿಲೆಪ್ಪುನು ರಾತ್ರಿ ಆ ಕುಲೇನು ಉಲಾಯಿಲೆಪ್ಪುನು ಒಂಜಿರೆ ಬಲಸು ನೆನಪುದಿಲೆ ಆಂಡ ಇತ್ಯದ ಸಂಗತಿದಾದ ತಮ್ಮಲೆ ಫೋನ್ ಮಲ್ಪುನು ಪಪ್ಪ ತೀರ್ದೇರು ಎಂಚ ಸಹ ಮಲ್ಪುನು ಸಾಬುರ ಉಂದುಪುರ ಮಲ್ಪುಗ ಅಪ್ಪ ಮಾಮೋ ನೀರು ಬಗ ಪಡುತ್ತ ನಿಕ್ಕ ಬಂಗತ್ತಂಬೆ ಈ ರೈಲ್ವೆ ಡಿಪ್ಪುನತ್ತ ಸುನಿಲ ನಿಕ್ಕೆಂಚಾಪುಂಡು ಈ ರೈಲ್ವೇದ ಬೇಲೆಡುಪ್ಪುನತ್ತ ಸುನಿಲ ನಿಕ್ಕ ಬಂಗತ್ತ ಪಣದು ಬಣ್ಬಿ ನಂದು ನಿಕ್ಕ ಐಕ ಬಾಯರೆ ಬಂಗ ನಿಕ್ಕ ಬಾಯರೆ ಬಂಗ ಆ ಪಂಡ ದಾದ ಮಲ್ಪು ಎಲ್ಲ ಸಾವು ನೀರಾತ್ರಿ ನೀರು ಒಂದು ಮುರಿಯದಿಂಡ ಯಾವು ಯಪ್ಪ ಎಲ್ಲ ಸಾವುಂದಂಡ ಇನಿ ಒಂಜಿ ದಿನ ಮಾತ್ರ ನೀರು ಪಗಪುನ ವರೆ ಮುಟ್ಟೋ ಪಾಪೊತ್ತುಗ ನಮ ಬೈದ ಆ ಕಾಲೆ ಪರಿಶುದ್ಧಾಪಿನಿ ಎಂಚ ಆ ಕಾಲೆ ಕುಲೆ ಆಪುನಿ ಎಂಚ ಆ ಪುಜಿ ತುಲೆ ಒಂದು ನಮ್ಮ ಮಲ್ಪುನ ತಪ್ಪು ಮೂಲು ನಮ್ಮ ಆಚಾರ ತತ್ತ ಈ ಆಚಾರ ಸರಿಯಾವಡ 11 ದಿನಲ 13 ದಿನಲ ನೀರು ಬಗಪುನಂಚಿತ್ತನ ಕೆಲಸ ಆಂಡ ಮಾತ್ರ ಆ ಕಾಲೆ ಪರಿಶುದ್ಧವಾದ ಕುಲೆ ಆಪುಂಡು ಈ ಕುಲೆ ಪರಿಶುದ್ಧವಾದ ಭೂತ ಆವಡು ನಂಡ ಪದ್ರಾಡು ತಿಂಗಳು ಸಂಕ್ರಾಂತಿ ಭದ್ರಾಡು ಸಂಕ್ರಾಂತಿ ದೈವಗು ಕರಿಯೋಡು ಚೌತಿ ಪರ್ಬ ಮುಡಿಪು ನಾಗತನು ಒಂದು 14 ಮುಗಿಂಡ ಆ ಕುಲೆ ಪರಿಶುದ್ಧಾದ ಭೂತಾಂಡ್ ಐಕ ವರ್ಷಗರ ಕುಟುಂಬದವಳು 14 ಸೇರ್ಸವನ ಕಟ್ಲೆಗೆ ಭೂತೊಳೆಗೆ ಬಂಡ್ಪನೆ ಇತ್ತೆದಾಲಜ್ಜಿ 13 ಸಾವು ಮಲ್ತೇರು 14 ಉಲಾಯಿ ಸೇರಾಗ
ಅವು ಎಂಚ ಭೂತಾಪುನೆ ಎಂಚ ದೈವತ್ವಗೆ ಏರ್ನು ವಾ ಆ ಭೂತನು ಏರ್ನ ಪಾದೋಗು ಸೇರವನು ನಮ್ಮ ಕುಟುಂಬದ ತಾಂಗಂಡ ತಮ್ಮಲೆ ಪೆದ್ದಂಡ ಅಪ್ಯಾಯಿನಂಚುತ್ತನ ಪರಮಾತ್ಮೆ ಪಂಜುರ್ಲಿನ ಪಾದೋಗು ಸೇರವನು ಐಕ್ಯಬೋಡಾದ ನಮ್ಮ ಪಂಜುರ್ಲಿನ ಒವೇ ದೈವದೊಟ್ಟಿಗೆ ಕಟ್ಟೆರೆ ಬಲ್ಲಿ ಇತ ಕಲುಟಿ ಪಂಜುರ್ಲಿ ಕಲುಟಿ ಆಹಾ ತಪ್ಪು ಪಂಜುರ್ಲಿ ಬೇತನೆಪ್ಪಡು ಕಲ್ಲುರುಟಿ ಬೇತನೆಪ್ಪಡು ಕಲ್ಲುರುಟಿಗಳ ಆರಾಧನೆ ಉಂಡು ಆಂಡ ಕಲ್ಲುರುಟಿ ಕಲ್ಕುಡೆ ಪಣಪುನ ವ್ಯಕ್ತಿಯಾದ ಶಕ್ತಿಯಾಯಿನ ಶಕ್ತಿ ಪಂಜುರ್ಲಿ ನಮ್ಮ ಪರಮಾತ್ಮೆ ಪಂಜುರ್ಲಿ ಭೂಮಿ ಉಂಡಾನಗ ಉಂಡಾತಿನಾಯೇ ಆಯನ ಪಾದೋಗ ನಮ್ಮ ಹಿರಿಯಾಕ್ಲಿನ ಸೇರವನು ಆಯಗ ಅಡುಬಲಸುನ ಅಗೆಲಿಜ್ಜಿ ಆಯಗ ಅಡುಬಲಸುನ ಅಗೆಲಿಜ್ಜಿ ವ್ಯಕ್ತಿ ಬೋದು ಶಕ್ತಿಯಾಯಿನಕ್ಕೆ ಮಾತ್ರ ಅಡುಬಲಸುನ ಅಗೆಲದ ಪದ್ಧತಿ ಓಲು ತತ್ತದ ನಮ್ಮ ಮುಂದೇನು ಯೋಚನೆ ಮಲ್ಪನ ಅಗತ್ಯ ಉಂಡು ಐಕ್ಯಬೋಡಾದ ಭೂತೋಳು ಬಂಡ ನಮ್ಮ ಹಿರಿಯಾಕುಲು ಆ ಹಿರಿಯಾಕಲಿಗೆ ಆಟಿಡ್ ಅಗ್ಗೆಲು ಬರಸುನ ಪದ್ಧತಿ ನಮ್ಮ ಮೂಲ ನಂಬಿಕೆ ಅವೇನು ಒರಿಪೋಡು ಒಂದು ಯಾರು ನಿಖಿಲ್ ಎದುರು ಪನ್ಪನೆ ಯೋಚನೆ ಮಲ್ಪುಲೆ ನಮ್ಮ ತತ್ವಬೋತ ಸರಿ ಮಲ್ಪುನ ಧೈರ್ಯ ಮಲ್ಪೇರೆ ಸಾಧ್ಯತೆ ಉಂಡನ ಮಾರ್ದು ಮಲ್ಪೋಡು ಮುಂದೇನು ಮಲ್ಪೋಡು ಯಾನು ಮಲ್ತದೆ ಎನ್ನ ಕುಟುಂಬಡು ಮಲ್ತದೆ ಎನ್ನ ಇಲ್ಲಲು ಮಲ್ತೊಂದುಲ್ಲೆ ನಿಖಿಲೆಗೆ ತೀರುಂಡ ಕೂಡ ದುಂಬದ ಪರಂಪರೆ ಕನಯರ ತೀರುಂಡ ಮುಂದೇನು ಮಲ್ಪೋಡು ಒಂದು ಆಟಿದ ಅಗ್ಗೆಲು ಬಲಸುನ ಕ್ರಮಾಂಡ್ ಇತ್ತೆ ನಮ್ಮ ಪ್ರೀತಿದ ನಲಿಕೆದ ಬಂದುಳು ಕಳಂಜ ನಲಿಕೆ ತುಯ್ಯರು ನೆತ್ತ ತಿರ್ಲು ಗೊತ್ತುಂಡ ನಮಕ್ ಬಾರಿ ಶೋಕಾಂಡ್ ಬಾರಿ ಲಾಯ್ಕ ನಲ್ತೇರು ಬಂಡ ಅಂಡ ಅತ್ತ ಯೋಚನೆ ಮಲ್ಪುಲೆ ದುಂಬುದ ಕಾಲುಡು ನಮ್ಮ ಸಮಾಜಡು ಜಾತಿ ಭೇದ ಎತ್ತನ್ ದೈವ ಕಟ್ಟದ ಬತ್ತಂಡಾಯನ ಕಾರು ಬತ್ತುವ ಆರು ಕೊರನ ಗಂಧ ಪುಳ್ಯದ ತೊಂಡು ಬಾ ಆರು ಸೀಖ ಸಂಕಡಗ ಮರ್ದಮೂಲಿಕರಣದ ತೊಂದಿದ್ದ ಕಾರಣ ದೈವಾರಾಧನೆ ಉಂಡಾತಿನೇ ದೈಹಿಕ ಬೊಕ ಮಾನಸಿಕ ವ್ಯಾಧಿಗೆ ಮರ್ದಮೂಲಿಗೆ ನಾಡು ಬತ್ತರೆ ಸಾಮಾಜಿಕ ನ್ಯಾಯವನ್ನು ಕೊರಿಯರೆ ದೆತೊಂದಿತ್ತ ಅವೇ ಆಟಿ ತಿಂಗೊಳ್ಳು ಕೀರಿಕಿಟದ ಬರ್ಪನ ಬರ್ಸ ಮಣ್ಣು ನಮಕ್ ಕುರಿಯುವನು ಅವಳು ಬರ್ಪನ ಚಿತ್ತನ ಉಮಿಲ್ ಐದು ನೆಟ್ಟು ಬತ್ತಿನ ಸೀಖ ಸಂಕಟ ಮರ ಬೂರ್ದು ಸೈಪುನ ಇಂಚಿತ್ತಿನ ಸಂದರ್ಭಡು ನಂಗೆ ಧೈರ್ಯ ಜಿಂಜವನ ದೈವ ಇಜ್ಜಾಂಡ್ ದಾಯೇ ಆಟಿ ತಿಂಗಳು ನಂಗೆ ಉನಿಯರೆ ಗತ್ತಿಜ್ಜಿ ನಮಕೆ ಉನಿಯರೆ ಗತ್ತಿಜ್ಜಿನ ದೈವ ದೇವರಿಗೆ ಒಲ್ತು ಕೊರ್ಪಿನ ಬಂಡದು ಆಟಿ ಬರ್ಪುನ ಸಂಕ್ರಾಂತಿಗೆ ಬಾಕಿಲು ಬಾಡಿಯರ್ ನಂಡ ಸೋಣ ಬರ್ಪಿನ ಸಂಕ್ರಾಂತಿನ ಬಾಕಿಲು ಜತ್ತೊಂದಿತ್ತ ಅಪಗ ನಮಕ ಮಾನಸಿಕ ಸ್ಥೈರ್ಯನು ಜಿಂಜಾವನ ದೈವ ಇಜ್ಜಾಂಡ್ ಅಪಗ ಬುದ್ಧಿವಂತರಾಯಿನಂಚಿತ್ತಿನ ನಮ್ಮ ತುಳುನಾಡದ ನಲಿಕೆ ಸಮುದಾಯದಾರು ಆರು ಮರ್ದು ಮೂಲಿಗೆಲ್ಲ ತೆರೆದಿತ್ತಿನ ಪಂಡಿತರಾದಿತ್ಯರು ಆರು ದಾದ ಮಲ್ತೊಂದಿತ್ತೇರು ಕೆಂಡ ಆರು ತನ್ನ ಬಾಲೆನು ಕಲಂಜನ ವೇಷ ಪಾಡ್ದು ಕೈಟೊಂಜಿ ಪಣ್ಣೆ ತತ್ರ ಕೊರ್ದು ಕಾರುಗೊಂಜಿ ಗೆಜ್ಜೆ ಕಟ್ಟೊಂದು ತನ್ನ ಇಲ್ಲಿಲ್ಲಡೆ ಒತ್ತದು ಕಳಂಜ ಕಳಂಜ ನಮಗೆ ಕಳಂಜ ಎರ ನಮಗೇನು ಮಾಯಂತರು ಸುಮಗೆ ಆಯ ಮಾಯಂತರು ಸುಮಗೆ ಅಂಚ ಪಂಡೊಂದು ಬತ್ತದು ಏತು ಸರಳ ನುಡಿ ಕಟ್ಟು ತುಲೆ ಅರ್ಥ ಮಲ್ತು ನಂಗೊತ್ತುಜಿ ಆರ್ನ ಏತು ಪೊರ್ಲುದ ಸಂದಿಡು ಬರ್ಪುಣು ತುಲೆ ಆರು ಬನ್ಪೇರು ನಾಯಿಗೆ ಬರ್ಪುನ ಕುತ್ತೆತ್ತಂಡ ಬುಣ್ಣೋಡು ಪರಿಯರಿಪೆ ಕೋರಿಗೆ ಬರ್ಪುನ ಕುತ್ತೆತ್ತಂಡ ಗುಂಟೋಡು ಪರಿಯರಿಪೆ ನರಮಾನೆಗೆ ಬರ್ಪುನ ಕುತ್ತೆತ್ತಂಡ ಉಣುಪುಡು ಪರಿಯರಿಪೆ ಕೈಕಂಜಿಗೆ ಬರ್ಪುನ ಕುತ್ತೆತ್ತಂಡ ತೊಪ್ಪುಡು ಪರಿಯರಿಪೆ ಪುಚ್ಚೆಗೆ ಬರ್ಪುನ ಕುತ್ತೆತ್ತಂಡ ಪೆರ್ಪುಡು ಪರಿಯರಿಪೆ ಕಳಂಜ ಕಳಂಜ ನಮಗೆ ಕಳಂಜ ಎರ ನಮಗೇನು ಮಾಯಂತರ ಸುಮಗೆ ಮಾಯಂತರ ಸುಮಗೆ ನಿಜವಾದ ಪನ್ನಗ ಮಲ್ಲ ತೋಜುಂಡು ಮುಟ್ಟಬಹುದು ತುಲೆಗೆ ಐಟು ದಾಲಜ್ಜಿ ಎಂಚ ದಾಲಜ್ಜಿ ಬಂಡ ವಿಷಯ ದಾಲಜ್ಜಿಂದ ಅರ್ಥ ಅತ್ತೆ ಕೋರಿಗೆ ಬರ್ಪನ ಕುತ್ತೆತ್ತನ್ನ ಗುಂಟೋಡು ಬರಿಯರಿಪೆ ಇರು ಕೋರಿನ ಗುಂಟೋಡೆ ಕಟ್ಟೋರ್ಚ ಐಟೊಂಜಿ ಮಲ್ಲ ಸಂಗತಿ ದಾದ ಪುಚ್ಚೆಗೆ ಬರ್ಪನ ಕುತ್ತೆತ್ತನ ಪೆರ್ಪುಡುವರೆ ಪುಚ್ಚೆಗೆ ಪೆರ್ಪೆ ಬಾಡ್ನತ್ತ ಐಟೊಂಜಿ ಮಲ್ಲ ಸಂಗತಿ ಆದ ನರಮಾನೆಗೆ ಬರ್ಪನ ಕುತ್ತೆತ್ತನ ಉಣುಪುಡುವರೆ ನರಮಾನೆಗೆ ಉಣುಪು ಪ್ರಾಮುಖ್ಯತ ಕೈಕಂಜಿಗೆ ಬರ್ಪನ ಕುತ್ತೆತ್ತನ ತೊಪ್ಪುಡು ಬರಿ ಬೇರೆ ಕೈಕಂಜಿಗೆ ತೊಪ್ಪುಡೆ ಬೋಡತ್ತ ಆಯ್ತು ಅರ್ಥ ಇನ್ನು ನಮ್ಮ ತತ್ವದ ಅರ್ಥ ನಾಯಿಗೆ ಬರ್ಪನ ಕುತ್ತೆತ್ತನ ಬೊಣ್ಣೋಡು ಬರಿಯರಿಪೆ ಕಾರಣ ನಾಯಿಗೆ ಇತ್ತೆನಿಗುಲು ಕಂತವನ ಲಕ್ಷ ಲಕ್ಷದ ಇಂಜೆಕ್ಷನ್ ಸಾರದ ತೆನಸ್ ಅವು ಹತ್ತು ನಾಯಿಗೆ ಮರ್ದ್ ದುಂಬುದ ನಾಯಿಲೆಗೆ ಮರ್ದು ಕೊರ್ಬಿನ ಕ್ರಮ ಇತ್ತಂಡ ಆ ಬೊಣ್ಣೊಡೆ ಜಪ್ಪುನು ಆ ಬೊಣ್ಣೊಡು ಜತ್ತನ್ನ ನಾಯಿಗೆ ವಾರೀತಿದ ಸೀಕ ಬರಂದು ಹೆಂಚಿನ ಬುದ್ಧಿವಂತೇರ್ತುಲೆ ನಮ್ಮ ಮಕ್ಕಳು ಇತ್ತೆ ದಾಲಜ್ಜಿ ಇತ್ತೆ ನಾಯಿ ಬೊಣ್ಣೊಡು ಜಪ್ಪುನತ್ತೆ ನಾಯಿ ನಮ್ಮೊಟ್ಟಿಗೆ ಮಂಚವಡು ಜಪ್ಪುನು ಅವು ನಾಯಿ ಪುಣ್ಯೋಡು ಜಪ್ಪುನು ಬೊಣ್ಣೊಡತ್ತು
ನಮ್ಮೊಟ್ಟಿಗೆ ನಾಯಿನ ತರ್ಕದ ಜಪ್ಪು ನಂಚಿತ್ತನ ಕಾಲ ಬತ್ತದ ಎತ್ತದ ಅಂಡ ನಮ್ಮ ಓಡೆ ಪರಿಸ್ಥಿತಿ ಎತ್ತದ ಅಂಚಂದ ನಾಯಿ ಹಾಳತ್ತು ನಾಯಿ ಬಂಡ ನಾರಾಯಣ ದೇವರಿಂದ ಬಂತಿನ ಕುಲ್ ನಮ್ಮ ಬಲಿ ಚಕ್ರವರ್ತಿನ ಕಾಲ ನಾಯಿ ಆದ ಕಾಪೋಡು ಬಂಡದು ಮುನಿ ಕೊಡ್ತಿನ ಶಾಪೋಗು ಆರು ಇನಿಕ್ಲವೆನ್ ದೇವರಿಂದ ಬಣ್ಪ ಅಂಚಂದ ಪುಂಚದ ಮರಿನ ಮಂಚೋಡು ಜಪಡ ಪುಂಡ ಅವು ಕೊಡ ಪೂಜಾ ಅಂಚೆನೆ ಜಾಲಡು ಜಪ್ಪುಡವು ಜಾಲ್ಡೆ ಜಪ್ಪೋಡು ಅವೇನು ಮಂಚೋಡು ಜಪ್ಪಡವು ನಾವು ತಪ್ಪು ನಮ್ಮ ಓಲು ತತ್ತದ ಬಣ್ಬನೇನು ಯೋಚನೆ ಮಲ್ಪೆರೆ ಬೋಡೋದು ಕತ್ತಲ್ ಸರ್ ಇದು ಜೋರು ಬಾತಿಯರು ಯೋಚನೆ ಮಲ್ಪುಲೆ ನಮ್ಮ ಅಂಚ ಆರು ಕಟ್ಟಗಡೆ ಕೊಂಜಿ ಸಂಧಿ ಬಣ್ಪೇರು ನಮಕ್ ಕೇನು ಜಾವು ಆರು ಬಣ್ಪೇರು ಮುರನಿ ಇಂಚಿಪ್ಪ ವ್ಯಾಕ್ಸಿನೇಷನ್ ಕೊರಿಯರತ್ತೆ ಒಯ್ಕ ಕೊರೋನಾಗ ಒವೇ ಸೀಕಿಗೆ ಮರ್ದನ ಆಡಿ ಎರಡು ಅಕ್ಕೆ ಅವೇನೊಂದು ಎಲಿತ್ತ ಲೆಕ್ಕಂತೆ ನೊಂಜಿನಕ್ಕೆ ಪ್ರಾಣಿ ಕಂತವ ನಂದ ಅಂದೆ ದಾಯಗ ಇಮೆ ಕಂತಂಡ ಇಮೆ ಸೈ ಪೂಜೆನ ಪರೀಕ್ಷೆ ಐಕ ಆಂಡ ಆನಿ ಯಾರಿಗೆ ತಿಕ್ಕದನ ಎಲ್ಲಿ ತಿನ್ಬಾರ ತಿಕ್ಕದನ ಆನಿ ಸಮಾಜ ಕೋರ ಕೋಟ್ಲೆ ಸೀಕ ಸಂಕಟ ಬಂದಾಗ ಆ ಮರ್ದ ಮೂಲಿಗೆಲೇನು ತನ್ನ ಶರೀರೋಗೆ ಆರೋಪ ಮಲ್ತದು ಆರು ಸಮಾಜವನ್ನು ಕಾತೊಂದಿತ್ತೇರು ದುಂಬುದ ನಲಿಕೆ ಸಮುದಾಯದಾರು ಯೋಚನೆ ಮಲ್ಪೋಡು ನಮ್ಮ ಸಂದಿಡು ಬರ್ಪುಂಡು ಬಾರೆದ ಬಂಬು ತಿಂದೆ ಕಳಂಜೆ ಬಂಜಿ ಬುಳೆಪಾಯೆ ಮುಂಡಿದ ಕಂಡೆ ತಿಂದೆ ಕಳಂಜೆ ದೊಂಡೆ ಮೂರೊಂಡೆ ರೈಟ್ ಅರ್ಥ ಬರ್ಪುಂಡು ಆರು ಈ ಪ್ರಯೋಗನು ತನ್ನ ಶರೀರೋಗ ಮಲ್ತದು ಸಮಾಜವನ್ನು ಕಾತೊಂದಿತ್ತೇರು ಸಮಾಜನು ಕಾತೊಂದಿತ್ತೇರು ಅರೆಗಳ ಬಡಿ ಜೋಕುಲುಂಡು ಅರೆಗೆ ಬಡ ಉಂಡು ಆರು ಇಲ್ಲ ಜಾಲಗೆ ಬಂದಾಗ ಮಲ್ಲಿಕಾ ಶೆಟ್ಟರನಂಚಿತ್ತನ ವಿಶಾಲ ಮನಸ್ಸದ ಗುತ್ತುದ ಕುಲಿತ್ತೇರು ಅಕುಲು ಬಡತನ ಅಂಡಗೆ ಬಡತನ ಅಂಡ ಅಕಳ ಇಜ್ಜಿಲ್ಲ ತೊಲಿಪೇರಜ್ಜಿ ಉಲಾಯ್ ಬತ್ತದ ತೆಲಿಬಾರ್ದು ಬರ್ಪನೆ ಎದುರಂತ ಅಲೆ ಬರ್ತೆ ಅಂದು ಮೀಸೆ ಪೂಜನು ಹಳೆ ಬರ್ತೇನೆ ಅವು ಎಲ್ಲೆತ್ತೆ ಅಡೆಮುಟ್ಟ ಮರ್ಯಾದೆಗೆ ಬೋಡಾದ ಪೇಚಾಟ ಒಂಜಿ ವೇಳೆ ನಲಿಕೆ ಸಮುದಾಯದ ಕುಲ ಪಂಬದ ಸಮುದಾಯದ ಕುಲ ಅಕಲ್ನೆಲ್ಲ ಅಷ್ಟೇ ಮೆತ್ತೇರೆ ಬೋಯಿರಂಡ ಇಲ್ಲ ಇಜ್ಜಿಂಡ ಕುರುವಾಕಿಲ್ಡಿಬೋದು ಕಣತದ ಅಣ್ಣ ಅಕಲ ಬಂಜಿ ಜಿಂಜಾವನ ಕೆಲಸ ದುಂಬದ ಅಕಲು ಮಲ್ತೊಂದಿತ್ತೇರು ಅವ್ರ ಬತ್ತಿನರೆಗೆ ಆರ್ನ ಬಡಿ ಜೋಕಲ ಬದುಕು ಬೋಡಾದು ಅರೆಗೆ ಕಲಸೆಡು ಬಾರ ಅರಿಯ ಪುಳಿಯ ಮುಂಚಿಯ ಮಂಜೋಳ ಮಜ್ಜಿಯ ಒಂದೇನು ಪೂರ ಕೊರ್ದು ತಾಂಕೊಂದಿತ್ತೇರು ಇಲ್ಲ ಬದುಕೋಡು ಸಮಾಜವನ್ನು ಕಾಪುನ ಈ ಬಣ್ಣದ ಪಾಪದಾಯಗಳ ಬದುಕು ನಂಚಿತ್ತಿನ ಒಂದು ಹಕ್ಕನ ಆ ನಿಟ್ಟು ನಮ್ಮ ತೆರೆಯೋನೊಲು ಅರ್ಥ ಮಲ್ತೋಣ ನಮ್ಮ ಉಂದೇನು ನಮ್ಮ ಅರ್ಥ ಮಲ್ತೋನಡು ಮಾನವೀಯ ಮೌಲ್ಯ ಎತ್ತಂಡು ಯೋಚನೆ ಮಲ್ಪುಲೆ ನಾಗರ ಪಂಚಮಿ ದುಂಬದ ಕಾಲುಡು ನಮ್ಮ ಬೇಷ ಸಂಕ್ರಾಂತಿದಾನಿ ನಾಗಗ ತನುಮೈ ತೊಂದಿತ್ತ ಇತ್ತೆ ನಾಗರ ಪಂಚಮಿಗೆ ತನುಮೈಪ ನಾಗೆ ಬಂಡದಾದ ಕಲ್ಲಡು ನಾಗೆದಾಯೆ ಆತ ಲೀಟರ್ ಗಟ್ಲೆ ಬೇರೆ ಮೈಪುನುದಾಯೆ ಆತ ಬೊಂಡ ಮೈಪುನುದಾಯೆ ಒಂಜಿ ಮಿತ್ತದ ಕುಲು ಬರೀತೀರ್ ಮಲ್ಲಿಡ್ ದಾದ ಬಾರಿ ಪೊರ್ಲುಡು ಬಂತೀರ್ ಕಲ್ಲ ನಾಗನ ಕಂಡರೆ ಹಾಲ ನೆರೆಯುವರಯ್ಯ ದಿಟದ ನಾಗನ ಕಂಡರೆ ಕೊಲ್ಲೆಂಬರಯ್ಯ ಉಂಬ ಜಂಗಮ ಬಂದರೆ ಪೋಗೆಂಬರಯ್ಯ ಉಂಬದ ಲಿಂಗಕ್ಕೆ ಬೋವನವ ನೆರೆಯುವರಯ್ಯ ಇತ್ಯದ ಜೋಕುಲ ನಂದಿಯೇ ಮರ್ಲತ್ತ ಮುಗ್ಲಿ ಲೀಟರ್ ಗಟ್ಲೆ ಬೇರೆ ಮೈಪುನು ಮರ್ಲತ್ತ ಕೂಡ ಬಂದ್ಬೀನಿ ನಾಗೆ ಬೇರೆ ಬರ್ಪುಂಡ ನಾಗಗೆ ಬೇರೆ ಬರ್ನ ಸೈ ಪೂಜಾ ನಾಗಗೆ ವೈಜ್ಞಾನಿಕ ಒಂದು ನಾಗಗೆ ಬೇರೆ ಬರ್ನ ಸೈ ಪುಣ್ಣಗೆ ಸೈ ಪೂಜಾ ಮರಲತ್ತ ಮುಗ್ಲೆಗೆ ಆಹಾ ನಾಗೆ ಬೇತೆ ಸರ್ಪ ಬೇತೆ ಗೊತ್ತಿಪ್ಪಡ್ನಿಗ್ಲೆ ನಾಗೆ ಬೇತೆ ಸರ್ಪ ಬೇತೆ ಇತ್ತೆ ಚಂದ್ರಾಸನ್ನೆ ಬೇತೆ ಈಶ್ವರ ಬೇತೆ ಚಂದ್ರಾಸನ್ನಗು ಸೋಕು ಜಟೆ ಕಟ್ಟದು ಚಂದ್ರೆ ಕುಲ್ಲದು ಅರೆಗೊಂಜಿ ಅಡ್ಡ ನಾಮ ಬಾರ್ದು ಮೂಲಂಜಿ ಮೂಜಿ ಕಣ್ಣು ಬಿಡ್ಬಾರ್ದು ಕೈಟೊಂಜಿ ಶೂಲೆಲ್ಲ ಕೊರಂಡ ಎಲ್ಲಂಜಿ ಚಂದ್ರಾಸೆಂದು ಬಣ್ಮನತ್ತು ಈಶ್ವರ ಬತ್ತೇನು ಈಶ್ವರನು ಚಂದ್ರಹಾಸನ ಸ್ವರೂಪಡು ತುಯಿನಲ್ಕ ನಾಗನು ಸರ್ಪನ ಸ್ವರೂಪು ತೂಪಿನಿ ದಾಯಿಗೆ ನಾಗೆ ಬಂಡ ಏರು ಅರ್ಥ ಮಲ್ಪುಲೆ ಇನಿ ನಮ್ಮ ಜೋಕುಲ್ಡ ನೀರು ಒಲ್ತು ತಿಕ್ಕುನು ಕೆಂಡ ಟ್ಯಾಪುಡು ತಿಕ್ಕುನು ಬಿಸ್ಲಾರಿಡ್ ತಿಕ್ಕುನು ಬಣವೇರು ಉಗ್ಗೆಲ್ಡು ತಿಕ್ಕುನು ಐತ ದುಂಬುದಕ್ಲು ಬಣವೇರು ಕೆರೆಟ್ ತಿಕ್ಕುನು ಐತ ದುಂಬುದಕ್ಲು ಅಸರದ ಒಸರುಗೆ ಓಕೆಂಡ ಗುಡ್ಡದ ಮೇಲು ಒಸರು ಐಕ ಬಣ್ಬನಿ ಕದ್ರಿಡು ಗೋಮುಖ ತೀರ್ಥ ಕಾಶಿ ಭಾಗೀರಥಿ ತೀರ್ಥ ಬಣ್ಬನಿ ಐಕ ಆ ಗುಡ್ಡದ ಮೇಲು ಹೊಸರು ಪರತ್ತದು ತೋಡು ಕಿರ್ರೆ ಪಲ್ಲ ತುದೆ ಅದು ಕಡಲ ಸೇರುಂಡು ಏರೆಗಳ ಬಡಾಪುಂಡ ಮೆಲ್ಲ ಲಕ್ಕದು ಬೋದಲು ಉಣಲಿ ವ್ಯವಸ್ಥೆ ಉಂಡು ಬಡಾಪುಂಡ ಸೀದಾ ಬೋದು ಉಣಲಿ ದಾಲ ತೊಂದರೆ ದಾಯಿಗೆಂಡ ಅಂಚಿನ ವ್ಯವಸ್ಥೆ ಅಂದು ಬಂಡೇರ ಅಂಚ ಆ ಪರತೊಂದು ಬೋದು ಕಡಲಿಗೆ ಸೇರುಂಡತ್ತೆ ಅಂಚೆನೆ ಭೂಮಿದ ಅಡಿಟೊಂಜಿ ಅಂತರ್ಜಲ ಪೋಪುಂಡು ಐಕ ಅಂತರ್ಜಲ ಅಂದು ಬುದರ್
ತುದೆತ ಕಲ್ಲನ್ನು ದೆತ್ತದು ದುಂಬ ಪ್ರತಿಷ್ಠೆ ಮಲ್ಪೆರೆ ತುದೆತ ಕಲ್ಲು ಪನ್ಪನ ಕೇಂದ್ರ ತುದೆ ನೀರು ಮೀಂಡ ಪರಿಶುದ್ಧ ಒಂಜಿ ದೇವಸ್ಥಾನದ ದೈವಸ್ಥಾನ ಪೂಜೆ ಮಲ್ಪೊಡ್ಡ ನಮ ತುದೆ ನೀರು ಮೀಂಡ ಉತ್ತಮ ಕೂಪಸ್ನಾನ ಮಧ್ಯಮ ಬೆಚ ನೀರು ಮೀಂಡ ಪನೊಡ್ಚಿ ಅಧಮ ಅಂದೆ ಲೆಕ್ಕ ಇತ್ತ ನಮ್ಮ ಬೆಚ್ಚ ಬೆಚ್ಚ ನೀರು ಇದು ದೇವರ ಪೂಜೆಗಳ ತಪ್ಪು ತುದೆತ್ತ ನೀರು ಪವಿತ್ರ ದಾಯೆ ಎಂದು ಪಣ್ಬೇಕೇನ್ಲೆ ಭೂಮಿ ದಾಡಿತ ಅಂತರ್ಜಲ ಆವಡು ಮೇಲ್ಡ ಬರಪನ ನೀರಾವಡು ಆಯ್ತ ವಿರುದ್ಧ ದಿಕ್ಕುಡು ಒಂಜಿ ಶಕ್ತಿ ಸಂಚಯನ ಆಪುಂಡು ಆಯ್ಕ ಆಂಗ್ಲೋಡು ಎಲೆಕ್ಟ್ರೋ ಮ್ಯಾಗ್ನೆಟಿಕ್ ಪವರ್ ಪಣ್ಪೇರು ಉಂದು ನಾಗೆ ಐಕ್ಯಬೋಡಾದ ತುದೆತ ಕಲ್ಲನ್ನು ಕೊನದ ಬನತ ನಡುಡು ಪಾರ್ದು ನಾಗನ ಕಲ್ಲು ನಾಗಬನ ಗುಳಿಗನ ಕಲ್ಲು ಗುಳಿಗಬನ ಪಿಲ್ಚಂಡಿ ಕಲ್ಲು ಪಿಲ್ಚಂಡಿ ಬನ ಇತ್ತೆ ತುದೆಟ್ಟ ಕಲ್ಲು ನಾಣ್ಣು ಸೋಕುದ ಕಾರ್ಕಲಡ ಕೆತ್ತಿನ ಚಿತ್ತಿನ ಜಿಡೆ ಬತ್ತಿನ ಕಲ್ಲನ್ನು ಕನಪೇರು ಅಂಡ ತುದೆಟ್ಟು ಆವಡತ್ತ ಐಕ್ಯದಾದ ಬೇರೆ ಟಾಂಕಿ ಕಟ್ಟುವೇರು ಟಾಂಕಿಡು 40 ಮದಿನ ಬಾಡುವೇರು ಓ ಪುರುಸೋತಿಜ್ಜಿಯ ಬಂಡ ಅವಿನ 24 ಜಪುಡವೇರು ನಲ್ಲ ಪುರುಸೋತಿಜ್ಜಿಯ ಬಂಡ ಪತ್ರಾಡಕ್ಕೆ ಜಪುಡವೇರು ಐದಲ ಪುರುಸೋತಿಜ್ಜಿ ಬಂಡ ಎಂಚ ಮಲ್ಪೇರು ನಂಗೆ ಗೊತ್ತು ಟಾಂಕಿಡಿ ಘಟ್ನ ಪಾಮಾಜಿ ಬತ್ತುನತ್ತ ಪರಪುನ ನೀರಿಡಿತ್ತಿನಂಚಿತ್ತನ ಆ ಶಕ್ತಿ ನೆಟ್ಟುಂಡ ಯೋಚನೆ ಮಲ್ಪುನ ಕಾಲ ಒಂದು ಅಂಚ ಈ ಒಂಜೆ ನಾಗೆ ಯೋಚನೆ ಮಲ್ಪೆ ಅಂತರ್ಜಲ ಪರಪುನಗ ಮಣ್ಣು ಸಡ್ಲಾಪುಂಡು ಸಡ್ಲಾಯಿನ ಮಣ್ಣು ನಕ್ಕುರುಗು ತೆನಸಾಪುಂಡು ನಕ್ಕುರು ತಿಂದು ಜೌಗು ಮಲ್ಪುಂಡು ಜೌಗು ಮಲ್ತಿನಂಚೆತ್ತನ ಮಣ್ಣನ್ನು ಉದಲು ತಿನ್ಬುಂಡು ಉದಲು ತಿಂದದ ಪುಂಚ ಕಟ್ಟುಂಡು ಕೆಬಿಕೇನಂದಿನ ಕಣ್ಣು ತೋಜುನ ಸರೀಸೃಪ ಸರ್ಪ ಈ ಕಂಪನಗು ಪರತೊಂದು ಬರ್ತದೆ ಪುಂಚೋಗು ಸುಯಿಂತದೆ ಉದಲನೆ ಗಿಡತದೆ ತಾನು ಒಂತೆ ಬೆಪ್ಪಿತ್ತಿನಟ ಕುಲ್ಲುಡು ಬೊಕ್ಕ ಬೋಡಾನಗ ಲಕ್ಕೊಂದು ಪೋಪುಂಡು ಮೂಲು ಸಂಗತಿದಾದ ಕೆಂಡ ಮರಿ ಪರತಿನ ಮಣ್ಣು ಚರ್ಮ ಸೀಕಿಗೆ ಮರ್ದು ಮರಿ ಓಡೆ ಬರೆ ಮುಟ್ಟ ಸುಯಿಂಬುಂಡು ಅಡ್ಡೆ ಬರೆ ಮುಟ್ಟ ಕುಷ್ಠರೋಗ ಬರ್ಪುಜಿ ಐಕ ಮಲ್ಲಿಕಕ್ಕ ಕುಕ್ಕೆದ ಕುಮಾರದಾರ ತುದೆಟ್ಟು ಪಚ್ಚಡೆ ವರ್ಬಡೆ ತುತುದ ಮೀದು ನಮ ಮೂಲವರೆ ಮುಟ್ಟ ಮಡತನ ಪಾಂಡ ಚರ್ಮ ಸೀಕ್ ನಿವಾರಣೆ ಅಪನೇಕ ಮಡತನದ ಸೇವೆ ಉರುಳು ಸೇವೆ ಅವು ಇತ್ತ ಮಿನಿ ಪಾಡ್ರೆ ಬೋಚಿ ಕಾಂಕ್ರೀಟ್ ಮಾರ್ಗ ಆತಂಡು ಚರ್ಮ ಜಾರು ಇತ್ತೆ ಚರ್ಮ ಜಾರುಣ್ ಯಾನ್ ಅಕ್ಕಡ ಬಂತೆ ತೀರುಂಡಾಯಿನ ಮಣ್ಣು ಮಲ್ಪುನ ವ್ಯವಸ್ಥೆ ಮಲ್ಪುಲೇನ್ ಚರ್ಮ ಜಾರುಣ್ ಮಡತನ ಸೇವೆ ಇತ್ತೆ ಮಡೆ ಸ್ನಾನ ಸೇವೆ ಮೋಸವು ಮಡತನ ಸೇವೆ ಸರಿ ಮಡೆ ಸ್ನಾನ ಸೇವೆ ಬಣ್ಬನ ತುಳುನಾಡಿಜ್ಜಾನ್ ಮಡತನ ಸೇವೆ ವೈಜ್ಞಾನಿಕವಾದ ಸರಿ ಇತ್ತೆಂಚಿನ ನಿಗಲ್ ಬಣ್ಪರದ ಮಡ್ಡು ಥೆರಪಿ ಮಣ್ಣು ಪೂಜಿದುಗಳು ನಾವು ಗಾಂಧೀಜಿ ಮಣ್ಣು ಪೂಜಿದುಗಳು ನಿತ್ತೆರು ಒಂದು ತುಳುನಾಡು ಮಾತ ದೇವಸ್ಥಾನ ದೈವಸ್ಥಾನಡು ಮಡತನ ಸೇವೆ ಇತ್ತೆಲ್ಲ ತಿಬಾರಿಗೆ ಬೈರನಂಡ ಮಡತನ ಸೇವೆಂಡು ದೈವಸ್ಥಾನಡು ಉದ್ಧಾರ ಅರಸು ಮಂಜಿಷ್ಠಾರ ಮಾಡೋ ಬೈರನಂಡ ಮಡತನ ಸೇವೆಂಡು ಚರ್ಮ ಸೀಕ್ ನಿವಾರಣೆ ಆವಡ್ನಂಡ ಶರೀರದ ನರನಾಡಿಲಿಗೆ ಚೈತನ್ಯಗೆ ಬರಡುನಂಡ ಮಡತನ ಸೇವೆ ಮಲ್ಪುವ ಒಂದು ನಾಗೆ ಈ ನಾಗಗೆ ಬನತ ಸಂರಕ್ಷಣೆಗೆ ಬೋಡದಿತ್ತೆ ನಾವು ಇತ್ತೆ ಎನ್ನ ಸೋಕುದ ಸೀರೆ ಚಂಡಿ ಆಪುಂಡು ಎನ್ನ ಪೊರ್ಲ ಕಂಟದ ವೇಸ್ಟಿಡ್ ಕೆಸರ ಆಪುಂಡು ಬನತುಲ ಏರುಂತುನು ಮರಣ ಕಡುಪುಗ ಸೀಟ್ ಪಾಡುಗ ಪಣದು ಕಾಂಕ್ರೀಟ್ದ ಕಟ್ಟೆ ಮಲ್ತದು ನಾಗನ ಬನತ್ ನಾಗನ ಸ್ಟ್ಯಾಚ್ಯೂ ಮಲ್ಪುನ ಕಾಲ ಬತ್ತಿ ಎತ್ತದ ನಾಗನ ಮೂರ್ತಿ ಬತ್ ಮಲ್ಪುನ ಕಾಲ ಎತ್ತದಂಡು ಒಂದು ಮೋಸ ಯಾನಿಕ್ಕಳ ವಿನಮ್ರವಾದ ವಿನಂತಿ ಮಲ್ಪುನು ನಾಗ ಬನ ಏನಿವರೆ ಮುಟ್ಟ ಒರಿವುಜ ಆನಿವರೆ ಮುಟ್ಟು ನಮ್ಮ ಬದುಕು ಸರಿಯಾ ಪೂಜಿ ಯೋಚನೆ ಮಲ್ಪುಡು ನಮ್ಮ ಇನಿ ಓಡೆ ತತ್ತದ ಕೇಳಲೆ ನಾಗ ಗೊಂಜಿ ಕಟ್ಟೆಡೊಂಜಿ ಬರಿಟು ಹೊಟ್ಟೆ ಐತ ಬರಿಟಿ ಪೇರಿ ಜಿಂಜಾರೊಂಜಿ ತೊಟ್ಟೆ ಕಟ್ಟೆಡೊಂಜಿ ಹೊಟ್ಟೆ ಪೇರಿ ಜಿಂಜಾರು ತೊಟ್ಟೆ 3-4 ದಿನ ಉಣಂದಿನಲ್ಗೋ ಓ ತೀರ್ಥ ಅಂದ್ ಬಣ್ಣ ತೀರ್ಥ ಬಣ್ಣ ಅಲ್ಲ ಬುಧರತ್ ಬಾಟ್ಲಿಡು ಗೋರ್ದು ಕೊಂಡು ಬಿನ್ನಿ ಇಲ್ಲಡು ಇಂದದೇ ತೀರ್ಥ ನಾಗದೇವರನ ತೀರ್ಥ ನಿಜವಾದ ಒಂದು ಕೊನದ ಪರಿಹಾರ ನಂಡ ದತ್ತಾಪಹಾರ ದೋಷ ಬರ್ಪುಂಡು ಒಂದು ನಂಕ ಪರಿಹರಿಪ್ಪುನವತ್ತು ನಂಕ ಅಣ್ಣೆರು ಕೊರ್ನ ತೀರ್ಥ ಮಾತ್ರ ತೀರ್ಥ ದಾಯ ಗೊತ್ತುಂಡೆ ದುಂಬುದ ಕಾರಡು ಬೇಷ ಸಂಕ್ರಾಂತಿ ದಾನಿ ಸುಡು ಬನ್ನಗ ಆ ಕಾಡಿದ ನಡುಟಿನ ಬನತ ನಡುಟಿನ ಕಲ್ಲಿಗೆ ಬಡವುಲ್ಲ ಬಾಜ್ಯಲಲ್ಲ ರಡ್ಡೆಲ್ಲ ಅರಪವು ನಂಚಿತ್ತಿನ ಶುದ್ಧ ಬಾಯಿನ ಶ್ರೇಷ್ಠ ಬಾಯಿನ ರಡ್ಡು ಸೊತ್ತಾಯಿನ ಪೇರು ಬೊಂಡನು ಪತೊಂದು ಬೋದು ಐಕ ತನು ಮೈತದು ತನು ಬಂಡ ಸಂಪುಂದರ್ಥ ತನು ಮೈತದು ಸ್ವಾಮಿ ಸತ್ಯೊಳೆ ಯಾನ ಮೈತಿನ ತನು ಕಡಲಿಗೆ ಎತ್ತಡೆಂದು ಪ್ರಾರ್ಥನೆ ಮಲ್ತೊಂದಿತ್ತಾರೆ ಐತ ಅರ್ಥ ಆತ ಬರ್ಸ ಬರೋದು ಲೆಕ್ಕ ಬರ್ಸ ಬತ್ತಂಡ ಈ ಒಂಜಿ ಕೊಂಡೆ ಪೇರ್ಲ ಒಂಜಿ ಬೊಂಡಲ ಬರ್ಸದ ನೀರ್ದೊಟ್ಟಿಗೆ ಸೇರ್ದು ಕಡ
ಕಡಲಗು ಸೇರ್ನ ಒರೆ ಮುಟ್ಟ ಬರ್ಸ ಬರುಡು ಆ ಮೈತಿನಂಚಿತ್ತಿನ ಪೇರು ಬಣ್ಣೊಂಡತ್ತೆ ಅವು ಮೈಪುನು ದಾಯಿಗೆ ನಮಲೆಕನೆ ಬದುಕುನ ಹಕ್ಕು ನಕ್ಕುರುಗುಂಡು ಪಾಂತ್ಯಗುಂಡು ಅಲ್ಪೆತ್ತಿನ ಬಿಜಿನುಗುಂಡು ಅಕಲೆಗಳ ಬಡ ಉಂಡತ್ತೆ ಐಕೆ ಬಂತೀನಿ ಒಂಜಿ ಗಾದೆಗೆ ಅಂದರ ಆಟಿ ತಿಂಗೊಳ್ಡು ನಕ್ಕುರ್ಲ ಮರಿಟ ಪೊದುಗೆ ಅಂದ ನಕ್ಕುರ್ಲ ತಿಂದದು ಸಜ್ಜ ಅಂತ ಆಯ್ತು ಅರ್ಥ ಅಕಲ್ನ ಬದುಕದ ಹಕ್ಕನ ಅಕಲ್ನ ತೆನಸನು ನಮ ಕಸಿಯರು ನಮ್ಮ ಜನ ಏರು ಐಕ ಬೋಡಾದ ಬೆರಣೇರು ಉನ್ನಾಗ ಬರಿಟು ಉಚ್ಚಿಷ್ಟ ದೀಪನೆ ನಮಕ ಮಾತ್ರ ಅಕಲೆಗಳ ತಿನ್ಪನ ಹಕ್ಕೊಂಡದು ಎಂಚಿನ ಪವಿತ್ರ ಚಿಂತನೆ ಅಕಲ್ನ ಯೋಚನೆ ಮಲ್ಪೋಡು ಐಕ ಬೋಡಾದ ಬಣಪನೆ ನಿಕ್ಕಳ ವಿನಮ್ರ ವಿನಂತಿ ನಾಗಗ ಮೈತಿನ ಆ ಪೇರುಂಡತೆ ಅವು ಒಂಜಿ ಸಂಧ್ಯಾ ಕಾಲದ ತೀರ್ಥ ಬೊಕ್ಕೊಂಜಿ ಸಂಧ್ಯಾ ಕಾಲಗು ನಿಷಿದ್ಧ ವಿಷ ಒಂಜಿ ಪ್ರಾಜ್ಞಾ ಪ್ರಾಣಿಯರ ಕೇಳ ಬಣ್ಬೇರಾಕುಲ್ ಒಂದು ಪ್ರಾತಃ ಸಂಧ್ಯೋ ಕನತ ಬರೀದು ಮಾಧ್ಯಾಹ್ನ ಸಂಧ್ಯೋಗ ಮೈತ ಸಾಯಂ ಸಂಧ್ಯೋ ಕೊನೆ ಗುಟ್ಟು ಗುಟ್ಟು ಬರಿಯ ವಾ ಕಾರಣಗಳ ನಿಕುಲು ತೀರ್ಥ ಅಂದುಕೊಣ ಬರ ಆರು ಕೊರ್ನ ತೀರ್ಥಗೂ ಒಂಜಾತೆ ನಿಕುಲು ಎಡ್ಡೆ ನಿಕಲ ಉಗ್ಗೆರ್ದ ನೀರು ಬಾರ್ದವಿನ ಬರೋ ಕೊರ್ಲೆ ಯಾನ ಅವಿನ ಎಂಚ ಕೊರ್ಲೆ ಅಂದ ಯಾಮನ್ ಬುಜಿ ಅವಿನ ಬನೇರ ಯಾನು ಜನತ್ ಯಾನು ತೆರಿನೇನು ಬಣ್ಪುನಿ ಆಚರಣೆ ಮಲ್ಪುನ ನಿಕ್ಲೇ ಬಿಡ್ತು ನಾನು ಸತ್ಯವನು ನಿಖಲ ದುಡ್ದಿತ್ತೆ ಇಂಚ ನಾಗಾರಾಧನದ ಬಗ್ಗೆ ಜ್ಞಾನ ನಿಖಲೆಗೆ ಪಡೆ ವಾ ಕಾರಣಗಳ ನಿಕುಲು ನಿಖಲ್ನ ಜೋಕಲೇನೆ ಕುಟುಂಬದ ನಾಗನಡೆ ಕುಟುಂಬದ ದೈವದಡೆ ತಪ್ಪಂದಿಲೆ ತೊಂದು ಬೋಲೆ ದಾಯಿಗೂ ಗೊತ್ತುಂಡೆ ದಾಯಿಗೆ ಐಟ್ಲ ಒಂಜಿ ವೈಜ್ಞಾನಿಕ ಕಾರಣ ಉಂಡು ನಿಖಲ ಜೋಕ್ಲೆ ಗೊತ್ತಾವಡು ಒಂದು ಒಲ್ಲೆದ ಕೊಡಿ ಒಂದು ತೇರದ ಕೊಡಿ ಒಂದು ಕೊಂಟಲ್ದ ಕೊಡಿ ಒಂದು ಬೆಂಗ್ಯದ ಕೆತ್ತೆ ಒಂದು ಇರ್ಪೆದ ಕೆತ್ತೆ ನೆತ್ತ ಪೂರ ಪೊಲಬು ನಮ್ಮ ಜೋಕ್ಲೆಗಾವಡು ಆ ಬಾಯಿಡು ಗುಳ್ಳೆ ಬರುಂಡ ಕೊಟ್ಟೆ ಮುಲ್ಲದ ತಪ್ಪಗ್ಗಿಂಡ ಬಾಯಿದ ಗುಳ್ಳೆ ಗುಣಾಪುಂಡು ಐತೆ ಕೆತ್ತೆದ ಕಷಾಯ ಬರುಂಡ ಬಂಜಿ ದುಳೈದ ಸೀಕ್ ಗುಣಾಪುಂಡು ಪೊಂಗರೆ ಬೊಳಿಯ ಪೊಂಗರೆನ ಹುರ್ಕಾದ ನೆತ್ತಿಗೆ ತಿಪ್ಪಲದಿನಂಡ ಶೀತ ಜ್ವರ ದೂರ ಆಪುಂಡು ಯೋಚನೆ ಮಲ್ಪೋಡು ನಮ್ಮ ಯಾನು ಬಚ್ಬೇಡ ಗೋಪಿನಾಥ ಭಟ್ರ ಡಾಕ್ಟರ್ ಇತ್ತೇರು ಭಾರಿ ಎಡ್ಡೆ ಭಟ್ರು ಒಂಜಿ ದಿನ ನೆತ್ತೇರು ಮುಂಗುಡೆ ಬಾಯಿಡೆ ನೆತ್ತೇರು ಓಪನೆಂಗ್ಲ ನೆರೆ ಕರೆತ ಒಂಜಿ ಶೆಟ್ರ ನಾನು ಸ್ಕೂಟರ್ ಪಾರ್ದು ಕೊರೋನಾಗ ಈ ದಾದಂಬೆ ಬೋಡಿನು ಪಾಂಡೇರು ಫಿರೋ ಹೊಡಿತಿನ ಆಟ್ ಸೋಗೆದ ತಪ್ಪುನು ಕಂತೇರು ಞಾಕ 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 ಗುದ್ದಿಯರು ಆರ್ನ ಮೂಸುಂಡು ಇಂಚದಿಯರು ಓಡೆ ಪೋತುನು ನಿಜಿ ನೆತ್ತೇರು ಮುಂಗುಡೆ ಬಾಯಿಡೆ ಬರ್ಪಿನ ತುಲೆ ಪ್ರಕೃತಿ ನಂಗೆ ಮರ್ದಿತ್ತಂಡು ನಮ್ಮ ಅವೇನು ಬುಡ್ತು ವಿಷತ್ತ ಒಂಜಿ ಸೀಕಿಗೆ ಬತ್ತಿನವೇನು ಕುಡೊಂಜಿ ಸೀಕಿಗೆ ಕನಪುನಂಚುತ್ತನ ಮರ್ದಗೆ ಬಲಿಬುರ್ನಂಚುತ್ತನ ಕಾಲಾತಂಡು ಐಕ ಬೋಡಾದು ಕುಟುಂಬದ ಪೊಲಬು ನಮ್ಮ ನಾಗನ ಪೊಲಬು ಐತೊಟ್ಟಿಗೆ ನಮ್ಮ ಸಂಸ್ಕೃತಿದ ಪೊಲಬು ತೆರಿಪಾಯಿರ ಬೋಡದೆ ಕುಟುಂಬದಡೆ ನಾಗನಡೆ ಮುಡಿಪು ಕಟ್ಟರೆ ನಮ್ಮ ಜೋಕ್ಲಿನಲ್ಲಿ ತುಂಬೋಡು ಅನಿಕಲ ವಿನಂತಿ ಮಲ್ಪನು ಆಯ್ತ ಒಟ್ಟಿಗೆ ನಿಗಳು ಮಾತಿರಲ್ಲ ನೆನಪುದಿಲೆ ಕರುಳ ಋಣತ ಸಂಬಂಧ ಕರುಳ ಋಣತ ಸಂಬಂಧ ಇನ್ಯಾವ ಕಡಿದೇ ಬೋತು ಓಡೆ ಮುಟ್ಟಗೇಂಡ ದುಂಬು ಆ ಊರ್ದಾಕ್ಲಿಂದುಂಡು ಈ ಊರ್ದಾಕ್ಲಿಗೆ ಆವಂದಿಜ್ಜಂಡು ನಮ್ಮ ಪುರಾಣದ ಕಥೆ ತಲಕನೆ ಸತ್ಯಯುಗ ಅವೇ ಕೃತ ತ್ರೇತ ದ್ವಾಪರೆ ಬೆತ್ತಿಲೆಗ ಐಟ್ ದ್ವಾಪರೆಗೆ ಒಂಜಿ ಇಲ್ಲದ ಕುಲ್ಲಡೆ ಮಲ್ಪುನು ಇತ್ತೆ ಅಪ್ಪೆ ಜೋಕುಲೆ ಲಡೆ ಮಲ್ಪುನ ಕಾಲ ಆತನು ಇತ್ತೆದ ಕಾಲ ಒಂದು ಇತ್ತೆಗೆಲ್ಲ ಪೂರ ಕಾಪುಂಡು ದುಂಬದ ಕಾಲೋಡು ನೆರೆಕರೆಗೆ ಲಡ ಆಯ್ತಂಡು ಇತ್ತೆ ಉಲ್ಲದಲೆ ಫಲಿಂದುಂಡ ಮೆಗ್ದಿಗೆ ಆಪಜಿ ಮೆಗ್ದಿಂದ ಫಲಿಗ ಫಲ ಇಂದುಂಡ ಮೆಗ್ಗಿಗೆ ಆಪಜಿ ಆಯೇ ಅಂಟ ಮಲ್ಲ ಮಲ್ತಡಿ ಮೆಗಾಪ ಯಾನು ಬಡಬಿನ ದಾಯಕೆಂಡ ಈ ಮಾನವೀಯ ಮೌಲ್ಯದ ಸಂಬಂಧನು ನಮ್ಮ ಹಿರಿಯಾಕುಲು ಕಟದು ಕೊಡ್ದಿತ್ತೀರ ಆಟಿ ತಿಂಗೊಳ್ಡು ಒಂಜಿ ಪೊಣ್ಣನ ಹೊಸ ಮದಿಮಲಿನ ಆಟಿ ಕುಳ್ಳ ಕಡಪುಣ್ಣು ದಾಯೆ ದಾಯಂದ ಗಂಡ ಕೆಲವು ಜನ ಬಂಡ್ಪುನಿ ದಾದ ಗೆಂಡ ಆಟಿ ತಿಂಗಳು ಗರ್ಭೊಂದುಂಡ ಪೆದ್ದನಗೆ ಏಪ್ರಿಲ್ ಮೇ ಆಪುಂಡು ಸುಡು ಸುಡು ಬೆಚ್ಚಂಡು ನಮ್ಮ ಒಲ್ತುದು ಪುರ ವ್ಯವಸ್ಥೆ ಅಲ್ಮುನು ಬಂಗ ಆಪುಂಡು ನೀರಿಜ್ಜಿ ಆ ಪೊಕ್ಕಡೆ ಆಗ ಆದೆ ಪುಟ್ಟುನಾಗ ನಂಗೆ ಬೋರ್ತಿನಾಥ ನೀರಿತ್ತುಂಡು ಎಡ್ಡೆ ಪ್ರಕೃತಿ ಇತ್ತುಂಡು ಆಟಿ ತಿಂಗೊಳ್ಡು ದಾಯ ಒಂಜಿ ಪೊಣ್ಣನು ಹೊಸ ಮದಿಮಲಿನ ಆಟಿ ಕುಳ್ಳರೆ ಕಡಪುಡ್ನು ಕೇಣ್ಣಗ 18 ವರ್ಷ ತೀರ್ಥದಿಂದ ಪಿಜಿನ ಕೊನ ಮಿತ್ತದಿಂದ ಕಕ್ಕೆ ಕೊನ ಒಂದು ಬತ್ತಿನಂಚಿತ್ತ ನನ್ನ ಕರ್ಲದ ಕೊಡಿನ ಅಪ್ಪೆಮ್ಮೆ ಮೋಕೆಡು ತೂದು ಕೋಡೆ ಮುರನಿ ಪುಟಿನಂಚಿತ್ತಿನ ಒಂಜಿಂಚಿನ ಪೊರ್ಲ ಕಂಟದ ಜವಣಗೆ ಮದ್ನಾಲ್ಪನಕ್ಕು ಜಲ್ಬೋತನ ಮಂಡ್ಯ ಜಲ್ಪೋಚು ಪೊರ್ಲ ಇತ್ತರದು ಪೊರ್ಲ ಕಂಟದ ಜವಣಗೆ ನಿಘಂಟು ಮಲ್ಪುನಾಗ ಆ ಪೊಣ್ಣು 18 ವರ್ಷ ಇರ್ನೊಟ್ಟಿಗಿತ್ತೆ ಅರೇನು ಕೋಡೆ ಮುರನ ತೂದು ದೂರ ಜಲ್ ಆಯನೊಟ್ಟಿಗೆ ಪೋಪಲ್ ಮದಿಮೆ
ಅದು ಪೋಪಲ್ ಪೋದಾನಗ ಅಪ್ಪೆಮ್ಮಗೆ ಎಕ್ಕಂದೆಲ್ಲ ಅಪ್ಪು ಓದೇವರೆ ತೆಟ್ಲು ಬರ್ಸ ಎಂಕ್ಲೆ ಗುಣ್ಯರಿಜ್ಜಿ ಎನ್ನ ಬಾಲೆ ಪೋಡಿ ಉಂಡದ ಅನ್ನ ಓಡಿದು ಅಲ್ಲ ಕಂಡನ ಹುಡ್ದು ಬತ್ತಲ ನಂಡ ಒಂಜಿ ಬಾಲೆ ಹಣ್ಣು ನಂಡ ಒಕ್ಕ ಬರೆಯಲು ಇತ್ತೆ ಬೊಟ್ಟು ಬತ್ತಲ ನಂಡ ಆಯ್ಕು ಬೇಗ ಮಾಟಿಡ್ದು ಬೆಲೆ ತೋರ್ಬಿ ನಾ ಕುಲ್ಲಲ ಪೋಡಿಗೆನೆ ಬರ್ಚಿನ್ ಕುಡೊಂಜಿ ಆಟಿ ತಿಂಗಳು ಎಂಕೆ ತಿನಿಯರಿಜ್ಜಿ ಓದೇವರೆನ್ನ ಬಾಲೆ ಗುಣಿಯರುಂಡಜ್ಜ ತಿನರುಂಡಜ್ಜ ಎನ್ನ ಬಾಲೆ ಬೈದುಂಡ ಯಾನು ತಿನಂದೆನ್ನ ಬಾಲೆ ಕೊಡ್ತುವೆನೆ ಬಣ್ಪನ ಸಂಬಂಧ ಮೂಜಿನದಾದ ಬೇಜಾರು ಮಲ್ಪೊಡ್ಚಿ ಮಾತಿರ್ಲಂತೆ ಮೆಚೂರ್ ಆಯ್ನಕ್ಲಾದ ಬಣ್ಪನ ಒಂದು ಅಶ್ಲೀಲ ಅಂದ ಎನ್ನೊಚ್ಚಿ ಆಯ್ತೊಟ್ಟಿಗೆ ನಮ್ಮ ತಪ್ಪುಲ್ಲ ಬನ್ಪೆ ಆಟಿ ತಿಂಗಳಿಗೆ ನಂಗೆ ಮದ್ಮೆ ಆಪುಜಿ ಆ ಕುಲೆಕ್ಕಲಿಗೆ ಮಾತ್ರ ಮದ್ಮೆ ಅಲ್ಪ ಮದ್ಮೆ ಆಪುಜಿ ಕಾರ್ತೆಲಿಡ್ಲ ಮದ್ಮೆ ಆಪುಜಿ ಬೇಷ ಕರಿಂಡ ಬಕ್ಕ ನಂಗೆ ಮದ್ಮೆ ಬರ ಗೌಜಿದ ಗಮ್ಮತ್ತಿಜ್ಜಿ ಬೇಷಡ್ ಬರ ಇತ್ತೆ ಬರ ಮೂರ್ತದ್ದು ತುಮಲ್ ಬರಿಜ್ಜಿ ತುಂಬ ಬೇಷಡ್ಲ ಬೇಷ ಕರಿಂಡೆ ಬೇಷ ನಮ್ಮ ನಮಕ್ ಬೂತೊಳಗೆ ಇತ್ತಿನ ತಿಂಗೋಲ್ ಇಪ್ಪಡೆ ಆಂಡ ಮದಿಮೆ ದುಂಬೆ ಆಪುಂಡತ್ತೆ ಆಟಿಡ್ ದುಂಬೆ ಆಪುಂಡ ಮದಿಮೆ ಏನಕಲ್ ಮನ್ಪಂದೆ ಗುಲ್ವೇರ ಇತ್ತೆದಕ್ಕುಲಂಡ ಫ್ಯಾಮಿಲಿ ಪ್ಲಾನಿಂಗ್ ಮಾಡಿದ ಮನ್ಪಂದೆ ಗುಲ್ವೇರು ಅಪ್ಪಗದಕ್ಕಲು ಮಣಿ ಬಂದೆ ಅಪ್ಪಗನೆ ಗರ್ಭ ಉಂಟು ಯಾನು ದಾಯ ಬಂಡೆಗೆಂಡ ಫ್ಯಾಮಿಲಿ ಪ್ಲಾನಿಂಗ್ ಪಣಪು ನಾವು ಹಿಂದವಿ ಸಮಾಜಗೂ ತಟ್ಟಿನಂಚಿತ್ತಿನ ಮಹಾಶಾಪ ಮಹಾಶಾಪ ಯಾನು ಮೋಕೆದ ತಂಗಡಿ ಮರಮಲ್ಲಡೆ ಬಂದ್ಬನೆ ಈ ಫ್ಯಾಮಿಲಿ ಪ್ಲಾನಿಂಗ್ ಮಲ್ಪರೆ ಬುಡ್ಲೆ ಅವೇನು ಮಲ್ಪರೆ ಬೋಡ್ಚೆ ಅಂಚ ಮಲ್ಪರ ಮದಿಮೇನ ತಡಾದಾಲೆ ದಾಯ ದರಿದ್ರೋಗ ಬೇಗ ಮದಿಮೆ ಆಪನೆ ಫ್ಯಾಮಿಲಿ ಪ್ಲಾನಿಂಗ್ ಬಡಾನಗ ಉನೋಡು ಬಾಜಲಾನಗ ನೀರು ಬರೋಡು ಉನೋಡತ್ತಾಂದು ಉಣಿಪಿನೆಕ್ಕಲ ಬಡಾನಗ ಉಣಿಪಿನೆಕ್ಕಲ ವ್ಯತ್ಯಾಸ ಉಂಡು ಐದು ಒಕ್ಕ ಫ್ಯಾಮಿಲಿ ಪ್ಲಾನಿಂಗ್ ಮಲ್ತದೆ ಶಕ್ತಿ ಕ್ಷೀಣ ಆದ ಬುಟ್ಟಿನಂಚಿತ್ತನ ಬಾಲ ಕ್ಷೀಣ ಆಯ್ನಕ್ಕೆ ಅವು ನಮ ಹೊಣೆ ತಂದೆ ಬೇತೇರ್ಲ ಹೊಣೆತ್ತು ಬೇತೇರ್ಲ ಹೊಣೆತ್ತೆ ಪೌಷ್ಟಿಕತೆ ದಾಂತಿನ ಜೋಕುಲು ಯೋ ದೇವರೇ ಏತ ದೇವರಿಗೆ ಬರಕೆ ಬಣ್ಬನೆ ಏತ ದೈವಳಿಗೆ ಬರಕೆ ಬನ್ನಿ ಎನ್ನ ಮಗಳಿಗೆ ಬಾಲೆ ಆತುಜಿ ಎನ್ನ ಮಗಳಿಗೆ ಜೋಕುಲು ಅಬ್ಬಜಿ ಕಾರಣ ಸುರುಕು ಫ್ಯಾಮಿಲಿ ಪ್ಲಾನಿಂಗ್ ಮಲ್ದೇರು ಮಗು ಐಕ್ಯಬೋಡಾದ ಬಣಬನೆ ಫ್ಯಾಮಿಲಿ ಪ್ಲಾನಿಂಗ್ ಬಣಬನ ನಂಗೆ ಶಾಪ ಮದಿಮೆ ಆಯಿನ ಬೆರಿಕೆ ನಮಕ್ ಸಂತಾನ ಅವು ಆಪುನವು ಸಂತಾನ ಬಂಡಾಯಿಟ್ಟು ಸತ್ತು ಸಂತಾನ ಹಾಳು ಸಂತಾನ ಎಡ್ಡೆಂದೆ ಲೆಕ್ಕ ಅವು ಒಂಜಿ ನಮ್ಮ ಜೀವ ಸಂತತಿ ಬೊಳೆಯರೆ ಕಾರಣ ಹೇತು ಆಪಿನಂಚೆತ್ತನ ಯಜ್ಞ ಅವು ಜೀವ ಸಂತತಿ ಬುಳೆವನಂಚೆತ್ತನ ಯಜ್ಞ ಐಕ್ಯಬೋಡಾದ ವಾಕಾರಣಗುಲ ಅಂಚ ಆಯರಬಲ್ಲಿ ಮೊಲೆಗೆ ಗರ್ಭ ಉಂತುದು ನತ್ತೆ ಹೊಸ ಮದಿಮಳೆಗೆ ಬಾಲೆ ಗರ್ಭ ಉಂತುದು ಓ ದೇವರೇ ಎನ್ನ ಮಗಲ್ನ ಪೊರ್ತಿಲ್ದ ಗರ್ಭ ಸುರುತ್ತ ಗರ್ಭ ಆ ಗರ್ಭಗ ಬೋಡಾಪನ ಅನಪನ ಗರ್ಭಗ ಬೋಡಾಪನ ಮೂಲಿಗೆ ಆಟಿ ತಿಂಗಳು 31 ದಿನ 14 ನಮ್ಮದ ಕಷಾಯ ನಮ್ಮ ಹಿರಿಯಾಕಲು ಕೊರ್ದಿತ್ತೇರೆ ಕೆತ್ತೆ ಮರ್ದೆ ಬೇರೆ ಬರ್ದೆ ಪಸಂಗರಿ ನನಂಜು ಹೋಗ ಸುರುತ್ತ ಗರ್ಭಗ ಬೋಡಾಪನ ಅನಪನ ಅಪ್ಪೆ ಕೊರ್ನಾಥ ಮೋಕೆಡ ಮಾಮಿ ಕೊರಯಲು ಓ ದೇವರೇ ಎನ್ನ ಬಾಲೆ ಬೈದುಂಡ ಗರ್ಭಗ ಬೋಡಾಪನ ಅನಪನ ಕೊಡ್ತುವೇನೆ ಪಂಡದೆ ಅಲ್ಲಿನ ಆಟಿಕುಲೇರ್ಲೆಪ್ಪುನು ಒಂಜಿ ವೇಳೆ ಕೋಕೈದ ಮಾಮಿ ಮಿನಿ ಕಡಪುಡ್ ಜಲ್ಡ ಅಕ್ಕ ಕೋಕೈದ ಮಾಮಿ ಮಿನಿ ಕಡಪುಡ್ ಜಲ್ಡ ಆಟಿಕುಳ್ಳೇರೆ ಕಡಪುಡ್ ಜಲ್ಡ ಮಾಮಿನ ಕಣ್ಣು ಬುಡವನು ಬೆಣಬಿನ ಗಾದೆ ಕಟ್ಟದೀರು ಆ ಪೋಡಿಗೆ ಕಾಣಲ ಕಡಪುಡ ಇಂಚ ಆಟಿಕುಳ್ಳು ನಾವು ಒಂಜಿ ಕರುಳ ಬಳ್ಳಿದ ಸಂಬಂಧ ಅಂಚಾಯಿ ನಡೆದ ಅವರ ಒವೇ ಕಾರಣಗೂ ನಮ್ಮ ಸಂಬಂಧೊಳೆನ ಬೆಸೆಪುನಂಚಿತ್ತಿನ ಆಟಿ ತಿಂಗಳದ ಆಚರಣೆ ನೇರಲ ಮದಪಡೆ ಆಯ್ತ ಒಟ್ಟಿಗೆ ನೆನಪುದಿಲೆ ಕಲ್ತೆಗ ಲಕ್ಕನಾಗ ತುಳುವೆ ನಾಲೆ ಜಾಮಂದ ಪುರ್ತುಗ ಲಕ್ಕನಾಗ ಸ್ವಾಮಿ ಸತ್ತೊಳೆ ಅಂದು ಪಂಚಾಕ್ಷರಿ ಮಂತ್ರದಡಿ ಲಕ್ಕುವೆ ಲಕ್ಕದಾಯ ಸೀದಾ ಪೋಪು ನಿವೋಡೆ ಗೊತ್ತುಂಡೆ ದೇವಸ್ಥಾನಗು ವಾ ದೇವಸ್ಥಾನ ಆಯನ ದೇವಸ್ಥಾನಕ್ಕಿದೆ ಕಿದೆಕ್ಕಬಹುದು ಎರುಬೋರಿನ ದೇರಂದು ಬಾಪೆ ನುಗನಾವಿರು ಆಯನ ಶುರ್ಕು ಶುಭಾದಿಲ್ಲ ಅವೆಲ್ಲ ತುಂಬೋದು ಆಯೆ ಕಂಡೋಗ ಬಾಪೆ ಒರ್ಲ ಇರ್ಲ ದಪ್ಪುವೆ ಕೈಟೊಂಜಿ ಬಾಯಿಡೊಂಜಿ ಗೋಲ ಮುಡ್ದ ಕಡ್ಡಿಂಡು ಕೂಲಿ ಮಾನ ನಡ್ಡುವೆ ಐದೊಗ ದತ್ತದ ಆಯ್ಬೊಕ್ಕ ಎರುಕ್ಲೇನ ಮೀಪವೆ ಮೇಪದ ಆಯ್ಬೊಕ್ಕ ಕಂಡದ ಪುಣಿಕ್ ಆಯನ ಬೊಡೆದಿ ಯಜಮಾಂದಿ ಗಂಜಿ ಕಂತು ಕೊರ್ಪಲ್ ಒಂಜಿ ವೇಳೆ ಗಂಜಿಡಿ ಮೇಗ ಬಡವು ಕಮ್ಮಿ ಅಂಡ ಆಯ್ಜಿಂಡ ಬರಿಟಿತ್ತಿನ ಪೆಲತ ಮರಕ ಪೋಪೆ ಒಂಜಿ ಪೆಲಕಾಯಿನ ಜಾಪೆ ಪೆಲಕಾಯಿನ ಜಾದ ರಡ್ಡು ಪೆಲಕಾಯಿ ಜಾಪೆ ಒಂಜಿ ಪೆಲಕಾಯಿನ ತುಂಬುದು ಇಲ್ಲ ಜಾಲಗ ಬಾಡುವೆ ಬೊಡೆದಿಡವನು ಇಂದ ಒಂದೇನ ಬಿಚ್ಚದು ಈಲ ತಿನ್ ಜೋಕಲೆಗಲ ಕೊರೊಂದು ಬೊಕ್ಕೊಂಜಿ ಪೆಲಕಾಯಿನ ಒರಿಯೇ ಬಿಚ್ಚದು ಒರಿಯೇ ತಿನ್ಪೆ ನಿಗ್ಲಿ ಆಶ್ಚರ್ಯ 10 ಪಚ್ಚಿಲ್ ತಿನ್ನ ಬಂಜಿವೆ ನಾವು ಆಯೆ ಒಂಜಿ ಪೆಲಕಾಯಿನ ಎಂಚ ತಿನ್ನೊಂದಿತ್ತೆ ಆಯ್ಗೆ ಬಂಜಿವೇನೆ ಆಪುಜಿ ದಾಯ ಆಪುಜಿ ಆಯೆ ಒಂಜಿಡೀ ಪೆಲಕಾಯಿ ತಿಂದೆಡ ಆಯಿನ ಬೋಲೆ ಆಯ್ತ ಪೆಲ್ತಾರೆ ಆಯ್ನ ಅಗ್ಗಿ ತಿನ್ನೊಂದಿತ್ತೆ ಬಂಜಿವೇನೆ ಆಪು ಆಯ್ತ ಮರ್ದು ಐಟೆ ಉಂಡು ಮೋಲುಂಡತಿ ಇಲ್ಲಡೆ ಕೊನಗೆ ಬಿಚ್ಚವಲು ಪಚ್ಚಿಲ್ದೆತ್ತು ಜೋಕ್ಲೆ ಕೊರ್ಪಲು ತಾನು ತಿನ್ನರಣ ಜೋಕ್ಲು ಕೂಡ ಹೋಯ್ತು ಹಾಕುಲೆ ತಿನ್ಪ
ತಾನು ತಿನ್ನರನಗ ಜೋಕುಲು ತಿನ್ಪ ಮೊಲೆಗೆ ತಿನ್ನರು ತಿಕ್ಕುಜು ಮೊಲೆಗೆಲ ಬಡ ಆಪನು ಅಪಗ ಬಣ್ಪಾಲ್ ಜೋಕುಲು ಜಾಸ್ತಿ ತಿನ್ನ ಜೋಕುಲೆಗೆಲ ಎಡ್ಡೆತ್ತತ್ತೆ ಐಕ ಬಣ್ಪಾಲ್ ಆಟಿ ಬೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೇನ ತೂಲ ಮಗ ಜೋಕಲ ಅಮ್ಮೆ ಬತ್ತೇನ ಪಿರಾ ಪಾರ್ವನಗ ಮೂಲ ಪಚ್ಚಿಲ್ನ ಬುಲ್ಕು ತಿನ್ಪಿನ್ ಮೊಲೆಗೆಲ ಬಡ ಆಪನತ್ತೆ ಬಾ ಮೊಲೆಗಿಲ ಬಡ ಆಪುಣತೆ ಒಂಜಿ ಎಂಚಿನ ಒಂಜಿ ಬಾಂಧವ್ಯಲು ಯೋಚನೆ ಮಲ್ಪೊಡ ಬಂದುಳೆ ಇತ್ತೆ ಆ ಸಂಬಂಧ ಉಂಡ ಆ ಪ್ರೀತಿ ಉಂಡ ಪೊಣ್ಣಾದ ಪುಟ್ಟೆರ ಬಲ್ಲಿ ತೊಜಂಕಾದು ಕೊಡಿಪೆರ ಬಲ್ಲಿ ಬಂದ್ಮನಗಾದೆ ಆಟಿ ತಿಂಗೊಳ್ಳು ಸಂಪು ಕೊಟ್ಟಿನ ಸರ್ರಗು ಬೆಪ್ಪು ಕೊರ್ಪನ ತೊಪ್ಪಿತ್ತಂಡ ತೊಜಂಕ್ ತೇವು ತೊಜಂಕ ಬಾರ್ದ ಪತ್ರೊಡೆ ಮಲ್ತ ತಿಂದುಂಡ ಆಯ್ತ ರುಚಿ ಇರ್ನ ಕೋರಿ ಸುಕ್ಕ ಹೆಂಗೆ ತಿಂದು ಬಾರಿ ಬಾರಿ ಬಿರಾಕ್ರದಿ ಇತ್ತೆಜ್ಜಿ ಅನ್ಪ 28 ವರ್ಷ ನಾನು ಕೋರಿ ಮೀನು ಮಾಸ ಬಿಡ್ದು ಐಕ್ಯ ವಾರುಚಿಲ ಕನಿಲೆ ಬದೆಂಗಿ ಕನಿಲೆ ಉಷ್ಣ ಬದೆಂಗಿ ಸಂಪು ಐತ ರುಚಿ ಒಯ್ಕಾಣ್ಲ ಬರುವ ಒವ್ಲ ಬರ್ಚಿ ಅಂಚಿತ್ತಿನ ತೆನಸು ತೇವು ತೇಟ್ಲ ಒಂದೇನು ಪೂರ ಆನಗ ನಮ್ಮ ಬದುಕಿಗೆ ಆರೋಗ್ಯ ತಿಕ್ಕುನಂಚಿತ್ತನ ಕೆಲಸಲು ಏಪಲ ವಿರಮಿಸಾರಿಜ್ಜಿ ಆ ದೂರ ಆರೋಗ್ಯ ತಿಕ್ಕುನಂಚಿತ್ತನ ವ್ಯವಸ್ಥೆ ಅವು ನಮ್ಮದು ಭಾರಿ ದೂರ ಒಪ್ಪುಂಡು ಐಕ್ಯಬೋಡಾದು ನಮ್ಮ ಮಾತಿರ್ಲ ಆಟಿ ತಿಂಗೊಲ್ದ ನೆಂಪು ಅವು ಏಪಲ ಮಲ್ಪಗ ಒಂಜಿ ದಿನಕ್ಕೂ ಸೀಮಿತತ್ತು ನಿರಂತರವಾದ ಇಲ್ಲಲ ಆಟಿದ ಅಗೆಲ ಬಲಸನಗ ಖಾಲಿ ಕೋರಿ ಮೀನು ತಿಂದದು ಬತ್ತಿನಗ್ಲೇನ ಕಡಪುಡ್ನತ್ತು ಜೋಕಲೇನ ಪೂರ ಎದುರು ಕೊಲ್ಲದು ಅಜ್ಜರ್ ಇಂಚೆತ್ತೆರ ಮಗ ಪಿಜ್ಜರ್ ಇಂಚೆತ್ತೆರ ಮಗ ಅನ್ಪನ ಪಾಠ ಕೊರಕ ಬಣ್ಣದ ಬಂಡದು ಆಟಿ ಪೋಪುನೆ ಆನೆದಲ್ಕ ಸೋಣ ಪೋಪುನೆ ಕುದುರೆದಲ್ಕ ಕಬ್ಬಿಸೀಕೆ ಗಿಡಪುನಲ್ಕ ಪಾಲಕೆತ್ತೆ ಕಷಾಯ ಬರ್ಕ ಉಪ್ಪು ನೊಪ್ಪು ತಿಂತಿ ರುಣಕ ಬೆನ್ನಿ ಬೇಲೆ ಜಂಚಿಕ ಕಳಂಜನಲಿಕೆ ಜೋಗ ತೂಕ ಬಾರು ಕೊರ್ಕ ಸೀಕ್ ಬುಡ್ಕ ಆಟಿ ತಿಂಗೊಳ್ಳು ಕರಿಯಡ ಕಷ್ಟ ವರ್ಷ ಪೂರ್ತಿ ತಿಕ್ಕಾಡಿ ಇಷ್ಟ ಬಣ್ಣದ ಬಂಡದೆ ಮಾತಿರ್ಲ ಬಲ್ತ ಕೈ ಗಟ್ಟಿ ಬತ್ಲೆ ಬೇಗ ಮಾತಿರ್ಲ ಬಲ್ತ ಕೈ ಗಟ್ಟಿ ಬತ್ಲೆ ಕಾರ್ ಬತ್ತೇರೆ ಬನ್ನಿ ಅತ್ತಕ್ಕ ಓಕ್ಕ ಮಾತಿರ್ಲ ಬಲ್ತ ಕೈ ಗಟ್ಟಿ ಬತ್ತಲೆ ಬತ್ತೀರ ಗಟ್ಟಿ ಇರ್ಲ ಅಕ್ಕ ಅವು ದತ್ತ ಕೈ ಅನ್ ಬಲ್ತ ಕೈ ಅವು ದತ್ತ ಬಲ್ತ ಬಲ್ತ ಕೈ ಬತ್ತೀರ ಭಾರತ್ ಮಾತಾ ಕಿ ಭಾರತ್ ಮಾತಾ ಕಿ ಅಪ್ಪೆ ಭಾರತಿಗೆ ತುಳುವಪ್ಪೆಗೆ ತುಳುನಾಡದ ಹಿರಿಯಾಕಿಲೆಗೆ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ಗೆ ದಿವ್ಯ ಜ್ಯೋತಿ ಮಹಿಳಾ ವಿಭಾಗಗೆ ದಯಾನಂದ ಕತ್ತಲ್ ಸಾರ್ಗೆ ಪಿರಾಕದ ಕಾಲದ ಬಗ್ಗೆ ಅಂಚನೆ ನಾಗಾರಾಧನೆದ ಬಗ್ಗೆ ಅಂಚನೆ ತುಳು ಸಂಸ್ಕೃತಿದ ಬಗ್ಗೆ ಮಸ್ತ್ ತಿರುಪಾಯರ್ ಇದೇಗ ಉಡಲ್ ದೆಂಜಿ ಸೋಲ್ಮೇಲು ಸರ್ ಯಕ್ಷಗಾನ ಯಕ್ಷಗಾನ ಕ್ಷೇತ್ರದ ಸಾಧನೆ ಮಲ್ತಿನ ಶ್ರೀಯುತ ಅರುಣ್ ಕೋಟ್ಯಾನ್ ಮೇರೆ ಮಿತ್ತ ಚಾವಡಿಗೆ ಬರೋಡೊಂದು ಕೇನೊಂದುಲ್ಲೆ 90ನೇ ದಶಕದ ದಿವ್ಯಜ್ಯೋತಿದ ಅಧ್ಯಕ್ಷರಾಯಿನ ಶ್ರೀಯುತ ಹರೀಶ್ ಕೋಟ್ಯಾನ್ ಮೇರ್ನ ಮಗೆ ಅರುಣ್ ಕೋಟ್ಯಾನ್ ವೇದಿಕೆ ಪುನ ಬೆನ್ನೆರೆ ಮೇರೆಗೆ ಮಾನಾದಿಕೆ ಮಲ್ಪಡೊಂದು ಕೇನೊಂದುಲ್ಲೆ ಐತದುಂಬಗ ಮೇರ್ನ ಬಗ್ಗೆ ಕಿರು ಪರಿಚಯ ಪನೆರೆ ಬರೊಂದುಲ್ಲೇರು ತಂಡದ ಸದಸ್ಯ ಆಯ್ನ ಕುಮಾರಿ ಪ್ರಿಯಾಂಕಾ ಮೇಲೋ ಇನಿಯಾನ್ ಅರುಣ್ ಕೋಟ್ಯಾನ್ ಮೇರ್ನ ಬಗ್ಗೆ ಒಂಜಿ ಎಲ್ಲಿಯ ಕಿರು ಪರಿಚಯ ಪನಿಯರೆ ನಿಕ್ಲೆನ ಎದುರು ಅರುಣ್ ಕೋಟ್ಯಾನ್ ಮೇರು 10 ಆಜಿ ಸಾರತಸ್ ಒರ್ಮನುತ್ತ ಸೊನ್ಪತ್ತ 4 ಹರೀಶ್ ಪೂಜಾರಿ ಬೊಕ್ಕ ಸರಸ್ವತಿ ದಂಪತಿಯರ್ನ ತೃತೀಯ ಪುತ್ರರಾದ ಪಿಲಾರ ದಾರಂದ ಬಾಗಿಲಿಡ್ ಜನಿಸಿಯರ ಮೇರು ಪ್ರಾಥಮಿಕ ಬೊಕ್ಕ ಪ್ರೌಢ ಶಿಕ್ಷಣನ ಬಬ್ಬುಕಟ್ಟೆ ಸರಕಾರಿ ಶಾಲೆಡ್ ಬೊಕ್ಕ ಪದವಿ ಶಿಕ್ಷಣನ ನಾರಾಯಣ ಗುರು ಕಾಲೇಜಡ್ ಮಂತಿದೇರ ಕರಾವಳಿದ ಗಂಡು ಕಲೆ ಅಂದ್ ಪನ್ಪಿನ ಯಕ್ಷಗಾನದ ಕಡೆ ಆಕರ್ಷಿತರಾದ ಯಕ್ಷಗಾನ ಪನ್ಪಿನ ಮಹಾಸಾಗರಡ್ ಅವೇತು ಕಲಾ ನಿಪುಣರು ಬಾನೆತ್ತರಿಗೆ ಏರಿದರು ಅಂಚನೆ ನಮ್ಮ ಊರದ ಯುವ ಪ್ರತಿಭೆಯಾಯಿನ ಅರುಣ್ ಕೋಟ್ಯಾನ್ ಯಕ್ಷಗಾನ ಪನ್ಪಿನ ಕಲಾಮಾತೆಯ ಸೇವೆಡು ಪಳಗದೇರು ಪ್ರಪ್ರಥಮವಾದ 6-7ನೇ ತರಗತಿಡು ವಿದ್ಯಾಭ್ಯಾಸ ಮನ್ಪಿನ ಸಮಯಡ್ ಶಾಲಾ ವಾರ್ಷಿಕೋತ್ಸವದಾನಿ ಗುರುವಾಯಿನ ಸೂರ್ಯನಾರಾಯಣ ಪದಕಜ್ಜಾಯ ಇಮೇರ್ನಿರ್ದು ಯಕ್ಷಗಾನ ತರಬೇತಿ ಪಡೆದು ಮಹಿಷಮರ್ದಿನಿ ಪನ್ಪಿನ ಪ್ರಸಂಗಡ್ ಶಂಕಾಸುರ ಪಾತ್ರದ ಮೂಲಕ ರಂಗಸ್ಥಳಗು ಪಾದಾರ್ಪಣೆ ಮಂತಿಪ್ಪೇರು ಅಂಚನೆ ಮೇರು ಪ್ರೌಢಶಾಲಾ ದಿನಟ್ ವರ್ಕಾಡಿ ಶ್ರೀ ಕಾವಿ ಸುಬ್ರಹ್ಮಣ್ಯ ಕೃಪಾ ಪೋಷಿತ ಯಕ್ಷಗಾನ ಮಂಡಳಿ ಮಕ್ಕಳ ಮೇಲಡ್ ಬಾಲ ಪ್ರತಿಭೆಯಾದ ಸೇರುವೆರು ನಂತರದ ದಿನಟ್ ಚೀರುಂಬ ಭಗವತಿ ಮೇಳ ಹೊಸನಗರ ಮೇಳಡ್ ಕಲಾಮಾತೆಯ ಸೇವೆನು ಮಂತೊಂದುತ್ತೇರು ಪ್ರಸ್ತುತ ಶ್ರೀ ಕಟೀಲು ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳಡ್ ಶ್ರೀ ದೇವಿ ಪಾತ್ರಡ್ ಕಲಾಮಾತೆಯ ಸೇವೆನು ಮನ್ಪಿನ ಮೇರ್ನ ನನತ ದುಂಬುಗು ಜೀವನಡ್ ದೀಪುನ ಪಜ್ಜೆ ಉಜ್ವಲ ಆವಡ್ ಅಂಚನೆ ದೇವೇರ್ನ ಕೃಪೆ ಸದಾಕಾಲ ಇರಗೆ ಇಪ್ಪಡು ಪಂದು ಆ ಪರಮಾತ್ಮಡ್ ನಮ್ಮ ತಂಡದ ಪರವಾದ ಕೇನೊಂದುಲ್ಲೆ
ಕ್ಲಬ್ಡು ಯಕ್ಷಗಾನ ಕ್ಲಾಸಲ್ನ ಶುರು ಮಂತಿದ್ದೇರು. ಪಿಲ್ಲರ್ ಯುವಕ ಮಂಡಲ ಸ್ವಲ್ಪ ಯಕ್ಷಗಾನದ ಕ್ಲಾಸಲ್ನ ಶುರು ಮಂತಿದ್ದೇರು. ಆಯ್ತಾ ಸದುಪಯೋಗನ ಮಾತಾಡಲ ಜೊತೆಲ್ನೆ ಇನ್ನಿತ ಲೇಸದ ಗುರುಕಾರಣ ವಯಸ್ಸೊಂದಿನ ಚಂದ್ರಸ್ ಪಂಡಿತವಸು ರಡ್ಡು ಪಾತ್ರ ಪನ್ನೊಂದು ಕೇನೊಂದಿಲ್ಲ ಒಂದೇ ಲೇಟ್ ಆಂಡಲ ಎಂಕ್ಲೆಗ್ ಕತ್ತಲ್ ಸಾರ್ನು ಎಂಕುಲಿ ಈ ಕೂಟಗ್ ದಾಯ ಲೆತ್ತ ಪನ್ಪುನೆಗ್ ಸರಿಯಾದ ಉತ್ತರಣ ಕತ್ತಲ್ ಸಾರ್ ಕೊಡ್ತೇವೆ ಎಂಕ್ಲೆಗ್ಲ ಸಾರ್ಥಕ ಮನೋಭಾವನೆ ಬತ್ತಂಡು ಅಂಚಿಂತ ಮಾಹಿತಿನ ಒಂಜಾರು ಇಡೀ ಎಂಕಲ ತಂಡಗಳ ಸೇರಿದ ಜನಕಲೆಲ್ಲ ಕೊರಿಯರು ಬೊಕಲ ವಿಶೇಷವಾದ ಚಂದ್ರಸ್ ಪಂಡಿತವಸು ನಿರಂತರವಾದ 3 ವರ್ಷ ಎಂಕುಲು ಆಡಿದ ಕಾರ್ಯಕ್ರಮ ಅಂತೆಲ್ಲ ಚಂದ್ರಸನ್ನೇ ಸ್ಟೇಜ್ ನಮಗೆ ತುಲ್ಲೇರು. ಈ ಸಂದರ್ಭ ನಾನು ಪನ್ನೊಂದಿಲ್ಲ ಎಂಕುಲು ನನೇ ಸಮಯ ಮುಟ್ಟ ಕಾರ್ಯಕ್ರಮ ಅನ್ಪುವ ಆತ ಸಮಯ ಮುಟ್ಟಲ ಚಂದ್ರಸನ್ನಡ ಎಂಕಲ ಸ್ಟೇಜ್ ಒಂಜಿ ಪರ್ಮನೆಂಟ್ ಜಾಗೆ ಉಂಡು ದಯಪಂಡ ಎಂಕಲ ಪ್ರತಿಯೊಂಜಿ ವಿಷಯಗಳ ಎಂಕುಲು ಸುರುಕು ಬೋದು ಪಾತಿರ್ನು ಚಂದ್ರಸನ್ನಡ ಎಂಕುಲು ಒಂಜಿ ಕಾರ್ಡ್ ಕೊರ್ರೆ ಪೋಂಡ ಕಡಿಮೆ ಪಕ್ಷ 2-3 ಗಂಟೆ ಅರ್ನಿಲ್ಲಲು ಕುಲ್ವ ಅಂಚಾದ ಚಂದ್ರಸನ್ನಗ್ ನನಾತ್ ದೇವರು ಆರೋಗ್ಯ ಐಶ್ವರ್ಯ ಕೊರಡು ಬಂದು ದಿವ್ಯಜದ ಬರೋದು ಕೇಳೊಂದಿಲ್ಲ. ಪ್ರೀತಿ ಗಣೇಶನ ವನಸ್ಸಿನ ತೆನಸಿನ ಮಾತಿರಲ್ಲ ಪ್ರೀತಿ ಇರ್ತದಲ್ಲೇ ಖಾಲಿ ಅಧ್ಯಕ್ಷತೆ ಒಂಜಿ ಜವಾಬ್ದಾರಿ ಸ್ಥಾನಕ್ಕೋಸ್ಕರ ಮಾತ್ರ ಏನೊಂಜಿ ಆ ಒಂಜಿ ಇಂಜಿನ ಗೌರವ ಒಂದಕ್ಕೋಸ್ಕರ ಮಾತ್ರ ಪಾತಿರ ಖಂಡಿತ ಅದನ್ನ ಪಾತಿರ ಹೇಗೆ ಪೂರ ಇರಲ್ಲ ಎನ್ನ ಇಲ್ಲದ ಕುಲೆ ಪೂರ ಏನಂತದ್ದು ಎನ್ನ ಬುಲೆಪಾದಿನ ಜನ ಕುಲೆ ಪ್ರತಿಭೆ ಇರ್ಲಿಚ್ಚಾರ ಅಂಚಾದ ಹಾಗಿದಲ್ಲ ಮಲ್ಲ ವಿಶೇಷತೆ ವನಸ ಮಂತ್ಲಿಂದ ಪನ್ನೊಂದು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ರಿಜಿಸ್ಟರ್ಡ್ ಪಂಡಿತೋತ್ಸ ಬೊಕ್ಕ ದಿವ್ಯಜ್ಯೋತಿ ಮಹಿಳಾ ವಿಭಾಗ ಪಂಡಿತೋತ್ಸ ಈ ಒಂದು ಆಟಿಡೊಂಜಿ ದಿನದ ನೆಂಪು ಪಂಪಿನ ಕಾರ್ಯಕ್ರಮದ ಘನ ವೇದಿಕೆಯ ಉಪಸ್ಥಿತರಾಯನಂಚಿನ ನಂಗೆ ಮಾತರೆಗಳ ಇಡೀ ಆಟಿದ ಒಂದು ನೆನಪುನು ವಾ ರೀತಿ ಉಪ್ಪಡು ನಮ್ಮ ಸಂಸ್ಕಾರ ಬದಲಾತಿನ ವಾ ರೀತಿಗೆ ಪಿರ ಪಟ್ಟೆಗೆ ಕನವಡು ಪಂಪೇನು ಭಾರಿ ಹೃದಯವಂತಿಕೆಡು ಭಾರಿ ಸ್ಫುಟವಾದ ಪ್ರತಿ ಒಂಜಿ ಶಬ್ದಲೆಗಳ ಭಾರಿ ಅರ್ಥಗರ್ಭಿತವಾಯಿನಂಚಿನ ಒಂಜಿ ಶಬ್ದಗಳನ್ನು ಪನ್ಪುಟ ಮೂಲಕವಾದ ನಮಕ ಮಾತರೆಗಳ ನಮ್ಮ ಸಂಸ್ಕೃತಿನ ನಮ್ಮ ಸಂಸ್ಕಾರನ ಸರಿ ಮನ್ಪೆರೆ ಒಂಜಿ ಪ್ರಯತ್ನಗೆ ಮಾದರಿಯಾದ ನಂಗೆ ಭಾಷಣ ಮಲ್ತಿನಂಚಿನ ದಯಾನಂದ್ ಕತ್ತಲ್ ಸರ್ ಅಂಚನೆ ಇಡೀ ರಾಜ್ಯಗೂ ಧಾರ್ಮಿಕ ಪರಿಷತ್ ಸದಸ್ಯರಾನಂಚಿನ ನಮ್ಮ ಮಾತನೆಲ್ಲ ಪ್ರೀತಿದ ಮಲ್ಲಿಕಾ ಪ್ರಶಾಂತ್ ಪಕ್ಕಲ್ರೆ ಅಂಚನೆ ಎಂಕ್ಲೆಗೆ ಸಂಘ ಶಿಕ್ಷಕ ಇಂಗ್ಲೆಂಡ್ ಪೂರ ಒಂದು ಸಂಸ್ಕಾರದ ಶಿಕ್ಷಣ ಕೊರಂಚಿನ ಪವಿತ್ರ ಕುಮಾರ್ ಗಟ್ಟಿಯರೆ ಅಂಚನೆ ಈ ಸಂಘದ ಗೌರವಾಧ್ಯಕ್ಷರಾಯನಂಚಿನ ಸೋದರ ಸಮಾನಂಚಿನ ಅಶೋಕರ ಬೊಕ್ಕ ಅಧ್ಯಕ್ಷರಾಯನಂಚಿನ ಸುನೀಲ್ ರೇ ಬೊಕ್ಕ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ಸಾವಿತ್ರಿಯರೇ ಮಾತ ಈಗಲ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಯತೀಶ್ ಅಪ್ಪು ಬೊಕ್ಕ ಪ್ರಮೋದ್ ಅದರೊಟ್ಟಿಗೆ ಇತ್ತಿನ ಮಾತ ಇಡೀ ತಂಡದ ಮಾತ ಸದಸ್ಯರೇ ಖಂಡಿತವಾಗ್ಲೂ ಈ ವೇದಿಕೆ ಒಂದು ಪಾತ್ರೆ ಒಂಜಿ ಚೂರು ದಾಕ್ಷಿಣ್ಯ ಅಥವಾ ಬೇಜಾರು ಅಥವಾ ಒವೇ ರೀತಿದ ಮುಲಾಜಿ ಚೆಂದಿನ ವೇದಿಕೆ ಹೋಗಂಡು ದಿವ್ಯಜ್ಯೋತ ವೇದಿಕೆ ಖಂಡಿತವಲ್ಲ ಇನಿ ಈಗಲೂ ಏರ್ಬೋದು ಒಣಸು ಮಲ್ತಿನಲ್ಲ ಯಾನು ಖಂಡಿತ ಏರಿಚಿನ ಅನುಮೂಲ ಪಾತ್ರೆ ದಯಕೆಂಡ ಆ ಪ್ರೀತಿದ ಆ ಉಡಲ್ ದಿಂಜಿನಂಚಿನ ಸದಸ್ಯರ ಲೇಜಿನಂಚಿನ ಲೆಪ್ಪೋಲೆಗೆ ಖಂಡಿತವಾದ್ಲ ಜೀವ ಬಿಡ್ದು ಬರ್ಪುನ ಜವಾಬ್ದಾರಿಯನ್ನ ನೆಕ್ಕಿ ನಿಕ್ಕಳ ಸುರೂಕಾದ ಶ್ರಮಕ್ಕೆ ಅನ್ನೋದಿಲ್ಲ ಬಂದಿಲ್ಲ ಯಾನು ಈ ಕಾರ್ಯಕ್ರಮ ಬಂದಾಗ ತಡ ಆತಂದ್ರೆ ಅದಕ್ಕೋಸ್ಕರ ಸುರೂಟು ನಿಕ್ಕಳ ಪೂರ ಇಡಲ್ಲ ಕ್ಷಮಕ್ಕೆ ಏನೊಂದು ಇವಿ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಬಗ್ಗೆ ಹೆಂಗೆ ಪನೀರ ದಾಳ ಒರಿದಿಸಿ ಯಾಕೆಂದ್ರೆ ನಿಕ್ಕಳು ಪ್ರತಿ ವರ್ಷ ತೋತಾರೆ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಸಾಧನೆ ಎಂಜಿನ ಒಂದು ತೋತಾರೆ ನೆಕ್ ವಿಶೇಷ ಸ್ಫೂರ್ತಿ ದಾತಕೆಂಡ ಏಪನೆಕ ಅಡಿಪಾಯ ತಾಯಿ ಬೇರು ಗಟ್ಟಿಯಾದ ತಿಕ್ಕನ ಬಂಡ ಈ ಮಹಿಳಾ ವಿಭಾಗ ಏಪ ಸ್ಥಾಪನೆ ಮಲ್ತಾರ ಆನಿ ಖಂಡಿತವಾದ ದಿವ್ಯಜ್ಯೋತಿದ ಒಂಜಿ ಶಕ್ತಿಗೆ ಒಂಜಿ ಬೇರೆ ಗಟ್ಟಿಯಾದ ಪೋಂಡು ಪಂಪಣೇನು ಯಾನು ಗಮನಿಸಿದಂಚಿನ ಒಂದು ವಿಚಾರ ದಯಂದಕ್ಕೇನು ಈತ ಕಾರ್ಯಕ್ರಮದ ಪಿರೌಡು ಪೊಂಜನಕುಲು ಏತ್ ಅಪ್ಪೆಲ್ಲೈಕ್ ಸಾಮರ್ಥ್ಯನ ಕೊಡದು ಅಕ್ಲೆಗೆ ಉರಿದುಂಬಿಸಾವರ ಆ ಕಾರಣಕ್ಕೆ ಕಾರ್ಯಕ್ರಮ ಅತ್ತನ ಉವೇ ಒಂಜಿ ಸಂಘ ಸಂಸ್ಥೆ ಬೊಲೆಯರೆ ಸಾಧ್ಯತೆ ಉಂಟು ಬಂದಲೆ ಖಂಡಿತ ಒಂದು ಹೆಂಗೆ ಭಾರಿ ಹೆಮ್ಮೆ ಅನಿಸಿಡು ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ದಿವ್ಯಜ್ಯೋತಗಳು ಉವೇ ಕಾರ್ಯಕ್ರಮ ಮಲ್ತನಲ್ಲ ಹೆಂಗೆ ಭಾರಿ ಸಂತೋಷ ದಯಂದಕ್ಕೇಂಡ ಒಳ್ಳೆ ಒಂದು ಈತ ತೂಪನಮ್ಮ ಮೂಲ ಈತ ಜೋಕುಲು ಈತ ಜೋಕ್ಲಿಗಳ ಒಂದು ಅವಕಾಶ ಕೊಡ್ದು ಒಂದು ವೇದಿಕೆ ಮಿತರ್ನಂಚಿನ ಜವಾಬ್ದಾರಿನ ಕೊಡ್ದು ಸಾರ್ವಜನಿಕವಾದ ಎಂಚ ಬದುಕೋಡು ಬಂದ್ಬಿನ ಒಂದು ಕಲೆನ ಕಲ್ಪವನಂಚಿನ ಒಂದು ಮಲ್ಲ ಗುಣ ನೆತ್ತ ಸಂಘದ ಹಿರಿಯ ಸ್ಥಾಪಕರನಕ್ಲೆ ಯಾಕಡೆ ಪಂಡೇರೆ ವಾಸಣ್ಣನ ಬಗ್ಗೆ ವಾಸಣ್ಣ ಏಳು ಜನ ತೂತರ ಜಗತ್ತಿಸಿ ಆಡ ವಾಸಣ್ಣನ ಆ ಹೃದಯ ವೈಶಾಲ್ಯತೆ ಎಂಚೆತ್ತನ ಪಂಡ ಇಡೀ ಇಲ್ಲಿನ ಅರ್ನ
ದಿವ್ಯ ಜ್ಯೋತಿ ಕ್ಲಬ್ ಹುಡುಗಲ ಜಾಸ್ತಿ ಅದು ಕೊಡ್ತೀನಂಚಿನ ಇಲ್ಲಿ ತಂಡ ಲಲಿತಕ್ಕಲ ವಾಸನೆಲ ಅದನ್ನ ಜೋಕುಲ್ಲ ಅದು ಪೇರು ಅಂಡ ಅಕುಲ ಲಡ್ಡು ಜಂತ ಪ್ರೀತಿದ ಮೂಲಕವಾದ ಈ ದಿವ್ಯ ಜ್ಯೋತಿ ಪುಟ್ಟರೆ ಕಾರಣ ಆತನ ಬಂದ್ರೆ ದಯಪಂಡ ಈ ದಿವ್ಯ ಜ್ಯೋತಿ ಯಾಲ್ನ ಎಲ್ಲಿಪ್ಪನ ಒಟ್ಟಿಗೆ ಒಡನಾಟ ನಂಚಿನ ವ್ಯಕ್ತಿ ಏನಿರ್ದ ಹತ್ರ ಹೆಂಗೆ ಈ ದಿವ್ಯ ಜ್ಯೋತಿ ಸಂಪೂರ್ಣವಾಗಿ ನಂಚಿನ ಬೆಳವಣಿಗೆ ನೆತ್ತ ಬುಲೆಚ್ಚಿಲ್ ಹೆಂಗ್ ಗೊತ್ತುಂಡು ಯಾಕಂದ್ರೆ ಯತೀಶ್ ಪನ್ಲೆಕನೆ ಒಂಜಿ ಗ್ರಹಣವನ್ನ ಕಪ್ಪಿ ರೈತರು 2 ದಿನಕ್ಕೊಲ್ಲ ಬರ್ಪ ದಾದನ ಒಂಜಿ ದಯಮುಡು ದಿವ್ಯ ಜ್ಯೋತಿ ಗ್ರಹಣ ಪದಿತ್ತಂದು ಐಟದ ಬಕ್ಕ ಐತ ಗ್ರಹಣ ಬುಡ್ದು ಐಕ ನಿಜವಾಯಿನ ಶಕ್ತಿ ಕೊರ್ನು ಇನಿ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ರಿಜಿಸ್ಟರ್ಡ್ ಆತಿನಂಚಿನ ಸಂಸ್ಥೆ ಕ್ರಿಕೆಟಿನ ಗೊಬ್ಬುನೇಜ್ ಆಂಡಲ ಕ್ರಿಕೆಟರ್ಸ್ ಬೊಮ್ಮನ ಪುದರಡು ಇನ್ನು ಈತ ಮಲ್ಲ ಸಂಸ್ಥೆ ಆದ ಬೆಳಗದಂದ್ರೆ ನನ್ನ ದುಂಬುಗು ನೆತ್ತ ಬೇತೆ ಬೇತೆ ಶಕ್ತಿ ಸಾಮರ್ಥ್ಯ ಉಂಡು ಅవి ನಾನು ಕುಡ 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 ಪಂಡ ಅವಾತ ಎಡ್ಡೆ ಹಬ್ಬುತ್ತಿದೆ ಹೇಗೆಂಡ ದಿವ್ಯ ಜ್ಯೋತಿದ ಸಾಧನೆಗೆ ಆಡು ಮುಟ್ಟದ ಸೊಪ್ಪಿಲ್ಲ ದಿವ್ಯ ಜ್ಯೋತಿ ಕೈಯಾಡಿಸಿದ ಕ್ಷೇತ್ರ ಎಲ್ಲ ಪನ್ಲೆಕ್ಕನೆ ಪ್ರತಿ ಒಂಜಿ ಕ್ಷೇತ್ರ ಇನಿ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಉತ್ತಮವಾದ ಸಾಧನೆ ಮಲ್ತದಂದ್ರೆ ನನ್ನ ದುಂಬುಲ ನೆಡ್ದು ಮಲ್ಲ ಸಂಸ್ಥೆ ಅದು ಒಂಜಿ ಮಲ್ಲ ಸಾಮಾಜಿಕವಾಯಿನಂಚಿನ ಟ್ರಸ್ಟ್ ಅದು ಆ ಟ್ರಸ್ಟಿಗೆ ಮಾತ್ರ ಇಡೀ ಊರದ ಹತ್ತಂದ್ರೆ ಪರ ಊರದ ದಾನಿ ನೆಕ್ಲಿನ ಸೇರ್ಪ ಒಂದು ಖಂಡಿತವಾದ್ಲ ಒಂಜಿ ಸೇವಾ ಬಲಗೆ ಇಂಜಿನಿ ಮಲ್ದೆರ ಐಟ್ ಎನ್ನಲ ಒಂಜಿ ಕಾಣಿಕೆಯನ್ನು ಕೊರ್ಪೆ ಮಮ್ಮನ ಪಾತ್ರ ಈ ಸಂದರ್ಭದ ಪಣೊಂದು ಆ ಸೇವಾ ಬಾಲಾಗದ ಮೂಲಕವಾದ ಇಡೀ ದಿವ್ಯ ಜ್ಯೋತಿ ಕ್ರಿಕೆಟರ್ಸ್ ಮಲ್ಲ ಮಟ್ಟದ ಸೇವೆ ಮಲ್ಪನಂಚಿನ ಒಂಜಿ ತಂಡದ ಬುಲೆವಾಡಿ ಈ ಸಂದರ್ಭದ ಪಣೊಂದು ಬೈಜಿನಂಚಿನ ಮಾತ್ರೆಗಳ ಆಟದ ಕೂಟದ ಈ ಒಂಜಿ ಶುಭಾಶಯ ತೆರಿಪ ಒಂದು ನಮ್ಮ ಸಂಸ್ಕೃತಿನ ಒರಿಪುನಂಚಿನ ಪ್ರಯತ್ನ ಮಲ್ಪುಗ ಅಂದು ನಿಗಲ ಪೂರ ವಿನಂತಿ ಮಲ್ತಂದು ಪಾತ್ರ ಅವಕಾಶ ಕೋರ ನಿಗಲಿ ಒಂದಿಸ ಒಂದು ರೆಡ್ಡ ಪಾತ್ರ ಅಂತ ಜೈ ಹಿಂದ್. ಸೊಲ್ಮೇಲು ಸರ್ ನಮ್ಮ ದಿವ್ಯ ಜ್ಯೋತಿದ ಬಗ್ಗೆ ಎಲ್ಲ ಪಂಡರ್ ಇರೆ ಉಡಲ್ ದಿಂಜಿ ಸೊಲ್ಮೇಲ್ ಸರ್ ಇತ್ತೆ ನಮ್ಮ ಕಾರ್ಯಕ್ರಮದ ಕೊನೆಯ ಹಂತಕ್ಕೆ ಬೈದ ವಂದನಾರ್ಪಣೆ ಮನ್ಪೆರೆ ಬರೊಂದುಲೇರ್ ನಮ್ಮ ತಂಡದ ಸದಸ್ಯೆ ಕುಮಾರಿ ಕೃತಿಕಾ ಪ್ರತಿಯೊಂದು ವಿಷಯದ ಭಿನ್ನತೆ ಪಡೆದು ಮಾನವೀಯತೆ ಮೆರೆದೊಂದು ಬೈದಿನ ಮಾನವ ಧರ್ಮ ನಮ್ಮ ಅಂಚ ಕುಡಿಯರ್ನ ಕಷ್ಟೆಗೂ ಸ್ಪಂದಿಸುತ್ತಿಲ್ಲ ಮಿತ್ತ ಚಾವಡಿಡ ಬೊಕ್ಕ ತೀರ್ಥ ಚಾವಡಿಡು ಪುನಃ ಮಾತಾ ಗುರು ಹಿರಿಯನ್ನು ವಂದಿಸೊಂದು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ರಿಜಿಸ್ಟರ್ಡ್ ಪಂಡಿತೌಸ್ ಅಟ್ಟನೆಡು ನಡಪೊಂದು ಪುನಃ ಮೂಜಿನೇ ವರ್ಷದ ಆಟಿಡುಂಜಿ ದಿನತ ಲೆಂಪು ಲೇಸುಗ ಬೈದಿನ ಮಾತಾ ಭಿನ್ನರಿಗ ಸೊಲ್ಮೆಲೆ ಪನ್ರೆ ಯಾನ್ ಮೂಲುಲ್ಲೆ ಇನಿತ ಈ ಲೇಸದ ಸಭಾಧ್ಯಕ್ಷತೆಯನ್ನು ವಹಿಸೊಂದಿನ ಶ್ರೀ ಚಂದ್ರಹಸ್ ಪಂಡಿತೌಸ್ ಮೆರೆಗ ನಮ್ಮ ದಿವ್ಯಜ್ಯೋತಿ ತಂಡದ ವರವಾದ ಸೊಲ್ಮೆಲು ಅಂಚನೆ ಈ ನಮ್ಮ ಲೇಸುಗ ಆಟಿದ ಮದಿಪು ಕೊರ್ನ ಶ್ರೀ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರೆಗ ನಮ್ಮ ದಿವ್ಯಜ್ಯೋತಿ ತಂಡದ ಉಡಲ್ದರ್ಮೆದ ಸೊಲ್ಮೆಲು ಈ ಲೇಸದ ಮುಖ್ಯ ಅತಿಥಿ ಆದ ಬೈದಿನ ತುಳುನಾಡದ ಮಾಣಿಕ್ಯ ಶ್ರೀ ಅರವಿಂದ್ ಬೋಳರ್ ಸರ್ ಇರೆಗ್ಲ ನಮ್ಮ ತಂಡದ ಪರವಾದ ಉಡಲ್ದರ್ಮೆದ ಸೊಲ್ಮೆಲು ನಮ್ಮನೆ ಊರುದಾರ ಅಂಚನೆ ದಿವ್ಯಜ್ಯೋತಿಗ ತಂಡಗ ಸದಾ ಬೆನ್ನೆಲುಬು ಆಯ್ನ ಶ್ರೀ ಪವಿತ್ರ ಕುಮಾರ್ ಗಟ್ಟಿ ಮೆರೆಗ್ಲ ನಮ್ಮ ತಂಡದ ಪರವಾದ ಸೊಲ್ಮೆಲು ನಮ್ಮ ಈ ಲೇಸಿಗ ಅತಿಥಿಯಾದ ಬೈದಿನ ಶ್ರೀಮತಿ ಮಲ್ಲಿಕಾ ಪ್ರಶಾಂತ್ ಪಕ್ಕಳ ಮೆರೆಗ್ಲ ನಮ್ಮ ತಂಡದ ಪರವಾದ ಸೊಲ್ಮೆಲು ನಮ್ಮ ದಿವ್ಯಜ್ಯೋತಿ ತಂಡದ ಹಿರಿಯರಾಯಣ ಶ್ರೀ ರಾಘವ ಪೂಜಾರಿ ಮೆರೆಗ್ಲ ನಮ್ಮ ತಂಡದ ಪರವಾದ ಉಡಲರ್ಮೆದ ಸೊಲ್ಮೆಲು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತೌಸ್ ನೇತ ಅಧ್ಯಕ್ಷರಾಯಣ ಶ್ರೀ ಸುನಿಲ್ ಕೆವಿ ಮೆರೆಗ್ಲ ನಮ್ಮ ತಂಡದ ಪರವಾದ ಸೊಲ್ಮೆನ ಪನೊಂದುಲ್ಲೆ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಪಂಡಿತೌಸ್ ನೇತ ಗೌರವ ಅಧ್ಯಕ್ಷರಾಯಣ ಶ್ರೀ ಅಶೋಕ್ ಪೂಜಾರಿ ಮೆರೆಗ್ಲ ನಮ್ಮ ತಂಡದ ಪರವಾದ ಧನ್ಯವಾದಗಳು ಅಂಚನೆ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಣ ಶ್ರೀಮತಿ ಸಾವಿತ್ರಿ ಸುನಿಲ್ ಮೆರೆಗ್ಲ ನಮ್ಮ ತಂಡದ ಪರವಾದ ಸೊಲ್ಮೆಲು ಇನಿತ ಈ ಲೇಸುಗ ಬೈದಿನ ಮಾತೆರೆಗ್ಲ ಸೊಲ್ಮೆಲು ಪನೊಂದು ಅಂಚನೆ ನಮ್ಮ ಈ ಒಂಜಿ ಇನಿತ ಲೇಸು ಒವೇ ಒಂಜಿ ಅಡಚಣೆ ಇಜ್ಜಂದೆ ಬಾರಿ ಶ್ರಮತೊಂದು ಪೊರ್ಲಾದ ನಡಪಾದು ಕೊಡ್ತಿರು ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಸೊ ಇತ್ತ ಮಾತಾ ಸದಸ್ಯರೆಗ್ಲ ಸೊಲ್ಮೆಲು ಸಂದಾಯ ಮಂತೊಂದು ನನಲಾತ ಎಡ್ಡೆ ಕಾರ್ಯಕ್ರಮ ಮಲ್ಪುನ ಶಕ್ತಿ ತುಳುನಾಡದ ನೆಲೆಯಾಯನ ಸತ್ಯಲು ಕೊರಡು ಪಂದು ಬಯಕೊಂದುಲ್ಲೆ ಈ ಲೇಸು ನಡಪೆರೆ ಸಭಾಂಗಣದ ವ್ಯವಸ್ಥೆ ಮಂತುಕೊಂಡಂಚಿನ 300 ಯುವಕ ಮಂಡಳ ಕುತ್ತಾರ ಮುಕ್ಲೆಗ್ ನಮನಲು ಅಂಚನೆ ಇನಿತ ಈ ಲೇಸದ ಪ್ರಮುಖ ಆಕರ್ಷಣೆ ಆಟಿಕೊಳೆಂಜ ಇನ್ನೇನು ಬಾರಿ ಪೊರ್ಲಾದ ನಡಪಾದು ಕೊರ್ನ ಅಕಲ ಕೂಟದ ಕಲೆಗ್ಲ ಎನ್ನ ಧನ್ಯವಾದಲು ನಮ್ಮ ಕಾರ್ಯಕ್ರಮಗ ಧ್ವನಿವರ್ಧಕ ವ್ಯವಸ್ಥೆ ಬೊಕ ಕುಲ್ಲೆರೆ ಆಸನದ ವ್ಯವಸ್ಥೆ ಮಲ್ತಿನ ಕಲೆಗ್ಲ ಅಂಚನೆ ಈ ಯಶಸ್ವಿಯಾದ ಆಟಿಡೊಂಜಿ ದಿನದ ನೆಂಪು ಕಾರ್ಯಕ್ರಮ ಮೂಡಾದ ಬೈದಿನೇಕ ಕಾರಣ ಆಯಿನ ಮಾತೆರೆಗ್ಲ ಅಂಚನೆ ನಮ್ಮ ಈ ಲೇಸಿಗ ಪ್ರತ್ಯಕ್ಷರಾದ ಅಂಚನೆ ಪರೋಕ್ಷವಾದ ಸಹಾಯ ಮಲ್ತಿನ ಮಾತೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೆಲು ಧನ್ಯವಾದನ ಮನ್ಪೆರೆ ಅವಕಾಶ ಕೊರ್ನೇಕ್ ಸೊಲ್ಮೆಲು ಪನಂದು ಮುಗಿತನದ ಚುಕ್ಕೆನ ದೀವೊಂದಿಲ್ಲೆ ಸೊಲ್ಮೆಲು
ಕೂಟದ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಸೆರೆಮನಿ ಡುಲ್ಲ ವೈಷ್ಣವಿ ಶೆಟ್ಟಿ ಮೇರು ಪುದರ್ ಓದೊಂದು ಪೋಪೇರು ಆ ಜೋಕುಲ್ ಬದದು ಪ್ರೈಸ್ ರಿಸೀವ್ ಮಲ್ಪಡೊಂದು ಕೇನೊಂದುಲ್ಲ. ರನ್ನಿಂಗ್ ರೇಸ್ ಗ್ರಹಿ ಸ್ವಯಂ ಅಗಸ್ತ್ಯ ಪ್ರಿಯಾಂಶ್ ಪ್ಲೀಸ್ ಮಾತೆಲ್ಲ ವೇದಿಕೆಗೆ ಬತ್ತು ಬಹುಮಾನ ದಿತ್ತ ನೋಡೋದು ಏನೊಂದಿಲ್ಲ. ಆಚೆತ್ತು 10 ವರ್ಷದ ಪೊಣ್ಣು ನೇಟು ಫಸ್ಟ್ ಆರ್ಯ ಸೆಕೆಂಡ್ ಯುಕ್ತ. 15 ವರ್ಷದ ಪೊಣ್ಣು ನೇಟು ಫಸ್ಟ್ ಗಾನವಿ. ಆಚೆ 10 ವರ್ಷದ ಪೊನ್ನುಲ್ನ ರನ್ನಿಂಗ್ ರೇಸ್. 15 ವರ್ಷದ ಪೊಣ್ಣು ನೇಟು ಫಸ್ಟ್ ಗಾನವಿ. ಧನುಷು ವೇದಿಕೆಗೆ ಬರಡು. ದಿವ್ಯಜ್ಯೋತಿದ ಧನುಷು ವೇದಿಕೆಗೆ ಬರಡು. ಜೋಕ್ಲೆಗ್ ತಾಟದ ಪ್ರೋತ್ಸಾಹ ಕೊರಡೊಂದಕ್ಕೆ ಏನೊಂದು. 15 ವರ್ಷದ ಆನಲ್ ನೇಟು ಫಸ್ಟ್ ಸಾತ್ವಿಕ್ ಸೆಕೆಂಡ್ ದಿಶಾನ್. ವರ್ಷದ ಮಿತ್ತದ ಆನಲ್ ನೇಟು ಫಸ್ಟ್ ಪ್ರಜ್ವಲ್ ಎ ಸೆಕೆಂಡ್ SR ಮುನ್ನಾ. ಒಂಜಿ ತಾಟಿ ಬತ್ತಡು 15 ವರ್ಷ ಜೋಕುಲ್ಲೊಟ್ಟಿಗೆ ಮುನ್ನಂಡೆ ರೈಸಿರು. ಜೋಕ್ಲಿಗೆ ಪ್ರೋತ್ಸಾಹ ಕೊರಡೊಂದು ತಂಡದ ಪರವಾದಕ್ಕೆ ಏನೊಂದಿಲ್ಲ. ಪೊಣ್ಣು ನೇಟು ಫಸ್ಟ್ ಅಂಕಿತಾ ಸೆಕೆಂಡ್ ಅನುಷಾ. ಸೆಕೆಂಡ್ ನಿರ್ಮಿತಾ. ಗಣೇಶ್ ನಾಯಕ್ ದಿವ್ಯಜ್ಯೋತಿದ ಗಣೇಶ್ ನಾಯಕ್ ವೇದಿಕೆಗೆ ಬರಡು. ಲೆಮನ್ ಸ್ಪೂನ್ ಆಜೆ 10 ವರ್ಷದ ಆನಲ್ ನೇಟು ಫಸ್ಟ್ ಪ್ರಣವ್ ಸೆಕೆಂಡ್ ಸೃಜನ್. ಲಲಿತಕ್ಕ ಮಿತ್ತು ಬಲೆ ವರ್ಷದ ಮಿತ್ತದ ಪೊಣ್ಣು ನೇಟು ಫಸ್ಟ್ ಗೌತಮಿ ಸೆಕೆಂಡ್ ಪ್ರಿಯಾಂಕಾ. ಲಿಂಬೆ ಚಮಚಡ್ ಪೊಂಜ ನಕಲ್ ನೇಟು ಫಸ್ಟ್ ಗಾಯತ್ರಿ ಸೆಕೆಂಡ್ ಪೂರ್ಣಿಮಾ. ಮೇಲೂ ಜೋರಾಯಿನ ತಾಟಿ ತಡೆದು ಪ್ರೋತ್ಸಾಹ ಕೊರಡೊಂದಕ್ಕೆ ನನ್ನ ತುಂಬಿದ ಪ್ರೈಸ್ ಶಶಿಕಲಾ ಶೆಟ್ಟಿ ಮೇರು ಕೊರಡೊಂದು ತಂಡದ ಪರವಾದಕ್ಕೆ ಏನೊಂದಿಲ್ಲ. ಆಯ್ನಾಥ್ ಬೇಗ ವೇದಿಕೆಗೆ ಬರೋಡೊಂದು ಕೇನೊಂದಿಲ್ಲ. ನನ್ನ ತುಂಬಿದ ಪ್ರೈಸ್ ನಿರ್ಮಿತ ಮೇರು ಕೊರಡೊಂದು ಕೇನೊಂದಿಲ್ಲ. She's a man, boy, pussy, I am rich, boy, I'm feeling like a bitch.
rich. I'm expensive, fucking rich. ಸೊಲ್ಮೆಲು ನಿರ್ಮಿತ ಮೇರೆಗೆ ಸೆಕೆಂಡ್ ಲವಿಶ್. She counts the stars on American Max. ರಡ್ಡು ಬಾರಿ ಒಂಜಿ ಕುಸಿತ ವಿಚಾರ ಒಂಜಿ ಲೋಲಾಕ್ಷಣ್ಣನ ಕೋಡದ ದಿನ ಬರ್ತಡೆತ್ತಿನ ದಿವಜೊತ್ತದೊಂಜಿ ಕ್ರಮ ಉಂಟು ಅವೇ ಕಾರ್ಯಕ್ರಮ ಅನ್ಪುನಾಗ ಒಂಜಿ ದಿನನ ರಡ್ಡು ದಿನನ ದುಂಬಾಕಲ ಬರ್ತಡೆ ಎತ್ತಿನ ಆ ಬರ್ತಡೆ ನಮ್ಮ ಆಚರಣೆ ಮನ್ಪುವ ಅಂಚ ಇಂಥ ದಿನ ಎಂಗ್ಲೆಗ್ ಕುಸಿತ ವಿಚಾರ ದಿನ ಬಂಡ ಲೋಲನ ಬರ್ತಡೆ ಆಚರಣೆ ಮಂಪೆರ ಬಾರಿ ಖುಷಿ ಆಪುಂಡು ದಯಪಾನ ನಿಕುಲ್ ತೂತಾರು ಮತ್ತಿನ ಪೂರ ಫುಡ್ ಮುಗಿದನು ಲೋಲಣ್ಣ ಮಂತಿನ ಫುಡ್ ನನಲ ಎಂಗ್ಲೆ ರಾತ್ರಿಯಾಗಿ ಲಾಪುನ ತುಂಡು ಜೋರಾನೊಂದು ಚಪ್ಪಾಲೆ ಕೊರಡು ಅನ್ನದಾತೆ ಬಂಡಲ ಕಮ್ಮಿ ಲೋಲನ್ನಾಗ ಅಂಚಾದ ಎಂಗ್ಲು ಬಾರಿ ಕುಸಿಟ್ಟು ಲೋಲನ್ನ ಬರ್ತಾರೆ ಆಚರಣೆ ಮನ್ಪ ಅಂಜನ್ ಎಂಗ್ಲಂಜ್ ಎಲ್ಲಿಯ ಕಿನ್ನಿ ಬಾಲುಂಡು ಮೂಲಂಜಿ ಹಾಯ್ ಮನ್ಪುಲೆ ಮಾತಾಡಿದ ಹಾಯ್ ಮನ್ಪುಲೆ ಹಾಯ್ ಮನ್ಪುಲೆ ಗ್ರಹಿನಲ ಕೋಡೆ 4ನೇ ವರ್ಷದ ಪುಟ್ಟು ಪರ್ಬ ಅಂಚ ರಡ್ಡು ಪುಟ್ಟು ಪರ್ಬಲ್ಲ ದಿವಜೋಜದ ಕುಟುಂಬದೊಟ್ಟಿಗೆ ಆಚರಣೆ ಮನ್ಪಂಚಿಂದ ಅವಕಾಶ ನಂಗೆ ತಿಕ್ಕದನು ದಯಮಂತದ ಜೋರಾನ ಚಪ್ಪಾಲ ಬಕ ಸೌಂಡು ಬರ್ತಡೇದ ಅಧ್ಯಕ್ಷರಲ್ಲ ದಿವಸದ ಅಧ್ಯಕ್ಷರು ಬಕ ಮಹಿಳಾ ಮಂಡಲ ಅಧ್ಯಕ್ಷರು ದಯಮಂತದ ವೇದಿಕೆಯ ಬರೋಡು ಬರ್ತಡೇ ಸಮಾವೇಶ ಮನ್ಪೋಡು ಬಕ ಬಾಲದ ಅಪ್ಪನ ಮಿತ್ತು ಬಲೆ ಲೋಲಾಕ್ಷರನ ಫ್ಯಾಮಿಲಿ ಮಿತ್ತು ಬಲೆ ಲೋಲಾಕ್ಷರನ ಫ್ಯಾಮಿಲಿ ರೇಣುಕಕ್ಕ ಮಿತ್ತು ಬಲೆ ಭುವನ್ ಮಿತ್ತು ಬಲ ಬಲ ಮಿತ್ತು ಬಲ ಜೋರಾನ ಚಪ್ಪಾಲ ನಗುತ್ತಾ ಬಾಳು ನೀನು ಎಂದು ಹೀಗೆ ನಗು ದೇವರ ರೂಪ ನಗುತ್ತಾ ನಗುತ್ತಾ ಬಾಳು ನೀನು ಎಂದು ಹೀಗೆ ಇರಲಿ ಸದಾ ಶುಭ ದಿನಕ್ಕೆ ಸಂತೋಷವೇ ಉಡುಗೊರೆಯೋ. ನಮ್ಮ ಅಧ್ಯಕ್ಷರು ದಿವಜೋಜದ ಅಧ್ಯಕ್ಷರು 2 ಜನ ಪುಟ್ಟು ಪರ್ಬದ ನಮ್ಮ ಸದಸ್ಯರಿಗೆ ಒಂಜಿ ಗಿಫ್ಟ್ ಕನಿದ್ದಾರೆ ಅರ್ಲೆಕ್ಕಾಡು ಅರಗೊಂಜಿ ಜೋರಾನ ಚಪ್ಪಾಲ ಕೋರ್ಲ ಅಧ್ಯಕ್ಷರಿಗೆ ಪೇಪರ್ ತೆಪ್ಪಲು ಪೇಪರ್ ಅಲ್ಲಾಗಟ್ಲ ಕೂರು ಓಪನ್ ಮನ್ಪುಲೆ ಗ್ರೈ ಓಪನ್ ಮನ್ಪುಲೆ ಓಪನ್ ಮನ್ಪುಲೆ ಎಸ್ ಲೋಲನ ಒಂಜಿ ಬಾರು ಶೋಕುದ ಜವನಾಟಿಕದ ಲತ್ತು ಜವನಾಟಿಕದ ಫೋಟೋ ಬೇದನು ಸುಂದರ ಲೆಕ್ಕಡು ಅಂಜನೆ ಗರೀಬಾಬದಲೊಂಜಿ ಎಸ್ ಬಾರಿ ಶೋಕುದ ಒಂಜಿ ಗ್ರಹಿಮೇಲ ಫೋಟೋ ಕೊಡ್ತೇವೆ ಅತ್ತ ರಾಜರಾಜೇಶ್ವರಿ ಮುಖಲಿಗೆ ಆರೋಗ್ಯ ಐಶ್ವರ್ಯ ಸಕಲ ಸಂಪತ್ತನ್ನು ಕೊರಡು ಬಂದದು ಸಮರ್ಥ ದಿವಜೋತಿ ತಂಡದ ಭಾವದಿಂದಲೂ ಏನೊಂದಿಲ್ಲ ಪೂರ ಬಲೆ ಮೆಂಬರ್ನ ಪೂರ ಬಲೆ ವರ
ನಿರಂತರವಾದ ಸಮಾಜ ಸೇವೆಯನ್ನು ಮಂತಂದು ಬತ್ತಿನ ಬಂದು ಎಂಗುಲು ಕನ್ನಡದ ಬಕ್ಕೆಲ್ಲ ಪನೊಂದಿಲ್ಲ ಬತ್ತಿನ ಭಿನ್ನೇರ್ಲ ಪನೊಂದಿಲ್ಲೇರು ದಿವ್ಯಜ್ಯೋತಿ ಒಂಜಿ ಎಂಚಿಂತ ಒಂಜಿ ಮೆಂಬರ್ ಉಳ್ಳೇರು ಬಂಡ ಆರು ಇರತಾಜಿ ಸಲ ನೆತ್ತೇರ್ನ ಡೊನೇಟ್ ಮಂತಿದ್ದಾರೆ ಬೊಕೊರೆಗೋಸ್ಕರ ಅರ್ನ 43 ವರ್ಷದ ಪ್ರಾಯಡ್ ಇರತಾಜಿ ಸಲ ಬ್ಲಡ್ ಡೊನೇಟ್ ಮಂತಿದ್ದಾರೆ ಏರೆಗಲ್ಲ ಗೊತ್ತಪ್ಪ ಏರೆಂದು ಗೊತ್ತಪ್ಪ ಏರೆಗಲ್ಲ ಹೆಂಗಲ್ಲ ಪ್ರಮೋದ್ ಪೂಜಾರಿ ನಿರಂತರವಾದ ಒಂಜಿ ಇರತಾಜಿ ಸಲ ಒಂಜಿ ಬ್ಲಡ್ ಡೊನೇಟ್ ಬಂದರೆ ಬಂಡ ಅವು ದಿವ್ಯಜ್ಯೋತಿಗೆ ಒಂಜಿ ಬಾರಿ ಗರ್ವದ ಒಂದು ವಿಷಯ ಅವು ಎಕಡೆ ಮನ್ಪೋಡಿತ್ತು ಮಾತಾರ ನೆದುರುಡೆ ಒಂಚೂರು ಗರಿಬಿಡಿ ಅನ್ನು ಪೂರ ಕಾರ್ಯಕ್ರಮ ಅಂಚಾದ ಅರೆಗೆಂಕಲ್ಲ ಅಶೋಕನ್ನೇ ಗೌರವಾಧ್ಯಕ್ಷರು ಅಶೋಕ್ ಪೂಜಾರಿ ಅಶೋಕನ್ನಡ ದಾಯಾರಿಗೆ ಸನ್ಮಾನ ಮನ್ಪೋನ ಬಂಡ ಆರೊಂಜಿ ದೇವದೇವರನ್ನ ಚಾಕೀರ್ ಮನ್ಪುನಾರು ಆ ಒಂಜಿ ಇರತಾಜಿ ಸಲ ಬ್ಲಡ್ ಕೊರ್ಪುನ ಬಂಡ ಎಲ್ಲೇ ವಿಷಯ ಆಯ್ತು ಅರ್ನೊಂಜಿ ಅಶೋಕನ ಸಂಪೂರ್ಣ ದೇವದೇವರನ್ನ ಆಶೀರ್ವಾದ ಪ್ರಮೋದ ಗುಪ್ಪಾಡು ನನಾತ್ ಇಂಚಿಂದೊಂಜಿ ಕೆಲಸ ಮಂಪುನ ಶಕ್ತಿನಿ ಅಪ್ಪ ರಾಜರಾಜೇಶ್ವರ್ಲ ನಮ್ಮ ಅಶೋಕನ ನಮ್ಮೊಂದು ಪುನಃ ದೇವದೇವರ್ಲ ಕೊರಡ ಮಂಪುನ ಉದ್ದೇಶ ಅಶೋಕನ ಎಂಕುಲರಿಗೆ ಸನ್ಮಾನ ಮನ್ಪೋದಿಲ್ಲ ದಯವಂತ ಮಾತಾ ಲಕದುಂತೋಡು ಮಾತಾರಲ್ಲ ಕೆಲವೊಂದು ಜನಕ್ಕೂ ವಿಶಿಷ್ಟವಾದ ಉಪ್ಪೇರು ಅಪ್ಪಗ ನಮ್ಮ ಕೊರಪುನ ಮರ್ಯಾದಿಲ ವಿಶಿಷ್ಟವಾದ ಉಪ್ಪೋಡು ಧನ್ಯವಾದ ಅಂಚನೆ ದಿವ್ಯಜ್ಯೋತಿ ಈ ನಿರಂತರ ಕಾರ್ಯಕ್ರಮ ಮಂದೊಂದುಂಡು ಕಾರ್ಯಕ್ರಮ ಮನ್ಪುನ ಮಂಡ ಎಲ್ಲೇ ವಿಷಯ ಆತ್ತು ಅವು ಕಾರ್ಯಕ್ರಮ ಬೆಂತಿನ ಆಗಲ ಆಯ್ತು ಒಟ್ಟಿಗುಪ್ಪಿನಕಲ ಗೊತ್ತುಪ್ಪುಂಡು ಆನ 1 ವರ್ಷದ ಕಾರ್ಯಕ್ರಮ ಎಂಕುಲು ರಡ್ಡು ಜವನೇರನ ಆಯ್ಕೆ ಮಂತದ ನಿರಂತರ ಎಂಕಲ್ನ ಫೋನ್ ಕಾಲ್ಗೆ ಸ್ಪಂದಿಸಿದು ಎಂಕುಲು ಲೆಪ್ಪುನಗ ಎಂಕುಲೊಟ್ಟಿಗೆ ಕೈಕಾಯದ ಉಂತಿನ ಒಂಜಿ ಪ್ರಜ್ವಲ್ ಧರ್ಮನ ನಮಗೆ ಪ್ರಜ್ವಲ್ ಆಯ್ ವೇದಿಕೆ ಬರೋಡು ದಯಮಂತದು ಧನುಷನ ನಮಗೆ ಪವನ್ ಈ 3 ಜವನೇರು ಬೇಲೆ ಪ್ರತಿ ಒರಿಯಲ ಮಂತಿದ್ದೇರು ಆಂಡ ಕೆಲವೊಂಜಿ ಬೇಲೆ ಎಂಕುಲು ಗುರುತಿಸುವ ಅವು ಬೇಲೆ ಹಾಕುಲು ಪಣದ ಮಂತಿದ್ದಾರ ಟೀಮದ ಬೇಲೆ ಹತ್ತಿ ಎಂಕುಲು ಮನ್ಪುನ ಅಪ್ಪೇನೊಂಜಿ ಸೇವೆ ರಾಜರಾಜೇಶ್ವರ ಅಪ್ಪನ ಕಟ್ಟದಪ್ಪನ ಸೇವೆ ಮನ್ಪುನು ನಿರಂತರವಾದ ಇನ್ನೊಂಜಿ 3 ಜವನೇರಿಗೆ ಪಿರರ ಲಕದುಂತೋಡು ದಯ ಬಂಡ ಲಕದುಂದುದೆ ನಮ್ಮ ಟೀಮದ ಜವನೇರ ಸನ್ಮಾನ ಮನ್ಪುನಾಗ ಲಕದುಂದುದೆ ಮನ್ಪೋಡು ಈ 3 ಜವನೇರಿಗೆ ಶಾಲ್ ಪವರೋಡು ನಮ್ಮ ಆ ಜವನು ಸತೀಶ್ ಮಲೆ ಬೊಕ್ಕ ಸರತೇರ್ ಮಲೆ ಶಾಲ್ ಪಾಡ್ಲೆ ಜವನೇರ ಗೊಂಜಿ ಶಾಲ್ ಪಾಡ್ಲೆ ಸಂದೀಪ್ ಮೂಜೆಲ್ಲ ಬತ್ತೊಂಜಿ ಶಾಲ್ ಪಾಡ್ಲೆ ಜವನೇರು ಸಂದೀಪ್ ಬಲೆ 1 ವರ್ಷ ಕಾರ್ಯಕ್ರಮ ಪೋಡು ನಿರಂತರವಾದ ಬೇಲೆ ಪೋಡು ರಾತ್ರಿ ಬಗೆಯಲ್ಲಿ ಎಂಕಲೊಂಟಿಗೆ ಸಹಕಾರ ಈ ಜೋಗುಲು ಮಲ್ಲ ಮಟ್ಟೆಡು ಕೊಡ್ತೇರು ಆ ಗುರುತಿಸವನ ಎಂಕಲ ಈತ್ ಜನ ಬತ್ತಬೋಯರು ಮಾತೇರಲ ಬಾಯಿಡ್ಲ ಒಂಜೇ ಪಾತೇರ ಬಾರಿ ಶೋಕುದ ಕಾರ್ಯಕ್ರಮ ಬಾರಿ ಶೋಕುದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜೋಕುಲ್ನ ಡ್ಯಾನ್ಸ್ ಅಂಡ ಐತೆ ಪುರೋಡು ಬೆನ್ನಿನ ಕೆಲವೊಂಜಿ ಜೋಗುಲು ಕೆಲವೊಂಜಿ ನಮ್ಮ ಕಾರ್ಯಕರ್ತರನ್ನ ಕುಲ್ಲೇರು ಐಟ್ಲ ಮಾತೇರ್ಲ ಬೆಂತಾರು ಏರ್ಲ ಬೇಜಾರದಿಯರ ಬಲ್ಲಿ ಆಂಡಲ ಈ ರಡ್ಡು ಜೋಕುಲು ನಿರಂತರ 3 ವರ್ಷ ನಮ್ಮ ಕಾರ್ಯಕ್ರಮ ಮಂತ 3 ವರ್ಷ ಈ ರಡ್ಡು ಜೋಕುಲು ರಾತ್ರಿ ಬಗೆಯಲ್ಲಿ ಎಂಗುಲು ತೂಪ ರಾತ್ರಿ 12 ಗಂಟೆ ಮುಟ್ಟ ಮಿತ್ತು ಸ್ಲಾಬ್ ಹುಡುಕೊಳ್ದು ಕಾರ್ಯಕ್ರಮದ ಬಗ್ಗೆ ಚಿಂತನೆ ಮಂತೊಂದು ಉಪ್ಪೇರು ಆ ಚಿಂತನೆ ಮಂತಿನೆಟ್ಟು ಇನಿ ಕಾರ್ಯಕ್ರಮ ಈತು ಶೋಕಾದ 3 ಬೈದರು ಮುಕ್ಕಲೆಗೊಂಜಿ ಜೋರಾಯನ ಚಪ್ಪಾಲೆ ಕೊರಡು ಅಂಚೇನೆ ನಮ್ಮ ಟೀಮದ ಹಿರಿಯ ಸದಸ್ಯ ಒಂಜಿ ಭವನಕ್ಕ ಸ್ಟೇಜಿಗೆ ಬರೋಡು ಅರನೊಟ್ಟಿಗೆ ಲದಕ ಬಲೆ ಆರು ಬರೋಡು ಬಲೆ ಪಿರನ ಪಿರೋದವ್ರು ಬಲೆ ಮುಕ್ಕಲೆಗೊಂಜಿ ಶಾಲ್ ಪಾಡ್ಲೆ ದಯಮಂದು ಲಕದುಂತೋಡು ಲಕದುಂತುನ್ ದಯ ಪಂಡ ನಮ್ಮ ಅಕ್ಲೆಯ ಕೊರಪುನೊಂಜಿ ಗೌರವ ಅಕ್ಕಲು ಬೇಲ ಮಂತೇನಕ್ಕೆ ನಮ್ಮ ಕೊರಪುನೊಂಜಿ ಗೌರವ ದಿವ್ಯಜ್ಯೋತಿ ನನ್ನ ನಿರಂತರ ಗುರುತಿಸಾರುಂಡು ನನಾತ್ ಮುಟ್ಟ ಬಲ್ಲೆ ಮಾತೇರ್ಲ ನಮ್ಮೊಟ್ಟಿಗೆ ಸೇರ್ಲೆ ಕಾರ್ಯಕ್ರಮ ಜಾಸ್ತಿ ಮಂತೊಂದು ಪೋಯಿ ಬತ್ತಿನಕುಲು ಪ್ರತಿ ಒರಿಯಲ ಎಂಚ ಪನ್ಪೇರ ನಿಗ್ಲೆ ಗೊತ್ತುಪ್ಪು ನಮ್ಮ 500 ಪ್ಲೇಟ್ ಕನೈದ 100 ಪ್ಲೇಟ್ ಜಾಸ್ತಿ ಜಗ್ಗದ ಬೇರೆ ದೀತ ಆಜಿನುತ ಜನ ಇನ್ನು ಒನಸ್ಪಂತು ಬೋತೀರಿ ನಮ್ಮೊಂಜಿ ಬಾರಿ ಕುಸಿದ ವಿಚಾರ ಆತ್ಮಲ ಸಂಖ್ಯೆ ನಮ್ಮ ಒನಸ್ಕೋರೊಂದು ಪಂಡ ಬಾರಿ ಕುಸಿದ ವಿಚಾರ ಇತ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ನಡಪಡು ಮೇರು
ವಿತರಣೆ ಮಲ್ಪಡೊಂದು ತಂಡದ ಪರವಾದಕ್ಕೆ ಏನೊಂದುಲ್ಲ 10ನೇ ವರ್ಷದ ಆನುಲ್ನ ಪಾಸಿಂಗ್ ದ ಬಾಲ್ ಪಾಸಿಂಗ್ ಫಸ್ಟ್ ಶಮಿತ್, ಸೆಕೆಂಡ್ ಪ್ರಣವಲ್. ಫಸ್ಟ್ ಶಮಿತ್, ತಟ್ಟದ ಪ್ರೋತ್ಸಾಹ ಮಲ್ಪಡೊಂದಕ್ಕೆ ಏನೊಂದಿಲ್ಲ. ಅಂಚನ್, ಸೆಕೆಂಡ್ ಶಮಿತಾ. ಬಹುಮಾನ ಶ್ರೀಮತಿ ಶೋಭಿತಾ ಮೇರು ವಿತರಣೆ ಮಲ್ಪಡೊಂದು ತಂಡದ ಪರವಾದಕ್ಕೆ ಏನೊಂದಿಲ್ಲ. ಮಾತೆ ಇಲ್ಲ ಜೋರಾಯಿನ ತಾಟಿ ತಟ್ಟಿದ ಮಕ್ಕಳಿಗೆ ಪ್ರೋತ್ಸಾಹ ಮಲ್ಪಡೊಂದು ಏನೊಂದಿಲ್ಲ. ನನ್ನ ದುಂಬುದ ಬಹುಮಾನ ಶ್ರೀಮತಿ ವಿದ್ಯಾ ಮೇರು ವಿತರಣೆ ಮಲ್ಪಡೊಂದು ಏನೊಂದಿಲ್ಲ. ಮಾತೆ ಇರ್ಲ ಜೋರಾಯಿನ ತಾಟಿ ತಟ್ಟಿದ ಮಕ್ಕಳಿಗೆ ಪ್ರೋತ್ಸಾಹ ಮಲ್ಪಡೊಂದು ಏನೊಂದಿಲ್ಲ. ನನ್ನ ದುಂಬುದ ಬಹುಮಾನ ಶ್ರೀಮತಿ ಪುಷ್ಪಾ ಮೇರ್ ವಿತರಣೆ ಮಲ್ಪಡೊಂದು ತಂಡದ ಪರವಾದ ಏನೊಂದಿಲ್ಲ. ಸೊಲ್ಮೇಲು ಶ್ರೀಮತಿ ಶ್ವೇತಾ ಮೇರೆಗ್ ನನ್ನ ದುಂಬುದ ಬಹುಮಾನ ಶ್ರೀಮತಿ ಭವ್ಯ ಮೇರ್ ವಿತರಣೆ ಮಲ್ಪಡೊಂದು ಏನೊಂದಿಲ್ಲ. பொண்ணுல்லேட்டு இந்திரா அண்ட் டீம். ಶ್ರೀಮತಿ ಸುಪ್ರಿಯಾ ಮೇರ್ ವಿತರಣೆ ಮಲ್ಪಡೊಂದು ತಂಡದ ಪರವಾದ ಏನಂದಿಲ್ಲ. ಮುಕುಲು ವೇದಿಕೆಗೆ ಬರೋಡೊಂದು ಏನೊಂದಿಲ್ಲ. ಸಂದೀಪ್, SR ಮುನ್ನಾ, ಹರೀಶ್ ಭಂಡಾರಿ, ಶರಣ್, ಪ್ರಜ್ವಲ್ A, ಪ್ರಜ್ವಲ್ D, ಧನುಷ್, ಮನ್ವಿತ್, ಮಲೇಶ್. ಜೋರಾಯಿನ ತಾಟಿ ತಟ್ಟಿದ ಪ್ರೋತ್ಸಾಹ ಕೊರಡೋದು ಏನೊಂದಿಲ್ಲ. ನನ್ನ ದುಂಬುದ ಬಹುಮಾನ ಶ್ರೀ ಸುನಿಲ್ ಕುಮಾರ್ ಕೆವಿ ಮೇರು ವಿತರಣೆ ಮಲ್ಪಡೊಂದು ತಂಡದ ಪರವಾದ ಏನೊಂದಿಲ್ಲ. ವಜ್ರೇಶ್ ಅಂಡ್ ಟೀಮ್. ಒಂಜಿ ಗೊಬ್ಬು ದಿನೆಟ್ ವಿಜಯ ಸಿಂಧೂರ್ ಬನ್ಪುನ ನಮ್ಮ ಒಂಜಿ ಟೀಮು ವಿನ್ ಆತನು ಬಾರಿ ಜೋರ್ದ ಚಪ್ಪಾಲ ಕೊರಡು ಆ ಟೀಮ್ದ ಕ್ಯಾಪ್ಟನ್ ವಹಿಸನ್ನಿಂದ ಜಯಂತ್ಗೆ
ಮಲ್ಪುದ ಬುಕ್ಲೆಗ್ ಪ್ರೋತ್ಸಾಹ ಮಲ್ಪುಡುಂದು ತಂಡದ ಪರವಾದ ಕೇನೊಂದುಲ್ಲ ಪಂಡಿತ ಉಸ್ತಾದ್ ತಾಟಿ ಸೊರೆಜ್ಜಿ Brahmos and team. ಬಹುಮಾನ ಪ್ರಮೋದ್ ಪೂಜಾರಿ ಮೇರು ವಿತರಣೆ ಮಲ್ಪಡುಂದು ತಂಡದ ಪರವಾದ ಕೇನೊಂದುಲ್ಲ ಗುಡ್ಡಗಾಡು ಓಟ ಬಾಯ್ಸ್ ಫಸ್ಟ್ ಸಾತ್ವಿಕ್ ಸೆಕೆಂಡ್ ಜೀವನ್ ಮಲ್ಪಡುಂದು ತಂಡದ ಪರವಾದ ಕೇನೊಂದುಲ್ಲ ಕ್ರಿಕೆಟ್ ಮಾತ್ರ ಜೋರ್ ತಾಟಿ ಬರ್ಪುನ್ ಬಾಕಿದೋ ಇಕ್ಲ ತಾಟಿಜ್ಜಿ ಇಲ್ಲಾಗ ರೆಡ್ ಪ್ರೈಸ್ పోతును ಸಮಿತ ಬೊಕ್ಕ ಅಂಕಿತಾಗ ಜೋರೇನ ಚಪ್ಪಾಲ ಕೊರಲೆ 5,000 ಫಸ್ಟ್ ಪ್ರೈಸ್ 2,000 ಸೆಕೆಂಡ್ ಪ್ರೈಸ್ ಹೆಂಗ್ ಫಸ್ಟಿಗೆ ಬಂತ ಗುಡ್ಡಗಾಡು ಓಟಕ್ಕೆ ಮಲ್ಲ ಪ್ರೈಸ್ ಕೊರ್ಪನ್ ಫಸ್ಟಿಗೆ ಬಂತ 5,000 ಫಸ್ಟ್ ಸೆಕೆಂಡ್ 2,000 ಕಾರ್ಯಕ್ರಮ ಭಾಗವಹಿಸಿನ ಮಾತಿರ್ಲ ದಯಮಂದಿದ ವೇದಿಕೆಗೆ ಬರಡೊಂದು ತಂಡದ ಪರವಾದ ಕೇನೊಂದಿಲ್ಲ ಅಂಕಿತ ನೀಲಾಶ್ ಅಪೇಕ್ಷಾ ದೀಪಾಲಿ ಮಹಿಳಾ ಮಂಡಲದ ಸದಸ್ಯರ್ಲ ಏರ್ಪುರ ಡ್ಯಾನ್ಸ್ ಮಂತೆ ರಕಲ್ ದಯಮಂತದ ವೇದಿಕೆಗೆ ಬರೋದು ಏನೊಂದಿಲ್ಲ ನಮ್ಮ ಗ್ರೂಪ್ಲ ಬೇಗ ಕೃತಿಕಾ ಪ್ರಿಯಾಂಕಾ ಅಪೇಕ್ಷಾ ಗೌತಮಿ ದೀಪಾಲಿ ಸ್ನೇಹ ಅನುಷಾ ಗೌತಮಿ ಬಂಡೆ ದಿಶಾನ್ ಅಂಡ್ ಟೀಮ್ ದಿಶಾನ್ ಲತೀಕ್ ಅಹಾನ್ ನಿಶಿತ್ ಜಶಾನ್ ಪಿಲಿತ ಕಂಪ್ಲೀಟ್ ಟೀಮ್ ದಯಮಂತದ ವೇದಿಕೆಗೆ ಬಲ್ಲಿ ದಿವ್ಯಜ್ಯೋತಿ ಕ್ರಿಕೆಟರ್ಸ್ ಬೊಕ್ಕ ದಿವ್ಯಜ್ಯೋತಿ ಮಹಿಳಾ ಮಂಡಳಿದ ಅಧ್ಯಕ್ಷರೇ ಬೊಕ್ಕ ಮಾತಾ ಸದಸ್ಯರಿಗೆಲ್ಲ ನಾನು ಬಸವ ಅಕಾಡೆಮಿದ ಪರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ನಿಖಲು ಎಂಗ್ಲೆಗೆ ಒಂಜಿ ಅವಕಾಶ ಕೊರಿಯರು ಅಂಚನೆ ಟ್ರೀಟ್ಮೆಂಟ್ ದೆತೊನಿಯರು ಏರು ಟ್ರೀಟ್ಮೆಂಟ್ ದೆತೊನಿಯರ ಎಂಗುಲು ಎಂಚ ವಾ ರೀತಿಡ್ ಪಂತ ಇನ್ನೊಂದು ಫಾಲೋಅಪ್ ಮನ್ಪಲೆ ನೆಕ್ಲೆಗೆ ನೆಟ್ ಖಂಡಿತವಾದ ರಿಸಲ್ಟ್ ತಿಕ್ಕೊಂಡು ದಯಪಂಡ ನಂಗೆ ಆರೋಗ್ಯ ಪನ್ಪನ ಒಂಜಿ ಅಗತ್ಯವಾದ ಬೋಡ್ತಿ ನಾವು ಆರೋಗ್ಯ ಮರ್ದುಕೊಂಡ ತಿಕ್ಕುಜಿ ನಮ್ಮ ದಿನನಿತ್ಯದ ಚಟುವಟಿಕೆ ನಮ್ಮ ತಿನ್ಪುನ ಫುಡ್ಡು
ಬೊಕ್ಕ ನಮ್ಮ ರೆಸ್ಟ್ದ ಮಿತ್ ಡಿಪೆಂಡ್ ಆದುಪ್ಪುಂಡು ಈ ಸೀಸನ್ಗಳ ಒಂಜಿ ಬೋಡಾಯಿನಲಕ ಒಂಜಿ ಆರೋಗ್ಯನ ಕಾಪಾಡಿನಂಚಿನ ಫುಡ್ನು ನಿಕಲ್ ದೊತ್ತೊಲ್ಲೆ ಜೋಕ್ಲೆಗ್ಲ ಜಾಸ್ತಿ ಅಂಗಡಿದ ತೆನಸು ಪೂರ